Narayana ಗುರುಕುಲಕ್ಕೆ ತರತಕ್ಕವರು ಈ ಮಾಡಿದ ಕೊಡಿಯಡಿಗೆ ಒಟ್ಟು ಸೇರಿದ ಮಾತಾ ಬಂಧುಗಳನ್ನು ಮೋಕೆಡಿ ಎದುಕೊಂಡು ಇನಿತ ಈ ಸಭಾಕಟ್ಟನ್ನು ಸುರುಮಂತರೆ ಪಂಚದಿ ಒಂದುಲ್ಲ ಮೋಕ್ಯದ ಬಂಧುಲೆ ಸತ್ಯವು ತಿಗರಡಿ ಸಾಧಿ ತೋಜಾವನ ಅನ್ಯಾಯವು ಸುರಿಯಡು ಸಾಧಿ ತೋಜಾವನ ಪೆರ್ಮೆದ ಅಮರು ಬೊಳ್ಳಿಲು ಕೋಟಿ ಚೆನ್ನೈರು ಪುಟ್ಟು ಬಲತಿನ ನಾಡು ನಮ್ಮ ತುಳುನಾಡು. ಈ ಮಣ್ಣಡು ಇನಿಕಲ ಧರ್ಮ ಸಂಸ್ಕಾರ ಸಂಸ್ಕೃತಿ ಒಲಿದಿರು ಪಂಡಾಟ ಅವು ನಮ್ಮ ಪೆರಿಯಕ್ಕಳು ದೈವ ದೇವರ ದೀನ ಭಯ ಭಕ್ತಿ ನಿಚ್ಚ ಆರಾಧನೆ ಬಂಧುಲೆ ಈ ಪಾತ್ರ ಈ ಪೊಟ್ಟುಲು ದಾಯ ಭಕ್ತನ ಬಣ್ಣ ಕರಿನ 5 ವರ್ಷದಿಂಚಿ ನಮ್ಮ ನಮ್ಮ ಎಡ ಮಂತ್ರಿಗಳು ನೆಲೆಯಾದ ಪುನಃ ಬ್ರಹ್ಮಶ್ರೀ ನಾರಾಯಣ ಗುರು ಧರ್ಮ ಮಂದಿರಡಿ ಈ ಮಣ್ಣದ ಸಂಸ್ಕಾರ ಸಂಸ್ಕೃತಿ ಬುಲೆಪಾದ ಒಲಿಪಾವನ ಭಾರಿ ಮಂದ ಕೆಲಸ ಪ್ರತಿ ಮಂಗಳವಾರದಲ್ಲಿ ಬಯ್ಯಗೆ 7 ಗಂಟೆಯಿಂದ 8 ಗಂಟೆ ಮುಟ್ಟ ನಾಡೊಮ್ಮೆ ಪುಗಾರ್ತೆ ಪಡೆಯಿನ ಕಲ್ಪಾತಿ ಅರುಣ್ ಉಲ್ಲಾಸ್ ಮೇಲಿನ ಮುತಾಲಿಕೆಡು ಉಚಿತ ಧರ್ಮ ಶಿಕ್ಷಣ ತರಬೇತಿದ ಮುಖೇನ ಆವತ್ತುಂಟು. ಜಾತಿ ಪರಜಾತಿ ಪಂಪಿನ ಭೇದನು ದೀವಂತೆ ಜೋಗುಲು ಮಲ್ಲಕಲು ಈ ಬುಡುದ ಕೊಡಿಯಡಿಗೆ ಸೇರಲು ಜ್ಞಾನ ಸಂಪತ್ತುಂದೆ. ಮೋಕ್ಯದ ಬಂದರೆ ಸಭಾ ಕಜ್ಜನು ಶುರು ಮಂತ್ನೆಂದು ತುಂಬು ಧರ್ಮ ಶಿಕ್ಷಣ ತರಬೇತಿ ಕೇಂದ್ರ ಕೊಲ್ಯದ ಜೋಕುಲೆನ ದೇವತಾ ಶ್ಲೋಕದ ಪೊರ್ತುನು ನಮ್ಮ ಒಂಚಿಗಳಿಗೆ ಕನ್ನದಿಂದ ಬರ್ತಾರೆ. ನಮಾಮಿ ವಿಘ್ನೇಶ್ವರಂ. ಸೋಮೇಲು ದೇವತಾ ಶ್ಲೋಕ ಪಠಣ ಬಂದಿನ ಧರ್ಮ ಶಿಕ್ಷಣ ತರಬೇತಿ ಕೇಂದ್ರ ಕೊಲ್ಯದ ಒಂಜಿ ಕಾಲಡು ಅಪ್ಪೆ ಕೂಡುದ ನಕ್ಕುಡಿನಲ್ಲಿ ನಡಿಟ್ಟು ಈ ಮಣ್ಣು ಕೊರಲೊಂದಿತ್ತಿನ ಬಾಲೆ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕ ಇನಿತ ದಿನ ತಾನಿ ಎನ್ಮ ವರ್ಷ ತಿಂತಿದ್ದು ಒರ್ಮನೆ ವರ್ಷಗೂ ಪಂಚದಿ ಒಂದು ಈ ಪಂಚದ ಪಿರೋಡು ನಡೆದು ಬಂದಿನ ತಾದಿ ಎಂಚೆತ್ತದು ಇನಿ ಕಾಣದ ಹೆಚ್ಚಾತನು ಪಲ್ಪನ ಪುಟ್ಟು ಬಳಕೆದ ಅಚಕಿತ ಪಾದರದ ಒಟ್ಟು ನಮ್ಮ ದೂದಿಯರು ಅಂಚನೆ ಒಟ್ಟುಗು ಬಂದಿಚ್ಚ ಬಿನ್ನೆರಡು ಕೋಂಗೆಡು ಎದುಕಡರು ನಮ್ಮ ಘಟಕದ ವಜ್ಜನ ಮತ್ತು ಗುರುತಾನು ಜೀವನ್ ಕೊಲ್ಯ. ಓಂ ಶ್ರೀ ಗುರುಭ್ಯೋ ನಮಃ. ವೇದಿಕೆ ಉಪನಂಚಿತ ರಾಜ್ಯದ ಗುರುಕಾರು ಅಂಚನೆ ಉಪಸ್ಥಿತಿ ಉಪನ ಮಾತಾ ವಿದ್ಯಾರ್ಥಿಗಳಿಗೆ ಸೇರಿನ ಮಾತಾ ಬಂಧುಗಳಿಗೆ ಎಲ್ಲ ಪ್ರೀತಿಯ ನಮಸ್ಕಾರ. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಯುವವಾಹಿನಿ ಏಕ ಕೊಲ್ಯ ಘಟಕದ ಪುಟ್ಟು ಬಗ್ಗ ಪಲಕೆದ ಬಗೆಗೆ ಅಜಕೆದ ಪಾತೆರ ಪಾತೆರೆ ಅಂಚನೆ ಭಕ್ತಿ ಬಿದ್ದೆ ಎದುಕೊಂಡರೆ ಯಾರು ಖುಷಿ ಪಡೆಯುತ್ತಿಲ್ಲ. ವಿದ್ಯೆ ಉದ್ಯೋಗ ಸಂಪರ್ಕದ ರಿಲೇಟೆಡ್ 38 ವರ್ಷದ ತುಂಬು ನಮ್ಮ ಸಮಾಜದ ಬಂಧುವೇನು ಒಂಜೆ ಗೂಡುದಲ ಕನಕದು ಅಕ್ಲೇನು ಸಮಾಜದ ಮುಖ್ಯ ನೆರವು ಕನಪುನ ನಿಟ್ಟಿಡು ಹುಟ್ಟಿನ ಸಂಸ್ಥೆನೇ ಯುವವಾಹಿನಿ. ದಕ್ಷಿಣ ಕನ್ನಡ, ಉಡುಪಿ ಬೊಕ್ಕ ಬೆಂಗಳೂರಿಗೂ ತನ್ನ ಯಜ್ಞ ಪಾರಾಯಣ ಸಂಸ್ಥೆ 2017 ಕೇಂದ್ರ ಸಮಿತಿಯ ಅಪಗದ ಅಧ್ಯಕ್ಷರಾದ ಇತ್ತಿನ ಶ್ರೀ ಪದ್ಮನಾಭ ಮರೋಳಿ ಬೇರ್ನ ಗುರುಕಾರ್ಮೇಡು, ಅಪಗದ ಮಂಗಳೂರು ಘಟಕದ ಅಧ್ಯಕ್ಷರಾದ ಇತ್ತಿನ ಶ್ರೀ ಸುನೀಲ್ ಕೆ ಅಂಚನ್ ಅಂಚನೆ ಅಪಗದ ಕೇಂದ್ರ ಸಮಿತಿಯ ಸಂಘಟನಾ ಕಾರ್ಯದರ್ಶಿ ಆದಿತ್ತಿನ ಶ್ರೀ ಹರೀಶ್ ಕೆ ಪೂಜಾರಿ, ಕೇಂದ್ರ ಸಮಿತಿಯ ಮಾಜಿ ಅಧ್ಯಕ್ಷರ ಅಂಚನೆ ಅಪಗ ಕೊಲ್ಯ ಘಟಕದ ಸಲಹೆಗಾರರಾದ ಇದ್ದಿನ ಶ್ರೀ ತುಕಾರಾಮ್ ಪೂಜಾರಿ ಅಂಚನೆ ಕೊಲ್ಯಡು ಘಟಕ ಆವಡು ಪಂಪಿನ ಕಣನು ಬಿತ್ತಿನ ಶ್ರೀ ಜಯಕುಮಾರ್ ಕೊಲ್ಯ ಅಂಚನೆ ಅಪಗ ಕೊಲ್ಯ ಬಿಲ್ಲವ ಸಂಘದ ಗುರುಕಾರ್ಲು ಆಗಿದ್ದಿನ ಶ್ರೀ ಈಶ್ವರ್ ಸುವರ್ಣ ಮುಖ್ಯನ ಮಾತೆಲ್ಲ ಮುತುವರ್ಜಿದ 2017 ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕ ಪಂಪಿನ ಒಂಜಿ ಹೆಗ್ಗೆ ಮುಲ್ಪ ಉದ್ದೀಪನ ಮಾಡಿ ನಮ್ಮ ಘಟಕದ ಇತ್ತೆ ಎಲ್ಮ ಜಿಂಜಿದು 1 ವರ್ಷದ ಪ್ರಾಯ ಒಂಜಿ ವರ್ಷದ ಒಂಜಿ ಗುರುಕಾರ್ಲು ಪಂಪಿನ ನೆಲೆಟ್ ಎಲ್ಮ ಅಧ್ಯಕ್ಷರು ಕೊರ್ನ ಘಟಕಡು ಇನಿ ಒರ್ಮನೆ ಗುರುಕಾರ್ಲೆಗ್ ತಲೆಗುಂಡಾಸ ಕಟ್ಟುನ ಸಮಯದ ವರ ನಮ್ಮ ನಡೆದು ಬರ್ತಿನ ಸಾಧನೆ ನೆನಪಿನ ಸಮಯ. ಎನ್ಮ ವರ್ಷಡು ಒಂಜೊಂಜಿ ಗುರುಕಾರ್ಲಿನ ಅವಧಿಯ ಆಯಿನ ಮಾತಾ ಕಾರ್ಯಕ್ರಮ ಘಟಕದ ಹಿರಿಮೆಗೆ ಪೊರ್ಲುದ ಗರಿ ಕೊಡ್ತದೆ. ಯುವವಾಹಿನಿ ನಮ್ಮ ಸಮುದಾಯದ ಮಾತ್ರ ಆಗ್ತದೆ. ಗುರುಕಲ್ನ ಒಂಜೇ ಜಾತಿ, ಒಂಜೇ ಧರ್ಮ, ಒಂಜೇ ದೇವರು ಪಂಪಿನ ಸಂಕಲ್ಪ ಸಂದೇಶದ ನಿರೆದು ಒಬ್ಬೇ ಒಂಜಿ ಫಲಾಪೇಕ್ಷೆ ಇಜ್ಜಂದ್ರೆ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಮೇಲಿನ ಮಾರ್ಗದರ್ಶನ ಅಪ್ಪೆ ಬೋಡಿದ ಸಹಕಾರಕ್ಕೆ 6 ವರ್ಷದ ದುಂಬು ಶಿರುವಾಯಿನ ಶ್ರೀ ನಾರಾಯಣ ಗುರು ಧರ್ಮ ಶಿಕ್ಷಣ ಸಮಾಜದ ಮಾತೆರೆಗ್ಲ ನಮ್ಮ ಸಂಸ್ಕೃತಿ ನಮ್ಮ ಆಚಾರ ವಿಚಾರದ ಬಗ್ಗೆ ಧರ್ಮ ಜಾಗೃತಿ ಹೊರದುಪುನ ನಮ್ಮ ಪೆರ್ಮೆದ ವಿಷಯ. ಅಂಚನೆ ಕಲ್ಪನ ಜೋಗುಲೆಗ್ ವಿದ್ಯಾನಿಧಿ, ಅನಾರೋಗ್ಯ ಪೀಡಿತರಿಗೆ ವೈದ್ಯಕೀಯ ನೆರವು, ಬಡ ಕುಟುಂಬದ ಇಲ್ಲು ಕಟ್ಟರೆ ಸಹಾಯ, ಸ್ವ ಉದ್ಯೋಗದ ತರಬೇತಿ, ಸಮಾಜದ ಜವನಿಯನ್ನ ಪ್ರತಿಭೆಗೆ ವೇದಿಕೆ, ಗುರುಕುಲ್ನು ತೆರೆಯುನಂಚಿತ್ತ ಶಿವಗಿರಿ ಯಾತ್ರೆ, ತುಳುನಾಡದ ಬಗ್ಗೆ ತೆರೆಯುನ ತುಳುವೆರೆ ಚೀಯನ ಇಚ್ಚಿನ ಒಂಜೆಂಟೊಂಜಿ ವೈವಿಧ್ಯಮಯ ಕಾರ್ಯಕ್ರಮ ಪ್ರತಿ ವರ್ಷ ಕೊಟ್ಟು ಜನಮಾನಸಡೆ ಕೊಲ್ಲೆ ಘಟಕ ಶಾಶ್ವತವಾದ ನೆಲೆಯಾಗ್ತದೆ. ಅಂಚನೆ ಪ್ರತಿ ವರ್ಷ ಇಂಕ್ಲೆಗ್ ಬೇರೆ ಸಹಾಯ ಕೊಟ್ಟ ಇಂಕ್ಲೆನ ಅಪ್ಪೆಗೂಡು ಕೊಲ್ಯ ಬಿಲ್ಲವ ಸೇವಾ ಸಮಾಜದ ಮಾತ ಹಿರಿಯರಿಗೆಲ್ಲ ಇಬ್ಬರು ತಲೆ ತಗ್ಗಾದ ಅಡ್ಡಬಹುದು. 8 ವರ್ಷದ ತುಂಬ ಹುಟ್ಟಿನ ದೈ ಇತ್ತೆ ಮರವಾದ ಗುರಿಯುಂಟು ಪಂಪಿನವು ಇಂಕ್ಲೆಗ್ ಪೆರ್ಮೆದ ವಿಷಯ. ಇನಿ ಯುವವಾಹಿನಿ ರಿಜಿಸ್ಟ್ರೇಟ್ ಕೊಲ್ಲೆ ಘಟಕದ 2005 2006 ಸಾಲದ ಪದಗ್ರಹಣ ಸಮಾರಂಭ ಬೊಕ್ಕ ವಿದ್ಯಾನಿಧಿ ವಿತರಣಾ ಕಾರ್ಯಕ್ರಮ ನಡೆತೊಂದು ಇನ್ನಿತ ಲೇಖನ ಈ ಕಾರ್ಯಕ್ರಮವನ್ನು ಉದ್ದೀಪನ ಮಲ್ಪೆರೆ ಉಲ್ಲೇರು ಅಕ್ಷಯ ಕಾಲೇಜು ಪುತ್ತೂರು ಮುಲ್ತ ಚೇರ್ಮನ್ ಆದಪ್ಪನ ಶ್ರೀ ಜಯನ್ ನಡುಬೈ ಇದೇ ಎಂಕ್ಲೆನ ಮಾತೆನೆಲ್ಲ ಪರವಾದ ಯಾನು ಮೋಗೆಡಿ ಇಟ್ಕೊಂಡಿದ್ದೆ ಸರ್. ಶ್ರೀ ಜಯನ್ ನಡುಬೈ ಮೇರೆಗೆ ಅಶೋಕ ಪರಿಯತೂರು ಶಾಲು ಬೊಕ್ಕ ಕೊಟ್ಪ ಕೊಟ್ಟು ಮೋಕೆಡಿ ಎದುಕೊಂಡು ಬಂದು ಕೇಳೋದಿಲ್ಲ. ಇದೀಗ ಈ ಕಜ್ಜದ ಗುರುಕಾರ್ಲೆ ವಯಸ್ಸಿನ ತಮ್ಮ ಕೊಲ್ಲೆ ಘಟಕದ ಪೆರ್ಮೆದ ಸುರುತ ಒಂದು ಪುಂಜವು ಗುರುಕಾರ್ತಿ ಆಯನ ಚಿತ್ತ ಶ್ರೀಮತಿ ಸುಧಾ ಸುರೇಶ್ ಬೇರೆಲ್ಲ ಇಂಗ್ಲನ ಮಾತೆನೆಲ್ಲ ಪರವಾದ ಯಾರು ಮೋಪಿಡಿ ತಿಳ್ಕೊಂಡು ಶ್ರೀಮತಿ ಸುಧಾ ಸುರೇಶ್ ಮೇರೆಗೆ ರೂಪಾ ಸುವರ್ಣ ಶಾಲುಬಕ್ಕ ಕೊಟ್ಟು ಮೋಕೆಡಿ ಎದುಕೊಂಡು ಬಂದು ಕೇಳೋದು. 2005 ಸಾಲದ ನೂತನ ಕಾರ್ಯಕಾರ್ಯ ಸಮಿತಿಗೆ ಇನಿ ಪ್ರತಿಜ್ಞಾ ವಿಧಿ ಬೋಧನೆ ಮಲ್ಪೆರಲ್ಲಿ ಶ್ರೀ ಲೋಕೇಶ್ ಕೋಟ್ಯಾನ್ ಗುರುಕಾರ್ಲು ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಮಂಗಳೂರು ಸರ್ ಇದೆಲ್ಲ ಇದನ್ನ ಮೋಕೆಡ ಸ್ವಾಗತ. ಶ್ರೀ ಲೋಕೇಶ್ ಕೋಟ್ಯಾನ್ ಅವರಿಗೆ ಮುಖೇಶ್ ಕಿನ್ಯಾ ಮೋಕೆಡೆ ಎದುರು ಬಂದ ಕೇಳೋದಿಲ್ಲ. ಈ ಕಜ್ಜಡು ನಮ್ಮೊಟ್ಟಿಗೆ ಮಲ್ಲಪ್ಪಿನೇರಾದ ಉಪ್ಪುನಾಚಿತ್ತ Shri Chittaranjan K managing director B R bakery Thokkottu ಬೀಡಿ ಉಪ್ಪಣ ಇದೆಲ್ಲ ಎಂಕ್ಲೆನ ಮೋಕೆಡು ಸ್ವಾಗತ ಮಾಡ್ಬೋದು. ಶ್ರೀ ಚಿತ್ತರಂಜನ್ ಕೆ ಮೇರೆಗೆ ಗಣೇಶ್ ಕಿನ್ಯಾ ಮೋಕೆಡು ಎದುಕೊಂಡು ಬಂದು ಕೇಳೋದಿಲ್ಲ. ಅಂಚನೆ 2025-26 ಸಾಲದ ಈ ಕಜ್ಜಡು ವಿತ್ ಚಾವಡಿ ನಮ್ಮೊಟ್ಟಿಗೆ ಉಳ್ಳೇದು ನಲೋಜಿಬಿ ನಾರಾಯಣ Rotarian Shrimati Pramoda Bola past president inner wheel club of Mangalore ಇದೇ ಇಲ್ಲ ಎಂಕಲು ಮೋಕೆಡು ಇಟ್ಕೊಂಡು. ಶ್ರೀಮತಿ ಪ್ರಮೋದಾ ಬೋಳ ಮೇರೆಗೆ ವೀಣಾ ಮೋಡ ಮೋಹನ್ ಮಾಡೂರು ಬೇರೆ ಎದುಕೊಂಡು ಬಂದು ಕೇಳೋದಿಲ್ಲ. ನಮ್ಮ ಒಟ್ಟಿಗೆ ಉಳ್ಳೇದು ನಮ್ಮ ಸಂಘಟನಾ ಕಾರ್ಯದರ್ಶಿ ಕಾರ್ಯದರ್ಶಿ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಮಂಗಳೂರು ಶ್ರೀ ರಾಜೇಶ್ ವಿಟ್ಲ ಇದೇಗ್ಲ ಎಂಕುಲು ಮೋಕೆಡ್ ಎದುಕೊಂದುಲ್ಲ ಸರ್. ರಾಜೇಶ್ ವಿಟ್ಲ ಜಯಂತ್ ರೆಡ್ಡಿಲ ಎದುಕೊರಡು ಬಂದು ಏನೊಂದು ಅಂಚನೆ ಮಿತ್ರ ಚಾವಡಿ ಪುನಃ ನಮ್ಮಕ್ಲೇ ಆಯೋಜಿಸಿದ ಶ್ರೀ ವೇಣುಗೋಪಾಲ್ ಕೊಲ್ಯ ಗುರ್ಕಾರ್ಲು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕೊಲ್ಯ ಸರ್ ಇಡೀ ಎಂಕುಲು ಮೋಕೆಡ್ ಎದುಕೊಂದುಲ್ಲ. ವೇಣುಗೋಪಾಲ್ ಕೊಲ್ಯ ಮೇಲೆ ಮಾಧವ ಪರ್ಯತೂರು ಶಾಲು ಬೊಕ್ಕ ಕೊರ್ಪ ಕೊರ್ದು ಮೋಕೆಡ್ ಎದುಕೊರಡು ಬಂದು ಕೇಳೊಂದುಲ್ಲ. ಶ್ರೀ ಗೋಪಾಲ್ ಎಸ್ ಕೊಂಡಾಣ ಗುರ್ಕಾರ್ಲು ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟ್ರೇಟ್ ಕೊಲ್ಯ ಇದೇಗ್ಲ ಮೋಕೆಡ್ ಎದುಕೊಂದುಲ್ಲ. ಗೋಪಾಲ್ ಎಸ್ ಕೊಂಡಾಣ ಮೇಲೆ ಜಯಪ್ರಕಾಶ್ ಪರ್ಯತೂರು ಮೋಕೆಡ್ ಎದುಕೊರಡು ಬಂದು ವಿನಯ ಮಾಡ್ಕೊಂಡುಲ್ಲ. ಶ್ರೀಮತಿ ತ್ರಿವೇಣಿ ಉದಯ್ ಕುಂಪಲ ಗುರ್ಕಾರ್ಲು ಶ್ರೀ ನಾರಾಯಣಗುರು ಮಹಿಳಾ ಮಂಡಳಿ ಕೊಲ್ಯ ಇದೇಗ್ಲ ಇಂಕುಲು ಮೋಕೆಡ್ ಎದುಕೊಂದುಲ್ಲ. ಶ್ರೀಮತಿ ತ್ರಿವೇಣಿ ಉದಯ್ ಕುಂಪಲ ಮೇಲೆ ಸತ್ಯ ಉದಯ್ ಹೂಬೊಕ್ಕ ಶಾಲ್ ಪಾಡ್ದು ಮೋಕೆಡ್ ಎದುಕೊರಡು ಬಂದು ಕೇಳೊಂದುಲ್ಲ. ಶ್ರೀ ಜಗಜೀವನ್ ಕೊಲ್ಯ ಸಾರಥಿಯರು ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಇದೇಗ್ಲ ಇಂಕುಲು ಮೋಕೆಡ್ ಎದುಕೊಂದುಲ್ಲ. ಜಗಜೀವನ್ ಕೊಲ್ಯ ಮೇರೆಗೆ ಸಚಿನ್ ಪರ್ಯತೂರು ಶಾಲು ಬೊಕ್ಕ ಪುರ್ಪಣ ಕೊರ್ದು ಮೋಕೆಡ್ ಎದುಕೊರಡು ಬಂದು ವಿದಾಯ ಮಾಡ್ಕೊಂಡುಲ್ಲ. ಸಾಲದ ಈ ಪದಗ್ರಹಣ ಸಮಾರಂಭಗಳು ನಮ್ಮ ಬಿಲ್ಲವ ಸೇವಾ ಸಮಾಜದ ಮಾತಾ ಟ್ರಸ್ಟ್ನಗಳು ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯದ ಪದಾಧಿಕಾರಿಗಳು ಸದಸ್ಯರು, ನಾರಾಯಣಗುರು ಮಹಿಳಾ ಮಂಡಳಿದ ಪದಾಧಿಕಾರಿಗಳು ಸದಸ್ಯರು, ಅಂಚನೆ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿದ ಮಾತಾ ಪದಾಧಿಕಾರಿಗಳು ಅಂಚನೆ ಸದಸ್ಯರು, ಕೊಲ್ಯ ಘಟಕದ ಮಾತಾ ಸದಸ್ಯರು ಅಂಚನೆ ಪದಾಧಿಕಾರಿಗಳು, ಬೇತೆ ಬೇತೆ ಘಟಕದ್ದು ಬೈದಿನಂಚಿಂತ ಅಂಚನೆ ಬೇತೆ ಬೇತೆ ಸಂಘ ಸಂಸ್ಥೆ ಬೈದಿನಂಚಿಂತ ಪದಾಧಿಕಾರಿಗಳು ಮತ್ತು ಸದಸ್ಯರು, ನಾರಾಯಣಗುರು ಧರ್ಮ ಶಿಕ್ಷಣದ ವಿದ್ಯಾರ್ಥಿಗಳು ಅಂಚನೆ ಹೊಸಕುರಲ್ ಮಾಧ್ಯಮದ ಶ್ರೀ ವಿದ್ಯಾಧರ್ ಶೆಟ್ಟಿ ಬೊಕ್ಕ ಅನ್ನ ಸಿಬ್ಬಂದಿ ದಾಖಲೆ ಅಂಚನೆ ಇನಿ ಲೈವ್ ಯೂಟ್ಯೂಬ್ ತೂಪಿನಂಚಿಂತ ಮಾತಾ ವೀಕ್ಷಕರಿಗೆ ಬೈದಿನ ಮಾತಾ ಹಿತೈಷಿಲೆಗ್ ಯಾನು ಮೋಕೆಡ್ ಇದ್ಕೊಂಡು ಎನ್ನ ಪಾತೆರೆಗ್ ಮುಗಿತದನ ಚುಕ್ಕಿದಿಯೊಂದು ಸಂತೋಷ. ನಮ್ಮ ಘಟಕದ ಪುಟ್ಟು ಬಲಕದ ಅಜಕದ ಪಾತ್ರದ ಹೊರಟು ಬಂಧಿಸಿ ಬಿನ್ನೆರೆನು ಮೋಕೆಡಿಗೆ ಎದುಕೊಂಡು ಚೀಪೆದ ಪರಿಪಾಲಾಯನ ವಂಚನೆ ಒತ್ತು ಗುರುಕಾರರು ಜೀವನ್ ಕೊಲ್ಯ ಇರೆಗಿಲ ಮೋಕೆಡು ಎದುಕೊನೊಂದುಲ್ಲ. ಕಬಿದಿನ ಕತ್ತಲೆ ಮಾಜುಡು ಮೋನೆಡು ಜನ್ಮೆನ ಮೂಡುಡು ನಮ್ಮ ಬದುಕು ತುಡರು ಅಗ್ಲಿಲಕ ಅರ್ಲೋಡು ಬಂದುದೆ ಪನ್ಪುನ ಅಂಗಲಾಪು ದೀವೊಂದು ಉದಿಪನದ ಲೇಸಿಗೆ ಪಂಚ ದೀವೊಂದುಲ್ಲ. ಇದರಿಂದ ಕಜ್ಜದ ತುಡರು ಅರ್ಲಾವನ ಯೋಗ್ಯ ಭಾಗ್ಯ ಕೂರ್ದು ಬೈದಿರಿ ನಮ್ಮ ಪೆರ್ಮೆದ ಅಣ್ಣೆ ಶ್ರೀ ಜಯಂತ್ ನಡು ಬಯಲು ಮೇರೆನ ಮಟ್ಟೆಲಿಗೆ ಅಕ್ಷಯ ಕಾಲೇಜು ಪುತ್ತೂರು ನೇತ ಚೇರ್ಮನ್ ಅಂಚನೆ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿಯ ಮಾಜಿ ಗುರುಕಾರು ಆದಪ್ಪನ ಶ್ರೀ ಜಯಂತ್ ನಡುಬೈಲು ತುಡರ ಅಲ್ಲಾದು ಉದಿಪನ ಮನ್ಕೊಡು ಬಂದು ಈ ಪತ್ತುಡು ವಿನಯ ಮಾಡ್ತದಿಲ್ಲ. ಆದರೆ ಒಟ್ಟಿಗೆ करोति कल्याणम् आरोग्यं धनं। 2024-25ನೇ ಸಾಲದ ಗುರ್ಕಾರ್ಲೆನ ಮುತಾಲಿಕೆಡ್ ನಡೆದಿನ ಒಂಜಿ ವರ್ಷದ ಕಜ್ಜದ ವರದಿನ ಒಂಜಾತ ನಿಮಿಷಡು ಮಂಡನೆ ಮಂತದ್ದು ನಮ್ಮ ದುಂಗುದೀಪನ ಪೊರ್ತು. ಈ ಪೊರ್ತುಗು ತುರ್ತ ಮನ್ಪಂದೆ ಬರೊಂದುಲ್ಲೆರ್ ನಮ್ಮ ಘಟಕದ ಪೆರ್ಮೆದ ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ಜಗಜ್ಜೀವನ್ ಕೊಲ್ಯ. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಯುವವಾಹಿನಿ ರಿಜಿಸ್ಟರ್ ಕೊಲ್ಯ ಘಟಕ ಇದರ 2025-26ನೇ ಸಾಲಿನ ಪದಗ್ರಹಣ ಸಮಾರಂಭ ಹಾಗೂ ವಿದ್ಯಾನಿಧಿ ವಿತರಣಾ ಕಾರ್ಯಕ್ರಮದ ವೇದಿಕೆಗೆ ಉಪಸ್ಥಿತಿ ಇರುವ ಎಲ್ಲ ಗಣ್ಯರಿಗೆ ನನ್ನ ಪ್ರಣಾಮವನ್ನು ಸಲ್ಲಿಸುತ್ತಾ, ವೇದಿಕೆಯ ಮುಂಭಾಗದಲ್ಲಿರುವ ಎಲ್ಲ ಸಮಾಜ ಬಂಧುಗಳಿಗೆ, ಮಿತ್ರರಿಗೆ ನನ್ನ ಪ್ರಣಾಮವನ್ನು ಸಲ್ಲಿಸುತ್ತಾ 2024-25ನೇ ಸಾಲಿನ ವಾರ್ಷಿಕ ವರದಿಯನ್ನು ತಮ್ಮ ಮುಂದೆ ಸಂತೋಷಪಡುತ್ತೇನೆ. 2024-25ನೇ ಸಾಲಿನಲ್ಲಿ ಒಟ್ಟು 50 ಸಾಪ್ತಾಹಿಕ ಸಭೆ, 11 ಕಾರ್ಯಕಾರಿ ಸಭೆ ನಡೆದಿದ್ದು, ಒಂದು ಮಹಾಸಭೆ ಸರ್ವರ ಸಹಕಾರದಿಂದ ಯಶಸ್ವಿಯಾಗಿ ಕಾರ್ಯಕ್ರಮಗಳನ್ನು ನಡೆಸಿಕೊಂಡು ಬಂದಿದ್ದೇವೆ. ಯುವವಾಹಿನಿ ರಿಜಿಸ್ಟರ್ ಕೊಲ್ಲಿ ಘಟಕದ 2024-25ನೇ ಸಾಲಿನ ನೂತನ ಕಾರ್ಯಕಾರಿ ಸಮಿತಿಯ ಪದಗ್ರಹಣ ಸಮಾರಂಭ ಹಾಗೂ ಪ್ರತಿಭಾ ಪುರಸ್ಕಾರ ದಿನಾಂಕ 21/7/2024ರಂದು ಬ್ರಹ್ಮರ್ಷಿ ನಾರಾಯಣಪುರ ಸಭಾಭವನ ಕೊಲ್ಯದಲ್ಲಿ ಘಟಕದ ಅಧ್ಯಕ್ಷರಾದ ಶ್ರೀ ಲತೀಶ್ ಎಂ ಶಂಕುಲಿಗೆ ಇವರ ಅಧ್ಯಕ್ಷತೆಯಲ್ಲಿ ನಡೆಯಿತು. ಕೇಂದ್ರ ಸಮಿತಿಯ ಅಧ್ಯಕ್ಷರಾದ ಶ್ರೀ ಹರೀಶ್ ಪೂಜಾರಿ ಇವರು ಶ್ರೀಮತಿ ಸುಧಾ ಸುರೇಶ್ ಅವರ ನೇತೃತ್ವದ 2024-25ನೇ ಸಾಲಿನ ನೂತನ ತಂಡಕ್ಕೆ ಪ್ರತಿಜ್ಞಾವಿಧಿ ಬೋಧಿಸಿದರು. ಶೈಕ್ಷಣಿಕ ವರ್ಷದಲ್ಲಿ ಎಸ್ಎಸ್ಎಲ್ಸಿ ಹಾಗೂ ಪಿಯುಸಿಯಲ್ಲಿ 90ಕ್ಕಿಂತ ಅಧಿಕ ಅಂಕ ಪಡೆದ ಕೊಲ್ಯ ವಲಯದ 7 ವಿದ್ಯಾರ್ಥಿಗಳಿಗೆ ಪ್ರತಿಭಾ ಪುರಸ್ಕಾರ, ಘಟಕದ ಸದಸ್ಯ ಮನೆ ನಿರ್ಮಾಣಕ್ಕೆ ಘಟಕದ ಮಾಜಿ ಸಂಘಟನಾ ಕಾರ್ಯದರ್ಶಿ ಶ್ರೀಮತಿ ನಯನಾ ಸುರೇಶ್ ಇವರ ದೇಣಿಗೆ ನೀಡಿದ ಮೊತ್ತವನ್ನು ಈ ಸಂದರ್ಭದಲ್ಲಿ ನೀಡಲಾಯಿತು. ಯುವವಾಹಿನಿ ಕೊಲ್ಯ ಘಟಕ ಇದರ ಜಂಟಿ ಸಭೆಯು 24/7/2024ರಂದು ನಡೆಯಿತು. ಅಧ್ಯಕ್ಷರಾದ ಲತೀಶ್ ಎಂ ಸಂಕಳಿಗೆ ಅವರು ಅಧ್ಯಕ್ಷರಾದ ಶ್ರೀಮತಿ ಸುಧಾ ಸುರೇಶ್ ಅವರಿಗೆ ಮಾರ್ಗದರ್ಶಿ ಪುಸ್ತಕ ನೀಡುವ ಮೂಲಕ ಅಧಿಕಾರ ಹಸ್ತಾಂತರಿಸಲಾಯಿತು. ಯುವವಾಹಿನಿ ಕೊಲ್ಯ ಘಟಕದ ವತಿಯಿಂದ 28/7/2024 ಆದಿತ್ಯವಾರ ಬ್ರಹ್ಮಶ್ರೀ ನಾರಾಯಣಗುರು ಧ್ಯಾನ ಮಂದಿರದ ವಾರದ ಪೂಜೆ ನೆರವೇರಿಸಲಾಯಿತು. ಯುವವಾಹಿನಿ ಕೊಲ್ಯ ಘಟಕದ ನೇತೃತ್ವದಲ್ಲಿ ವಿಶ್ವ ಬಿಲ್ಲವ ಸೇವಾ ಸಾವಡಿ ಹಾಗೂ ಯುವವಾಹಿನಿ ಗ್ರಾಮಚಾವಡಿ ಕೊಣಾಜೆ ಘಟಕದ ಸಹಕಾರದಲ್ಲಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ 170ನೇ ಜಯಂತಿ ಆಚರಣೆಯನ್ನು ತಾರೀಕು 28/2024 ಆಶ್ರಯದಲ್ಲಿ ಅಭಯ ಆಶ್ರಯದಲ್ಲಿ ನಡೆಸಲಾಯಿತು. ಯುವವಾಹಿನಿ ರಿಜಿಸ್ಟರ್ ಕೇಂದ್ರ ಸಮಿತಿ ಇದರ ಆಶ್ರಯದಲ್ಲಿ ಮಂಗಳೂರು ಮಹಿಳಾ ಘಟಕದ ಆತಿಥ್ಯದಲ್ಲಿ ತಾರೀಕು 1/9/2024ರಂದು ಕುಣಿತ ಭಜನೆ ಸ್ಪರ್ಧೆಯಲ್ಲಿ ಭಾಗವಹಿಸಿ ಉತ್ತಮ ಪ್ರದರ್ಶನವನ್ನು ನೀಡಿರುತ್ತೇವೆ. ಯುವವಾಹಿನಿ ಕೊಲ್ಯ ಘಟಕ ವತಿಯಿಂದ ನಿವೃತ್ತ ಹಿರಿಯ ಶಿಕ್ಷಕಿ ಶ್ರೀಮತಿ ವೇದವತಿ ಅವರೊಂದಿಗೆ ಶಿಕ್ಷಕರ ದಿನಾಚರಣೆ ವಿಶೇಷ ಸಂವಾದ ತಾರೀಕು 11/9/2024ರಂದು ಬ್ರಹ್ಮಶ್ರೀ ನಾರಾಯಣ ಸಭಾಭವನದಲ್ಲಿ ನಡೆಯಿತು. ಯುವವಾಹಿನಿ ಕೊಲ್ಯ ಘಟಕದಿಂದ ಕೊಳಕೆ ಗದ್ದೆಯಲ್ಲಿ ಭತ್ತ ನಾಟಿ, ಸುಂದರ ಹಚ್ಚ ಹಸಿರ ತೋಟದ ನಡುವೆ ಯುವವಾಹಿನಿ ಕೊಲ್ಯ ಘಟಕದ ಕೋಶಾಧಿಕಾರಿ ಯುವ ರೈತ ಶ್ರೀ ಲತೀಶ್ ಪಾಪದಡಿ ಇವರ ಕೊಳಕೆ ಗದ್ದೆಯಲ್ಲಿ ದಿನಾಂಕ 15/9/2024ರಂದು ಯುವವಾಹಿನಿ ಕೊಲ್ಯ ಘಟಕದ ಸದಸ್ಯರಿಂದ ಭತ್ತ ನಾಟಿ ಕೆಲಸ ನಡೆಸಲಾಯಿತು. ದಿನಾಂಕ 22/9/2024ರಂದು ನಡೆದ ಗುರುಗಳ ಮಹಾಸಮಾಧಿ ಪುಣ್ಯ ಸ್ಮರಣೆಯಲ್ಲಿ ಘಟಕದ ಸದಸ್ಯರು ನಾರಾಯಣಗುರು ಧ್ಯಾನ ಮಂದಿರದಲ್ಲಿ ನಡೆದ ಭಜನಾ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿ ಪ್ರಸಾದ ಸ್ವೀಕರಿಸಿದರು. ರೋಟರಿ ಕ್ಲಬ್ ಮಂಗಳೂರು ಪೂರ್ವ, ರೋಟರಿ ಸಮುದಾಯದ ಕೊಲ್ಯ, ಸಾರ್ವಜನಿಕ ಶಾರದಾ ಮಹೋತ್ಸವ ಸಮಿತಿ ಕೊಲ್ಯ, ಯುವವಾಹಿನಿ ಕೊಲ್ಯ ಘಟಕ ಹಾಗೂ animal care trust ಸಹಯೋಗದಲ್ಲಿ ಹುಚ್ಚು ನಾಯಿ ಲಸಿಕಾ ನಿಯಂತ್ರಣ ಶಿಬಿರ ಹಾಗೂ ದೇಶಿ ನಾಯಿ ಹಾಗೂ ಬೆಕ್ಕು ಮರಿಗಳ ಉಚಿತ ದತ್ತು ಸ್ವೀಕಾರ ಶಿಬಿರ ತಾರೀಕು 15/10/2024ರಂದು ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿಯ ವಠಾರದಲ್ಲಿ ನೆರವೇರಿಸಲಾಯಿತು. ಸುಮಾರು 200ಕ್ಕೂ ಅಧಿಕ ನಾಯಿ ಹಾಗೂ ಬೆಕ್ಕಿಗೆ ಲಸಿಕೆ ನೀಡಲಾಯಿತು. ಯುವವಾಹಿನಿ ಕೊಲ್ಯ ಘಟಕ ಇದರ ಮಹತ್ವಾಕಾಂಕ್ಷಿ ಯೋಜನೆ ಯುವವಾಹಿನಿ ಸೇವಾ ಯೋಜನೆಯಲ್ಲಿ ಧನ ಸಹಾಯ 17/10/2024ರಂದು ಸಾಪ್ತಾಹಿಕ ಸಭೆಯಲ್ಲಿ ಕುಮಾರಿ ಜೋಶಿಕಾ ಇವರ ವಿದ್ಯಾಭ್ಯಾಸಕ್ಕಾಗಿ ₹10,000 ಧನ ಸಹಾಯ ನೀಡಲಾಯಿತು. ಅನಾರೋಗ್ಯದಿಂದ ಬಳಲುತ್ತಿರುವ ಚಂದ್ರಶೇಖರ್ ಇವರಿಗೆ ₹10,000 ಧನ ಸಹಾಯ ನೀಡಲಾಯಿತು. ಅನ್ನದಾನ ಸೇವೆಗಾಗಿ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರ ಕುದ್ರೋಳಿಗೆ 10,000, ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ಅನ್ನದಾನ ಸೇವೆಗೆ 10,000, ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿ ಅನ್ನದಾನ ಸೇವೆಗಾಗಿ 5,000 ದೇಣಿಗೆ ನೀಡಲಾಯಿತು. ಕನ್ನಡ ರಾಜ್ಯೋತ್ಸವ ಪ್ರಯುಕ್ತ ನವೆಂಬರ್ 1ರಂದು ನಮ್ಮ ಸದಸ್ಯರಿಗಾಗಿ ವಾಟ್ಸ್ಆಪ್ ಮೂಲಕ ರಸಪ್ರಶ್ನೆ ಸ್ಪರ್ಧೆ ನಡೆಸಲಾಗಿದ್ದು, ಸಾಪ್ತಾಹಿಕ ಸಭೆಯಲ್ಲಿ ವಿಜೇತರಿಗೆ ಬಹುಮಾನ ವಿತರಿಸಲಾಯಿತು. ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಆಶ್ರಯದಲ್ಲಿ ಯುವವಾಹಿನಿ ರಿಜಿಸ್ಟರ್ಡ್ ಪಣಪುರ ಕೊಲೆ ಘಟಕದ ಆತಿಥ್ಯದಲ್ಲಿ ವಿಶ್ವಕುಮಾರ್ ದತ್ತಿನಿಧಿ ಸಮಿತಿ ಸಹಯೋಗದಲ್ಲಿ ತಾರೀಕು 10/11/2024 ಆದಿತ್ಯವಾರ ನಡೆದ ವಿಶ್ವಕುಮಾರ್ ಪ್ರಶಸ್ತಿ ಪ್ರದಾನ ಸಮಾರಂಭ 2024ರಲ್ಲಿ ನಮ್ಮ ಘಟಕದ ಸದಸ್ಯರು ಜಾನಪದ ನೃತ್ಯ ನೀಡಿ ಮೆಚ್ಚುಗೆಗೆ ಪಾತ್ರರಾದರು. ಯುವವಾಹಿನಿ ಕೊಲ್ಯ ಘಟಕದ ಆಶ್ರಯದಲ್ಲಿ ಬ್ರಹ್ಮಶ್ರೀ ನಾರಾಯಣಗೌಡರು ಧರ್ಮ ಶಿಕ್ಷಣ ಕೇಂದ್ರ ಕೊಲ್ಯ ಇದರ ಸಹಯೋಗದಲ್ಲಿ ಮಕ್ಕಳ ದಿನಾಚರಣೆ ಪ್ರಯುಕ್ತ ಆನ್ಲೈನ್ ಶ್ಲೋಕ ಪಠಣ ಸ್ಪರ್ಧೆ ಆಟೋಟ ವಿನೋದ ಏರ್ಪಡಿಸಲಾಗಿದ್ದು, ಇದರ ಬಹುಮಾನ ವಿತರಣೆಯನ್ನು ತಾರೀಕು 19/11/2024ರಂದು ಬ್ರಹ್ಮಶ್ರೀ ನಾರಾಯಣ ಸಭಾಂಗಣ ನಡೆಯಿತು. Yuvavahini ಕೇಂದ್ರ ಸಮಿತಿ ಮಂಗಳೂರು ಆಶ್ರಯದಲ್ಲಿ ಬೆಳ್ತಂಗಡಿ ಘಟಕದ ಆಶ್ರಯದಲ್ಲಿ ನಡೆದ ಬೆನ್ನನ ಬೆನ್ನನ ಅಂತರ್ಘಟಕ ಸ್ಪರ್ಧೆಯಲ್ಲಿ ಕೊಲ್ಯ ತಂಡ ಭಾಗವಹಿಸಿ ನೆರೆದಿರುವ ಪ್ರಶಂಸೆಗೆ ಪಾತ್ರರಾದರು. ತಾರೀಕು 29/12/2024 ನಡೆದ ಯುವವಾಹಿನಿಯ 37ನೇ ವಾರ್ಷಿಕ ಸಮಾವೇಶದಲ್ಲಿ ಭಾಗವಹಿಸಿ ರೀಲ್ಸ್ ಸ್ಪರ್ಧೆ ಹಾಗೂ ಸಮಾವೇಶಕ್ಕೆ ಒಟ್ಟು 41 ಮಂದಿ ಸಮಯಕ್ಕೆ ಸರಿಯಾಗಿ ತಲುಪಿದ ದ್ವಿತೀಯ ಬಹುಮಾನ ಕೊಲ್ಯ ಘಟಕಕ್ಕೆ ಲಭಿಸಿರುತ್ತದೆ. ದಕ್ಷಿಣ ಕನ್ನಡ ಸಾಹಿತ್ಯ ಪರಿಷತ್ತು ಉಳ್ಳಾಲ ತಾಲೂಕು ರೋಟರಿ ಸಮುದಾಯದ ಕೊಲ್ಯ ಯುವವಾಹಿನಿ ಘಟಕದ ವತಿಯಿಂದ ತಾರೀಕು 11/1/2025 ಕೀರ್ತಿಶೇಷ ಅಮೃತ ಸೋಮೇಶ್ವರವರ ಸ್ಮೃತಿ ಕಾರ್ಯಕ್ರಮ ಭಾವಾಮೃತ ಒಲುಮೆ ಮನೆತಂಗಲದಲ್ಲಿ ನಡೆಯಿತು ಹಾಗೂ ಅಮೃತರ ಯಕ್ಷಗಾನ ಹಾಗೂ ಭಾವಕೃತಿ ಗಾಯನ ಗೀತಾಮೃತ ಕಾರ್ಯಕ್ರಮ ಯಶಸ್ವಿಯಾಗಿ ಜರುಗಿತು. ತಾರೀಕು 8/1/2025 ಬ್ರಹ್ಮ ವೈದ್ಯಕ ಕ್ಷೇತ್ರ ಗರಡಿಯಲ್ಲಿ ನಡೆದ ವಾರ್ಷಿಕ ಜಾತ್ರಾ ಮಹೋತ್ಸವದಲ್ಲಿ ಸ್ವಯಂ ಸೇವಕರಾಗಿ ಸೇವೆ ಸಲ್ಲಿಸಲಾಯಿತು. ಯುವವಾಹಿನಿ ಕೊಲ್ಯ ಘಟಕದ ವತಿಯಿಂದ ತಾರೀಕು 23/1/2025 26/1/2025 ಮೊದಲ ಶಿವಗಿರಿ ಯಾತ್ರೆಯನ್ನು ಯಶಸ್ವಿಯಾಗಿ ನಡೆಸಲಾಯಿತು. ಯುವವಾಹಿನಿ ಕೊಲ್ಯ ಘಟಕದ ಆಶ್ರಯದಲ್ಲಿ ಗುರು ಸ್ಮರಣೆ, ಗುರು ಭಜನೆ, ಗುರು ಸಂದೇಶ ಕಾರ್ಯಕ್ರಮ ತಾರೀಕು 20/2/2025 ಗುರುವಾರದಂದು ನಾರಾಯಣಗುರು ತತ್ವ ಪ್ರಚಾರ ಹಾಗೂ ಅನುಷ್ಠಾನ ನಿರ್ದೇಶಕರಾದ ಶ್ರೀಮತಿ ಸೌಮ್ಯಯೋಗೀಶ್ವರ ಮನೆಯಲ್ಲಿ ಅರ್ಥಪೂರ್ಣವಾಗಿ ನೆರವೇರಿಸಲಾಯಿತು. ಶ್ರೀ ಕ್ಷೇತ್ರ ಗಿಜ್ಜಗಿರಿಯಲ್ಲಿ ವಿಶೇಷವಾಗಿ ದೇವೈದ್ಯ ಹನುಮನವರ ಮಡಿಲು ಪ್ರಸಾದ ಕಾರ್ಯಕ್ರಮದಲ್ಲಿ ಯುವವಾಹಿನಿ ಕೊಲ್ಯ ಘಟಕದ 60ಕ್ಕೂ ಹೆಚ್ಚಿನ ಸದಸ್ಯರಿಂದ ಸ್ವಯಂ ಸೇವಕರಾಗಿ ಬೆಳಗಿನಿಂದ ಸಾಯಂಕಾಲದವರೆಗೆ ಸೇವೆ ಸಲ್ಲಿಸಲಾಯಿತು ಹಾಗೂ ಘಟಕದ ವತಿಯಿಂದ ರೂಪಾಯಿ 5,000 ಶ್ರೀ ಕ್ಷೇತ್ರಕ್ಕೆ ದೇಣಿಗೆ ನೀಡಲಾಯಿತು. ಯುವವಾಹಿನಿ ಕೊಲ್ಯ ಘಟಕದಲ್ಲಿ ಭಾರತೀಯ ವಿಕಾಸ ಟ್ರಸ್ಟ್ ಮಣಿಪಾಲ ಇವರ ಸಹಕಾರದಲ್ಲಿ ಸೌರಶಕ್ತಿ ಜೀವನೋಪಾಯ ಯೋಜನೆಗಳ ಬಗ್ಗೆ ಮಾಹಿತಿ ಕಾರ್ಯಕ್ರಮ ತಾರೀಕು 12/3/2025 ಬುಧವಾರ ನಡೆಯಿತು. ಸೆಲ್ಕೋ solar private limited ಸಭಾಪತಿ ಶ್ರೀ ವಿನೋದ್ ಸೌರಶಕ್ತಿ ಬಳಕೆ ಬಗ್ಗೆ, ಸೌರಶಕ್ತಿ ಜೀವನೋಪಾಯ ಯಂತ್ರಗಳ ಉಪಯೋಗ, ಸ್ವ ಉದ್ಯೋಗಕ್ಕೆ ಯಾವ ಸೌರಶಕ್ತಿ ಯಂತ್ರ ಉಪಯೋಗವಾಗುವುದೆಂಬುದನ್ನು ಮಾಹಿತಿ ನೀಡಿದರು. ಯುವವಾಹಿನಿ ಕೊಲ್ಯ ಘಟಕದ ಆಶ್ರಯದಲ್ಲಿ ಬಿಲ್ಲವ ಸೇವಾ ಸಮಾಜ ಹಾಗೂ ರೋಟರಿ ಸಮುದಾಯದ ಬಸವ ಐಕ್ಯೂ ಅಕಾಡೆಮಿಯವರ ಸಹಯೋಗದೊಂದಿಗೆ ಔಷಧಿ ರಹಿತ ಚಿಕಿತ್ಸಾ ಪದ್ಧತಿ ಉಚಿತ ಆರೋಗ್ಯ ಶಿಬಿರವು ತಾರೀಕು 33/2025 ಆದಿತ್ಯವಾರ ಬ್ರಹ್ಮಶ್ರೀ ನಾರಾಯಣ ಸಭಾಭವನ ಕೊಲ್ಯದಲ್ಲಿ ನಡೆದಿತ್ತು. ಬಸವ ಐಕ್ಯೂ ಅಕಾಡೆಮಿಯ ಚಿಕಿತ್ಸಾ ತಜ್ಞರಿಂದ ಹಲವು ಕಾಯಿಲೆಗೆ ಸಂಬಂಧಿಸಿದಂತೆ ಔಷಧಿ ರಹಿತ ಚಿಕಿತ್ಸಾ ಪದ್ಧತಿಯನ್ನು ನೀಡಲಾಯಿತು. ಸುಮಾರು 170ಕ್ಕೂ ಅಧಿಕ ಮಂದಿ ಇದರ ಪ್ರಯೋಜನವನ್ನು ಪಡೆದುಕೊಂಡರು. ಯುವವಾಹಿನಿ ಕೊಲ್ಯ ಘಟಕ ವತಿಯಿಂದ ತಾರೀಕು 11/5/2025 14/5/2025 ದ್ವಿತೀಯ ಶಿವಗಿರಿ ಯಾತ್ರೆಯನ್ನು ಯಶಸ್ವಿಯಾಗಿ ನಡೆಸಲಾಯಿತು. ಯುವವಾಹಿನಿ ಕೇಂದ್ರ ಸಮಿತಿಯ ಆಶ್ರಯದಲ್ಲಿ ನಡೆದ ಪುತ್ತೂರು ಘಟಕದ ಆತಿಥ್ಯದಲ್ಲಿ ನಡೆದ ಡೆನ್ನಾಡೆನ್ನನ ಸ್ಪರ್ಧೆಯಲ್ಲಿ ಕೊಲ್ಯ ಘಟಕ ಭಾಗವಹಿಸಿ ಸಮಾಧಾನಕರ ಬಹುಮಾನ ಪಡೆದು ಎಲ್ಲರ ಮೆಚ್ಚುಗೆಗೆ ಪಾತ್ರವಾಯಿತು. ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್, ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್, ಶಾಶ್ವತ ವಿದ್ಯಾನಿಧಿ ಯೋಜನೆ, ಯುವವಾಹಿನಿ ಕೊಲ್ಯ ಘಟಕ, ನಾರಾಯಣಪುರ ಮಹಿಳಾ ಮಂಡಳಿ ಕೊಲ್ಯ ಇದರ ಜಂಟಿ ಆಶ್ರಯದಲ್ಲಿ ವಿದ್ಯಾರ್ಥಿ ವೇತನ ಹಾಗೂ ಅಭಿನಂದನಾ ಕಾರ್ಯಕ್ರಮ ತಾರೀಕು 15/6/2025 ಆದಿತ್ಯವಾರ ಬ್ರಹ್ಮಶ್ರೀ ನಾರಾಯಣಪುರ ಸಭಾಭವನ ನಡೆಯಿತು. ಯುವವಾಹಿನಿ ರಿಜಿಸ್ಟರ್ ಕೊಲ್ಯ ಘಟಕ 2018ರಲ್ಲಿ ಆರಂಭಿಸಿದ ಶಾಶ್ವತ ವಿದ್ಯಾನಿಧಿ ಯೋಜನೆಯಲ್ಲಿ ಇದುವರೆಗೆ ಸಂಗ್ರಹವಾದ ಒಟ್ಟು ರೂಪಾಯಿ 6,31,288 ರೂಪಾಯಿ 40 ಪೈಸೆಯನ್ನು ಮಾತೃ ಸಂಸ್ಥೆ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ ಕೊಲ್ಯ ಇದರ ಅಧ್ಯಕ್ಷರಾದ ಶ್ರೀ ವೇಣುಗೋಪಾಲ್ ಕೊಲ್ಯ ಅವರಿಗೆ ಯುವವಾಹಿನಿ ರಿಜಿಸ್ಟರ್ ಕೊಲ್ಯ ಘಟಕದ ಅಧ್ಯಕ್ಷರಾದ ಶ್ರೀಮತಿ ಸುಧಾ ಸುರೇಶ್ ಅವರು ಹಸ್ತಾಂತರಿಸಿದರು. ಈ ಸಂದರ್ಭದಲ್ಲಿ ಘಟಕದ ಮಾಜಿ ಅಧ್ಯಕ್ಷರು ಉಪಸ್ಥಿತರಿದ್ದರು. ತುಳುವೆರೆ ಚಿಯಾನ ಎನ್ನುವ ರಸಪ್ರಶ್ನೆ ಸ್ಪರ್ಧೆ ಪ್ರತಿ ವಾರ ಸಾಪ್ತಾಹಿಕ ಸಭೆಯ ದಿನ ನಡೆಯುತ್ತಿದ್ದು ಒಟ್ಟು 40 ಎಕ್ಕೆಗಳನ್ನು ಪೂರೈಸಿರುತ್ತೇವೆ. ಪ್ರತಿ ಸಾಪ್ತಾಹಿಕ ಸಭೆಯಲ್ಲಿ ಅದೃಷ್ಟಶಾಲಿ ವಿಜೇತರಿಗೆ ಬಹುಮಾನವನ್ನು ನೀಡಲಾಗುತ್ತಿದೆ. ನಮ್ಮ ಘಟಕದ ಮತ್ತೊಂದು ಯಶಸ್ಸು ಧಾರ್ಮಿಕ ಶಿಕ್ಷಣ ತರಗತಿ. ಪ್ರತಿ ಮಂಗಳವಾರ ಸಾಯಂಕಾಲ 7ರಿಂದ 8ರವರೆಗೆ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ರವರ ಮಾರ್ಗದರ್ಶನದಲ್ಲಿ ಕಳೆದ 5 ವರ್ಷಗಳಿಂದ ಉಚಿತವಾಗಿ ಧರ್ಮ ಶಿಕ್ಷಣ, ಸಂಸ್ಕಾರ ಶಿಕ್ಷಣ, ಭಜನೆ, ಕುಣಿತ ಭಜನೆ ಅಭ್ಯಾಸ ನಡೆಸಿಕೊಂಡು ಬರುತ್ತಿದ್ದು ಸರಾಸರಿ 120 ಸಕ್ರಿಯ ವಿದ್ಯಾರ್ಥಿಗಳು ಹಾಜರಿರುವುದು ನಮ್ಮ ಹೆಮ್ಮೆಯ ವಿಷಯ. ಬ್ರಹ್ಮಶ್ರೀ ನಾರಾಯಣಮೂರ್ತಿ ಧರ್ಮ ಶಿಕ್ಷಣ ಕೇಂದ್ರ ಕೊಲ್ಯ ಯುವ ರಿಜಿಸ್ಟರ್ ಕೊಲ್ಯ ಘಟಕ ಇದರ ನೇತೃತ್ವದಲ್ಲಿ ಪ್ರತಿ ಮಂಗಳವಾರ ನಡೆಯುವ ಧರ್ಮ ಶಿಕ್ಷಣ ತರಗತಿಯ ತಿಂಗಳ ವಿಶೇಷ ತರಗತಿಯನ್ನು ತಾರೀಕು 17/6/2025 ಇಸ್ಕಾನ್ ಸಂಸ್ಥೆಯ ಪ್ರಮುಖರಾದ ಶ್ರೀಯುತ ಗುರುರಾಜ್ ಅವರು ಶ್ರೀ ಹರಿನಾಮದ ಮಹತ್ವ ಹಾಗೂ ಶ್ರೀಮದ್ ಭಗವದ್ಗೀತೆಯ ಮಹತ್ವದ ಕುರಿತು ತಿಳಿಸಿದರು. ತರಗತಿಯಲ್ಲಿ ಒಟ್ಟು 130ಕ್ಕೂ ಅಧಿಕ ಶಿಕ್ಷಾರ್ಥಿಗಳು ಭಾಗವಹಿಸಿ ಗುರುಗಳ ಜೊತೆಗೆ ಕೀರ್ತನೆ ಹಾಡಿ ಕೊನೆಯಲ್ಲಿ ಇಸ್ಕಾನ್ ಸಂಸ್ಥೆಯ ವತಿಯಿಂದ ಅನ್ನದಾನ ವ್ಯವಸ್ಥೆ ಮಾಡಲಾಗಿತ್ತು. ಆತ್ಮೀಯ ಬಂಧುಗಳೇ, ಕಳೆದ 8 ವರ್ಷಗಳಿಂದ ಯುವವಾಹಿನಿ ಸಂಘಟನೆಯ ಮೂಲಕ ಸಮಾಜಮುಖಿ ಚಿಂತನೆಗಳನ್ನು ಮೈಗೂಡಿಸಿಕೊಂಡು ಒಂದಷ್ಟು ಅಳಿವು ಸೇವೆಯನ್ನು ಸಲ್ಲಿಸಲು ಶ್ರೀ ಈ ಕೊಲ್ಯ ಪರಿಸರದಲ್ಲಿ ಸೂರನ್ನು ನೀಡಿ ಆಶ್ರಯ ನೀಡುತ್ತಿರುವ ಮಾತೃ ಸಂಸ್ಥೆ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ ಕೊಲ್ಯದ ಅಧ್ಯಕ್ಷರು, ಸರ್ವ ಪದಾಧಿಕಾರಿ ಸದಸ್ಯರುಗಳಿಗೆ ಸತತವಾಗಿ ಮಾರ್ಗದರ್ಶನ ನೀಡುತ್ತಾ ಬಂದಿರುವ ಯುವವಾಹಿನಿ ರಿಜಿಸ್ಟರ್ ಕೇಂದ್ರ ಸಮಿತಿಯ ಸರ್ವರಿಗೆ ಘಟಕದ ಪ್ರತಿಯೊಂದು ಕೆಲಸ ಕಾರ್ಯಗಳಿಗೆ ಬೆನ್ನೆಲುಬಾಗಿ ನಿಂತು ತನ್ನ ಮನ ಧನಗಳಿಂದ ಸಹಕರಿಸುತ್ತಿರುವ ನಮ್ಮ ಘಟಕದ ಸರ್ವ ಸದಸ್ಯರಿಗೂ, ಪದಾಧಿಕಾರಿಗಳು ಹಾಗೂ ಪ್ರತ್ಯಕ್ಷ ಪರೋಕ್ಷವಾಗಿ ಸಹಕರಿಸಿದ ಸರ್ವರಿಗೂ ಧನ್ಯವಾದಗಳನ್ನು ಅರ್ಪಿಸುತ್ತಾ ನನ್ನ ವಾರ್ಷಿಕ ವರದಿಗೆ ಅಂತಿಮ ಗೆರೆಯನ್ನು ಕಟ್ಟಿದ್ದೇನೆ. ಒಂದು ವರ್ಷದ ಕಜ್ಜದ 2025-26 ಸಾಲದ ಹೊಸ ಪದುಕೆರೆಗೆ ತರಗುಂಡಾಸ ಕಟ್ಟುನ ಕಜ್ಜನು ನಡಪಾಯರುಗಳಿಗೆ ಅಜಪಾದಿಕದ ಕಟ್ಟುಲು ಶ್ರೀ ಲತೀಶ್ ಎಂ ಸಂಪಳಿಗೆ. ಓಂ ಶ್ರೀ ಗುರುಭ್ಯೋ ನಮಃ. ಎಡಮರ್ತಿಂದ ಗುಂಡಡು ನಿಲಯಾದೊಪ್ಪನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲೆಗೆ ತರದಗ್ಗಾವನ್ನು ಜಿಡ್ಡೆಡು ಓಲಗಾಯನ ಮಾತಾ ಬಿಂಗರೆಲ್ಲ ಪುಣ್ಯ ಮಾಡಲು ಕಣ್ಣ ದಿಟ್ಟಿದ ದುಂಬು ಈ ಮಾಡಿದ ಕೊಡಿಯಡಿಟ್ಟು ಓಲಗಾದೊಪ್ಪನ ಮಾತಾ ಬಂದುಲೆಲ್ಲ ಎಲ್ಲ ಉಡಲದ ದುದಿಪುನ ಕೊಲೊಂದು 2025-26 ಸಾಲದ ಪದುಕೆರೆಗೆ ತರ ಮುಂಡಾಸ ಕಟ್ಟುನ ಪೊರ್ತು ಈ ಒಂಜಿ ತರೆ ಮುಂಡಾಸ ಕಟ್ಟುನ ಈ ಪೊರ್ತುಡು ಸುರುಕಾದ ಎಂಕ್ ಅಜ ಪಾತಿಗೆದ ಕಟ್ಟುಲು ಪನ್ಪುನ ಜಬದಾರಿಕೆ ಕೊರ್ನ ನಮ್ಮ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಉತ್ಪತ್ತಿ ಸುಧಾ ಸುರೇಶ್ ಪಕ್ಕ ಪದುಕೆರೆಗೆ ಈ ಪೊರ್ತುಡು ಯಾನ್ ದಿಂಜಿ ಉಡಲ್ದ ಸೊಲ್ಬೆಗೆ ಕೊರೊಂದು ಬಂದುಲೆ ಇನಿತ ದಿನತಾನಿ ಯುವವಾಹಿನಿ ಪನ್ಪುನ ಬಾಲೆ ಎನ್ಮಂಡು 9 ವರ್ಷದ ಪಂಚದಿಯೊಂದುಂಡು. ಈ 9 ವರ್ಷದ ಬಾಲೆ ಸಿಂಗಾರ ಸಿರಿ ಸಿಂಗಾರಡು ತುತ್ತೈತಾಪನ ಪೊರ್ತು ಈ ಪೊರ್ತುಗು ಮಾತೆಲ್ಲ ಮೂಲು ನಮ್ಮ ಸಾಕ್ಷೀಭೂತರಾದುಲ್ಲ. ಈ ಅಜಪಾಲಿಕದ ಕರ್ತುಲು ಪನ್ಪುನ ಜಬದಾರಿಕೆಯನ್ನು ಕೊರ್ದು ಎಂಕ್ ಪೆರಿತಾಂಗ್ ಕೊರ್ನಕಲು ನಮ್ಮ ಘಟಕದ ಮಾಜಿ ಗುರುಕಾರರು ರವಿ ಕೊಂಡಾಣ, ಮೋಹನ್ ಮಾಡೂರು, ಸುಂದರ್ ಸುವರ್ಣ, ಅಂಚನೆ ಉಂಡು ಗುರುಕಾರ್ಲು ಸುರೇಶ್ ಬಿಲ್ಲವ, ಬೊಕ್ಕ ಗುರುಕಾರ್ಜಿ ಸುಧಾ ಸುರೇಶ್ ಮಿಕ್ಲ ಆ ಒಂಜಿ ಪೆರಿತಾಂಗ್ಲ ಈ ಪೊರ್ತುಡಿಯನ ನೆರವರಿಕೆ ಮಂತೊಂದು ನಮ್ಮ ಇನ್ನಿತ ಈ 9 ವರ್ಷದ ಬಾಲೆ ಒಟ್ಟು 24 ಪದುಕೆರು ಈ ಒಂಜಿ ತರಗುಂಡಾಸ ಕಟ್ಟುನ ಒಟ್ಟುಗು ರಂಗು ಜಿಂಜಾವನುಲ್ಲೇರು. ಪರ ಬೇರುದೊಟ್ಟಿಗೆ ಹೊಸ ಬೇರುಲ ಒಟ್ಟು ಸೇರ್ತು ಈ ಒಂಜಿ ಯುವವಾಹಿನಿ ಕೊಲ್ಯ ಘಟಕದ 2025-26 ಸಾಲದ ತರಗುಂಡಾಸ ಕಟ್ಟುನ ಒಟ್ಟುಗು ರಂಗು ಜಿಂಜಾವನುಲ್ಲು. ಒಟ್ಟು 24 ಪದುಕೆರು ಉಳ್ಳೇರು, 13 ಪೊಂಜೋ ಪದುಕೆರು, ಅಂಚನೆ 19 ಆಂಜೋ ಪದುಕೆರು. ಪೊರ್ತುಗು ತೋರ್ತಮನ್ ಪಂದೆ ಈ ಒಂಜಿ 2025-26 ಸಾಲದ ತರಗುಂಡಾಸ ಕಟ್ಟುನ ಪದುಕೆರ್ನ ಪೊಲಪುನು ನಿಕ್ಲ ದುಂಬಗದಿಯೊಂದುಲ್ಲೆ. ಸುರುಕಾದ ಊಟಗು ಬಲ ಜಿಂಜಾವನ ಕಾರ್ಯಂತರು, ಸಂಘಟನಾ ಕಾರ್ಯಂತರು, ಒಟ್ಟಿಗೆ 5 ಜನ ಸಂಘಟನಾ ಕಾರ್ಯಂತರು. ರಘುರಾಮ್ ಸುವರ್ಣ ಯುವವಾಹಿನಿ ಕೊಲ್ಯ ಘಟಕದ ಕೊಣದ ಗುರುಕಾರ್ಲಾದ ರಡ್ಡನೆ ಒತ್ತು ಗುರುಕಾರ್ಲಾದ ಯುವವಾಹಿನಿ ಕೇಂದ್ರ ಸಮಿತಿಯ ನಾಮನಿರ್ದೇಶನ ಸದಸ್ಯರಾದ ಸೇವೆ ಮಾಡ್ತಿದ್ದಾರೆ. ನಮ್ಮ ಅಪ್ಪೆಗೂಡು ಬಿಲ್ಲವ ಸೇವಾ ಸಮಾಜ ಕೊಲ್ಯಡು ಕಾರ್ಯನಿರತರಾದ ಈ ವರ್ಷ ಕೊಣದ ಗುರುಕಾರ್ಲಾದ ಜಬದಾರಿಕೆದ ಸೇವೆ ಮಂತೊಂದುಲ್ಲೇರು. ಕೂಟಗ ಬಲದಿಂಜವನ ಕಾರ್ಯಂತರು ರಘುರಾಮ್ ಸುವರ್ಣ. ಲತಾ ಶೇಖರ್ ಪರಿಯತ್ತು ಕುಡ್ಲದ ಪಡೀಲು ವೀರನಗರದ ಹುಟ್ಟು ಬಲತ್ತದೆ. ಒಂಜಾತ ಸಂಘ ಸಂಸ್ಥೆಲೆಡ್ ಗುರ್ಕಾರ್ಮೆದ ಮನೆಟು ಕೊಲ್ದು ಬೇರಿಕೊಟ್ಟು ಪಡೆಯಿನಾರು. ನಾರಾಯಣಪುರ ಮಹಿಳಾ ಮಂಡಳಿದ ಸದಸ್ಯರಾದ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಮಹಿಳಾ ಸಂಘಟನಾ ಕಾರ್ಯಂತರಾದ ಸಮಾಜ ಸೇವೆ ನಿರ್ದೇಶಕರಾದ ಬೆನ್ನಿಗುಡಿಸಿನಾರು ನಮ್ಮ ಪೆರ್ಮೆದ ಅಕ್ಕ ಲತಾ ಶೇಖರ್ ಪರಿಯತ್ತು. ಶೇಖರ್ ಕೆ ಮಾಡು ಯುವವಾಹಿನಿ ಕೊಲ್ಯ ಘಟಕದ ಪೆರ್ಮೆದ ಸದಸ್ಯರಾಯಣ ಶೇಖರ್ ಕೆ ಮಾಡೂರು ಬೆಳ್ತಂಗಡಿ ಹುಟ್ಟು ಬಲತ್ತಿನಾರು. ಆರ್ಸಿಸಿ ಕೊಲ್ಯ ಮಾಡೂರು ಆಂಗ್ಲ ಮಾಧ್ಯಮ ಶಾಲೆ ಶಾಲಾ ಅಭಿವೃದ್ಧಿ ಸಮಿತಿಯ ಸದಸ್ಯರು. ಸಾಯಿ ಸೇವಾ ಟ್ರಸ್ಟ್ ಇಂಚ ಒಂಜಾತ ಸಮಾಜಮುಖಿ ಸಂಸ್ಥೆಲೆಡ್ ಬೆಗರದ ಪನಿಪಾರಾಯಿನಾರು ಎಡ್ಡಪುದ ಕಾರ್ಯಮಂತೊಂದು ನಮ್ಮ ಶೇಖರ್ ಕೆ ಮಾಡೂರು. ಶ್ರೀಮತಿ ಸುಜಾತ ತಾರಣ ನರಮನ್ನ ಮೋನೆಗೆ ಸಿಂಗಾರ ಮನ್ಪುನ ಬೇಡ ಮನ್ಸೊಂದು ಇವ ವಾಹಿನಿ ರಿಜಿಸ್ಟರ್ ಕೊಲ್ಯ ಘಟಕದ ಪ್ರತಿಯೊಂದು ಕಜ್ಜಗಡ್ಡೆ ಉಡಂದೆ ಪಾಲು ಪಡೆಪುನ ತೊಕ್ಕೋಟು ಪರಿಸರದ ನಮ್ಮ ಪೆರ್ಮೆದ ಸದಸ್ಯೆ ಶ್ರೀಮತಿ ಸುಜಾತ ತಾರನಾಥ್ ಮೇರು ಕೂಟದ ಬಲದಿಂಜವನ ಕಾರ್ಯಕರ್ತರಾದ ಈ ವರ್ಷ ಆಯ್ಕೆಯಾದ ಶ್ರೀಮತಿ ಸುಜಾತ ತಾರನಾಥ್. ನಿಖಿಲ್ ಕೊಲ್ಯ ಬಂಜಿದ ಪಡಿಕ್ ಸ್ವಂತ ಕಸುಬನು ಮಂತೊಂದು ಕರಿನ ಇರುವ ವರ್ಷದ್ದು ರಂಗ ಚಾವಡಿಡು ಪೆರ್ಮೆದ ಕಲಾವಿದರಾದ ನಿಂಗೊಂದು ಧಾರಾವಾಹಿ ನಿರುಚಿತ್ರ ನಟನೆ ಮನ್ಪುನ ಒಂಜಿ ವಿಶೇಷ ಪ್ರತಿಭೆ ಅವು ನಮ್ಮ ಪೆರ್ಮೆದ ಅಣ್ಣೆ ನಿತಿನ್ ಕೊಲ್ಯ. ಕಲ್ಪಾಂಜಲಿಗೆ ಪಣವುದ ಪದುಕೇರು ವಿದ್ಯಾನಿಧಿ ನಿರ್ದೇಶಕರು ಕಿಶನ್ ಮಂಗಳಾದೇವಿ. ಪೊಣ್ಣನ ಪಾತ್ರವು ಜುವಪ್ಪ ಕಲೆಕೊಪ್ಪನ ಪೆರ್ಮೆದ ರಂಗಭೂಮಿ ಕಲಾವಿದರು ಕಿಶನ್ ಮಂಗಳಾದೇವಿ. ಇದರ ರಂಗಭೂಮಿದ ಸಾಧನೆ ಪನಿಯರ ಕೊಂಡ ಒಂಜಾತು ಗಂಟೆ ಬೋಡ ಪೊರ್ತುಗು ತುರ್ತ ಪಂದ್ರೆ ರಂಗಭೂಮಿದ ಮಾಣಿಕ್ಯ ನಮ್ಮ ಪೆರ್ಮೆದ ಸದಸ್ಯರು ಕಿಶನ್ ಮಂಗಳಾದೇವಿ ಮೇರೆ ರಡ್ಡು ಸಾಲನೆ ಮೇಲಿನ ಫಲವನ್ನು ಕಂಡು ಅಕ್ಕೇರಿ ಮಂತೊಂದುಲ್ಲ ಕಿಶನ್ ಮಂಗಳಾದೇವಿ. ನನದುಂಬಗ್ ಕೊಂಜೋಲಿನ ಕೂಟಗ್ ಬಲದಿಂಜವನ ಕಾರ್ಯಂತೆರ್ ನಕಲು ಮಹಿಳಾ ಸಂಘಟನಾ ಕಾರ್ಯಂತೆರ್ ಸವಿತಾ ಬಂಗೇರ. ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಉನ್ನತ ವಾಣಿಜ್ಯ ಬೊಕ್ಕ ಗ್ರಂಥಾಲಯದ ಮಾಹಿತಿ ವಿಜ್ಞಾನಡ್ ಪದವಿ ಪಡೆದು ಕರಿನ 22 ವರ್ಷದಿಂಚಿ ಕೆ ಪಾಂಡ್ಯರಾಜ್ ಬಳ್ಳಾರ್ ವಿದ್ಯಾಸಂಸ್ಥೆದ ಕೂಟಡು ಪ್ರಧಾನ ಗ್ರಂಥಪಾಲಕಿಯಾದ ಸೇವೆ ಮಂತೊಂದುಲ್ಲೆರ್. ಬೆಳ್ತಂಗಡಿದ ಮೇಲಂತಪೆಟ್ಟು ಗ್ರಾಮದ ಅಡಕಬೈಲದ ಪುಟ್ಟುಬಲದಿನಾರು ಇರಿತ ದಿನತಾರಿ ಕುಂಬಲದ ಮಣ್ಣಡು ಪೆರ್ಮೆದ ಪೊಣ್ಣು ಮಗಲಾದುಲ್ಲೆರ್ ಸವಿತಾ ಬಂಗೇರ. ವಿಜಿತಾ ಕೊಲ್ಯ ಕೊಲ್ಯ ಪರ್ಯಟಕದ ವಿಜಿತಾ ಕೊಲ್ಯ ಗ್ರಂಥಾಲಯ ಬೊಕ್ಕ ಮಾಹಿತಿ ವಿಜ್ಞಾನಗಳು ಉನ್ನತ ಪದವಿ ಪಡೆದಿನಾರು. ಕೆ ಪಾಂಡ್ಯರಾಜ್ ಬಳ್ಳಾರ್ ಶುಶ್ರೂಷಕಿ ಸಂಸ್ಥೆ ಉಳ್ಳಾಲ ನೆಟ್ ಸಹಾಯಕ ಗ್ರಂಥಪಾಲಕಿಯಾದ ಸೇವೆ ಮಂತೊಂದುಲ್ಲೆರ್ ನಮ್ಮ ಘಟಕದ ಪೆರ್ಮೆದ ಸದಸ್ಯೆ ವಿಜಿತಾ ಕೊಲ್ಯ. ನನ್ನ ತುಂಬಗ ಸುದ್ದಿ ಸುಲೇಖದ ಪದುಕೇರು ಪ್ರಚಾರ ನಿರ್ದೇಶಕರು ಅರ್ಚನಾ ಎಂ ಬಂಗೇರ. ಬರವುದಕ್ಕೆ ಶಾರದೆ ದಿನ ನಮ್ಮ ಘಟಕದ ಒಂಜಿ ಪೆರ್ಮೆದ ಬರವುಗಾರ್ತಿ ಅರ್ಚನಾ ಎಂ ಬಂಗೇರ. ಭಾರತೀಯ ಜೀವ ವಿಮಾ ವಿಭಾಗ ಮಂಗಳೂರು ಸ್ಟಾರ್ ಆರೋಗ್ಯ ಜನರಲ್ ಇನ್ಶೂರೆನ್ಸ್ ಪ್ರತಿನಿಧಿಯಾದ ಬೇರೆ ಮಂತೊಂದುಲ್ಲೆರ್. ಯುವ ವಾಹಿನಿ ಕೊಲ್ಯ ಘಟಕದ ನಾರಾಯಣ ಗುರು ತತ್ವ ಪ್ರಚಾರ ನಿರ್ದೇಶಕರಾದ ಉದ್ಯೋಗ ಭವಿಷ್ಯ ನಿರ್ಮಾಣ ನಿರ್ದೇಶಕರಾದ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಯುವ ಸಂಚಲನದ ಸದಸ್ಯರಾದ ಸಾಮಾಜಿಕ ಜಾಲತಾಣದ ಸದಸ್ಯರಾದ ಒಂಜಾತ್ ಕೊಲಪನ್ನು ಪಡೆಯಿನಾರು ಅರ್ಚನಾ ಎಂ ಬಂಗೇರ. ಕಲ್ಪಾಟಿದ ಸಂಘಟನಾ ನಿರ್ದೇಶಕರು ವಿದ್ಯಾರ್ಥಿ ಸಂಘಟನಾ ನಿರ್ದೇಶಕರು ಕುಮಾರಿ ಹಿತಶ್ರೀ ಮಾಡೋರು. ಚಿತ್ರ ಗುರುಭಾವನ ರಂಗಚಾವಡಿ ನಲಿಪುನ ಚಾತುರ್ಪುನು ಪಡೆಯಿನಾರು ಕುಮಾರಿ ಹಿತಶ್ರೀ ಮಾಡೋರು. Yenepoya medical college GNM ಶುಶ್ರೂಷಕಿ ಶಿಕ್ಷಣ ಪಡೆಯಲಿದ್ದಾರೆ. ನಮ್ಮ ಘಟಕದ ಮಾಜಿ ಗುರುಕಾರ್ನು ಅಂಚನೆ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿದ ಮಾಜಿ ನಾರಾಯಣ ಗುರು ತತ್ವ ಪ್ರಚಾರ ನಿರ್ದೇಶಕರಾದಿತ್ತಿನ ಮೋಹನ್ ಮಾಡೂರು ಮೇರ್ನ ಮೋಕ್ಯದ ಮಗಲು ಕುಮಾರಿ ಹಿತಾಶ್ರೀ ಮಾಡೂರು. ಕಸುಬು ಭವಿಷ್ಯದ ನಿರ್ದೇಶಕರು ಉದ್ಯೋಗ ಬಕ ಭವಿಷ್ಯ ನಿರ್ಮಾಣ ನಿರ್ದೇಶಕರು ಹರಿತಾ ಸುಂದರ್ ಸುವರ್ಣ. ವಾಣಿಜ್ಯ ಪದವೀಧರಾದ ಮೈತ್ರಿ ಟ್ರಸ್ಟ್ ದೇರಳಕಟ್ಟೆ ಪ್ರಜ್ಞಾ ಸಲಹಾ ಕೇಂದ್ರ ಕಂಕನಾಡಿ ನೆಟ್ 20 ವರ್ಷ ಲೆಕ್ಕಿಯ ಸೇವೆ ಮಾಡ್ತಿದ್ದಾರೆ. ಇತ್ತ star health financial and health insurance adviser ಆದ ಬೇರೆ ಮಂತೊಂದುಲ್ಲೆರ್. ನಮ್ಮ ಘಟಕದ ಮಾಜಿ ಗುರುಕಾರರು ಶ್ರೀ ಸುಂದರ್ ಸುವರ್ಣ ಮೇರ್ನ ಆರ್ತಿ ಬಿಟ್ಟಿದ ಮೋಕ್ಯದ ಕೊಡಿದಿ ಒಂಜಿ ವಿಶೇಷಲ ಅಂದು ಒಂಜಿ ಜೋದ್ಯಲ ಅಂದು ಬಂದುಲೆ ದಾದ ಪಂಡ ನಮ್ಮ ಯುವವಾಹಿನಿ ಕೇಂದ್ರ ಸಮಿತಿದ ಉದ್ಯೋಗ ಪಕ್ಕ ಭವಿಷ್ಯ ನಿರ್ಮಾಣದ ನಿರ್ದೇಶಕರಾದ ನಮ್ಮ ಸುಂದರ್ ಸುವರ್ಣಿ ಅಂಚನೆ ಈ ಘಟಕಡ್ಲ ಈ ವರ್ಷ ಉದ್ಯೋಗ ಪಕ್ಕ ಭವಿಷ್ಯ ನಿರ್ಮಾಣದ ಒಂದು ದಬದಾರಿಕೆ ಅನ್ನ ಹೊಡೆದಿ ಅನಿತಾ ಸುಂದರ್ ಸುವರ್ಣ ಮೇಲೆ ಮುಗಿದು ಬೈದಿನ ಸೊನ್ನೆ. ನನ್ನ ತುಂಬಾಗ ರಂಗ ಚಾತುರ್ಪದ ನಿರ್ದೇಶಕರು ಶಶಿಕಾಂತ್ ಪರಿಯತ್ತೂರು. Eshwari engineering works building fabrication ಮೂಲು ಸ್ವಂತ ಉದ್ಯಮ ನಡಪೊಂದುಲ್ಲೆರ್. ಬಿಲ್ಲವ ಸೇವಾ ಸಮಾಜ ಕೊಲ್ಯದ ಒತ್ತು ಗುರುಕಾರರು ರೋಟರಿ ಸಮುದಾಯದ ಗುರುಕಾರವಾದ ಸೇವೆ ಮಲ್ತಿನಾರು. ಇತ್ತೆ ನಾರಾಯಣ ಗುರು ಮಂದಿರದ ಪೂಜಾ ಸಂಚಾಲಕರಾದುಲ್ಲೆರ್. ತನ್ನ ಪೊರ್ಲ ಸ್ವರಬಾರರು ದೇವರ ಭಜನೆ ಸಿನಿಮಾ ಪದಕುಲೇನು ಪದಕುಲೇತಿ ಜುವಪ್ಪ ಕಲೆ ಕೊರ್ಪುನ ಬಿರ್ಸಾದಿಗೆ ನಮ್ಮ ಶಶಿಕಾಂತ್ ಮನಿಯತ್ತೂರು ಮೇರಡವು. ಬರವು ಸರವುದ ನಿರ್ದೇಶಕರು ಕಲೆಬೊಕ್ಕ ಸಾಹಿತ್ಯ ನಿರ್ದೇಶಕರು ಶ್ರೀಮತಿ ಪೂರ್ಣಿಮಾ ಕುಂಪಲ. ಪದವಿ ಪೂರ್ವ ಶಿಕ್ಷಣವನ್ನು ಪಡೆದು ಮಾವು ಕೈಗಾರಿಕಾ ಕಂಪನಿ ಗುಮಾಸ್ತೆಯಾದ ಬೇಲೆ ಮಲ್ಪುನ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ವ್ಯಕ್ತಿತ್ವ ವಿಕಸನ ನಿರ್ದೇಶಕರಾದ ತಂಗ ಕೊರ್ನ ಜವಾಬ್ದಾರಿಕೆಯನ್ನು ಬಾರಿ ಪೊರ್ಲುಡೆ ಓಡಿ ಎತ್ತಾಯಿನಾರು ನಮ್ಮ ಬೆಮ್ಮೆದ ಸದಸ್ಯೆ ಶ್ರೀಮತಿ ಪೂರ್ಣಿಮಾ ಕುಂಪಲ. ದುಂಬಗು ಸಮಾಜ ಚಾಕರಿದ ನಿರ್ದೇಶಕರು ಭಾಸ್ಕರ್ ಮಡ್ಯ. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಸಂಘಟನಾ ಕಾರ್ಯಜ್ಞರಾದ ವಿದ್ಯಾನಿಧಿ ನಿರ್ದೇಶಕರಾದ ಒಂಜಾತ್ ಕೊಲಪನು ಪಡೆಯಿನಾರು. ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ನೇತ ಮಾಜಿ ಕಾರ್ಯಜ್ಞರಾದ ಬೇರೆ ಬೇರೆ ಸಂಘ ಸಂಸ್ಥೆಗಳು ಸೇವೆ ಮಂತಿನಾರು. ನಿಟ್ಟೆ ಆಸ್ಪತ್ರೆ ದೇಲಕಟ್ಟೆ ನೇತ ಆಹಾರ ನಿಗಮಡು ಮೇಲ್ವಿಚಾರಕರಾದ ಬೇರೆ ಮಂತೊಂದುಲ್ಲೆರ್. ಬಂಡೆ ಕಲ್ಲದ ತೆಲಿಪಾವನ ಶಕ್ತಿ ಮೇಲಿನ ಪಾತ್ರೆಗೊಂಡು ನಮ್ಮ ಘಟಕದ ತೆಲಿಕೆದ ಪುರ್ಲಡಿ ಪಂಪನ ಬಿದ್ದಿನ ಪಡೆಯಿನಾರು ನಮ್ಮ ಮೋಕ್ಯದ ಭಾಸ್ಕರ್ ಮಡ್ಯ. ಆರೋಗ್ಯದ ನಿರ್ದೇಶಕರು ಯಶಸ್ವಿನಿ ಕುಂಪಲ. ವಾಣಿಜ್ಯ ಪದವೀಧರೆ ಕೆ ಕೆ ಪಾಂಡ್ಯರಾಜ್ ಭಟ್ಟಾಲ್ ಸಮೂಹ ಸಂಸ್ಥೆ ಮಂಗಳೂರು ಮೆಡಿಕಲ್ ರಿಸರ್ಚ್ ಬೊಕ್ಕ ಡಯಾಗ್ನೋಸ್ಟಿಕ್ ಕಂಪನಿ ಲೆಕ್ಕಿಗ ಅದು ಬೇರೆ ಮಂತೊಂದುಲ್ಲೆರ್. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಪೆರ್ಮೆದ ಸದಸ್ಯರು ಯಶಸ್ವಿನಿ ಕುಂಪಲ. ಗೊಬ್ಬುದ ಕಲತ ಪದುಕೆರೆ ಶ್ರೀಮತಿ ಸವಿತಾ ಸಂತೋಷ್. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಆರೋಗ್ಯ ನಿರ್ದೇಶಕಿಯಾದ ರೋಟರಿ ಸಮುದಾಯದ ಕೊಳ್ಳದ ಗುರ್ಕಾರ್ತಿಯಾದ ನಾರಾಯಣ ಗುರು ಮಹಿಳಾ ಮಂಡಳಿದ ಸದಸ್ಯರಾದ ಸಮಾಜ ಸೇವೆ ಮಂದಿರಾರು. ಶುಶ್ರೂಷಕಿ ತರಬೇತಿ ಶಿಕ್ಷಣವನ್ನು ಪಡೆದು ದೇರ್ಲಕಟ್ಟೆದ ಎನಪಾಯ ಡೆಂಟಲ್ ಕಾಲೇಜ್ ಕರಿನ 19 ವರ್ಷದಿಂಚಿ oral surgery department ಬೇರೆ ಮಂತೊಂದುಲ್ಲೆರ್. ಇಂದು ನಮ್ಮ ಪೆರ್ಮೆ ನಮ್ಮ ಪೆರ್ಮೆದ ಗೊಬ್ಬುದ ಕಲತ ಪದುಕೆರು ಶ್ರೀಮತಿ ಸವಿತಾ ಸಂತೋಷ್. ನನ್ನ ದುಂಬಗು ನರಮಾನಿ ಓರ್ವರ ಬುಲೆಚ್ಚಿದ ನಿರ್ದೇಶಕರು ವ್ಯಕ್ತಿತ್ವ ವಿಕಸನ ನಿರ್ದೇಶಕರು ಶಶಿಧರ್ ಪೂಜಾರಿ ಮಾಡುವರು. ಸಾಯಿ ಸೇವಾ ಟ್ರಸ್ಟ್ದ ಸದಸ್ಯರು ಆರ್ಸಿಸಿ ಕೊಲ್ಯ ಘಟಕದ ಸದಸ್ಯರು ಅಂಚನೆ ಮಾಡೂರು ಆಂಗ್ಲ ಮಾಧ್ಯಮ ಶಾಲೆದ ಶಾಲಾ ಅಭಿವೃದ್ಧಿ ಸಮಿತಿಯ ಕಾರ್ಯಕರ್ತರಾದ ಒಂಜಾತ ಸಮಾಜ ಸೇವೆ ಮತ್ತೊಂದು ಮಾಡೂರು ಕಿರಾಣಿ ಅಂಗಡಿ ಬೊಕ್ಕ ಜವಾಬ್ದಾರಿಕದ ಕುಂಟದ ಅಂಗಡ್ ಸ್ವಂತ ಉದ್ಯಮ ಮಂತೊಂದುಲ್ಲೆರ್. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಒವೇ ಅಜ್ಜನು ಕೊರ್ನಲ ಜವಾಬ್ದಾರಿಕೆಡ್ ಬೊರ್ಲುಡೆ ಮಂತದು ಮುಗಿಪುನ ಒಂಜಿ ಪೆರ್ಮೆದ ಸದಸ್ಯರು ಶಶಿಧರ್ ಪೂಜಾರಿ ಮಾಡೋರು. ನಾರಾಯಣ ಗುರು ತತ್ವ ಆದರ್ಶ ಬೊಕ್ಕ ಸುಲೇಖದ ಅನುಷ್ಠಾನ ನಿರ್ದೇಶಕರು ಶ್ರೀಮತಿ ಅಶ್ವಿತಾ ಹರೀಶ್ ಕುಂಪಲ. ಮೋನೆ ಸಿಂಗಾರ ಮನ್ಪುನ ಬೊಕ್ಕ ದರ್ಜಿ ಕೆಲಸ ಮನ್ಪುನ ಶ್ರೀಮತಿ ಅಶ್ವಿತಾ ಹರೀಶ್ ಕುಂಪಲ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಕಲೆ ಬೊಕ್ಕ ಸಾಹಿತ್ಯ ನಿರ್ದೇಶಕಿಯಾದ ಬೆರಿಗೊಟ್ಟು ಪಡೆಯಿನ ನಾರಾಯಣ ಗುರು ಮಹಿಳಾ ಮಂಡಳಿದ ಸದಸ್ಯರಾದ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಸಾಪ್ತಾಹಿಕ ಸಮಿಟ್ ಭಜನೆ ಮನ್ಪುನ ವಿಶೇಷವಾಯಿನ ಒಂಜಿ ಪರಿಕಲ್ಪನೆಯನ್ನು ಉಂಟು ಮಲ್ತಿನಾರು ಶ್ರೀಮತಿ ಅಶ್ವಿತಾ ಹರೀಶ್ ಕುಂಪಲ. ಪಡವದ ಗುರ್ಕಾರ್ಲು ಪ್ರಶಾಂತ್ ಕುಮಾರ್ ಕಾಳಿಕಮ್ಮ. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ವಿದ್ಯಾರ್ಥಿ ಸಂಘಟನಾ ನಿರ್ದೇಶಕರಾದ ಸೇವೆ ಮಂತಿನ ಪೊಲಬರು ಪಡೆಯಿನಾರು ಬಸವ ಅಕ್ಯು ಅಕಾಡೆಮಿ ಬೆಂಗಳೂರು ನೇತ ಕಲ್ಪಾದಿಯಾಯಿನ ಬಸವರಾಜ್ ಮೇರ್ನ ಪ್ರಾಚೀನ ವೈದ್ಯಕೀಯ ಪದ್ಧತಿಯ ಕಲ್ಪಾದಿ ಯಾದೊಲ್ಲೆರ್. ಮಟ್ಟದಾಂತಿ ನೆಮ್ಮದಿಗೆ ಬದುಕು ನಡಪವನ ನಿಲೆಟ್ಟು ಮೇರು ಇರ್ಲ ಬಗೆಲು ಪೊಂಬಾಟ ಮಂತೊಂದುಲ್ಲೆರ್. ಮೆಸ್ಕಾಂ ಕೋಟೆಕಾರ್ ಶಾಖೆಡ್ ಮೆಕ್ಯಾನಿಕಲ್ ದರ್ಜೆ ರಡ್ಡು ಬೇಲೆ ಮಂತೊಂದುಲ್ಲೆರ್. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಪೆರ್ಮೆದ ಸದಸ್ಯೆ ಪಣವದ ಗುರ್ಕಾರ್ಲು ಪ್ರಶಾಂತ್ ಕುಮಾರ್ ಕಾಳಿಕಮ್ಮ. ಬಂದುಲೆ ದುಂಬಾಗು ಒತ್ತು ಕಾರಂತರು ವಿನುತಾ ಬಾಲಕೃಷ್ಣ ಪಾಂಡಿತ್ ವಿಶ್ವವಿದ್ಯಾನಿಲಯ ಕಾಲೇಜು ಮಂಗಳೂರು ನೇಟ್ ಪದವಿ ಶಿಕ್ಷಣ ಪಡೆದು 19 ವರ್ಷ ವಿಜಯ ಕ್ಲಿನಿಕ್ ಜನರಲ್ ಆಸ್ಪತ್ರೆ ಬೇರೆ ಬೆಂಚಿನ ಇದ್ದರೆ ಭಾರತ್ ಆಟೋ ಪಾರ್ಟ್ಸ್ ಕುಂಟಿಕಾನಡು ಲೆಕ್ಕಿಗ ವಿಭಾಗದ ಬೇರೆ ಮಂತೊಂದು ಸಂಘಟನಾ ಕಾರ್ಯಂತರಾದ ಪಣವದ ಗುರುಕಾರರಾದ ಪ್ರಚಾರ ನಿರ್ದೇಶಕರಾದ ಇಂಚ ಒಂಜಾತ್ ನಿರ್ದೇಶಕನ ಹುದ್ದೆಯನ್ನು ಜವಾಬ್ದಾರಿಕೆ ತಂದು ಕೊರ್ಲುಡು ಕೋಡಿ ತೈನಾರು. ಈ ಕೊಟ್ಟುಡು ನಮ್ಮ 2025-26ನೇ ಸಾಲದ ಒತ್ತು ಕಾರ್ಯಂತರಾದ ವಿನುತಾ ಬಾಲಕೃಷ್ಣ ಪಾಂಡಿತ್ ಮೇಲೆ ಒತ್ತು ಕಾರ್ಯಂತರಾದ ಆಯ್ಕೆಯಾಯಿತು. ದುಂಬಾಗಿ ನಮ್ಮ ಘಟಕದ ಕಾರ್ಯಂತರನ ಒಲವು ಕೊಂಡು ಶ್ರೀ ದುರ್ಗಾ ಪರಮೇಶ್ವರಿ ಮಹಿಳಾ ಮಂಡಳಿ ನೇತೃತ್ವದ ಒತ್ತು ಗುರುಕಾರ್ತಿಯಾದ ಗಜಾನನ ಮಂಡಳಿ ಕೋಟೆಕಾರದ ಸದಸ್ಯಾದ ಸೇವೆ ಮಂತೊಂದು ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಕಲೆ ಬೊಕ್ಕ ಸಾಹಿತ್ಯ ನಿರ್ದೇಶಕಿಯಾದ ನಾರಾಯಣಗುರು ತತ್ವ ಪ್ರಚಾರ ಬೊಕ್ಕ ಅನುಷ್ಠಾನ ನಿರ್ದೇಶಕಿಯಾದ ಕೊಲಪು ಪಡೆಯಿನಾರು. ನಾರಾಯಣಗುರು ಪ್ರಚಾರ ನಿರ್ದೇಶಕಿಯಾದ ಪುನಃ ಕಾಲಗಟ್ಟುಡು ರಡ್ಡು ಸಲ ಶಿವಗಿರಿ ಯಾತ್ರೆ ಬಾರಿ ಕೊರ್ಲುಡೆ ಮೇಲ ಮುತಾಲಿಕೆ ನಡೆತಿಂದು ಇಂದು ನಮ್ಮ ಬೆಮ್ಮೆದ ಕಾರ್ಯಂತಿರು ಸೌಮ್ಯ ಯೋಗೀಶ್ ಕೋಟೆಕಾರ್. ರಡ್ಡನೆ ಒತ್ತು ಗುರುಕಾರ್ಲು ಜೀವನ್ ಬೆರಿಕೆ ಐಟಿಐ ಶಿಕ್ಷಣ ಮಂತದ 7 ಕಡಲ್ದ ಆಯರದ ಅರಬ್ ರಾಷ್ಟ್ರಡು minister of health 5 ವರ್ಷ ಬೇಲೆ ಬೆಂದಿನಾರು. ಇತ್ತ ಮಾಂಡವಿ motors Mangaluru services net ಪಿರಿಯ ಸಲಹೆಗಾರರಾದ ಬೇಲೆ ಮಂತೊಂದು ಮಹಾಕಾಳಿ ಮುಗೇರ ದೇವಸ್ಥಾನ ಕಿನ್ಯ ಮಿನಾದಿ ನೆಟ್ ಮಾನಾದಿಗೆದ ಗುರ್ಕಾರ್ಲಾದ ಸೇವೆ ಮಂತೊಂದು ಯುವ ವಾಹಿನಿ ಕೊಲ್ಯಘಟದ ಸಂಘಟನಾ ಕಾರ್ಯಂತರಾದ ವ್ಯಕ್ತಿತ್ವ ವಿಕಸನ ಉದ್ಯೋಗ ಬಕ್ಕ ಭವಿಷ್ಯ ನಿರ್ಮಾಣ ನಿರ್ದೇಶಕರಾದ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿದ ನಾಮ ನಿರ್ದೇಶಿತ ಸದಸ್ಯರಾದ ವಜಾತ್ ಫಲವನ್ನು ಪಡೆಯಲಾರು. ಯುವ ವಾಹಿನಿ ಕೊಲ್ಯ ಘಟಕದ ಪ್ರತಿಯೊಂದು ಕಜ್ಜಲಡಿ ಹೆಚ್ಚಿನ ಉಮೇದಿದೆ ತಂದು ತಕ್ಕ ಕೊರ್ನ ಜವಾಬ್ದಾರಿಕೆಯನ್ನು ಕೊರ್ಲುಡೆ ನ್ಯಾಯ ಕೊರ್ನಾರು ನಮ್ಮ ಪೆರ್ಮೆದ ರಡ್ಡನೆ ಒತ್ತು ಗುರುಕಾರರು ಜೀವನ ಬೆರಿಕೆ ಬದಲನೆ ದುಂಬಾಗಿ ನಮ್ಮ ಒಂಜನೆ ಒತ್ತು ಗುರುಕಾರರು ಜೀವನ್ ಕೊಲ್ಯ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ವ್ಯಕ್ತಿತ್ವ ವಿಕಸನ ನಿರ್ದೇಶಕರಾದ ಉದ್ಯೋಗ ಒಬ್ಬ ಭವಿಷ್ಯ ನಿರ್ಮಾಣ ನಿರ್ದೇಶಕರಾದ ಪ್ರಚಾರ ನಿರ್ದೇಶಕರಾದ ಕಾರ್ಯಂತರಾದ ರಟ್ಟನೆ ಒತ್ತು ಗುರುಕಾರರಾದ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ವಿಶ್ವಕುಮಾರ್ ದತ್ತಿ ಸಮಿತಿದ ಕಾರ್ಯಂತರಾದ ಮಸ್ತ್ ಫಲವನ್ನು ಪಡೆಯಿನಾರು. ಬಿಲ್ಲವ ಸೇವಾ ಸಮಾಜ ಕೊಲ್ಯಡೆ ಪಣವದ ಗುರುಕಾರರಾದ ಸಂಗಮ್ ಫ್ರೆಂಡ್ಸ್ ಕಾಶಿಬೆಟ್ಟು ನೆಟ್ ಸಾಂಸ್ಕೃತಿಕ ಕಾರ್ಯಂತರಾದ ಸೇವೆ ಮಂತಿನಾರು. ಎಂಎಸ್ಡಬ್ಲ್ಯೂ ನೆಟ್ ಸ್ನಾತಕೋತ್ತರ ಪದವಿ ಹಂಪಿ ವಿಶ್ವವಿದ್ಯಾನಿಲಯದ ಎಂಪಿ ಪದವಿ ಪಡೆಯಿನ ಮೇಲೆ ಭಾರತೀಯ ವಿಕಾಸ ಟ್ರಸ್ಟ್ ಮಣಿಪಾಲ ನೆಟ್ ಕಾರ್ಯಕ್ರಮದ ವ್ಯವಸ್ಥಾಪಕರಾದ ಬೇರೆ ಮಂತೊಂದುಲೆ 7 ಮುಟ್ಟಂದಿ ಸೊಪ್ಪು ಇಜ್ಜಿ ಪನ್ಪುನವು ಪಿರಿಯಕ್ಲ ಗಾದೆ ಪಾತ್ರ. ಈ ಪಾತ್ರ ನಮ್ಮ ವಂಜನೆ ಗುರುಕಾರರಿಗೆ ಸರಿಯಾದ ಒಂಬುಡು ಸಾಂಸ್ಕೃತಿಕ ರಂಗುಡು ಶಿಕ್ಷಣ ರಂಗುಡು ತನ್ನ ಚಾತುರ್ಪುನ ತೋಜಾವನ್ನು ಮಿನ್ಕೊಂದು ಪುನಃ ನಮ್ಮ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಬಾರಿ ಮಲ್ಲ ಸುತ್ತು ಬಂಗಾರದ ಮುತ್ತು ಜೀವನ್ ಕೊಲ್ಯ ಬಂದರೆ 2025-26ನೇ ಸಾಲದ ತರಂಡಾಸ ಕಟ್ಟುನೇಟ ಪದುಕೆರ್ನ ಅಕೇರಿದ ಒಂಜಿ ಪದುಕೆರ್ನ ಪೊಲಬು ಪಡೆಯ ಬಾಕಿಯುಂಡು ನಮ್ಮ ಗುರ್ಕಾರ್ಲೆನ ಪೊಲಬು ನಾರಾಯಣ ಪೂಜಾರಿ ಬೊಕ್ಕ ಲಕ್ಷ್ಮೀ ದಂಪತಿಲಿನ ಕಡೀರ ಮಗೆಯಾದ ಕೋಟೆಕಾರ ಗ್ರಾಮಡು ಮೂಜಿ ಮೂಜಿ ಸಾರತ್ತ ಒರ್ಮನತ್ತ ಎನ್ಪತ್ತ ಎನ್ಮೆಟ್ಟು ಈ ಕುಟಮೇಡು ಕಣ್ಣು ಗುಲೈನಾರು. ಬಾಲ್ಯಡು ವಿದ್ಯಾಭ್ಯಾಸ ಕೋಟೆಕಾರದ ಹಿರಿಯ ಪ್ರಾಥಮಿಕ ಶಾಲೆ, ಹೈಸ್ಕೂಲ್ ವಿದ್ಯಾಭ್ಯಾಸ ಆನಂದಾಶ್ರಮ ಪ್ರೌಢಶಾಲೆ, ಪದವಿ ಪೂರ್ವ ವಿದ್ಯಾಭ್ಯಾಸ ಬೊಕ್ಕ ಡಿಪ್ಲೊಮಾ ಪದವಿ ಕುಡ್ಲಡ್ ಮಂತೊಂದೆರು. Fire and safety engineering course ತರಬೇತಿ ಮಂತದು ಮಣ್ಣಗುಡ್ಡೆಡು ಕಾರ್ ರಿಟೇಲಿಂಗ್ ಬೊಕ್ಕ safety item supplies ಮಿತ್ತು ಇತ್ತ ಬೇರೆ ಮಂತೊಂದುಲ್ಲೆ. ನೆತ್ತಿಲ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಪ್ರಧಾನ ಕಾರ್ಯಂತರಾದ ಭಗವತಿ ಗೇಮ್ಸ್ ಟೀಮ್ದ ಸದಸ್ಯರಾದ ನಾಗ ಸಾನ್ನಿಧ್ಯ ಸೇವಾ ಟ್ರಸ್ಟ್ ಮಾಡೂರು ನೇತ ಪ್ರಧಾನ ಕಾರ್ಯಂತರಾದ Rotary ಸಮುದಾಯದಳ ಕೊಲ್ಯದ ಮಾಜಿ ಒತ್ತು ಗುರುಕರ್ಲಾದ ಬಿಲ್ಲವ ಸೇವಾ ಸಮಾಜ ಕೊಲ್ಯದ ಕ್ರೀಡಾ ಕಾರ್ಯಕರ್ತರಾದ ಆದರ್ಶ ಮಿತ್ರ ಮಂಡಳಿ ಕೊಲ್ಯದ ಸದಸ್ಯರಾದ ಅಗರ ಮೇಲು ಭಂಡಾರ ಮನೆ ನೇತ ಒತ್ತು ಕಾರ್ಯಕರ್ತರಾದ ಸೇವೆ ಮಂದಿನಾರು. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕಡು ವ್ಯಕ್ತಿತ್ವ ವಿಕಸನ ನಿರ್ದೇಶಕರಾದ ಸಂಘಟನಾ ಕಾರ್ಯಕರ್ತರಾದ ಪ್ರಚಾರ ನಿರ್ದೇಶಕರಾದ ಪ್ರಧಾನ ಕಾರ್ಯಕರ್ತರಾದ ಒಂದನೇ ಒತ್ತು ಗುರುಕರ್ಲಾದ ಅಂಚನೆ ಎರಡನೇ ಒತ್ತು ಗುರುಕರ್ಲಾದ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿಯ ನಾಮ ನಿರ್ದೇಶಿತ ಸದಸ್ಯ ಆದ ಮಸ್ತು ಫಲವನ್ನು ಪಡೆದಿದ್ದಾರೆ. ನೇರ ನಡೆನುಡಿದ ಸ್ವಭಾವದ ಏರ್ಲ ಮನಸ್ಸುಗಳ ಬೇನೆ ಅವಂದಿನಕ ತನ್ನ ಪಾತೆರಡು ಸಾರ ಉಡಲ್ ಗೆದ್ದನಾರು. ನಮ್ಮ ಕಟ್ಟಕೋಡು ಯುವ ವಾಹಿನಿಯ ಪಂಚಾಯತ್ ನೀತಿ ನಿಯಮ ಸರಿಯಾದ ತೆರೆದು ಐತ ಪ್ರಕಾರ ಪಂಚಾಯತಿ ಪುನಃ ನಮ್ಮ ಘಟಕದ ಪೆರ್ಮೆದ ಸದಸ್ಯರಾದ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಪರಪೋಕುಡೆ ಕಿನ್ಯ ಪ್ರಾಯದ ಜಕ್ಕ ಜವನೆ ಗುರ್ಕಾರೆ ಪಂಪುನ ಒಂಜಿ ಪೆರ್ಮೆ ಮೇರೆಗಳ ಒಂದು ಬಂದುಲೆ ಅಕ್ಕಸಡು ಮುಗಲು ತೆರೆದು ಪೋವಾಡು ಬಾಲ ಭಾಸ್ಕರನ ಮೋನೆ ತೋಜಾಡು ಬೊಳ್ಳಿ ಬೊಳ್ಕೆರು ಊರೊಮ್ಮೆ ಪದರಾಡು ಪಂಪಿನ ಅಂಗಲಾಕುನು ದೀವೊಂದು ನಮ್ಮ ಕೊಲ್ಯ ಘಟಕ 2025-26ನೇ ಸಾಲದ ಗುರ್ಕಾರ್ಮಿಗೆ ತರೆಗುಂಡಾಸು ಕಟ್ಟಣ ಕೊಟ್ಟು ನಮ್ಮ ಪೆರ್ಮೆದ ಗುರ್ಕಾರ್ರು ನಿತಿನ್ ಕರ್ಕೇರ ಮಾಡುವರು ಮಿತ್ರರ ಚಾವಡಿಗೆ ನೆಟ್ಟು ಕೊಂಡಾಡುತ್ತದೆ ನೆಟ್ಟು ಕೊಂಡಾಡುತ್ತದೆ ನೆಟ್ಟು ಕೊಂಡಾಡುತ್ತದೆ. ತರಗುಂಡಾಸು ಕಟ್ಟುನ ಕಜ್ಜಗು ಪದುಕೆರೆ ಭಾರಿ ಪೊರ್ಲುಡೆ ಎದುಕೊಂಡಂಚಿನ ನಮ್ಮ ಘಟಕದ ಅಜಪಾದಿಗೆನ ಕಟ್ಟಲು ಶ್ರೀ ಲತೀಶ್ ಎಂ ಸಂಗೊಳಿಗೆ ಮೇರೆಗೆ ಸೊಲ್ಮೆಲು ದುಂಬಗೆ ಮಿತ್ತ ಬಾಮೆಡೆ ಓಲಕಾದಪ್ಪನ 2025-26ನೇ ಸಾಲದ ಹೊಸ ಪದುಕೆರೆಗೆ ಸೆಟ್ಟದ ನುಡಿ ಸೇಸೆಗೆ ಪಾರಾವಣ ಕೊಟ್ಟು ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಕೇಂದ್ರ ಸಮಿತಿ ಗುರ್ಕಾರರು ಶ್ರೀ ಲೋಕೇಶ್ ಕೋಟ್ಯಾನೆ ಈ ಕಜ್ಜನು ನಡಪಾದ ಕೊರಡು ಬಂದು ಅದರ ಬಿಡೈ ಮತ್ತೊಂದಲ್ಲ. ಓಂ ಶ್ರೀ ಗುರುಭ್ಯೋ ನಮಃ. ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳಿಗೆ ಅಡ್ಡಬೋರಲು ಕೋಟಿ ಚೆನ್ನಯ್ಯರನ್ನೇ ಮನಸಾರೆ ನೆನವರಿಕೆ ಮಾಡಿಕೊಂಡು ಯುವವಾಹಿನಿ ರಿಜಿಸ್ಟರ್ ಕೊಲ್ಯ ಘಟಕದ 2025-26ನೇ ಸಾಲದ ನೂತನ ಪದಾಧಿಕಾರಿಗಳ ಪದಗ್ರಹಣ ಸಮಾರಂಭದ ವೇದಿಕೆಡುಪುನ ಮಾತ ಗಣ್ಯರಿಗೆ ಅಂಚನೆ ಯುವವಾಹಿನಿ ಬಂಧುಲೆಗೆ ಅಂಚನೆ ಯುವವಾಹಿನಿ ಕೊಲ್ಯ ಘಟಕದ ಸದಸ್ಯರಿಗೆ ಮಾತೆರಿಗಳ ಅಡ್ಡಬಹುದು ಇನಿ ಪದಗ್ರಹಣ ಸಮಾರಂಭದ ಒಂಜಿ ಎಡ್ಡೆ ಟೀಮನ್ನು ಕೊಲ್ಯ ಘಟಕದ ನಿಕಟಪೂರ್ವ ಅಧ್ಯಕ್ಷರಾದ ಲತೀಶ್ ಎಂ ಸಂಕೋಲಿಗೆ ಚುನಾವಣಾಧಿಕಾರಿಯಾಗಿ ಒಂಜಿ ತಂಡನೆ ಮಲ್ತು ಕೊಡ್ತೇರಿ ಅರೆಗೆ ಅನಿ ಪೊರ್ತುಡು ಸುರುಕಾದೆ ಅಭಿನಂದನೆ ಮಲ್ತಂದುಲ್ಲ ಕೇಂದ್ರ ಸಮಿತಿದ ಪರವಾಗಿ ಪ್ರತಿಜ್ಞಾ ವಿಧಿ ಬೋಧನೆ ಮಲ್ಪೆರೆಯಾನ ಅನೌಕೇನೊಂದು ನಾನು ಡ್ಯಾಶ್ ಎಂಬ ಬಣ್ಣದ ನಿಖಲು ನಿಖಲ ಪುದರ್ನೆ ಪಣಿಯೆ. ಡ್ಯಾಶ್ ಎಂಬ ಹೆಸರಿನವನಾದ ನಾನು ಯುವವಾಹಿನಿಯ ತತ್ವಧ್ಯೇಯಗಳನ್ನು ಸ್ವ ಇಚ್ಛೆಯಿಂದ ಒಪ್ಪಿಕೊಂಡಿದ್ದೇನೆ. ಈ ಸಂಘಟನೆಯ ಅಡಿಯಲ್ಲಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಸಂದೇಶಗಳನ್ನು ತಪ್ಪದೆ ಪಾಲಿಸಿ ಜಾತೀಯತೆಯನ್ನು ವಿಶ್ವ ಬಾಂಧವ್ಯವನ್ನಾಗಿಯೂ ಮಾತ್ಸರ್ಯವನ್ನು ಪ್ರೀತಿಯನ್ನಾಗಿಯೂ ಸ್ವಾರ್ಥವನ್ನು ತ್ಯಾಗವನ್ನಾಗಿಯೂ ನಿರ್ದಯತೆಯನ್ನು ಅನುಕಂಪವನ್ನಾಗಿಯೂ ಭ್ರಷ್ಟಾಚಾರವನ್ನು ಪ್ರಾಮಾಣಿಕತೆಯನ್ನಾಗಿಯೂ ದುರಾಚಾರವನ್ನು ಸದಾಚಾರವನ್ನಾಗಿಯೂ ಪರಿವರ್ತಿಸಲು ಸತತವಾಗಿ ಪ್ರಯತ್ನಿಸುತ್ತೇನೆ ಎಂದು ಈ ಮೂಲಕ ಪಣ ತೋರುತ್ತೇನೆ. ಹಾಗೂ ಯುವವಾಹಿನಿಯ ನಿಯಮ ನಿಬಂಧನೆಗಳಿಗೆ ಬದ್ಧನಾಗಿರುತ್ತೇನೆ ಎಂದು ಈ ಮೂಲಕ ಪ್ರಮಾಣ ಮಾಡುತ್ತೇನೆ. ನನಗೆ ವಹಿಸಿಕೊಟ್ಟ ಜವಾಬ್ದಾರಿಯನ್ನು ನಿರ್ವಂಚನೆಯಿಂದ ನಿರ್ವಹಿಸುತ್ತೇನೆಂದು ಈ ಮೂಲಕ ಪ್ರಮಾಣ ಮಾಡುತ್ತೇನೆ. ನೂತನವಾದ ಆಯ್ಕೆಯ ನಿತಿನ್ ಕರ್ಕೆಯರ ಮಾಡುವರು ಹಿರಿಯನ ತಂಡ ಒಂದು ವರ್ಷ ಎಡ್ಡೆ ಎಡ್ಡೆ ಸಾಮಾಜಿಕ ಕೆಲಸ ಮಾಡ್ತದೆ. ಕೇಂದ್ರ ಸಮಿತಿದ ಒಂಜಿ ನೆಲೆಟಿ ಪ್ರತಿಷ್ಠಿತ ಘಟಕವಾದ ಹೊರ ಉಮ್ಮಡಿ ಪಡೆದ ಯಾನ ಈ ಪೊತ್ತುಡು ಕೇಂದ್ರ ಸಮಿತಿದ ಪರವಾದ ನಿಕಲನೆ ಶುಭ ಆರೈಕೆ ಮಲ್ತೊಂದುಲ್ಲೆ. ಅಂಚನೆ ಮಾತಾ ಸದಸ್ಯರ ನಕಲು ಇನಿ ನಿರ್ದೇಶಕರ ನಕಲಾದ ಆಯ್ಕೆ ಆಗ್ತದೆ. ನಿಕಲು ಒಂದು ವರ್ಷ ಅಧ್ಯಕ್ಷರೊಟ್ಟಿಗೆ ಸೇರೊಂದು ಸಮಾಜಮುಖಿ ಕೆಲಸ ಮಲ್ಪುಲೆ. ಅಧ್ಯಕ್ಷರಿಗೆ ಸದಾ ಬೆಂಬಲವಾದ ಘಟಕದ ಕಾರ್ಯಕ್ರಮ ಆಡಾವಡಿ, ಕೇಂದ್ರ ಸಮಿತಿಯ ಕಾರ್ಯಕ್ರಮ ಆಡಾವಡಿ ಮಾತಿಲ್ಲ ಸಮಯ ಹೊಂದಾಣಿಕೆ ಮಲ್ತಿದ್ದು ಈ ಕೇಂದ್ರ ಯುವವಾಹಿನಿಯ ಕೊಲ್ಯ ಘಟಕದ ಬೇಲೆಗೆ ಪಾಲ್ಪಡೆಯಲು ಬಂದು ಇನ್ನು ಪ್ರತಿಜ್ಞಾ ಬೋಧನೆ ಮಲ್ಪರೆ ಅವಕಾಶ ಮಲ್ಕೊಂಡು ನಿಕಲ ಮಾತಿರಕ ವಂದನೆ ಮಲ್ತೊಂದು ಧನ್ಯವಾದ. ಸೆಪ್ಟುದ ನುಡಿಸೇಸಿನ ಪಾರಾಯಣಿಸಿದ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿದ ಗುರುಕಾರ್ಲು ಶ್ರೀ ಲೋಕೇಶ್ ಕೋಟ್ಯಾರ್ ಮೇರೆಗೆ ಸೊಲ್ವೆ. ದುಬಾಗ ಬರವದ ಕೊಟ್ಟೆಯನ್ನು ಕಟ್ಟಿದ ಗೇಣದ ತುಡರ್ ಅರ್ಲಾವನ ಬಾಬಲ್ಲ ಬೇಲೆ ಮಲ್ತೊಂದು ಪುನಃ ಶ್ರೀ ಜಯಂತ್ ನಡುವೈಲಿ ಇನಿತಕ ಜನ ತುಡರ್ ಅರ್ಲಾದ ಉದಿಪನ ಬಂದರೆ ಉದಿಪನದ ಪಾತೆರಗಾದ ಕಿವಿಕೊಂಡೆ ಆಪನ ಕೊಟ್ಟು ಪಾತೆರದ ಕಟ್ಟೆಗೆ ಅರೆಗೆ ಓಕೆಗೆ ಎದುಕೊಡೋದಿಲ್ಲ. ವಿದ್ಯೆ ಉದ್ಯೋಗ ಸಂಪರ್ಕದ ಅಡಿಟ್ಟು ಬರ್ಪುನಂಚಿನ ಬಿಲ್ಲವ ಸಮಾಜದ ಒಂಜಿ ಮಲ್ಲ ಪೆರ್ಮೆದ ಒಂಜಿ ಸಂಘಟನೆ ಪನ್ಪಿನ ಬಂಡ ಅವು ಯುವವಾಹಿನಿ. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯುವಂತು, ರಾಜ್ಯ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯುವಂತು, ಇಡೀ ಇಡೀ ಕರ್ನಾಟಕ ರಾಜ್ಯದ ಪಸರಿಸಿನ ಜವನೆಯನ್ನ ಮೂಡು ಕಟ್ಟದ ಸಂಘಟನೆ ಪನ್ಪಿನ ಬಂಡ ಒಂಜಿ ಶಿಸ್ತು ಒಂಜಿ ಐಕಾಪುರಂಚಿನ ಒಂಜಿ ರೀತಿ ನಿಯಮನ ಪಡೆದು ಪ್ರತಿ ವರ್ಷದ ಪದಾಧಿಕಾರಿಗಳನ್ನು ಬದಲಾವಣೆ ಮಾಡಿದ್ದು ಪ್ರತಿ ಒರಿಯನ್ನ ಒಂಜಿ ನಾಯಕತ್ವದ ಅಡಿಟ್ ಒರಿಯನ್ನ ಕನವೊಂದು ಎತ್ತ ಜೋಕ್ಲೆಗ ವಾರ್ಡ್ ಇಲ್ಲಿ ಜನರಿಗೆ ಸೂರ್ಯನು ಕೊರ್ಪಣಂಚಿನ ಜೋಕ್ಲೆಗೆ ವಿದ್ಯಾಭ್ಯಾಸ ಕೊರ್ಪಣಂಚಿನ ಬೇರೆ ಬೇರೆ ಕೆಲಸ ಮಾಡ್ಪಣಂಚಿನ ಏಕೈಕ ಸಮಾಜದ ಸಂಘಟನೆ ಪಂಪಣವಂಡ ಅವು ಯುವವಾಹಿನಿ. ಇನ್ನು ಯುವವಾಹಿನಿ ಸದನ 34 ಘಟಕವನ್ನು ಪಡೆಯುವಂತಿದ್ದ ಕೇಂದ್ರ ಸಮಿತಿ ಪ್ರತಿ ಕಡೆಗಳ ಅಲ್ಪ ಅಲ್ಪ ಆಪರಂಚಿನ ಒಂದು ಕೆಲಸ ಮನ್ಪಿನಂಚಿನ ಕೆಲಸವನ್ನು ಒಂದು ವರ್ಷದ ಮಾಡ್ತೊಂದುಳ್ಳ. ಇನಿ ಕೊಲ್ಯ ಘಟಕಲ ಕೊಲ್ಯ ಘಟಕದ ಒಂಜಿ ಸಂಘಟನೆ ಎಂಕ್ ಅವಿರತ ಒಂಜಿ ಲಿಂಕ್ ಉಂಡು. ಏಪ ಪ್ರತಿ ವರ್ಷಲ ಈ ಒಂಜತ್ತೊಂಜಿ ಕಾರ್ಯಕ್ರಮಕ್ಕೂ ಕೊಲ್ಯಗೆ ಏರ್ಪತ್ತೊಂದು ಇಪ್ಪೇನೆ ಕರಿಸಂದಿದ ಕೊಲ್ಯ ಬಿಲ್ಲವ ಸಮಾಜಗಳ ಏನನ್ನ ಒಂಜಿ ಅತಿಥಿ ಅಂತ ಲೆತ್ತಿದ್ದೇರು ಆನಿಯನ ಬ್ಯಾಂಗ್ಳೂರು ಟೋಜಿಯನ್ನ ಕಾರ್ಯ ನಿಮಿತ್ತ ಬ್ಯಾಂಗ್ಳೂರು ರೀತಿಯಾಗಿ ಬರಿಯರ ಈಜಿ ಕೂಡ ಅಪ್ಪಗನೆ ಒಂಜು ವಾರ ಕರೀತು ಸುಧಕ್ಕ ಫೋನ್ ಮಾಡ್ತೇರು ಈ ಕಾರ್ಯಕ್ರಮಕ್ಕೆ ಬರೋಣೆ ಬಂದದ್ದು. ಅಪ್ಪಗಲ ಏನು ಪಂಡೆ ಅಕ್ಕ ಆನಿ ಐತರ ಈಗ 19 ಗಂಟೆಗೆ ಕಡಬಟ್ಟು ಒಂಜಿ ಕಾರ್ಯಕ್ರಮ ಗೆಸ್ಟ್ ಮಾಡ್ತಾರೆ ಆಟಿ ಕೂಟಾಗಿ ಕೂಡ ಒಂಜಿ 2 ಕಾರ್ಯಕ್ರಮ ಉಂಟು ಬರಿಯ 4 ಜಿಲ್ಲೆ ಇತ್ಯಕ್ಕಲ್ ಏನು ಪದ ಉದ್ಘಾಟನೆ ಆಯ್ತು ಕೂಡಲೇ ಏನೇನು ಗ್ರೂಪ್ ಅವಂಡೆ ಸರಿ ಬರುವ ಮಕ್ಕಳಿಗೆ ಏನು ಮುಟ್ಟುದೆ ಅಟ್ಲ ಕೊಲ್ಯಗ ಬರೋಡೆ ಪಂಪಿನ ಒಂಜಿ ಆಸೆಟ್ ದಯಪಂಡ ಕೊಲ್ಯದ ಜವಣೇರು ಏಪಲ ಎನ್ನ ಬೆಂಗವಲ ತಿಂತನ ಜವಣೇರು ಪ್ರತಿ ಕಾರ್ಯಗಳ ಅಗಲು ಎನ್ನ ಒಟ್ಟಿಗೆ ಇತ್ತಿನಗಳು ಒಂಜಾದ ದಿನ ಹೆಚ್ಚಿಗಿರಿತ ಕಾರ್ಯಕ್ರಮ ಅನ್ನಾಗ ಕೊಲ್ಯ ಘಟಕದ ಪಣ್ಣಾಗ ಕೊಲ್ಯ ಘಟಕದ ಬಸ್ಸು 2 3 ಬಸ್ಸುಲು ಬದದು ಅಲ್ಪ ಪ್ರತಿ ವರ್ಷಲ ಆ ಒಂದು ಕಾರ್ಯಕ್ರಮವನ್ನು ಆಗಲಿ 8 ರೀತಿಯಲ್ಲಿ ನಡಪ ಕೊರ್ಪಣ ಘಟಕ ಪಂಡ ಕೊಲ್ಯ ಘಟಕದಲ್ಲಿ ಪ್ರತಿ ಹಂತವುಳ್ಳ ಇನಿ ಕೊಲ್ಯ ಘಟಕ ಯುವವೈದ ದೆಟ್ಟು ತುಣಗ ಸದನ 80 ವರ್ಷ ಕರಿತು ಇನಿ ವರ್ಮಣ ವರ್ಷ ಕಾರದಿ ನಾವು 80 ವರ್ಷಲ ಅಗಲು ಒಂಜೊಂದು ದಿನ ಒಂಜಿ ಕಾರ್ಯಕ್ರಮವನ್ನು 8 ರೀತಿಯಲ್ಲಿ ಕೊರಪುನಂಚಿನ ಕೊಲ್ಯ ಘಟಕ ಏಪಲ ಐಕೇನ ಅಭಿನಂದನೆಯನ್ನು ಪಡೆದೊಳ್ಳೆ ಬಂದರೆ ಇನಿ ಕೊಲ್ಯ ಘಟಕದ ಒಟ್ಟಿಗೆ ಕಾರ್ಯಂತೆರು ಮಸ್ತ್ ವರದಿ ತುಯ್ಯರು ಕೊರಿಯರು ಓದಿಯರು ಬೆದವೇತ ಕೆಲಸ ಮಾಡ್ಪಣಂಚಿನ ಬೆದವೇತ ಕಡೆಗೆ ವಿದ್ಯಾರ್ಥಿ ಕೊರ್ಪಣಂಚಿನ ಬೆದವೇತ ರೀತಿಗೆ ಇಲ್ಲಿ ಜನರಿಗೆ ಕೊರ್ಪಣವಾಡು ದೇವಸ್ಥಾನ ಸಮಾಧಾನ ಮಾಡಬೇಕು ದೇವಸ್ಥಾನಗಳಿಗೆ ದೇಣಿಗೆ ಕೊರ್ಪಣಂಚಿನವಾಡು ಬೆದವೇತ ರೀತಿಯ ಕೆಲಸನೂ ಆರು ಓದಲು ಪಂಡಿರು ಸುಧಾಕರ ಒಂಜಿ ವರ್ಷದ ಅವಧಿತ ಆರು ಮಾಡ್ತಾನ ಸುಧಾಕ ಏಪಲ ಮೋಣೆ ತೂನಗನೆ ಅದಕ್ಕೆ ಬರೋಡು ಹಾಕೊಂಡು ಏಪಲ ತೆಲಿಕೆ ಮಾಡಿದ ಸುಧಾಕ ಆದ್ರೆ ಪ್ರತಿ ವರ್ಷ ಯುವವಾಹಿನಿ ಕೊಲ್ಯಡು ಸ್ಟಾರ್ಟ್ ಆದಾಗ ಆದ್ರೆ ಪ್ರತಿ ಇತ್ತನಾರು ಅವರಿಗೆ ಅನುಭವ ಇತ್ತನಾರು ಅದನ್ನ ಒಟ್ಟಿಗೆ ಸುರೇಶನಲ್ಲ ಏಪಲ ಬೆಂಬಲ ತಿಪ್ಪೇರು ಅಂಚಿನ ಕೊಲ್ಯ ಘಟಕದ ಬಂಧುಲೆ ಏನು ಹೆಚ್ಚ ಪಾತ್ರೆಲ್ಲ ಪೋಪುಜಿ ಇನಿ ನಮ್ಮ ಸಮಾಜದ ಸಂಘಟನೆ ಸಂಘಟನೆ ಏತ ಉಂಡು ಏತ ಕಡೆಟ್ ನಮ್ಮ ಸಮ ಬಿಲ್ಲವ ಸಂಘ ಬೇರೆ ಬೇರೆ ಸಂಘಟನೆ ಮೂಲಕ ಕಟ್ಟೋದುಲ್ಲ ಪ್ರತಿ ಕಡೆಟ್ಲ ನಮ್ಮ ಉಳ್ಳ ಆದ ಒಂಜೊಂದು ಚಿಂತನೆ ಮಾಡ್ಕೊಂಡಾಗ ನಾರಾಯಣ ಗುರುಗಳಿನ ತತ್ವದ ಅಡಿಗೆ ನಮ್ಮ ಪೋದಿಜ್ಜೇಡಿ ನಮ್ಮ ವೇದಿಕೆ ಪಾತಿರ್ಪ ವಿದಾಯಿ ಪಾತಿರ್ಪ ನಂಗೆ ಒಬ್ಬೇ ರೀತಿಯ ಇನಿ ಬಲ ಪರ್ಪಣ ಇದ್ದಿ ಇನಿ ರಾಜಕೀಯ ಹೋದಾಗ ನಂಗೆ ರಾಜಕೀಯ ಇನಿ ಸತೀಶಣ್ಣ ಉಳ್ಳೇದು ಆದರೆ ಜಿಲ್ಲಾ ಅಧ್ಯಕ್ಷರಾದ ಎಂ ಐನಾರು ಎನ್ ಐನಾರು ನಮ್ಮ ಒಟ್ಟಿಗೆ ಉಳ್ಳೇದು ಬೇರೆ ಬೇರೆ ವಿಧಟ್ಟು ನಮ್ಮ ಆಲೋಚನೆ ಮಾಡ್ಕೊಂಡಾಗ ರಾಜಕೀಯ ನಂಗೆ ಬಲ ಇಜ್ಜಂಡ ವಾರ ರೀತಿಗಳ ನಂಗೆ ದುಂಬು ಪಾಯಲ ಅಸಾಧ್ಯ ಏಕೆ ಒಂಜಿ ಅನುಭವ ಯಾನ ಕಾಲೇಜ್ ಒಂಜಿ ಶೈಕ್ಷಣಿಕ ಕೈ ಪತ್ತನ ಅಯ್ಯ ಶೈಕ್ಷಣಿಕ ಐನ ಒಂಜಿ ಪರ್ಮಿಷನ್ ದಾದಾನ ಪೋವರಾಂಡ ಅಲ್ಲಿ ಏಟು ಕಷ್ಟ ಪರ್ಪಣ ಪರ್ಪಣೇನು ಏನು ಸಾಧಾರಣ 4 ವರ್ಷ ಏನು ಅರಿತೊಂಡೆ ಒಂಜಿ ರಾಜಕೀಯದ ಬಲ ಇಜ್ಜೆಂದ ನಂಗೆ ಆ ಪೋಪನ ಆಡಮಟ್ಟ ಎತ್ತರಾಗ ನಂಗೆ ರಾಜಕೀಯ ಬಲ ಇಜ್ಜೆಂದ ಆ ಕೆಲಸನ ಅಲ್ಪ ಆಪುಚ್ಚಿ ಅಪ್ಪ ನಮ್ಮ ಏರಲ್ಲ ಕಾರ್ ಪತ್ತರಾಪುಂಡು ಏರಲ್ಲ ತಪ್ಪುಂಡು ನಮ್ಮ ಜನಗಳೇ ಅಲ್ಲಿ ಇತ್ತಾಗ ಅಗ್ರಣ ಅಗ್ರಣ ಮೂಲಕ ಹೋದು ನಂಗೆ ಒಬ್ಬೇ ಕೆಲಸನ ಮಾಡ್ಪಾಯ ಸಾಧ್ಯ ಆಗ್ಬಿಟ್ಟು ಅಂಚಿನಿಗೆ ನಮ್ಮ ಇನಿ ಹಿನ್ನಡೆ ಆಗುಂಡು ಆರ್ಥಿಕತೆ ಪೋನಾಗ ಇನಿ ನಮ್ಮ ಬೇರೆ ಬೇರೆ ಬ್ಯಾಂಕ್ ಬೇರೆ ಬೇರೆ ಸೊಸೈಟಿ ಮೂಲಕ ಮಸ್ತ್ ದೆಟ್ಟು ಉಳ್ಳ ನಮ್ಮ ಇಂಕದಲ್ಲ ಕಡಿಮೆ ಇಜ್ಜಿ ಶೈಕ್ಷಣಿಕಡೆ ಪೋನಾಗ ಇನಿ ನಮ್ಮ ತೂಕ ಆಲೋಚನೆ ಮಲ್ಪುಳೆ ಇವೇ ದಕ್ಷಿಣ ಕನ್ನಡ ಉಂಟು ನಮ್ಮ ಏಕ ಶಾಲೆ ಕಾಲೇಜು ಉಳ್ಳ ಆ ಶಾಲೆ ಕಾಲೇಜು ಇತ್ತನವಲ್ಲ ಹೆಚ್ಚ ಮಿತ್ತು ಪೋವತ್ತುಂಡು ಓಡು ಐಕ್ಯ ಆಪನಂಚಿನ ಸವಲತ್ತು ಎದುರದ್ದು ಉಂಟು ನಮ್ಮ ಆಲೋಚನೆ ಮಲ್ಪಕ ನಮ್ಮ ಶೈಕ್ಷಣಿಕ ನಮ್ಮ ಹೋದೆ ಇಜ್ಜಿ ಇನಿ ಏಪ ನಮ್ಮ ಶೈಕ್ಷಣಿಕ ನಮ್ಮ ಜತ್ತಿ ಚಿಟ ನಮ್ಮ ಜೋಗನ ಮೂಲಕ ಅವು ನಾನು ನಮ್ಮ ಮಿತ್ತು ಬರೆಯಲು ಸಾಧ್ಯನೇ ಇಜ್ಜಿ ನಮ್ಮ ಜೋಗಲು ಏತ ಕಲ್ಪನೆ ಅವಡು ಪ್ರತಿಯೊಂದು ಮೆದುವಿದ ಅಂತೋಡು ಒಳ್ಳೆಯರು ಆಂಡ ಅಕ್ಕಡೆ ಮಿತ್ತು ಕನಪನಂಚಿನ ಆಲೋಚನೆ ನಮ್ಮ ಗಡೆ ಇಜ್ಜಿ ಐಟು ನಮ್ಮ ಮಸ್ತಿ ನಡೆಯಲ್ಲ ಬೇಕಾದ್ರೆ ಬೇಕ ಸಮಾಜದ ನಮ್ಮ ಆಲೋಚನೆ ಮಾಡ್ಬೇಕು ಅಕ್ಕಡೆ ತಾಲ ದೂರ ನದ್ದು ಅವು ಅಕ್ಕನ ಕೋಪಿನ ಸಾಧ್ಯ ಹೆಚ್ಚು ಉಂಟು ಒರಿ ಜನತೆನ ಆಯಗೆ ಬೇಡಿ ತಟ್ಟದ್ದು ಅಗ್ಲಿಗೆ ಸಹಕಾರ ಕೊರ್ಪುಣ ಬೇಡಿ ತಟ್ಟದ್ದು ಈ ದುಂಬು ಪೋಲ ಪ್ರತಿ ಹಂತ ಆಯಗೆ ಮಿತ್ತು ಕನಪನಂಚಿನ ಆಲೋಚನೆ ಬೇಕ ಸಮಾಜ ಮಾಡೋದಿಲ್ಲ ಆಂಡ ಅವೇ ಸಮಾಜ ನಮ್ಮ ಸಮಾಜ ಆಲೋಚನೆ ಮಾಡ್ಬಿಡಿ ಒಯ್ಯಿ ವೈಕಾನ ఆయన చంద్ర పోయాడ ఆయన దుంబాకు పోయబడ్డ ఆయన కాలు వైపు నెంచ ఆయన ఎంచ ఆయన మానసిక ಕುಗ್ಗತ್ತು ఆయన ಎಂಚ ಅಡಿಕೆ ಪಾಡೋಡು ಪರ್ಪುನ ಆಲೋಚನೆ ನಮ್ಮ ಸಮಾಜ ಬೇರೆ ಒಂದು ಉಂಟು. ಇದು ಪ್ರತಿ ಹಂತದ ಪ್ರತಿ ಕಡೆಟ್ಲ ತೊಟ್ಟಿನಿಗಳು ఆయన ಮಾನಸಿಕ ಹಿಂಸೆ ಕೊಟ್ಟು ఆయన ದಾದಾನ ಒಂಜಿ ತೆತ್ತದ ಪಾರ್ದು ಪಕ್ಕನೆ ನಮ್ಮ ಸಮಾಜದ ಅಪಪ್ರಚಾರ ಮಲ್ಪುನಂಚಿನ ಸಂದರ್ಭ ಬಂದಾಗ ఆయన ಓವ್ಲ ಗೋರ್ಚಿ ಓವ್ಲ ಗೋರ್ಚಿ ಪಡೆದು ಆಯ ಪೀರಸಾದ ಪಾಪೆ ಅಂಚಿನ ಪ್ರಸಂಗಗಳು ನಮ್ಮ ಸಮಾಜಕ್ಕೆ ಹಾಕೊಂಡು ಅವು ಬೇರೆ ಸಮಾಜ ಹೋದಾಗ ದುಂಬಾತು ಪೋಲೆ ದುಂಬಾತು ಪೋಲೆ ಎಂಕ್ಲ ಉಲ್ಲ ಮಲ್ಪುನೇರು ನಮ್ಮ ತೋಜ್ಪಾಗುಲ್ಲ ಬಂದಲೆ ಅಂಚಿನ ಬಿಟ್ಟು ನಮ್ಮೆಟ್ಟು ಎಂತ ಜನಗಳು ಬಿಸ್ನೆಸ್ ತಗೊಳ್ಳೇರು ಇನ್ನು ವೇದಿಕೆಗೆ ಚಿತ್ತನ್ನ ಏನು ಪಾತ್ರೆ ಅರೆ ಖುಷಿ ಆಗಿತ್ತು ಆರೆ ಪರಿಚಯ ಬಂದದ್ದು ಪಾತ್ರೆ ಈಗ ನಿಜವಾದ ಅನ್ನ ಬಾವೆ ಕೇಂದ್ರ ಕ್ಲೋಸ್ ಯಾಕೆ ಬೇಕಾದ್ರು ವಸ್ತು ಇಲ್ಲ ಇದು ಜನಗಳು ಇಲ್ಲ ಎಂಟು ಕೆಲಸ ಒಳ್ಳೇದು ಈತಾಯಿನ ಜನಗಳು ಮಾಲ್ಪೇದು ಬಂದಾಗ ಮಸ್ತ್ ಖುಷಿ ಆಗ್ತದೆ ಅಂಚಿನ ಜನಗಳಿಗೆ ನಮ್ಮಂತ ಬೇರೆ ತಟ್ಟದ ಅದಕ್ಕೆ ಸಹಾಯ ಮಾಡ್ಕೊಡು ಇನ್ನು ಆ ಕಡೆ ಪ್ರಮೋದಕ್ಕೆ ಒಳ್ಳೇದು ಆದರೆ ಒಂಜಿ ಮಹಿಳಾ ಸಂಘಟನೆದ ಮಲ್ಲ ಒಂಜಿ ಗುರಿಕರ್ತಿ ಬರ್ಪಿ ವರ್ಷ ಅನ್ನ ಯಜಮಾನರು road district governor Satish Kolar ಪಂಪಡಾರು ಆ ಡಿಸ್ಟ್ರಿಕ್ಟ್ ಗವರ್ನರ್ ಅವರಂಡ ಸಾಧಾರಣ 85 ಕ್ಲಬ್ ಇಡೀ 3-4 ಜಿಲ್ಲೆ ಜಿಲ್ಲೆಯಲ್ಲಿ 85 ಕ್ಲಬ್ ಕಣವರಂಡ ಆತೆ ಇಟ್ಟು ಆತೆ ಕಷ್ಟ ಉಂಟು ಆತೆ ಉಂಟು ಜಯಕುಮಾರ್ ಗೊತ್ತು ಅನ್ನ ಬೇರೆ ಏಳು ಸರ್ತಿ ಸತೀಶನ ಬೇರೆ ಏಳು ಸರ್ತಿ ಹೋಗ್ತಿದೆ ಏಳು ಸರ್ತಿ ಒಂಜಿ 85 ಕ್ಲಬ್ ಓಟು ತಿಕ್ಕೊಂಡು ಪಟ್ಟ ಅವಳ ಎಲೆಕ್ಷನ್ ನಮ್ಮ ಅಂಚಿನಾಗಲಿ ನಮ್ಮ ನಗರ ನಂತರ ಒಂದು ಪಡೆಯ ಹೆಮ್ಮೆ ಹಾಕೊಂಡು ಸತೀಶನ್ನ ಇಟ್ಲ ಗವರ್ನರ್ ಎಂದು ಪಡ್ಪೇನೆ ಇಂಚಿನಾಗ ಎಂತ ನಮ್ಮ ಸಮಾಜ ಒಳ್ಳೇದು ಆ ಸಮಾಜದ ನಿಂತುಕನ ಪಡೆದ ಕೆಲಸ ನಮ್ಮ ಮೂಲಕ ಅವಳು ಅವು ನಮ್ಮ ಇದೇ ಯುವವಾಹಿನಿ ಮಾಡ್ತದುಂಟು ಹೆಂಗೆ ಹೆಮ್ಮೆ ಉಂಟು 2019 2020 ಕೇಂದ್ರ ಸಮಿತಿಯ ಗುರಿಕರಣ ಪತ್ರಾಗ ಹೆಂಗೆ ಎಂತ ಆ ಒಂದು ಜನಕುಲನ ಸಂಪರ್ಕ ಎಂತ ಇಡೀ ಕನ್ನಡಗಳು ತಿರುಗಿದಾಗ ಎಂತ ಜನಕುಲನ ಸದನ ಯುವವಾಹಿನಿಗೆ 4,000 ಸದಸ್ಯನ ಒಂದು ಪರಿಚಯ ಅಂಡ್ ಸಂಪರ್ಕ ಅಂಡ್ ಅದರ ಮೂಲಕ ಪ್ರತಿ ವರ್ಗಗಳ ಇಲ್ಲಿ ಎದುರು ಬಂದಾಗ ಪಾತ್ರಗಳಾಗ ಅದನ್ನ ಗೌರವ ಅಂತ ಕೊಟ್ಟು ಪಾತ್ರ ಅಂಜನೆ ಗೆಜ್ಜೆಗಿರಿತ ಗುರಿಕರಣ ಪತ್ರಾಗ ಇಡೀ ದೇಶದ ಇಡೀ ವರ್ಲ್ಡ್ ತಿರುಗಿದು ಇಡೀ ಓಡೆ ಹೋದಾಗ ಒಂಜಿ ನಂಗೆ ಗೌರವ ಕೊಲ್ಪಡಂಚಿನ ಸಂದರ್ಭ ಇಡೀ ನಂಗೆ ಬರ್ತದುಂಟು ಅಂಚಿನ ಕೆಲಸನು ನಮ್ಮ ಮಾಲ್ಪಡ ಬಂದಲೆ ನಮ್ಮ ಒರಿಯನ ಹೊರ ಹೋದಾಗ ಇನಿ ಸುಧಾಕ ಮಸ್ತ್ ಕೆಲಸ ಮಾಡಿ ಬಂದೇನೆ ಆರಿಗೆ ನಮ್ಮ ಬೆಳೆದ ನಡೆದ ಆರಿಗೆ ಮುಕ್ಕಳ ಮುಕ್ಕಳ ಖುಷಿ ಆಗ್ಬಿಟ್ಟು ಯಾರು ನಾನಾತ ಕೆಲಸ ಮಾಡ್ಬೇ ಎನ್ನ ತಂಡದ ಕಣ್ಣೊಟ್ಟಿಗೆ ನಾನಾತ ಕೆಲಸ ಮಾಡ್ಬೇಕಂತದ್ದು ನಾನಾತ ನೀತಿಗೆ ಬರ್ಬೇರು ನನ್ನದ ಒಂದು ವರ್ಷ ಅನ್ನ ದಿಗ ಉಂಟು ಪುಗ್ಗೆಲುಂಟು ಅನ್ನ ತಂಡದಲ್ಲಿ ನೀ ಪ್ರತಿಜ್ಞಾ ಲೋಕೇಶ್ ಪ್ರತಿಜ್ಞಾ ವಿಧಿ ಬೋಧನೆ ಮಾಡ್ತೇವೆ ಅನ್ನ ತಂಡದಲ್ಲಿ ಮಲ್ಲ ಟೀಮ್ ಆಗುಳ್ಳೇರು ಅದು ಒರಿ ಒಂದು ಕೆಲಸ ಮಾಡ್ಕೊಡತ್ತು ಅನ್ನ ಒಟ್ಟಿಗೆ ತಂಡದಲ್ಲ ಸೇರೋದು ಸದಸ್ಯರೆಲ್ಲ ಸೇರೋದು ಈ ವರ್ಷ ಹೆಚ್ಚಿನ ಕೆಲಸ ಮಾಡ್ಬೇಕ ಎಡ್ಡೆ ಕೆಲಸ ಹೆಚ್ಚಿನ ಮಾಡ್ಬೇಕ ಗುರುತಿಸೋಪ್ನ ಕೆಲಸ ಹೆಚ್ಚಿನ ಮಾಡ್ಬೇಕ ಪ್ರತಿಯೊಂದು ಅಂತ ಅಂತಾನೆ ಆರಿಗೆ ಒಂದು ಉರುಪು ಕೊಟ್ಟಾಗ ಆರಿಗೆ ತುಂಬಾ ಹೋಗ್ಬೇರು ಆದ್ರೆ ಏನು ಸಮಯದ ಒತ್ತಡ ಇರ್ತದಲ್ಲ ಆದ್ರೆ ಬಂದದ್ದು ಆ ಕೆಲಸ ಮಾಡ್ಬೇಕು ಸಾಧ್ಯ ಆಗ್ಬಿಡು ಅಂಚನೆಗೆ ಇನಿ ಮಾಡ್ಬೇಕ ಕೊಲ್ಯ ಘಟಕಲ ಎಡ್ಡೆ ಮಲ್ಲ ಸಂಘಟನೆ ಬೆಲೆ ಒಂದುಂಟು ಕುಸುಮಕರ್ ನಂಚಿನ ಕೇಂದ್ರ ಸಮಿತಿ ಅದು ಏತ ಮನವಲ್ಲ ಉದ್ದೇಶ ಆದ್ಮೇಲೆ ಏಪಲ ಕಾಂಟ್ಯಾಕ್ಟ್ ಬಂದದ್ದು ಇಪ್ಪೇರು ಏಪಲ ಫೋನ್ ಬಂದದ್ದು ಇಪ್ಪೇರು ಇಚ್ಚನೆ ಪಾತ್ರ ಇಪ್ಪ ಇಪ್ಪ ದಾದಾನ ಪಾತ್ರ ಇಪ್ಪ ಎಲ್ಲ ಬಾರಿ ಆತ್ಮೀಯರು ಕೂಡ ಇಚ್ಚಿನ ಕೊಲ್ಯ ಘಟಕದ ಸಮಾಜದ ಬಂಧುಗಳೆಲ್ಲರೂ ಅವತ್ತೊಡೆ ಕೊಲ್ಯ ಬಿಲ್ಲವ ಸಂಘದ ಮಲ್ಲ ಒಂಜಿ ಕನಸು ಇತ್ತೆ ಅಗ್ಲಾಕ ಸ್ವಂತ ಜಾಗೆಗೆ ತಂದು ಇಡೀ ಸಮಾಜದ ಒಂಜಿ ಮಲ್ಲ ಸಂಘ ಕಟ್ಟೋಡು ಪಡ್ಪಡೊಂಜಿ ಕನಸಲ ಅಗಡ ತರಿತ ಉಂಡು ಅಧ್ಯಕ್ಷರು ಉಳ್ಳೇರು ಆರ್ನ ಒಂಜಿ ಜಾಗದ ಐಕಾಪ್ರಂಚನೆಯ ಮಲ್ಲ ಜಾಗೆನ ಗೆಲ್ಲುತ್ತೇವೆ ಐಕೆ ನಮ್ಮ ಮಾತ್ರ ಸಹಕಾರ ಬರ್ಪ ದಯಪಂಡ ಅಣಿ ಅಣ್ಣ ಅಣಿ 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 ಸೇರಿದರೆ ಅಲ್ಲದ ಪಡ್ಪಡಂಚನೆ ಬಡಿ ಬಡಿದು ಸೇರೋದು ಬರ್ತನ ಮಾತ್ರ ನಮ್ಮ ತಾವು ನಮ್ಮ ಬುಕ್ಕೋಲಿಯ ಕೈ ತನ್ನದ್ದು ನಮ್ಮನೆ ಮಾತೆಲ್ಲ ಐಕೊಂಜಿ ಪಣವದ ಗಂಟು ಬಂದದ ಅಗ್ಲೆ ಕೊಡ್ಕ ಇನ್ನು ಯುವವಾಹಿನಿ ಸೇವಾ ಯೋಜನೆ ಯುವವಾಹಿನಿ ಸೇವಾ ಯೋಜನೆ ಪಡೆದ ಮಲ್ಲ ವಿದ್ಯಾನಿಧಿ ಮಂದಿರ ಸದನ ವಿದ್ಯೆನ ಆಚೆ ಲಕ್ಷದ ಬಿತ್ತು ವಿದ್ಯಾನಿಧಿ ಮಂದದ ಪುರಾಣಿ ಟ್ರಸ್ಟ್ ఆయన ಟ್ರಾನ್ಸ್ಫರ್ ಮಾಡ್ತೇನೆ ಟ್ರಸ್ಟ್ ಟ್ರಾನ್ಸ್ಫರ್ ಮಾಡಿದ್ರೆ ವಿದ್ಯಾನಿಧಿಗೆ ಬರೋದಿಲ್ಲ ಬಂದ್ರೆ ನಮ್ಮ ಮಾತ ಸಮಾಜ ತಾಪನ ಕೆಲಸ ಈಗ ನಮ್ಮ ಮಾತ ಅಗ್ಲಿನ ಬೇರಿತ ಆಗುತ್ತೆ ಒಟ್ಟಾದ ಕೆಲಸ ಮಾಡ್ಬೇಕ ಇನಿ ಪುತ್ತೂರುಟ್ಲ ಒಂಜಿ ಮಲ್ಲ ಎಜುಕೇಶನ್ ಒಂಜಿ ಬೇತನೆ ಬದಲಾವಣೆದ ಸಿಸ್ಟಮ್ ಕನ್ನಡ ಪಟ್ಟದ್ದು ಇನಿ ಮಲ್ಲ ಒಂಜಿ ಕೈ ಬರ್ತದೆ ಯಾರ ಕೈ ಬರ್ತದೆ ಯಾಕೆ ಮಸ್ತ್ ನಮ್ಮ ಬೇರೆ ಬೊಟ್ಟೋದುಲ್ಲೇರು ಎಟ್ಟೆ ರೀತಿಯಲ್ಲಿ ಪೋಲೆ ಪಟ್ಟದ್ದು ಮಾತ ಸಮಾಜದಲ್ಲ ಸಹಕಾರ ಕೊರೋದುಲ್ಲೇರು ಇನಿ ಬೇರೆ ಬೇರೆ ಬದಲಾವಣೆದ ಒಂಜಿ ಶಿಕ್ಷಣ ವ್ಯವಸ್ಥೆನೆ ಕನ್ನಡ ಪಡ್ಕೊಂಡು ಇಡೀ ಒಂಜಿ ಮಲ್ಲ ಪ್ರೊಫೆಷನಲ್ ಡಿಗ್ರಿ ಮಾಡ್ಕೊಂಡು ಬೇರೆ ಬೇರೆ ಡಿಗ್ರಿನಿ ಪ್ರತಿಯೊಂದು ಇತ್ಯಾದಿನ ಇಡೀ ಮೂಜಿ ನಾಲ್ಕು ಜಿಲ್ಲೆ ಇತ್ಯಾದಿನ ಪ್ರೊಫೆಷನಲ್ ಡಿಗ್ರಿನ ಇತ್ಯಾದಿನ ಪಿ ಯು ಸಿನ ಮಾತಾ ಕಾರಣದ ಇನಿ ಮಲ್ಲ ಒಂದು ಎಜುಕೇಶನ್ ಶಿಕ್ಷಣ ಸಂಸ್ಥೆನೆ ಮಾಡ್ಕೊಂಡು ಪಡ್ಪಡ ಒಂಜಿ ಆಸೆ ಉಂಟು ಅವು ನಿಗ್ಲಿನ ಮಾತಾ ಸಹಕಾರ ಸೇವೆ ಪಡ್ಪಡ ಆಸೆ ಇಡೋದು ನಿಗಳಿಗೆ ಮಾತಾ ನಮ್ಮ ನಮ್ಮನಂಚಿನ ಕೋಟಿ ಚಿನ್ನೇರ ಅವಾರ್ಡ್ ದೇಯಿ ಬೈಲಿತಿ ಅವಾರ್ಡ್ ನಾರಾಯಣ ಗುರುಕುಲ ಅವಾರ್ಡ್ ನಿಗಲಿನ ಮಿತಿ ಇದ್ದದ್ದು ನಿಗಳಿಗೆ ಅನುಗ್ರಹ ಬಂದದ್ದು ಕೊಲ್ಯ ಘಟಕಲ ನನಾತ್ ಬೇರೆ ಬೇರೆ ಕೆಲಸ ಕಾರ್ಯಕ್ರಮ ಆಪಣಚನೆ ಸುಧಾಕ ಇರಿಗೆ ಏಪಲ ನಮ್ಮ ಅಭಿನಂದನೆಯನ್ನು ಕೊಂಡೊಂದಿಪ್ಪೇನೆ ಏಪಲ ಇನ್ನು ಎಟ್ಟ ಕೆಲಸಗಳು ನನಾತ ನಿತಿನ ಬರ್ಪನರಿಗೆ ನಮ್ಮ ಸಹಕಾರ ಕೊಪ್ಪ ಇನ್ನೊಟ್ಟಿಗೆ ಏಪಲ ಉಳ್ಳ ಕೇಂದ್ರ ಸಮಿತಿ ಲೋಕೇಶ್ವರ ಪನ್ನಲಕ ಆರ್ನ ತಂಡದ ಉಂಟು ನೀ ಇರಿಗೆ ಏಪಲ ಉಳ್ಳ ಇರಿಗೆ ನಾರಾಯಣ ಗುರುಕುಲನ ಈನ ತಂಡದಲ್ಲಿಗೆ ಎಟ್ಟೆಪ್ಪು ಮನ್ಪಾಡು ಪಡ್ಪಡ ಪಾತ್ರ ಪಡಂದು ಈಗ ನಾನ ಕಡಬ ಓಡೋದಿ ಅಲ್ಲ ಆಟಿಗುಡ್ಡದ ಕಾರ್ಯಕ್ರಮ ಇತ್ತನೇ ಕಾರ್ಯಕ್ರಮ ಸ್ಟಾರ್ಟ್ ಆಗ್ತದೆ ಎಂಗಳೊಟ್ಟಿಗೆ ಮೂಜಿನಾಳು ಜನ ಸೇರು ಭಕ್ತರಾಗಲ ಪಣ್ಣೊಂದು ಪೋಯಿ ಪೋಯಿ ಪಣ್ಣೊಂದು ಅವಕಾಶ ಕೊಟ್ಟಾಗಲೇ ನಿಮಗೆ ಮಾತ್ರ ಸ್ವಲ್ಪ ಪಣ್ಣೊಂದು ಎನ್ನ ಪಾತ್ರ ಜೈ ಜೈ ಯುವವಾಯು ಉದ್ಪನ್ನದ ಪಾತ್ರದೊಟ್ಟಿಗೆ ಎಟ್ಟೆಪ್ಪುದ ನುಡಿ ಸೇಸೆನ ಪಾರಾಯಣ ಶ್ರೀ ಜಯಂತ್ ನಾಡುಬೈನ ಮೇರೆಗೆ ತುಮೂರಿನ ಸೊಲ್ಮೆನು ಅಂಚನೆ ತುರ್ತು ಕಾರ್ಯದ ನಿಮಿತ್ತ ಈ ಕಜ್ಜೋರ್ದು ಆರ್ ನಿರ್ಗಮನ ಮಂತೊಂದು ಅರೆಗೆ ಶ್ರೀಮತಿ ಸುಧಾ ಸುರೇಶ್ ಅಧ್ಯಕ್ಷರು ಯುವವಾಹಿನಿ ಕೊಲ್ಯ ಘಟಕ ನೆಂಪುದ ಕಾಣಿಕೆ ಕೊಡ್ದು ಮಾಣಿಕೋಡು ಬಂದು ವಿನಯ ಮಂತೊಂದು ಸೊಲ್ಮೆನು ಬಂದರೆ ನಮ್ಮ ಇನಿತ ಈ ಕಜ್ಜವು ನಮ್ಮ ಲೆಪ್ಪೋಲೆಗೆ ಹೋಗೊಂದು ನಮ್ಮ ಮಿತ್ತ ಮೋಕೆದಿದ್ದ ಬೈದಿನ ಬಂದುದಲ್ಲಿ ಈ ಪೊಟ್ಟುಡು ಲೆತ್ತು ಕೊಂಡಾಡೋಣ ಪೊಟ್ಟು ವಿದ್ಯಾ ರಾಕೇಶ್ ರಡ್ಡನೆ ಒತ್ತು ಗುರುಕಾರರು ಮಂಗಳೂರು ಕೇಂದ್ರ ಸಮಿತಿ ರಾಕೇಶ್ ಕುಮಾರ್ ಮಾಜಿ ಗುರುಕಾರರು ಮಂಗಳೂರು ಘಟಕ ಲೋಕೇಶ್ ಕೋಟ್ಯಾನ್ ಗುರುಕಾರರು ಕೂಳೂರು ಘಟಕ ಭಾಸ್ಕರ್ ಕೋಟ್ಯಾನ್ ಪ್ರಚಾರ ನಿರ್ದೇಶಕರ ಕೇಂದ್ರ ಸಮಿತಿ ಎಸ್ ಆರ್ ಪ್ರದೀಪ್ ಮಾಜಿ ಕಾರ್ಯಸ್ಥರು ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಅಣ್ಣಿ ಪೂಜಾರಿ ಪುತ್ತೂರು ಘಟಕ ಮಾಜಿ ಗುರುಕಾರರು ಪುತ್ತೂರು ಅಂಚನೆ ಸತೀಶ್ ಕುಂಪಲ ದಕ್ಷಿಣ ಕನ್ನಡದ ಜಿಲ್ಲಾ ಅಧ್ಯಕ್ಷರು ಬಿಜೆಪಿ ಭಾರತೀಯ ಜನತಾ ಪಾರ್ಟಿ ರವಿಶಂಕರ್ ಸೋಮೇಶ್ವರ ಒತ್ತು ಗುರುಕಾರರು ಸೋಮೇಶ್ವರ ಪುರಸಭೆ ನಿತೇಶ್ ಕೋಟ್ಯಾನ್ ಒತ್ತು ಗುರುಕಾರರು ಬಂಟ್ವಾಳ ಘಟಕ ಜಯಕುಮಾರ್ ಕೊಲ್ಯ ಮಂಗಳೂರು ಘಟಕ ರವಿ ಚಿಲಿಂಬಿ ಗುರುಕಾರರು ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿ ರಾಜೇಂದ್ರ ಚಿಲಿಂಬಿ ಒತ್ತು ಗುರುಕಾರರು ನಾರಾಯಣ ಗುರು ಧರ್ಮ ಪ್ರಸಾರ ಸೇವಾ ಟ್ರಸ್ಟ್ ನಿಕ್ಲೇನ ಈ ಒಂಜಿ ಉಪಸ್ಥಿತಿನ ಎಂಕಲೈನಿ ಮೋಕೆಡ್ ಲೆತ್ತುಕೊಂಡಾಡಿಲ್ಲ ಬಂದರೆ ದುಂಬಾಗ ಈ ಒಂಜಿ ಧರ್ಮದ ಚಾವಡಿಡು ಅಟ್ಟಿ ಬಿರ್ತಿದ ಮಾನಿಪು ಮನ್ಪುನ ಒಂಜಿ ಕೊಟ್ಟು ಅಭಿನಂದನಾ ಸಮಾರಂಭ ಈ ಅಟ್ಟಿ ಬಿರ್ತಿದ ಮಾನಿಪುಗು ಶ್ರೀ ರಾಮಚಂದ್ರ ಪೂಜಾರಿ ದೇರೆಬೈಲು ಯುವವಾಹಿನಿ ರಿಜಿಸ್ಟರ್ಡ್ ಮಂಗಳೂರು ಘಟಕದ ಮಾಜಿ ಗುರುಕಾರರು ಮೇಲಿನ ಮೋಕೆಡ್ ಮಿತ್ತರ್ಮೆದ ಚಾವಡಿ ಲೆತ್ತುಕೊಂಡಾಡೋಣ ನಮ್ಮ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಕರಿನ 2 ವರ್ಷದಿಂಚಿ ನಮಕ್ ಶಿವಗಿರಿ ಯಾತ್ರೆಗೆ ಮಾಜಿ ಗುರುಕಾರರು ಶ್ರೀ ರಾಮಚಂದ್ರ ಪೂಜಾರಿ ದೇರೆಬೈಲು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳೇನ ತತ್ವ ಸಿದ್ಧಾಂತಲೇನ ತನ್ನ ಬದುಕಲು ಪಾಲನೆ ಮಂತೊಂದು 50 ಮಿತ್ತು ಸಂಖ್ಯೆಡು ಪುಣ್ಯಭೂಮಿ ಶಿವಗಿರಿಗೆ ತೀರ್ಥಾಟನೆ ಮಂತಿನ ಒಂಜಿ ವಿಶೇಷ ಶಕ್ತಿ ನಮ್ಮ ಪೆರ್ಮೆದ ಶ್ರೀ ರಾಮಚಂದ್ರ ಪೂಜಾರಿ ದೇರೆಬೈಲು ಯುವವಾಹಿನಿ ರಿಜಿಸ್ಟರ್ಡ್ ಮಂಗಳೂರು ಘಟಕದ ಗುರುಕಾರ್ಮೆದ ಕಾಲಕಟ್ಟಡು ಅಪ್ಪೆಗೌಡು ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಮಂಗಳೂರು ನೇತ ಬೇರಿಕೊಟ್ಟು ಶುರುವಾಯಿನ ಈರನ ಸಮಾಜ ಸೇವೆ ಪತ್ತೂರುಗು ಸುದೆಯಾದ ಪರಂತಿದವು ಭಾರಿ ಪೆರ್ಮೆದ ವಿಚಾರ ಕುಟ್ಟದ ದಸರಾ ದಿಬ್ಬನಡು ಶಿವಗಿರಿ ತೀರ್ಥಾಟನೆ ಅರಿವಿನ ನಡಿಗೆ ಪಂಪಿನ ವಿಶೇಷ ಕಜ್ಜೋಗು ಕೆಸರ ಕಲ್ಲು ಪಾಡಿದು ನಮ್ಮ ಸಮಾಜದ ಬಂಧುಗಡ ಶಿವಗಿರಿ ಕ್ಷೇತ್ರಗೂ ಪೋಪನ ಗೇರನು ಪುಟ್ಟಾಗವು ಈನ ಮಾಮಲ್ಲ ಸಾಧನೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳನ ಸಂಪೂರ್ಣ ಬದುಕದ ಚರಿತ್ರೆಯನ್ನು ತರೆದು ತರೆತ್ತದ ಪಡೆದು ಇನ್ನ ಜ್ಞಾನ ಭಂಡಾರನು ಎಂಕ್ಲ ಜ್ಞಾನ ಭಂಡಾರಕ್ಕೆ ದಿಂಜಾವಂದು ಕರಿನ 14 ವರ್ಷದಿಂಚಿ ನಿರಂತರವಾದ ಶಿವಗಿರಿ ಕ್ಷೇತ್ರವು ತೀರ್ಥಾಟನೆ ಮಂತೊಂದು ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿಗೆ ಬೇರೆ ನೀರಲಾದ ಮಾರ್ಗದರ್ಶನ ಕೊರ್ಪುನ ಈರನ ಸೇವೆ ಮಾಜಂತಿ ನೆಂಪಾದ ಒರೆಯುಡು. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಮುತಾಲಿಕೆಡು ನಡೆದಿನ ಶಿವಗಿರಿ ಕ್ಷೇತ್ರ ದರ್ಶನಕ್ಕೆ ಮಾರ್ಗದರ್ಶಕರಾದ ಸಗಾಯ ಕೊಟ್ನ ಈರನ ಉಡದ ಸೇವೆಯನ್ನು ಎತ್ತು ಕೊಂಡಾಡಲು ನನ್ನ ರಾತ್ ಸಮಾಜ ಸೇವೆ ಮಲ್ಪೆರೆ ಆರೋಗ್ಯ ಭಾಗ್ಯ ಆ ದೇವರು ಒದಗಾದ ಕೊರಡು ಪಂಪುನವು ಎಂಕ್ಲೆನ ಪ್ರಾರ್ಥನೆ. ಶ್ರೀಮತಿ ಸುಧಾ ಸುರೇಶ್ ಕುರ್ಕಾರ್ನು, ಶ್ರೀ ಜಗಜ್ಜೀವನ್ ಕೊಲ್ಯ ಕಾಲೆಂಪೆರ್, ಶ್ರೀ ಲತೀಶ್ ಪಾಪದಡಿ ಪಣವದ ಕುರ್ಕಾರ್ನು ಬೊಕ್ಕ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಸರ್ವ ಪದುಕಿರು. ಶ್ರೀ ರಾಮಚಂದ್ರ ಪೂಜಾರಿ ದೇವಬೇಲು ಮೇರೆಗೆ ಸೊಲ್ಮೆಲು. ತುಂಬಾಗ ನಮ್ಮೊಟ್ಟಿಗೆ ಮಿಥುನ್ ಕುಮಾರ್ ಕಾರ್ಯದರ್ಶಿ ಕೊಡಾಜೆ ಗ್ರಾಮ ಚಾವಡಿ ಘಟಕ ಮೇರೆನೆ ನನ್ನ ಉಪಸ್ಥಿತಿಗೆ ವ್ಯಕ್ತಕೊಂಡಾಡೋದಲ್ಲ. ಅಂಜಲಿ ಹರಿಣಿ ಕೋಟ್ಯಾನ್ ಮಹಿಳಾ ಸಂಘಟನಾ ಕಾರ್ಯದರ್ಶಿ ಕಂಕನಾಡಿ ಘಟಕ ಮೇರೆಲ್ಲ ಈ ಕೊಟ್ಟರು ವ್ಯಕ್ತಕೊಂಡಾಡೋದಿಲ್ಲ. ಅಂಜಲಿ ಸುಜಾತ ಶಕ್ತಿನಗರ ಘಟಕದ ಅಧ್ಯಕ್ಷರು, ಚರಣ್ ರಾಜ್ ಕಾರ್ಯದರ್ಶಿ ಶಕ್ತಿನಗರ ಘಟಕ, ಸುರೇಶ್ ಪೂಜಾರಿ ಸಂಘಟನಾ ಕಾರ್ಯದರ್ಶಿ ಗ್ರಾಮ ಚಾವಡಿ ಘಟಕ, ಪ್ರಿಯಾಂಕಾ ಜೊತೆ ಕಾರ್ಯದರ್ಶಿ ಗ್ರಾಮ ಚಾವಡಿ ಘಟಕ, ಬಾಬು ಬಂಗೇರ ಅಧ್ಯಕ್ಷರು ಗ್ರಾಮ ಚಾವಡಿ ಘಟಕ, ಗೋಪಾಲ್ ಪೂಜಾರಿ ಮಾಜಿ ಅಧ್ಯಕ್ಷರು ಕಂಕನಾಡಿ ಘಟಕ, ಶೇಖರ್ ಅಮೀನ್ ಸ್ಥಾಪಕ ಅಧ್ಯಕ್ಷರು ಕಂಕನಾಡಿ ಘಟಕ, ಪೃಥ್ವಿರಾಜ್ ಮಾಜಿ ಅಧ್ಯಕ್ಷರು ಕಂಕನಾಡಿ ಘಟಕ, ನಾಗೇಶ್ I Narayanaguru ತತ್ವಪ್ರಚಾರಕರು ಗ್ರಾಮ ಚಾವಡಿ, ಬಾಬು ಪೂಜಾರಿ ಪರಿಯತ್ತೂರು ಕಾರ್ಯದರ್ಶಿ ಕೇಂದ್ರ ಸಮಿತಿ. ಸೊಲ್ಮೆಲು. ಬಂಧುಲೆ ನನ್ನ ತುಂಬಾಗಿ 2025 ಸಾಲದ ಪದಗ್ರಹಣದ ಸಮಾರಂಭದ ನಿಲೆಟ್ಟು ನಮ್ಮ ನಮ್ಮ ಘಟಕದ ಸದಸ್ಯರ ಜೋಗ್ಲೆಗಾದ ಪಣವದ ಸಗಾಯ ಮನ್ಪುನ ಒಂಜಿ ಕಜ್ಜಲು ಏರ್ಪಾಡು ಮಾಡಿದ. ನಮ್ಮ ಸದಸ್ಯರ ಜೋಗುಲು ವಿದ್ಯೆ ಕಲ್ತದು ಸಮಾಜದ ಒಂಜಿ ಶ್ರೇಷ್ಠ ಮಟ್ಟದ ಬೇರೆ ಸಂಪತ್ತದು ಅಪ್ಪೆ ಅಮ್ಮಗ ನಿರಗಾವಡು ಪನ್ಪಿನ ಎಡ್ಡೆ ಉದ್ದೇಶದ ಒಂದು ಬರವು ಸರವು ಸಹಾಯ ಮನ್ಪುನ ಒಂಜಿ ಕಿನ್ಯ ಯೋಜನೆ ನಮ್ಮ ಗುರುಕಾರ್ಲೆನ ಅಕ್ಕಲಿಗೆ ಬಂದಿತ್ತು. ಈ ಯೋಜನೆಗೆ ಶಿವಗಿರಿ ಕ್ಷೇತ್ರ ದರ್ಶನೋಡು ವರಿನ ಒಂಜಾತ್ ಪಣವನ್ನು ಗಲಸೊಂದು ಸಮಾಜದ ಬಂಧುಲೆಡ ಸಂಗ್ರಹ ಅಂತಂದು ಇನಿತ ದಿನತಾನಿ ಒಟ್ಟು 17 ಜೋಕ್ಲೆಗ್ ಪಣವುದ ಸಹಾಯ ಮನ್ಪುನ ಒಂಜಿ ಎಡ್ಡೆಪುದ ಕಾರ್ಯ ಇತ್ತೆ ಈ ವಿತರ್ಪದ ಚಾವಟ್ಟು ನಡಪೆರುಂಡು. ಈ ಪಣವುದ ಸಹಾಯನ ದೆತ್ತೊಂದ ಜೋಕುಲು ಆಯ್ನಾತ್ ಬೇಗ ವಿತರ್ಪದ ಚಾವಡಿ ಬರಡು ಪಂದ್ಯನ ಏನಂದುಲ್ಲೆ. ಈ ಒಂಜಿ ಕಜ್ಜನು ನಮ್ಮ ಗುರ್ಕಾರ್ಲು ಸುಧಾ ಸುರೇಶ್ ಮೇರೆ ನಡಪಾದ ಕೊರಪದಕ್ಕೆ ಏನಂದುಲ್ಲೆ. ಮಾಸ್ಟರ್ ಶ್ರುತಾಂಜನ್ ಮೇರೆ ಒಂದನೇ ತರಗತಿ ಮಾಸ್ಟರ್ ಶ್ರುತಾಂಜನ್, ಆದ್ಯ 1ನೇ ತರಗತಿ ಮಾಸ್ಟರ್ ಲೇಖನ್ 8ನೇ ತರಗತಿ, ಮಾಸ್ಟರ್ ಹರ್ಷಿತ್ 8ನೇ ತರಗತಿ, ಕುಮಾರಿ ವರ್ಷ you 9ನೇ ತರಗತಿ, ಮಾಸ್ಟರ್ ಸಾತ್ವಿಕ್ 9ನೇ ತರಗತಿ, ಕುಮಾರಿ ದಿಯಾ ಜೆ 9ನೇ ತರಗತಿ, ಮಾಸ್ಟರ್ ದತ್ತಪ್ರಸಾದ್ ಎಸ್ 10ನೇ ತರಗತಿ, Satvik high school ವಿಭಾಗ, ಕುಮಾರಿ ಪ್ರಣವಿ ಪ್ರಥಮ ಪಿಯುಸಿ, ಹರ್ಷಿತ್ ದ್ವಿತೀಯ ಪಿಯುಸಿ, ಅದ್ವಿತ್ ದ್ವಿತೀಯ ಪಿಯುಸಿ, ಕುಮಾರಿ ಹಿತಾಶ್ರೀ ದ್ವಿತೀಯ ಪಿಯುಸಿ, ಕುಮಾರಿ ಮಾನ್ಸಿ ಕೆ ದ್ವಿತೀಯ ಪಿಯುಸಿ, ಕುಮಾರಿ ಅಂಶಿಕಾ ದ್ವಿತೀಯ ಪಿಯುಸಿ, ಕುಮಾರಿ ಯಶಿಕಾ ಉಳ್ಳಾಲ್ ಪ್ರಥಮ ವರ್ಷದ ಪದವಿ, ಮಾಸ್ಟರ್ ಧ್ಯಾನ್ ಪ್ರಥಮ ವರ್ಷದ ಪದವಿ. ಪೂರೆಲ್ಲ ಮಿತ್ತರ್ಮದ ಚಾವಡ್ ಬನವದ ಸಗಾಯನಕ್ಕೆ ತಂದು ಒಂಜಿ ಕೊಟ್ಟು ಮಿತ್ತರ್ಮದ ಚಾವಡ್ಡೆ ಉಂಟು ಬಂದದಿಲ್ಲ ವಿನಯ ಮಾಡ್ಕೊಂಡು. ಅಂಚನೆ ಈ ಒಂಜಿ ಕಚ್ಚೋಗು ಮಲ್ಲ ಮಟ್ಟದ ಪಣದ ಸಕಾಯ ಮಟ್ಟಿನ ಸಂಧ್ಯಾ ರುಕ್ಮಿಣಿ ಪೂಜಾರಿ ಮೇರೆ ದಯಮಂತದ ಮಿತ್ತರ್ಮದ ಚಾವಡಿಗೆ ಬರೋಡು ಬಂದಾಡ ವಿನಯ ಮಾಡ್ತೋನು. ಸಂಧ್ಯಾ ರುಕ್ಮಯ ಪೂಜಾರಿ. ಸಂಧ್ಯಾ ರುಕ್ಮಯ ಪೂಜಾರಿ ಮಿತ್ತರ್ಮೆದ ಚಾವಡಿಗೆ ಬರಡು ಬಂದು ವಿನಂತಿ ಮಾಡ್ತೋಗಲ್ಲ. ಸಂಧ್ಯಕ್ಕ ಒಂಜಿ ವೇದಿಕೆಗೆ ಬನ್ನಿ. ವಿದ್ಯಾರ್ಥಿ ಬಣವದ ಸಗಾಯ ದೆತ್ತೊನ್ನ ಜೋಕ್ಲೆನ ಪುದರ್ ಮುಖರ ಪನೊಂದುಲ್ಲೆ. ಮಾಸ್ಟರ್ ಶ್ರುತಾಂಜನ್ 1ನೇ ತರಗತಿ, ಆದ್ಯ 8ನೇ ತರಗತಿ, ಮಾಸ್ಟರ್ ಹರ್ಷಿತ್ 8ನೇ ತರಗತಿ, ಕುಮಾರಿ ವರ್ಷ you 9ನೇ ತರಗತಿ, ಮಾಸ್ಟರ್ ಸಾತ್ವಿಕ್ 9ನೇ ತರಗತಿ, ಕುಮಾರಿ ದಿಯಾ ಜೆ 9ನೇ ತರಗತಿ, ಮಾಸ್ಟರ್ ದತ್ತಪ್ರಸಾದ್ 10ನೇ ತರಗತಿ, ಸಾತ್ವಿಕ್ ಹೈಸ್ಕೂಲ್ ವಿಭಾಗ, ಕುಮಾರಿ ಪ್ರಣವಿ ಪ್ರಥಮ ಪಿಯುಸಿ, ಹರ್ಷಿತ್ ದ್ವಿತೀಯ ಪಿಯುಸಿ, ಅದ್ವಿತ್ ದ್ವಿತೀಯ ಪಿಯುಸಿ, ಕುಮಾರಿ ಹಿತಾಶ್ರೀ ದ್ವಿತೀಯ ಪಿಯುಸಿ, ಕುಮಾರಿ ಮಾನ್ಸಿ ಕೆ ದ್ವಿತೀಯ ಪಿಯುಸಿ, ಕುಮಾರಿ ಅಂಶಿಕಾ ದ್ವಿತೀಯ ಪಿಯುಸಿ, ಕುಮಾರಿ ಯಶಿಕಾ ಉಳ್ಳಾ ಪ್ರಥಮ ವರ್ಷದ ಪದವಿ, ಮಾಸ್ಟರ್ ಧ್ಯಾನ್ ಪ್ರಥಮ ವರ್ಷದ ಪದವಿ. ಪಣವು ಬಲ್ಪಾವೋಡು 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 ಈ ಊರು ಕುಣಿಕುಲು ಬಲ್ಪಾವೋಡು ನಾಡು ಬಿಸಿಲೇನ ಪುಡರು ನಗಲಾದ ಬೆಳಗ ಏನಾದ ಪುಡರು ಪೆರುಮೇದ ಜೋಕುಲು ನಿಕುಲಾವೋಡು ಅಪ್ಪೇ ಅಮ್ಮ ಗುಂದೆಲಾವೋಡು ಪೆರುಮೇದ ಜೋಕುಲು ನಿಕುಲಾವೋಡು ಅಪ್ಪೇ ಅಮ್ಮ ಗುಂದೆಲಾವೋಡು ಬಲ್ಪಾವೋಡು ಬಲ್ಪಾವೋಡು ಈ ಊರು ದುಬಾಗೆ 2025 26ನೇ ಸಾಲದ ನಿಯೋಜಿತ ಅಧ್ಯಕ್ಷರು ನಿತಿನ್ ಕರ್ಕೇರ ಮಾಡೋರು ರಡ್ಡ ಪಾತ್ರ ಪಾತ್ರರು ಬಂದು ವಿನಯ ಮಾಡ್ತಲ್ಲ. ರಿಜಿಸ್ಟರ್ ಕೊಲ್ಯ ಘಟಕ 2024 25ನೇ ಸಾಲದ ಪಥಗ್ರಹಣದ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿದ ಸುಧಕ್ಕ ಅಂಚನೆ ಕೇಂದ್ರ ಸಮಿತಿಯ ಅಧ್ಯಕ್ಷರು ಲೋಕೇಶಣ್ಣ ಅಂಚನೆ ವೇದಿಕೆ ಉಪ್ಪುನ ಮಾತಾ ಗಣ್ಯರುಗಳ ವಂದಿಸಬಹುದು. ಅಂಚನೆ ವೇದಿಕೆದ ಮುಂಭಾಗದ ಉಪ್ಪುನಂಚಿನ ನಮ್ಮ ಮಾತಾ ಯುವವಾಹಿನಿ ಬಂಧುಲೆಗೆ ಬೊಕ್ಕ ಯುವವಾಹಿನಿದ ಮಿತ್ತು ಅಭಿಮಾನ ದೀವಿ ಬೈದಿನಂಚಿನ ಮಾತಾ ಬಂಧುಲೆಗಳ ವಂದಿಸಬಹುದು. ಫಸ್ಟಿಗೆ 2024-25 ಸಾಲಿಡ್ ಸುಧಾ ಸುರೇಶ್ ಬೊಕ್ಕ ಇಡೀ ತಂಡ ಒಂಜಿ ವರ್ಷಡ್ ಮಸ್ತ್ ಎಡ್ಡೆ ಎಡ್ಡೆ ಕೆಲಸ ಮಂದಲ್ ದಾಯಪಂಡ ರಡ್ಡ್ ಕೇವಲ 4 ತಿಂಗಳು ರಡ್ಡ್ ಶಿವಗಿರಿ ಯಾತ್ರೆ ಬೊಕ್ಕ ಒಂಜಿ ವರ್ಷಡ್ ರಡ್ಡ್ ಡೆನಾಣ ಡೆನಾಣ ಅಂಚಿನ ಮಸ್ತ್ ಕೆಲಸ ಕಾರ್ಯ ಮಂದೇರು. ಅವಿತೊಟ್ಟಿಗೆ ಕೊಳ್ಳೆಗಟ್ಟ ಕಡೆ ಈ ವರ್ಷಡ್ ಫಸ್ಟ್ ಒಂಜಿ ಈತ ಮಲ್ಲ ವಿದ್ಯಾನಿಧಿ ಬರ್ಕೊಂಡ ನಮ್ಮ ಸರಿಸುಮಾರು 1,30,000 ಮಟ್ಟ ಹಾಕೊಂಡು ಆತ ವಿದ್ಯಾನಿಧಿನ ಸುಧಕ್ಕನ ಅವಧಿಯಡ್ ಅದು ಕೊಡ್ತೇವೆ. ಈಗ ಒಂದು ಮಸ್ತ್ ನಮಕ್ ಪೆನ್ನ ಒಂದು ಬಲವನ್ನು ಬೊಕ್ಕ 2025-26 ಸಾಲಿಡ್ ಅಧ್ಯಕ್ಷ ಏನನ್ನ ಆಯ್ಕೆ ಬಂದರು ಚುನಾವಣಾಧಿಕಾರಿ ಲತೀಶ್ ಸಂಕುಲಿಗೆ ಬೊಕ್ಕ ಅರ್ನ ಇಡೀ ತಂಡ ನಿಜವತ್ಕೊಂಡ ಅಧ್ಯಕ್ಷ ಅಪ್ಪನಂಚಿನ ಆತ್ಮದಲ್ಲ ಅರ್ಹತೆ ನಾವು ದಾಯಪಂಡ ನಮ್ಮ ನಮ್ಮ ಇಂಟ್ರೆಸ್ಟ್ ಉಪ್ಪುಂಡು ಒಂಜಿ ಲೈಕ್ ಸಮಾಜ ಸೇವೆ ಆಗಿರ್ಬೋದು ಅತ್ತಂಡ ಬ್ರಹ್ಮ ಕಲಶ ಅತ್ತಂಡ ಅಂಚಿನ ಪೂರ ನಮ್ಮ ಸೇವೆ ಮನ್ಪುನ ಒಂಜಿ ನಾನ ಭಾಷಣ ಅವಾರ್ಡ್ ವೇದಿಕೆ ಐಟು ಪೂರ ಆಸಕ್ತಿ ಮಸ್ತ್ ಕಮ್ಮಿ ದಾಯಪಂಡ ಏನನ್ನ ಯುವವಾಹಿನಿಗೆ ಮೋಹನ್ ಮಾಡೋರು ಫಸ್ಟ್ ಸೇರ್ಪಾಯಿನಿ ಫಸ್ಟ್ ಸೇರ್ಪಾನಗಳ ಅಂಚೆನೆ ಆದರೆ ಅದಕ್ಕೆ ಅಧ್ಯಕ್ಷ ಉಂಟು ಕಾರ್ಯದರ್ಶಿ ಉಂಟು ಅಂಚಿನ ಪೋಷಣದ ಬಗ್ಗೆ ನಾಲ ಪಂಡಿದ್ದಾನೆ ನೆಕ್ಸ್ಟ್ ಅಲ್ಲಿ ಸಮಾಜ ಸೇವೆದ ಬಗ್ಗೆ ಪಂಡಿತ್ತೇವೆ ಅಂಚೆ ಸೇರಿದ್ದೆ. ಅಂಚೆ ಅದು ಪ್ರಥಮ ಮೀಟಿಂಗ್ ನಮ್ಮ ಸ್ಥಾಪಕ ಅಧ್ಯಕ್ಷರು ಸುರೇಶ್ ಅಣ್ಣೆ 10-15 ಜನ ಮೀಟಿಂಗ್ ನಡೀತ ಅಪ್ಪಗ ಜಸ್ಟ್ ಎಲ್ಲ ಪರಿಚಯ ಪಂಡ್ರೆ ಸುರೇಶ್ ಅಣ್ಣೆ ಪಂಡೇರು ಇಂಕ ಅಪ್ಪಗನೆ ಒಂದು ಒಂದು ಹಾರ್ಟ್ ಅಟ್ಯಾಕ್ ಆಗ್ತದೆ ದಯಪಂಡ ಎದುರು ಬರ್ತದೆ ಒಂಜಿ ಪರಿಚಯ ಪಂಡ್ಕೊಂಡು ಬಂದ ಬಟ್ ಆರು ಗುರ್ಜೇರು ಅಂಚೆ ಅದು ಒಂಜಿ ಪರಿಚಯ ಪಂಡೆ ಯಾರು ಆನೆ ಲಾಸ್ಟ್ ಮಂದ್ಕೊಂಡಿದ್ದೆ ಯುವವಾಹಿನಿ ದಯಪಂಡ ಎದುರು ಬತ್ತು ಪಾತೆರಡು ಅಂಚೆ ಬಂದು ಪಣಂತೇವೆ. ಬಟ್ 5-4 ಮೀಟಿಂಗ್ ಬರೋದು ಇದ್ದಾರೆ. ಬಟ್ ಸುರೇಶ್ ಅಣ್ಣೆ ಪದೇ ಪದೇ ಕಾಲ್ ಮಾಡ್ತಿದ್ದು ಲೆತ್ತದಿದ್ದಾರೆ. ಮತ್ತೆ ಕ್ರಮೇಣ ಕ್ರಮೇಣ ಸೆಟ್ ಆಗಿ ಓಕೆ మన ಪಾತೆರ ತಿಕ್ಕೊಂಡಿದ್ದಾರೆ ಅಂಚ ಮೀಟಿಂಗ್ ಬರೋದಿದ್ದಾರೆ. ಮತ್ತೆ ನೆಕ್ಸ್ಟ್ ಕುಸುಮಕರ್ನ ಕುಂಪಲ ಅರ್ಣ ಇಂಕ ಪದಾಧಿಕಾರಿ ಆದ ಜವಾಬ್ದಾರಿ ಕೊಟ್ಟಿದ್ದಾರೆ. 5 ವರ್ಷ ವರ್ಷ ಪದಾಧಿಕಾರಿ ಆದ ಯುವವಾಹಿನಿ ಒಂದು ಸಕ್ರಿಯವಾಗಿತ್ತ ಇತ್ತ ನಿಕಲ ದುಂಬುಗು ಒಂಜಿ 30% ಆನಲ ಒಂಜಿ ಪಾತ್ರ ಧೈರ್ಯ ಮಣ್ಣ ಐಕ್ ಯುವವಾಹಿನಿ ಪಂಡ್ ಪೆರ್ಮೆಂಟ್ ಪಣಾಲಿ. ಮತ್ತು ಹೆಚ್ಚಿನಲ್ಲಿ ಅವಕಾಶ ಕೂಡ ನಮ್ಮ ಸಂಸ್ಥೆ ಮಾತ್ರ ದಯಪಂಡ ಕೆಲವೊಂದು ಸಂಘ ಸಂಸ್ಥೆ ಅವು ಅಧ್ಯಕ್ಷರು ಹಾಕಲು ಬೇರೆ ಬೊಕ್ಕ ಐಕ್ ಯೋಗ್ಯತೆ ಹಾಕಲು ಪೂರ್ವ ವಿಷಯ ಅಲ್ಲ ಟ್ಯಾಲೆಂಟ್ ಅದು ಕೊಡು ಅಥವಾ ಕಾಸು ಕೊಡು ಅಂಚ ಕೊಡು. ಬಟ್ ನಮ್ಮ ಅಂಚ ಪ್ರತಿ ಸದಸ್ಯಗಳ ಒಂದು ಅವಕಾಶ ಪಂಡ್ಬೇಕು ವ್ಯಾಣಂಜ ಎಡ್ಡೆ ಉದಾಹರಣೆ ಪಣೋಡಿ ಅಂಚ ಅದು ಆಯ್ಕೆ ಮಾಡ್ತೀನಿ ಲತೀಶನ್ನ ಬೊಕ್ಕ ಅರ್ನ ಇಡೀ ತಂಡಗಳ ಧನ್ಯವಾದ ಬರೋದಿಲ್ಲ. ನನ್ನ ಅಧ್ಯಕ್ಷ ಪಂಪಿನವು ದಾಲೇಜಿ ದಾಯಪಂಡ ಬಂಡೋಲ ಘಟಕದ ಒಂಜಿ ಪದಗಳನ್ನ ಎದುರು ಓದಿತ್ತ ಅಲ್ಪ ದಿನಶನ್ನೇ ದಿನಶು ಅನ್ನ ರಾಯಿ ಆರೊಂಜಿ ಪಾತ್ರ ಬಂದಿತ್ತು. ಅಧ್ಯಕ್ಷ ಪಂಪಿನವು ಖಾಲಿ ಒಂಜಿ ಉತ್ಸವ ಮೂರ್ತಿ ಮಾತ್ರ ದಾಯಪಂಡ ನಮ್ಮ ಖಾಲಿ ಜೋಜನೆ ಮಾತ್ರ ಅವು ದುಂಬು ಹೋರಾಟ ಈ ಸರಿ ಬರ್ತಿದೆ ಕಾರ್ಯಕಾರಿ ಅಕ್ಕಲು ಮಸ್ತ್ ಜನ 22 ಜನ ಉಂಟು ಅಕ್ಕಲು ಅವೇನು ಒಯ್ಕೊಂಡು ಕೋಡು ನಮ್ಮ ಯುವವಾಹಿನಿ ತೇರನ್ನು ಯಾನ್ ಖಾಲಿ ಕುಲ್ಲು ನಿಂತು ಮಾತ್ರ ಅಂಚ ಅಕಲ ಸಹಕಾರ ಬೊಕ್ಕ ಸೈಡ್ ಹಿಡಿದು ಸದಸ್ಯರನ್ನ ಅಕಲ ಸಹಕಾರ ಬೊಕ್ಕ ಪಿರವುಡು ಮಾರ್ಗದರ್ಶನ ನಮ್ಮ ಮಾಜಿ ಅಧ್ಯಕ್ಷರ ಅಕ್ಕಲು ನಮ್ಮನ್ನು ಹಂಚಿಕೊಂಡು ಹಂಚಿಕೊಂಡು ಅಕ್ಕಲು ಒಂದು ಎಡ್ಡೆ ರೀತಿಯ ಮನ್ಕೋಡು ಅಂಚ ಅದು ಗೊತ್ತಿರೋ ಜವಾಬ್ದಾರಿಯನ್ನು ಪ್ರಾಮಾಣಿಕವಾದ ಮನ್ಕೋ ಅದಕ್ಕೆ ಪ್ರಥಮವಾದ ಕೇಂದ್ರ ಸಮಿತಿ ಈಗ ಮಾತೃ ಸಂಸ್ಥೆ ಅಂತ ಅಧ್ಯಕ್ಷರ ಅಭಿನಂದನೆ ಅನ್ಕೊಳ್ಳಿ. ಕೊಲ್ಲೆ ಘಟಕ ಕೇಂದ್ರ ಸಮಿತಿಗೆ ಒಂಜಿ ಎಡ್ಡೆ ಒಂಜಿ ಘಟಕ ಬೊಕ್ಕ ಒಂಜಿ ಶಿಸ್ತಿನ ಘಟಕ ಬಂದಿಲ್ಲ ಒಂಜಿ ಅವಾರ್ಡ್ ದಿಕ್ಕಿನ ಘಟಕ ಈಗಲ ಕೊಲ್ಯ ಬೊಕ್ಕ ಮುರಾಣಿದ ಮಾಸಿಕ ಸಭೆಟ್ಲ ಕೇಂದ್ರ ಸಮಿತಿದ ಅಧ್ಯಕ್ಷರು ಒಂಜಿ ಪಾತ್ರ ಬಂದಿದ್ದೇವೆ ಪಂಡ ಅದೇ ಒಂಜಿ ಆರ್ಥಿಕ ನಿರ್ವಹಣೆ ನಮ್ಮ ಒಂಜಿ ಲಾಸ್ಟ್ ಟೈಮ್ ಒಂಜಿ ಕಾರ್ಯಕ್ರಮ ಬಂದಿದ್ದೇವೆ. ಈಗ ಮಸ್ತ್ ಘಟಕದ ಸಹಾಯ ಬಂದಿದ್ದಾರೆ. ಐಟ್ ಕೆಲವು ಘಟಕ ಉಲ್ಲೇಖ ಬಂದಿದ್ದಾರೆ ಪಂಡ ಅದಕ್ಕೆ ಒಂಜಿ ಸಹಕಾರ ಕೊಡ್ತೀನಿ ಘಟಕ ಐಟ್ ಎಂಕಲ ಕೊಲ್ಲೆ ಘಟಕದ ಕೂಡ ಉಲ್ಲೇಖ ಬಂದಿದ್ದಾರೆ. ಅವ್ರು ಎಂಕಲೆ ಮಸ್ತ್ ಖುಷಿ ಆಗೋದು ಕೇಂದ್ರ ಸಂಸ್ಥೆಗೆ ನಮ್ಮ ಬಾರಿ ಕ್ಲೋಸ್ ಅವೆಲ್ಲ ಬಂದ್ರೆ ಬೊಕ್ಕ ಮಾಸಿಕ ಸಭೆ ಅಂಚೆನೆ ಆಯ್ತು ಕಡಿಮೆ 3 ತಿಂಗಳಿಂದ ಪಾಡೋದಿಲ್ಲ ಏರಿಯಲ್ಲಿ ಮಾಸಿಕ ಸಭೆಗೆ ಬರ್ತಾ ಇರೋದು ಐತ ಕೊಲ್ಯ ಘಟಕ ಯಾಪಲ 4 ತಿಂಗಳು ಉಪ್ಪು ಪಾಡು ಅಂಚ ಒಬ್ಬರಾಗೆ ಮಸ್ತ್ ಖುಷಿ ಆಗ್ಬೋದು ನನಲಾದ ಎಂಕಲು ಕೇಂದ್ರ ಸಮಿತಿಗೆ ಎಂಕಲ ಅವಧಿಲ್ಲ ದೊಡ್ಡ ಸಹಕಾರ ಕೊರಪ ನಿಖಲ್ ಸಂಪೂರ್ಣ ಸಹಕಾರ ಎಂಕಲೆ ಕೊರೋಡು ಅಂಚನೆ ಕೇಂದ್ರ ಸಮಿತಿದ ಪದಾಧಿಕಾರಿಗಳು ಅದಕ್ಕೂ ಮಾಜಿ ಅಧ್ಯಕ್ಷರು ಅದಕ್ಕೂ ಅದನ್ನ ಬೇತೆ ಬೇತೆ ಘಟಕದ ಸದಸ್ಯರು ಎಂಕಲ ಮಾತೃ ಘಟಕ ಮಂಗಳೂರು ಘಟಕ ಬೊಕ್ಕ ಗ್ರಾಮ ಚಾವಡಿಗೆ ಎಂಕಲು ಮಾತೃ ಘಟಕ ಅಂಚ ಬಾಕಿದ ಪೂರ 34 ಘಟಕದಲ್ಲ ಸಂಪೂರ್ಣ ಸಹಕಾರ ಎಂಕಲೆ ಕೊರೋಡು ಎಂಕಲೆಲ್ಲ ಸಂಪೂರ್ಣ ಸಹಕಾರ ನಿಖಲೆ ಕೊಪ್ಪ ಬಂದು ಪಣಂದಲ್ಲ ಅಂಚೆನೆ ನನಂಜಿ ಮಾತೃ ಸಂಸ್ಥೆ ಪಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ ವೆಳ್ಳಿ ಸೋಮೇಶ್ವರ ಅಂಚೆನೆ ಸಮಿತಿ ಅಂಚೆನೆ ನಾರಾಯಣ ಗುರು ಮಹಿಳಾ ಮಂಡಳಿ ನಿಖಲ ಅಂಚನೆ ಯುವ ವಾಹಿನಿ ಇತ್ತ ಯುವ ವಾಹಿನಿಗೆ ಮಸ್ತ್ ಸಪೋರ್ಟ್ ಕೊಡ್ತಾರೆ ವೈಯಕ್ತಿಕ ನೆಲೆಟ್ ಯಾಕೆ ನಾಡ ಯಾನ ಒಂಜಿ ಮಾತೃ ಸಂಸ್ಥೆದ ಸದಸ್ಯ ಆಗಿಲ್ಲ ಸತತ 4 ವರ್ಷ ಕ್ರೀಡಾ ಕಾರ್ಯದರ್ಶಿಯಾದ ಕೆಲಸ ಮಾಡಿದೆ ಬೊಕ್ಕ ಮಲ್ಲ ನಮ್ಮ ಲಾಸ್ಟ್ ಟೈಮ್ ಫೆಬ್ರವರಿ ಒಂಜಿ ಸಮಾವೇಶ ಅಪಗಲ ಅಂಚೆ ಒಂಜಿ ವೇದಿಕೆ ನಿರ್ವಹಣೆದ ಮಲ್ಲ ಜವಾಬ್ದಾರಿ ಎಲ್ಲ ಮಾತೃ ಸಂಸ್ಥೆ ಎಂಕ್ಲೆ ಕೊಡ್ತಿತ್ತು ನಾವು ಎಂಕುಲು ಎಡ್ಡೆ ರೀತಿ ಎಂಕಲ ಎಡ್ಡೆ ರೀತಿ ಮಂದ ಅಂಚ ಯುವ ವಾಹಿನಿದ ಉಭಯ ಕಾರ್ಯಕ್ರಮಗಳ ನಿಖಲ ಸಂಪೂರ್ಣ ಸಹಕಾರ ಎಂಕುಲು ಕೇಳುವ ಅಂಚನೆ ಮಾತೃ ಸಂಸ್ಥೆದ ಉಭಯ ಕಾರ್ಯಕ್ರಮಗಳ ಯುವ ವಾಹಿನಿ ಕೊಲ್ಯ ಸಂಪೂರ್ಣ ಸಹಕಾರ ಕೊಪ್ಪ ಬಂದು ಈ ಮೂಲಕ ವಿನಂತಿ ಮಾಡಲ್ಲ ಅಂಚನೆ ನನಂಜಿ ಸಂಸ್ಥೆ RCC ಕೊಲ್ಯ RCC ಕೊಲ್ಯ ಮುಳುದಾಯಿ ಉಲ್ಲೇಖ ಮಕ್ಕಳ ಐದಿತ್ತಿನ ಹೆಚ್ಚಿನ ಸದಸ್ಯರೇ ನಮ್ಮೊಟ್ಟಿಗೆ ಒಳ್ಳೆಯದು ಪ್ರಸ್ತುತ ಐತ ಅಧ್ಯಕ್ಷರೆಲ್ಲ ನಮ್ಮ ಕೇಂದ್ರ ಸಮಿತಿದ ಉದ್ಯೋಗ ಮತ್ತು ಭವಿಷ್ಯ ನಿರ್ಮಾಣ ನಿರ್ದೇಶಕರನ್ನ ಸುಂದರ ಬೇರೆ ಅಂಚನೆ ನಿಯೋಜಿತ ಅಧ್ಯಕ್ಷ ಸೀತಾರಾಮನ್ ಆರ್ಲ ನಮ್ಮ ಯುವ ವಾಹಿನಿಗೆ ಯಾಪಲ ನಮ್ಮ ವ್ಯವಸಾಯ ಗುಂಪುನಾರು ಅಂಚಾದ ನಿಖಲನ ಸಂಪೂರ್ಣ ಸಹಕಾರ ಕೊರೋಡು ಬಂದು ವಿನಂತಿ ಮಾಡೋದಿಲ್ಲ ಅಂಚನೆ ಒಂದು ವರ್ಷ ನಡ್ಕೊಡಾಗ ನಿಖಲ ಯುವ ವಾಹಿನಿ ಕೊಲ್ಯ ಘಟಕದ ಪೂರ ಸದಸ್ಯರೆಲ್ಲ ಸಂಪೂರ್ಣ ಸಹಕಾರ ಕೊರೋಡು ಪಕ್ಕ ಮಾಜಿ ಅಧ್ಯಕ್ಷರನ್ನೆಲ್ಲ ನಿಖಲ ಪೂರ ಸಂಪೂರ್ಣ ಸಹಕಾರದಿಂದ ಒಂದು ವರ್ಷ ನಮ್ಮ ಎಡ್ಡೆ ರೀತಿಯಲ್ಲಿ ನಡಪಾಗ ಕೊಲ್ಯ ಘಟಕದ ಪೂರ ಮನ್ಪದ ಬಂದ ಅವಕಾಶಕ್ಕೆ ಒಂದು ಧನ್ಯವಾದ. ನಿಯೋಜಿತ ದುರ್ಗಾರ್ಯನ ನೆಲೆಟು ಎಟ್ಟೆಪ್ಪುದ ಚೀಪೆನ ಪಾರಾಯಣಚಿನ ಶ್ರೀ ನಿತಿನ್ ಕರ್ಕೇರ ಮಾಡೋರು ಮೆರೆಡು ಸೊಲ್ಮೆಲು. ಇಂಕ್ಲೆಗ್ ಈ ಸಭೆ ಸಮಾರಂಭದ ಬಗ್ಗೆ ಮಸ್ತದಲ್ಲ ತೆರಿಯಂದು ಅಂಚೆ ಯಾನ್ ದಾಲ ಪಾತೆರೆ ತಪ್ಪಾದಿತ್ತಿನಾಂಡ ಏನನ್ನು ಕ್ಷಮಿಸವರು ಪಂಡದು ಯಾನು ಫಸ್ಟಿಗೆ ಕೇಳೊಂದು ಎಂಗ್ಲೊಂಡಿಗೆ ಪುನಃ ಸೌಮ್ಯ ಒಂಜಿ ಬತ್ತದ ಪಂಡೆ ನಿಖಿಲ ಯುವ ವಾಹಿನ ಒಂಜಿ ಕಾರ್ಯಕ್ರಮ ಉಂಟು ಐಕಿರು ಬರೋಡು ಎಂಗ್ಲಾಲ್ಪದಾಗ ಪಣ್ಣೊಂದು ಅಂಚೆ ಅಂಚೆ ಪಂಡೆ ಯಾನು ಆ್ಯಕ್ಚುಲಿ ಮುಖ್ಯ ಬರ ಬಂದನ ದಯ ಪಂಡ ಬತ್ತ ನಾನು ಪಟ್ಟು ಪಿರಗಡ ಪಡೋಡು ಉದ್ದೇಶ ಐದನ ಅಣ್ಣ ಬೇರೆ ಬತ್ತದ ಸುಧಾಕನಕ್ಕೆ ಪೂರ ಒಂಜಿ 10 ಜನ ಬರ್ತೀರಿ ಕುಲದೊಂಜಿ ಪಾತ್ರ ಪಂಡೇರಿ ಎಂಕುಲು ಒಂದು ಬಿಯರ್ ಬೇಕರಿ ಪಂಡ ಏನಾನ ಮಲಯಾಳ ದಕ್ಕನ ಬೇಕರಿ ಎನ್ನಿದಿತ್ತ ಒಂದು ನಮ್ಮಕ್ಕನ ಬೇಕರಿ ಎಂಕ್ಲಿಗೆ ಗೊತ್ತೈನ ಸೌಮ್ಯ ಪಂಡೆಂಟು ಬುಕ್ಕ ಈಗ ಈ ಪಾತ್ರಕ್ಕೆ ನನಗೆ ಒಂಜಿ ಖುಷಿ ಆಯ್ತು ಎಂಕುಲು ಒಂಜಿ ನಮ್ಮಕ್ಕನ ಬೇಕರಿಂದ ಪಂಪುನ ಖಾಲಿ ಒಂಜಿ ಕುದರಡು ಎಂಕ್ಲು ನಾಡೊಂದು ಬರಲಿருந்து ಪಂಡ ಈ ಕಾರ್ಯಕ್ರಮಕ್ಕೆ ಅದನ್ನ ಬರ್ಕ ಪಂಡದು ಏನ ಸ್ಪಾಟ್ ಡಿಸಿಷನ್ ಗೆದ್ದದ್ದು ಬೈದೇನೆ ಬೊಕ್ಕ ಏನ ಅಕ್ಲೆ ನಿಜವಾದ ಪಿರಗಡ ಪಡೋ ಉದ್ದೇಶವೇ ಏನ್ ಬರ್ತದೆ ಐಕೆ ಏನ್ ಬರ್ತದೆ ಇಂಕ್ಲ ಬಿಯರ್ ಬೇಕರಿಂದ ಫುಲ್ ಮಂತ್ ದಾದ ಪಂಡ ಒಂಜಿ ಪುತ್ತೂರದ ಪ್ರತಿಷ್ಠಿತ ಬಿಲ್ಲವ ಮನೆತನ ಪಂಡ ಮಾಲಿಕೇಶ್ವರ ದೇವಸ್ಥಾನದ ಒಂಜಿ ಅಧಿಕೃತ ದೈವದ ಕೆಲಸ ಮಾಡ್ಕೊಂಡ ಬಪ್ಪಳಿಗೆ ಅಂತ ಪನ್ಪುನ ಬಪ್ಪಳಿಗೆ ರಾಮಪ್ಪ ಪೂಜಾರಿ ಬಿಯರ್ ಬೇಕಂತ ಫುಲ್ ಬಾನ್ ಮೇಂಜ ಬಪ್ಪಳಿಗೆ ರಾಮಪ್ಪ ಪೂಜಾರಿ ಪನ್ಪುನಾರು 1946 ಸ್ಥಾಪನೆ ಮಾಡ್ತಾನೆ ಚಂದ್ರಜಿ ಬೇಕರಿ ದಯಮಾಡ ಏನಕ್ಕೆ ಮೂರು ತಗೊಂಡಿಲ್ಲ ಮಸ್ತ್ ಜನ ನಮ್ಮ ಕಸ್ಟಮರ್ ಅಲ್ಲಿ ಹಿಂಗ ಮಕ್ಕಳು ನಮ್ಮ ಜಾತಿ ನಂಜಿನ ದಾಲ ಭಾವನೆ ಇದ್ದಾರೆ ಇದು ತೂನಾಗ ಯಾಕಂದ್ರೆ ತಗೊಂಡಿಲ್ಲ ಹೈಯೆಸ್ಟ್ ಜನ ಬರ್ತಾರೆ ಅದೇ ಎಂಗ್ಲೇ ಗೊತ್ತಿದ್ದಿಲ್ಲ ಈ ಪ್ರೀತಿನ ಈ ಊರ್ದಾಗ ಇದ್ದಾರೆ ಐಕೆ ಎಂಕಲ್ನ ಸ್ವಲ್ಪ ಅಂಚನೆ ಈ ಬಿಯರ್ ಬೇಕರಿ ಓಪನ್ ಆನಾಗ ಅದು ದೂರ ಹಿಡ್ಕೊಂಡಿದ್ದಾರೆ ನವೀನನ್ನೇ ರೆಡ್ಡಿ ಜನ ನವೀನಣ್ಣ ಹಾಕಿದ್ದಾರೆ ಕುಸುಮಾಕರ್ ಇದ್ದಾರೆ ಮಕ್ಕಳು ಎಂಕ್ಲಿಗೆ ಮಸ್ತ್ ಈ ಊರಿಗೆ ಬಂದಾಗ ಹೆಲ್ಪ್ ಅಂತಾನೆ ಜನಕ್ಕೂ ಇನಿಕ್ಕಿಲ್ಲ ಎಂಗ್ಲು ಒವೇ ಒಂಜಿ ವಿಷಯಕ್ಕೂ ಫಸ್ಟ್ ಏನು ಕಾಲ್ ಮಾಡ್ಕೊಂಡು ನವೀನಣ್ಣ ನವೀನಣ್ಣ ದಾದಾನಂಜಿ ಪ್ರಾಬ್ಲಮ್ ಬರ್ತಾರೆ ಎಂಕ್ಲು ಬೆಳ್ತಂಗಡಿ ದಕ್ಕಲೆ ಆಕ್ಚುಲಿ ಯಾನ್ ಬೆಳ್ತಂಗಡಿ ಪುನಃ ಫೋನ್ ಮಾಡ್ಕೊಂಡಾಗ ಯಾನ್ ಪಂಡದ 5 ನಿಮಿಷ ದುಂಬು ಆರಾಗ ಬರ್ತದೆ ಇನಿ ಮುಟ್ಟದ ವ್ಯವಸ್ಥೆ ಅಂತಾರೆ ಇತ್ತೆ ತಿಳಿಯೋದುಂಟು ಒಂದು ಪೂರ ಒಂದು ಜಾತಿದ ಪ್ರೀತಿದ ಮಿತ್ತಾಗ್ಲು ಎಂಕ್ಲ ಮಿತ್ತ ವಿಶ್ವಾಸ ಇಟ್ಟು ಬರದಿತ್ತೆ ಎಂಕ್ ಅರ್ಥ ಅವನು ಅಂಚನೆ ಯಾನೊಂಜಿ ರಟ್ಟು ಪಾತ್ರ ಪಂಡ್ರ ಇಷ್ಟಪಡ್ಬೇಕು. ದಾದಪಂಡ ನಮ್ಮ ಮಾತು ದಿಕ್ಕದ ಪನ್ಪೇರು ನಮ್ಮನ ಹಿಂದುಳಿದ ಸಮಾಜ ಯಾನ್ ಒತ್ತಂಡ್ರೆ ರೆಡಿ ಏಜಿ ದಯಪಂಡ ಎಂಕ್ಲೋಗಿ ಬೆಟ್ಟಂಗಡಿ ಲೆಕ್ಕ ಏನ್ ಹೇಳ್ತದೆ ಎಂಕ್ಲೆ ಒಂಜಿ ಎಲ್ಲಿ ಅನುಭವ ಪನ್ಪೆ ಈ ಊರ್ದ ಗೊತ್ತಿದೆ ಎಂಕ್ಲಂಚಿ ಗುತ್ತು ಮನೆತನ ಪ್ರತಿ ಒಂಜಿ ಇಪ್ಪನ ಪೂಜಾ ತಂಗಡಿಗೆ ಆಂಡ ನಮ್ಮ ಹೈಯೆಸ್ಟ್ ದುಶ್ಚಟಡು ಕಲೆವಂದನ ಬೊಕ್ಕ ಹಿಂದುಳಿದ ಸಮಾಜದ ನಮ್ಮ ಬೋರ್ಡ್ ಒಂದೇ ಇದರ ಅರ್ಚನ ಪೊಪ್ಪೋಲ್ಲೇರೆ ಆಗ ಎಂಕ್ಲ ಬಾರಿ ಆತ್ಮೀಯ ಇದೆ ಎಂಗ್ ರೋಟರಿ ಕ್ಲಬ್ ಎಂಗ್ಲ ಒಟ್ಟಿಗೆ ಪೋನಾಗ್ತದೆ ಆರು ಏಪನ ಪನ್ಪೇರು ನಮ್ಮ ಬಿಲ್ಲವರಿಗೆ ಇಪ್ಪನ ಮೈಂಡ್ ಶಾರ್ಪ್ನೆಸ್ ಕಷ್ಟ ಇಜ್ಜಿ ನಮ್ಮ ಮಸ್ತ್ ಹುಷಾರು ಆಂಡ ನಮ್ಮ ಇನ್ನು ದಾದ ಮಂತ ಬಂಡ ನಮ್ಮ ಒಂಜಿ ಕೋರ್ದಾಟ ಒಂಜಿ ಜಾತ್ರೆ ಬಾಕಿನ ಕಾರ್ಯಕ್ರಮ ಕಡೆ ಒಂದು ನಮ್ಮ ತನ್ನಡು ನಮ್ಮ ಪಿರವು ಬತ್ತ ಈ ಪಾತ್ರ ನಾಡು ಏಪನ ಎಂಗ್ಲಿಗೆ ಪ್ರತಿ ಒಂಜಿ ಸಭೆ ಸಮಾರಂಭ ಎಂಗ್ಲು ತಿಕ್ಕಿನಪ್ಪ ಎಂಗ್ಲಿಗೆ ಏಪನ ಒಂಜಿ ಬುದ್ಧಿವಾದದ ಪಾತ್ರ ಪಡೆದಿದ್ದೇವೆ. ಮಸ್ತ್ ವಿಷಯ ನಾನು ಬೇತೆ ಬೇತೆ ಒಂಜಿ ಜನರೊಟ್ಟಿಗೆ ಇಪ್ಪನೇ ನಾನು ತಗೊಂಡಿದ್ದೆ. ನಮ್ಮನೊಟ್ಟಿಗೆ ನಮ್ಮನ ಕಾರ್ಯಕ್ರಮ ಪಾತ್ರನಾಗ ನಮ್ಮ ಖಾಲಿ ಒಂಜಿ ಇತರ ಚಟುವಟಿಕೆದ ಬಗ್ಗೆ ನಮ್ಮ ಜಾಸ್ತಿ ಆಕರ್ಷಣೆ ಪನ್ಪುನ ಎನ್ನ ಅನುಭವ ತಪ್ಪಾದಿಪ್ಪು ಯಾನ್ ಪನ್ಪುನೆಟ್ ಎನ್ನೊಂಜಿ ಗಮನ ಹೋಗ್ಬರ್ತಾನೆ. ನಮ್ಮ ಒಂಜಿ ಮದಿರಂಗಿಯ ನನ್ನೊಂಜಿ ಫಂಕ್ಷನ್ಗೆ ಪೋಯಂಡ ನಮ್ಮ ಮಸ್ತ್ ಚರ್ಚೆ ಮನ್ಪುನ ಖಾಲಿ ಎಂಜಾಯ್ ಐಪಿಎಲ್ ನನ್ನೊಂಜಿ ಅವು ಒಂದು ಅವು ನನ್ನೊಂಜಿ ಕಾಶ್ ಹಾಕೊಂಡು ಯಾನ್ ಮಸ್ತ್ ಸೇರ್ನೆ ಅಕಲ ಪ್ರತಿ ಒಂಜಿ ಕ್ಷಣಲ ಬಿಸ್ನೆಸ್ ನಮ್ಮ ಎಂಚ ಒರಿಯೊರಿಗೆ ಸಹಕಾರ ಅವರು ನಮ್ಮ ಎಂಚ ಸಪೋರ್ಟ್ ಬೋರ್ಡು ಈ ರೀತಿದ ಒಂಜಿ ಪಾತ್ರವನ್ನು ಪಾತ್ರ ಅರ್ಥದಾದ ಬಣ್ಣ ನಮ್ಮ ಒಂಜಿ ಆತ ನಮ್ಮ ಒಟ್ಟಿಗೆ ಸೇರಿನ ಪೊರ್ತುಡು ನಮ್ಮ ಬಿಸ್ನೆಸ್ ನನ್ನದ ಜೋಕ್ಲೆಗೆ ದಾದಾನ ಲೈಕ ಬೋರ್ಡಿನ ಸಹಕಾರ ಒಂದೇನು ಪೂರ ನಂಗೆ ತಿಕ್ಕೊಡು ದಯಪಂಡ ನಮ್ಮನ ಬ್ಯಾಂಕ್ಲಲ್ಲ ನಮ್ಮನ ವ್ಯವಸ್ಥೆಲಲ್ಲ ಮಾತ ಉಂಡು ಅಂಡ ನಮಗೆ ಉಪಯೋಗಿಸಲು ಗೊತ್ತಿದೆ. ದಯಪಂಡ ನಮ್ಮ ಖಾಲಿ ಒಂಜಿ ದಿನತ್ತ ಖರ್ಚಿದ ವಿಷಯದ ಆ ವಿಚಾರ ಮಾತ್ರ ಆಲೋಚನೆ ಮಲ್ಪ ಬಂದದ್ದು ಬಿಸ್ನೆಸ್ ರಿಸ್ಕ್ ನಮ್ಮ ಜವನಿಯಲ್ಲಿ ಬರ್ಪುನ ಭಾರಿ ಕಮ್ಮಿ. ಇದು ಎನ್ನ ಗಮನದ ಬೈದಿನ ವಿಷಯ. ಅವು ದಾಯಿಗೆ ಈ ಕೊರತೆ ಬರ್ತದೆ ಪಂಡ ನಮ್ಮ ಇಂಚಿನ ಕಾರ್ಯಕ್ರಮ ಇಂಚಿನ ಒಂಜಿ ಫಂಕ್ಷನ್ ಒಂಜಿ ಕಾರ್ಯಕ್ರಮದವರು ನಮ್ಮ ಬಿಸ್ನೆಸ್ ಬಗ್ಗೆ ಜಾಸ್ತಿ ನಮ್ಮ ಒರಿಯ ಗುರಿ ಪಾತ್ರ ಇಲ್ಲ. ಅಂಚದ ನಮ್ಮನ ಈ ಒರಿಯ ಬರಿ ಪಾತ್ರ ನೆತ್ತ ಬಗ್ಗೆ ಜಾಸ್ತಿ ಜನಗಳಿಗೆ ಅರ್ಥ ಆಗೋಣ. ಅಂಚದ ನಮ್ಮ ಎಲ್ಲೇ ವಿಷಯ ಮುಗಿಪೋ ಒಂಜಿ ಎಂಟರ್ಟೈನ್ಮೆಂಟ್ ನಮ್ಮ ಮುಗಿದು ಕೊಡುವ ಅವೇ ನಮ್ಮ ಒಂಜಿ ಬಿಸ್ನೆಸ್ ಮೈಂಡ್ ಆದ ನನ್ನ ನನ್ನ ಬರ್ಪುನ ಜೋಕ್ಲೆಗೆ ಒಂಜಿ ಅಂತ ತೆರಿಪಾಂಡ ಎಡ್ಡೆ ಅಂತ ಪನ್ಪುನ ಒಂಜಿ ನನ್ನ ಅಭಿಪ್ರಾಯ. ನನಗೆ ನನ್ನ ನೆಟ ಬಾನ ಖುಷಿ ಆಗುತ್ತೆ. ಅವನ ಎಂಕುಲು ಉಪ್ಪಳದು ಬೆಳ್ತಂಗಡಿ ಪೋಪುನ ರೋಡ್ ರಡ್ಡೆ ರಡ್ಡೆ ನಾರಾಯಣ ಗುರು ಮಂದಿರ ಒಂಜಿ ಕೊಲ್ಲೆಲ್ಲ ಒಂಜಿ ಬೀಸಿ ರೋಡ್ ಎಂಗಿಂಚ ಪೋಪುನ ಸಾರಿದೆ ಏನ್ ಏಪನ ಒಂದಿನ ತೋಂದು ಹೋಗಿದ್ದೆ ಸದಾ 10-25 ವರ್ಷ ಹೋದಿಲ್ಲ ಈ ರೋಡ್ ಅಲ್ಲಿ ಈ ಮಸ್ತ್ ಈ ಕಾರ್ಯಕ್ರಮ ಒಂಜಿ ಬರ್ಪುನ ಮದುವೆಗೆ ಕಾಲ ಬತ್ತಿಪ್ಪು ಬತ್ತನಡಲ್ಲಿ ಖುಷಿ ಆಗುತ್ತೆ ಮಾತಾಡ ಎಂಕ್ ಈ ನಿಕ್ಲೋಟ ಸೇರ್ಬೇಕಲ್ಲ ಎಂಕ್ ಮಾರೆ ಅಭಿನಂದನೆ. ಯಾನ್ ಪನ್ನೆಂಡು ದಾದಾನ ತಪ್ಪಾದಿತ್ತದ ಕ್ಷಮಿಸದೆ ದೇವನಿಗೆ ಭಾಷಣದ ಬಗ್ಗೆ ಮಸ್ತ್ ಗೊತ್ತಿದೆ. ನನ್ನ ಮೈಂಡ್ಗೆ ಮೂರು ಉಂಟು ನಂಗೆ ಬರ್ತೇನೆ ನೇನು ಪಂಡದು ಕೊಡಿ ಯಾರು ಮಾತಾಡಿಲ್ಲ ಸ್ವಲ್ಪ ಒಬ್ಬೇ ಒಂಜಿ ಸಭಾ ಕಜ್ಜಗೋಪಾಲ ಬಿನ್ನೇರಾದ ಪಾಲ್ ಪಡೆದರೆ ಪಿರಜಾರನ ನಮ್ಮ ಚಿತ್ತರಂಜನ್ ಕೆ ಇನಿ ನಮ್ಮ ಈ ಒಂಜಿ ಕಜ್ಜಗು ಮೋಕೆದೀದು ಮಲ್ಲ ಬಿನ್ನೇರಾದ ಪಾಲ್ ಪಡೆದು ಬಾರಿ ಪೊಂಡುದೆ ಎಡ್ಡೆಪುದ ನುಡಿ ಸೇಚಿನ ಪಾರಾಯರು ದಿಂಜಿ ಉಡಲ್ದ ಸೊಲ್ಮೆಲು ನನ್ನ ತುಂಬ ನಮ್ಮ ಮಿತ್ತರ್ಮೆದ ಚಾವಟ್ಟು ಮಲ್ಲ ಬಿನ್ನೇರಾದ ಓಲಗಾದ ಪುನರ್ ರೊಟೇರಿಯನ್ ಪ್ರಮೋದ ಓಳಾರ್ ಮಾಜಿ ಗುರುಕರ್ಲು ಇನ್ನರ್ ವೀಲ್ ಮ್ಯಾಂಗ್ಳೂರ್ ಸೌತ್ ಅಂಚನೆ ನಿರ್ದೇಶಕರು ನವನಿಧಿ ವಿದ್ಯೋದೇಶ ಸಹಕಾರ ಸಂಘ ನಿಯಮಿತ ಪಂಪ್ವೆಲ್ ಇತ್ತ ಆರನ ಪಾತ್ರದು ಕೆಬಿ ಕೊಂಡೆ ಪುನಃ. ಶ್ರೀ ಗುರುಭ್ಯೋ ನಮಃ. ಚಾವಡಿಗಿತ್ತಿನ ಮಾತಾ ಗಣ್ಯರು ಅಂಚನೆ ಈ ಲೇಸಿಟ್ಟು ಬೈದಿನಂಚಿನ ಮಾತಾ ಬಿನೇರಿಗೆ ಎನ್ನ ಉಡಲು ತಿಂದಿನ ಸೊನ್ನೆರು ಇನಿ ಬಾರಿ ಖುಷಿ ಆವೊಂದುಂಡು. ಯುವ ವಾಹಿನಿ ಕೊಲ್ಯ ಘಟಕ 2ನೇ ವರ್ಷ ಕರೀದು 1ನೇ ವರ್ಷದ ಪಾದಾರ್ಪಣ ಮತ್ತೊಂದು ನಮ್ಮ ಸಮಾಜದ ತಂಗಡಿ ಶ್ರೀಮತಿ ಸಿದಾ ಸುರೇಶ್ ಬೊಕ್ಕ ಅದನ್ನ ತಂಡ ತಂಡದ ಮುತಾಲಿಕೆಡು ಸಮಾಜದ ಮಾತಿನಂಚಿನ ಎಡ್ಡೆ ಕೆಲಸವು ದೇವರು ತನಾಥ ಸೇವೆ ಮಲ್ಪುನ ಶಕ್ತಿ ಕೊಡಪಂಡದು ಹಾರೈಸೊಂದಿದೆ. ಹಾಗಾಗಿ ನಮ್ಮ ತಾಟದ ಮೂಲಕ ಯುವ ವಾಹಿನಿ ಕೊಲ್ಯ ಘಟಕ ವಿದ್ಯೆಗೆ ಮಸ್ತ್ ಒತ್ತು ಕೊಡಲು ಕಂಡದು ಭಾರಿ ಖುಷಿಯಾಗುವುದು. ಐಟ್ಲ ಧರ್ಮ ಶಿಕ್ಷಣ ಜೋಕ್ಲೆ ಕೊಡಲು ಪಂಡ ಭಾರಿ ಖುಷಿಯ ವಿಷಯ. ಒಂದು ನಮ್ಮ ಪೂಜ್ಯ ಗುರುಗಳನ್ನ ಗುರುಗಳಿಗೆ ಭಾರಿ ಇಷ್ಟವಾಯಿನ ಕೆಲಸ ಕಂಡಿದ್ದೇವೆ. ನಮ್ಮ ಸಮಾಜ ದುಂಬು ಬರಲು ವಿದ್ಯಾವಂತರಾವರು ಆಂತರಿಕ ಪ್ರಜ್ಞೆದ ಅರಿವು ಅವರು ಅಂಚನೆ ಮಾತೆರಿಗಳ ಸಮಾನವಾಯಿನ ಅವಕಾಶದ ಹಕ್ಕು ತಿಕ್ಕದು ವಿದ್ಯೆಡು ಮೂಢನಂಬಿಕೆ ನಿರ್ಮೂಲನ ಮಲ್ಕೊಡು ಪಂಡದು ಇಂದಿನ ಪುಣ್ಯ ಗುರುಕುಲೆನ ಕನಸು ನನಸಾವೊಂದು ಪಂಡದು ಪನ್ನೆರಡು ಬಾರಿ ಖುಷಿ ಆವೊಂದುಂಡು. ಯುವವಾಣಿ ವಿದ್ಯೆಗೆ ಯಾಪಲ ನಮ್ಮ ಪಂಪ ವಿದ್ಯೆ ವಿದ್ಯೆಗೆ ದುಡ್ಡು ಮುಖ್ಯ, ಬುದ್ಧಿ ಮುಖ್ಯ. ನಮ್ಮ ಈ ಕಾಲಡು ಅನೇಕ ಸಂಘ ಸಂಸ್ಥೆಗಳ ಕಮ್ಮಿ, ಅನೇಕ ಯುವವಾಹಿನಿ ಘಟಕಗಳು ನಮ್ಮ ನಮ್ಮ ಸುತ್ತಮುತ್ತಲು ಉಲ್ಲೇ ಉಂಡು. ಅವೇನು ದಯಮತ್ತದ ಜನಕುಲು ಉಪಯೋಗ ಮಲ್ತೊಂದು ಮಲ್ತೊಂದು ಪಂಡ ಯಾನಿಗಳು ಪ್ರತಿಯೊಂದಿಲ್ಲ. ಎಲ್ಲ ವಿದ್ಯೆ ಪನ್ಪುನ ಕೆಲ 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 ಪೇರೆಂಟ್ಸ್ ಪಂಡ್ರೆ ಉಳ್ಳೇದು ಎಲ್ಲ ಬಾಲೆಗ್ ಕಲ್ಪೆರ ಉಂಡು. ದುಡ್ಡು ಈಜಿ ಇದೆ, ದುಡ್ಡು ಮುಖ್ಯ ಬಂದಿದೆ. ನಮ್ಗೆ ಬುದ್ಧಿ ಬೋಡು, ನಮ್ಗೆ ಮನಸ್ಸು ಬೋಡು ಕಲ್ಪನ ಜೋಕ್ಲೆ ಕಲ್ಪೆರೆ ನಾನಾ ಸಂಘಟನೆಗಳು ನೆಕ್ಕಸದೆ ನಮ್ಗೆ ಉಳ್ಳೇದು. ರೋಟರಿ ಆವಡ್, ಇನ್ನರ್ ಆವಡ್, ನಮ್ಮ ಇಲ್ಲವ ಸಂಘ ಆವಡ್, ಅನೇಕ ಸಂಘ ಸಂಸ್ಥೆ ನಮ್ಗೆ ಉಂಡು. ಅವೇನು ಉಪಯೋಗ ಮಾಡ್ಕೊಂಡು ಬಂದು ಏನೊಂದಿದೆ. ಯುವವಾಣಿ ಸಂಸ್ಥೆ ವಿದ್ಯೆ, ಉದ್ಯೋಗ, ಸಂಪರ್ಕ ಈ ಮೂರು ಅರ್ಥೈತಿನ ಉದ್ದೇಶದಿಂದ ತನುಮನಧನದ ಸಾಕಾರ ಕೊಟ್ಟು ನಮ್ಮ ಸಮಾಜದ ಸೇವೆ ಮಲ್ಪುನ ಮಲ್ಪುನ ಪುಣ್ಯದ ಕೆಲಸವನ್ನು ಮತ್ತೊಂದು ಬೈದೇವೆ. ವಿದ್ಯೆಯಿಂದ ಸ್ವತಂತ್ರರಾಗಿ ಸಂಘಟನೆಯಿಂದ ಬಲಹಿತರಾಗಿ ಪಂಪಿನ ಗುರುಕುಲ ಸಂದೇಶವು ತಲೆಬಗ್ಗದ ಕೊನ್ನಂಚಿನ ಈ ಪುಣ್ಯ ಕೆಲಸವು ನಾರಾಯಣ ಗುರುಕುಲಿನ ಸಂಪೂರ್ಣ ಆಶೀರ್ವಾದ ಉಪ್ಪಡು ಪಡೆದು ಬಯಸುವುದಿಲ್ಲ. ಇನ್ನಿತ ಸಾಂಸ್ಕೃತಿಕ ಕಾರ್ಯಕ್ರಮದಲ್ಲಿ ಭಾರಿ ಖುಷಿ ಆಗುಂಟು. ಯಾರು ಒಂಜಿ ನಮ್ಮ ಸಮುದಾಯದ ವಾಟ್ಸಪ್ ಒಂದು ಮೆಸೇಜ್ ಓದಿದ್ದೆ, ಅದೇ ನಾನು ಇಲ್ಲಿ ನಿಗನ ಎದುರು ಬಂದರೆ ಇಷ್ಟಪಡ್ತೆ. ಮಕ್ಕಳಿಗೆ ಅಪ್ಪ ಅರ್ಥವಾಗಿ ಬಿಟ್ಟರೆ ಅಪ್ಪನ ಜನ್ಮ ಸಾರ್ಥಕ ಬಂತು. ನಮ್ಮ ಸಮುದಾಯದ ಹಿಂದೆ ಓದಿನ ಆಯ್ತು ಆಯ್ತು ದಾಯ ಅವು ದಾಯ ಅಂಶ ಬಂದ್ರೆ ಬಂದು ಇನಿ ನಮ್ಮ ಪೂರ ಮೇಲಿನ ಅಮ್ಮಂದಿರ ಕಾರಣ ಕುಲ ಕಡೆ ಜೋಕ್ಲಿನ ಲಗ್ನದ ಅಕ್ಲೆ ಡ್ರೆಸ್ ಮಾಡ್ತದೆ. ಅಕ್ಲಿನ ಈ ಸಂಸ್ಥೆಯ ಕಾರ್ಯಕ್ರಮ ಜಗತ್ ಬರಡಣ್ಣ ಆತ ಸುಲಭ ಇಚ್ಚಿ ಅಮ್ಮ ಬಂಕಿನ ಒಂಜಿ ವಸ್ತು ಆತ ಈಸಿ ಪಿಕ್ಕುಜಿ ಯಾನ್ ಇನಿ ನಮ್ಮ ಅಮ್ಮಂದಿರ ದಾರು ಒಂದೊಂದಿರ ಬಂಡ ಅಂಚನೆ ಅಪ್ಪನ ಕೈ ಬಿಯೋಳೆ ದಾರಿ ಪಂಡ ಈ ಬಾರಿ ಬೇಜಾರ ಒಂದು ವಿಷಯ ಒಂದು ತೂದು ಪರೆ ಪರನಿಗೆ ತೂದು ಅಪ್ಪ ಪಂಡ ಆತ್ಮ ನಮ್ಮ ಅಕಲಿನ ಸಿದ್ದು ದೀಪಿನ ಬೊಚ್ಚಿ ನಂಗೆ ಪಿಲ್ಲ ಬೋಡು ನಮ್ಮ ಯಾಪಲ ಪಂಡ್ರೆ ಉಂಡು ಜೋಕುಲು ಫಸ್ಟ್ ಬಂದು ಅಮ್ಮ ಈಗ ಅವ್ರು ಓಡು ಬಂದರು ಆಯ್ತು. ನಮ್ಮ ನಮ್ಮ ದಾದ ಮಗ ಇತ್ತಿದ್ದ ಜನರೇಷನ್ ದಾದ ಮಗ ನನ್ನ ಮಗ ಕೊರ್ಪ ಕೊರ್ಪ ಅಂಚ ಮಲ್ಪಡೆ ನಮ್ಮ ಎಂಚಿನ ಪನ್ನೋಡು ಬಂದ ತುಲ ಮಗ ಪಪ್ಪಡ ಕೇಕ ಪಪ್ಪಡ ತೀದು ಬಲ ಒಂದು ಸಂಸ್ಕೃತಿ ನಮ್ಮ ಉಟ್ಕೊಡು ಅವು ಇದನ್ನ ನಮ್ಮ ಸಮುದಾಯದ ಎಡ್ಡ ನಮ್ಮ ಸುತ್ತಮುತ್ತಲಿನ ಜನಕ್ಲೆಡ ನಮ್ಮ ಜೋಕುಲು ಎಂಚ ರೆಸ್ಪೆಕ್ಟ್ ಕೊಟ್ಪ ಕೊಡೊಂದು ಮಲ್ಲ ಆಪೇರು ಬಂದು ಈ ಒಂದು ಎಲ್ಲ ವಿಷಯಗಳು ನಮ್ಮ ಇಂಗಡ್ ಕಲ್ಪಂಡ ನಮ್ಮ ಪ್ರಪಂಚವು ಎಡ್ಡೆ ಜೋಕು ಎನ್ಕೋದೆ ಸಾಧ್ಯ ಪನ್ನೊಂದು ಏನೊಂದಿಲ್ಲ. ಅಂಚನೆ ಎಲ್ಲ ಇಲ್ಲದ ಎಲ್ಲಿ ಸ್ಟೋರಿ ಪಂದು ಇಷ್ಟ ಪಡ್ತಾರೆ ಎಂಟು ರಡ್ಡು ಜೋಕುಲು ಇತ್ತೆ ಯಾನಿತ್ತೆ ಆ ಸೀಕ್ರೆಟ್ ಬಂಡ ಎನ್ನ ಜೋಕು ಇದಕ್ಕೆ ಬೇರೆಲ್ಲ ಬಂತಿದ್ವಿ ಇನಿ ಯಾರು ಎನ್ನ ಜೋಕು ಮಲ್ಲ ಆದೇರು ಯಾನ್ ಇನಿ ಒಂಜಿ ನಿಮಗೆ ವಿಷಯ ಬಂದರೆ ಇಷ್ಟ ಮಾಡ್ಕೊಂಡು ಎಲ್ಲ ಇಲ್ಲ 24 ವರ್ಷ 26 ವರ್ಷದ ರಡ್ಡು ಜೋಕುಲು ಇದೆ. ಅಪ್ಪ ಇತ್ತಿದ ಇತ್ತಿನ ಗೊತ್ತಿತ್ತು ಪ್ರತಿ ಒಂಜಿ ವಿಷಯ ಇಲ್ಲ ಇತ್ತಿದ ಜೋಕುಲು ಅಮ್ಮ ಅಮ್ಮ ಯಾನು ನನ್ನ ಫ್ರೆಂಡ್ ಬರ್ತಾರೆ ಅಮ್ಮ ಯಾನು ಅಡೆ ಪೋಪೆ ಇಡೆ ಪೋಪೆ ಐದು ನಮ್ಮ ಲಿಮಿಟೇಷನ್ ಕೊಡೋದು ಪ್ರತಿ ಒಂದು ವಿಷಯದ ಲಿಮಿಟೇಷನ್ ಉಂಟು. ಅದನ್ನು ನಮ್ಮ ನಮ್ಮ ಪೇರೆಂಟ್ಸ್ ಅದು ಮಲ್ಕೊಡು ಎಂಟು ಈ ಬೇರೆ 12 ಹೆಂಚಿನ ಮಲ್ಕೊಂಡು ಪಂಡ ಯಾನು ವ್ಯಾಪಾರ ಬಂದ್ರೆ ಫಸ್ಟಿಗೆ ಪಂಡದಿಲ್ಲ ಅದೇ ತುವೆ ಇನಿ ಆ ಇಂಚೆ ಇಂಚೆ ತಿನ್ನು ಇಂಚೆ ಇಂಚೆ ಪಂದ್ಬೋದು ಇದು ಆ ಪಂಡೆ ಬಂದು ಬೊಕ್ಕ ಯಾರು ಇಂಚಿನ ಮಲ್ಕ ಇಂಚಿದ ಎಂಟು ಇಷ್ಟ ಇತ್ತು ನಮ್ಮ ಮಾತಾಡಿ ಹಾ ಪಂಡ ನಿಜ ಬೊಚ್ಚಿ ಪಂಡೆ ಅಪ್ಪಗ ಅಲ್ಪ ಅಪ್ಪ ಏರು ಅಮ್ಮನ ಎಲ್ಲೇ ಮಲ್ಲ ಬಂದು ವಿಷಯ ಬರ್ಪುಜಿ ಹಿಂಗೆ ಸಮಾನ ರೀತಿಯಲ್ಲಿ ಯಾರು ಅಪ್ಪ ಹಾ ಡ್ಯಾಡಿ ಹಾ ಪಂಡ ಯಾರು ಮಾತಾಡ ಇಷ್ಟ ಇದ್ದ ಖಂಡಿತ ಬೋರೆ ಬರ್ಪುಜಿ ಒಂದು ನಮ್ಮ ಸಂಸ್ಕೃತಿ ನಮ್ಮ ಸಮುದಾಯಗಳು ಜೋಗ್ಲೆ ಕಂಡುಕೊಳ್ಳೋದು. ನಮ್ಮ ಈ ವಾಟ್ಸಪ್ ಮೊಬೈಲ್ ಅವು ಮುಂದೆ ಬಂದು ಮಸ್ತ್ ನಮ್ಮನ್ನ ನಮಗೆ ಮುಂದೆ ಮಲ್ಕೊ ಅದೇ ಬೋಡೆ ಮಮ್ಮಿ ಇದೇ ಬೋಡೆ ಮಮ್ಮಿ ಅಂತ ಐಕ್ ನಮ್ಮ ಪಪ್ಪನದಲ್ಲಿ ಅಕ್ಕನ ಅಕ್ಕನ ಬೇರೆ ನಮ್ಮ ಅಮ್ಮನ ಅಮ್ಮನ ಹಾಕೊಂಡು ಜೋಕ್ಲೇನು ಮಸ್ತ್ ಕ್ಯಾರ್ ಮಾಡ್ತದೆ ನಂಬಿಕೆ ತೀದು ಅಕ್ಕಲೇದು ಸಮಾಜೋಡು ಇಂಚ ಮಲ್ಲ ಆವಡು ಬಂದು ನಾನು ಪಂಡು ಕೊಡ್ಲೆ ಬಂದಿದ್ದೆ ಬಂದಿದೆ. ಇನ್ನಿತರ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಜೋಕ್ಲು ಶ್ಲೋಕ ಕೂಡ ಪನ್ನದ ಭಾರಿ ಖುಷಿ ಆಂಡ್ ಒಂಜೇ ಮನಸ್ಸುಡು ಕೂಡಾಕಿಲ ಸೇರ್ದು ನಮ್ಮ ದುರ್ಗದ ಅಧ್ಯಕ್ಷರಾಯಿನ ನಿತಿನ್ ಖರ್ಕೇರ ಒಬ್ಬ ಅರಣ ತಂಡವು ಅಭಿನಂದನೆ ಸಲ್ಲಿಸುವಂದು ಎಣ್ಣ ಈ ಎರಡು ಪಾಠರಿಗೂ ಮುಗಿಬೋದಿಲ್ಲ. ಸರ್ವೇ ಜನ ಸುಖಿನೋ ಭವಂತು. ಮುಖ್ಯ ಅತಿಥಿಗಳ ನಿಲಕ್ಕೆ ರಡ್ಡು ಎಡ್ಡೆಪುದ ಪಾತ್ರನ ಪಾರಾಯಣ ರೋಟೇರಿಯನ್ ಪ್ರಮೋದ ಬೋಳಾರ್ ಗಳಿಗೆ ಸೊಲ್ವೆಲ್ ದುಬಗ್ ನಮ್ಮೊಟ್ಟಿಗೆ ಶ್ರೀಮತಿ ಸುಲೋಚಿನಿ ಟೀಚರ್ ಅಧ್ಯಕ್ಷರು ಮಾತೃಮಂಡಳಿ ಮೂಕಾಂಬಿಕಾ ದೇವಸ್ಥಾನ ಅಂಚನೆ ಅಧ್ಯಕ್ಷರು ಕುಲಾಲ ಸಂಘ ಕೊನ್ಯ ಮೇರೆಗೆ ಲೆತ್ತುಕೊಂಡಾಡುವುದಿಲ್ಲ. ಅಂಚನೆ ನಮ್ಮೊಟ್ಟಿಗೆ ರವೀಂದ್ರ ಶೆಟ್ಟಿ ಉಡಿಗಟ್ಟು ಮ್ಯಾನೇಜಿಂಗ್ ಡೈರೆಕ್ಟರ್ ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆ ಮೇರೆಲ್ಲ ಈ ಸಂದರ್ಭಗಳು ಲೆತ್ತುಕೊಂಡಾಡುವುದಿಲ್ಲ. ಅಂಚನೆ ನಮ್ಮೊಟ್ಟಿಗೆ ಅಶೋಕ್ ಅಧ್ಯಕ್ಷರು ಮಂಗಳೂರು ಘಟಕ, ಸುರೇಖಾ ಕ್ರೀಡಾ ನಿರ್ದೇಶಕರು ಗ್ರಾಮ ಚಾವಡಿ ಘಟಕ, ಸುನೀತಾ ಆರೋಗ್ಯ ನಿರ್ದೇಶಕರು ಗ್ರಾಮ ಚಾವಡಿ ಘಟಕ, ವಿನಯ್ ಕುಮಾರ್ ಅಧ್ಯಕ್ಷರು ಮುಲ್ಕಿ ಘಟಕ, ಲತೀಶ್ ಕುಮಾರ್ ಉಪಾಧ್ಯಕ್ಷರು ಮುಲ್ಕಿ ಘಟಕ, ಸುರೇಖಾ ಉಪಾಧ್ಯಕ್ಷರು ಕಂಕನಾಡಿ ಘಟಕ, ಸುಮಾ ವಸಂತ್ ಮಾತಿ ಅಧ್ಯಕ್ಷರು ಕಂಕನಾಡಿ ಘಟಕ ಮೊಕ್ಲೇನ್ ಪೂರ ಈ ಸಂದರ್ಭಗಳು ಲೆತ್ತುಕೊಂಡಾಡುತ್ತದೆ. ಅಂಚನೆ ಕುದ್ರೋಳಿ ಕ್ಷೇತ್ರದ ಸಮಿತಿದ ಸಭೆ ನಡೆತೊಂದು ಉಪ್ಪು ನಿರ್ಧಾರ ಯುವ ವಾಹಿನಿ ಕೊಲ್ಯ ಘಟಕದ ಪೊರ್ಲುದ ಲೇಸಿಗೆ ಬರೆಯರೆ ಅಸಾಧ್ಯ ಆಂಡ್ ಕೊಲ್ಯ ಘಟಕದ ಮೌಖಿಕ ಲೆಪ್ಪುಗು ಈ ಲೆಪ್ಪುದ ಈ ಕಜ್ಜಗು ಎಡ್ಡೆಪ್ಪುನು ಬೈಕೊಂದುಲ್ಲೇರು ಆರ್ ಪದ್ಮರಾಜ್ ನ್ಯಾಯವಾದಿಲು ಬೊಕ್ಕ ಪಣವುದ ಗುರುಕಾರರು ಶ್ರೀ ಗೋಕರ್ಣಾಥ ಕ್ಷೇತ್ರ ಕುದ್ರೋಳಿ ಕ್ಷೇತ್ರ ಮಂಗಳೂರು. ಸೊಲ್ಮೆಲು ಬಂದುಲೆ ಇನಿ ಈ ಸಭಾ ಕಜ್ಜದ ಮಿತ್ತರ್ಮೆದ ಜಿಡ್ಡೆಡು ಒಲಗಾದ ಪುನಃ ಪಿನ್ನೆರಡು ಒರಿಯಾಯಿನ ಶ್ರೀ ರಾಜೇಶ್ ವಿಟ್ಲ ಸಂಘಟನಾ ಕಾರ್ಯಂತರು ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಮಂಗಳೂರು. ನಮ್ಮ ಘಟಕದ ಸಂಘಟನಾ ಕಾರ್ಯಂತರ್ಲಾಂದು ಒಂಜಪ್ಪೆ ಜೋಕುಲ್ಲಕ್ಕ ನಮ್ಮ ಒಟ್ಟು ಬಿತ್ತದ ನಮಕ್ ಬೆರಿತಾನ್ ಕೊರ್ನಾರು ಈರ್ನ ಉಡಲದ ಪಾತ್ರಗ್ ಇಂಕ್ಲೆನ ಉಡಲು ಕಾತನು. ವೇದಿಕೆಯಲ್ಲಿರತಕ್ಕಂತಹ ಗಣ್ಯರೇ, ಮುಂಭಾಗದಲ್ಲಿರುವಂತಹ ಎಲ್ಲ ನನ್ನ ಆತ್ಮೀಯ ಬಂಧುಗಳೇ, ನಾನು ನನಗಾಗಿ ಮಾಡಿದ್ದು ನನ್ನೊಂದಿಗೆ ನಾಶವಾಗ್ತದೆ, ಇತರರಿಗಾಗಿ ಮಾಡಿದ್ದು ಮಾತ್ರ ಶಾಶ್ವತವಾಗುತ್ತದೆ ಎನ್ನುವ ನೆಲೆಯಲ್ಲಿ ಎಲ್ಲ ಯುವ ಮನಸ್ಸುಗಳು ನಾವು ಇವತ್ತು ಒಟ್ಟು ಸೇರಿದ್ದೇವೆ. ಅದಕ್ಕೆ ಕಾರಣ ಕೇಂದ್ರ ಸಮಿತಿ. ಆ ಕೇಂದ್ರ ಸಮಿತಿ ಅದರ ನೇತೃತ್ವದಲ್ಲಿ ಅದರ ವಿಚಾರಧಾರೆಗಳನ್ನು ರಾಷ್ಟ್ರ ಮಟ್ಟದಲ್ಲಿ ಇವತ್ತು ಮಿಂಚುವಂತೆ ಮಾಡಿದಂತಹ ಕೇಂದ್ರ ಸಮಿತಿ ಇವತ್ತು ನಾನು ಇಲ್ಲಿ ನಿಂತು ಮಾತಾಡಬೇಕಿದ್ರು ಅದಕ್ಕೆ ಅವಕಾಶ ಮಾಡಿಕೊಟ್ಟಂಥದ್ದು ಕೇಂದ್ರ ಸಮಿತಿ. ನಾನು ಒಬ್ಬ ಕಲಾವಿದನಾಗಿದ್ದು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆದಂಥ ಒಬ್ಬ ಸಣ್ಣ ಕಲಾವಿದ. ಬಹಳಷ್ಟು ವೇದಿಕೆಗಳಲ್ಲಿ ನಾನು ಕಾರ್ಯಕ್ರಮವನ್ನು ಕೊಟ್ಟಿದ್ದೇನೆ. ಆದರೆ ನನಗೆ ಯಾವ ಕಾರ್ಯಕ್ರಮಗಳು ಖುಷಿ ಕೊಡ್ತಾ ಇಲ್ಲ. ನನಗೆ ಕೇಂದ್ರ ಸಮಿತಿ ಎರಡು ಸಂಘಟನೆಗಳ ಜವಾಬ್ದಾರಿಯನ್ನು ಕೊಟ್ಟಿದೆ, ಗ್ರಾಮ ಚಾವಡಿ ಮತ್ತು ಕೊಲ್ಯ. ಆ ಘಟಕದಲ್ಲಿ ಮೊನ್ನೆ ನಡೆದಂಥ ಗ್ರಾಮ ಚಾವಡಿ ಘಟಕದಲ್ಲಿ ಪದಗ್ರಹಣ ಸಮಾರಂಭದಲ್ಲೂ ನನಗೆ ಪ್ರಮಾಣ ವಚನದಲ್ಲಿ ಅದನ್ನು ಓದುವಂಥ ಒಂದು ಅವಕಾಶ ಸಿಕ್ಕಿತು. ಇವತ್ತು ನಾನು ಇಲ್ಲಿ ಈ ವೇದಿಕೆಯಲ್ಲಿ ಒಂದು ಅವಕಾಶ ನನಗೆ ಎಷ್ಟು ಹೆಮ್ಮೆ ಆಗ್ತಾ ಇದೆ ಅಂತ ಹೇಳಿದ್ರೆ, ಲಕ್ಷಗಟ್ಟಲೆ ಜನಗಳ ಮುಂದೆ ಅಭಿನಯಿಸಿದ್ದೇನೆ, ಮಾಡಿದ್ದೇನೆ, ಎಲ್ಲ ಮಾಡಿ. ಆದರೆ ಇವತ್ತು ನಮ್ಮವರ ಎದುರು ನಾನು ನಿಂತು ಮಾತಾಡಿದಾಗ ಆ ಸಂತೋಷ ನನಗೆ ಸಾಧ್ಯವೇ ಇಲ್ಲ. ಯಾರು ಎಷ್ಟು ಕೋಟಿ ಕೊಟ್ಟರು ಅದು ಸಾಧ್ಯ ಸಿಗ್ಲಿಕ್ಕಿಲ್ಲ. ಅದು ಯಾಕಂತ ಹೇಳಿದ್ರೆ, ಈ ಯುವ ಬಹಳಷ್ಟು ಸಮಾಜದಲ್ಲಿ ಸಂಘಟನೆಗಳು ಬಹಳಷ್ಟು ಕೆಲಸಗಳು ಮಾಡ್ತಾರೆ, ಆಯಾಯ ಸಮಾಜದ ಹಿತದೃಷ್ಟಿಯಿಂದ. ಆದರೆ ನಮ್ಮವರ ಚಿಂತನೆಯಲ್ಲಿ ಯುವವಾಗಿ ಇವತ್ತು ಕೆಲಸ ಮಾಡ್ತಾ ಇರುವಂಥದ್ದು ಬಹಳ ಸಂತೋಷ, ಬಹಳ ಖುಷಿ ಆಗ್ತಾ ಇದೆ ನನಗೆ. ಇಲ್ಲಿ ಒಂದು ಅಲ್ಲಿ ಎದುರಿಗೆ ನಮ್ಮ ಎರಡನೇ ಉಪಾಧ್ಯಕ್ಷರಾದಂತಹ ವಿದ್ಯಾ ಕೂಲೂರು ಮೇಡಮ್ ಇದ್ದಾರೆ. ನಿಮ್ಮ ಅವಧಿಯ ಒಂದು ಕಲ್ಪನೆ ಇವತ್ತು ನನ್ನ ಕಣ್ಣೆದುರಿಗೆ ಬರ್ತದೆ. ನಿಮ್ಮ ಹಿಂದೆ ನೋಡಿ ಅಂತ ಎಷ್ಟು ಮಹಿಳೆಯರಿದ್ದಾರೆ ಅಂತ ಹೇಳಿ. ಅದು ಮುಂದಿನ ನಿಮ್ಮ ಅವಧಿಯಲ್ಲಿ ಒಂದು ಬಹಳಷ್ಟು ಒಳ್ಳೆಯ ಅಚೀವ್ಮೆಂಟ್ ಆಗಿಟ್ಟು ಮಹಿಳೆಯರನ್ನು ಒಟ್ಟು ಸೇರಿಸಿಕೊಂಡು ಒಂದು ನಿಮ್ಮಲ್ಲಿ ನೀವು ಸಾರಥ್ಯದಲ್ಲಿ ಬಹಳಷ್ಟು ಬಿಲ್ಲವ ಸಮಾಜದ ಒಂದು ಯಶಸ್ವಿ ಮಹಿಳೆಯಾಗಿ ನೀವು ನಿರ್ವಹಿಸ್ತೀರಿ. ಆ ಸಂದರ್ಭದಲ್ಲಿ ನಮ್ಮ ಸುಧಾಕರನ್ನು ನೀವು ನಿಮ್ಮ ಜೊತೆ ಸೇರಿಸಿಕೊಳ್ಬೇಕಂತ ನಿಮ್ಮಲ್ಲಿ ಒಂದು ರಿಕ್ವೆಸ್ಟ್ ನಿಮ್ಮ ಅವಧಿಯಲ್ಲಿ. ಹಾಗೆ Sudha madam ಅವರ ಬಗ್ಗೆ ಮಾತಾಡಬೇಕಿದ್ರೆ ಅದು ವೀರ ಧೀರ ದಿಟ್ಟ ಮಹಿಳೆ ಅಂತ ಹೇಳಿದ್ರೆ ತಪ್ಪಾಗಿರ್ಲಿಲ್ಲ. ಒಂದು ಕೆಪಾಸಿಟಿ ಇದೆ. ಅವರು ಇವತ್ತು ಇಲ್ಲಿ ಅವರು ಪೊಲೀಸ್ ಇಲಾಖೆಯಲ್ಲಿ ಇರಬೇಕು ಅಂತ ನನಗೆ ಬಹಳಷ್ಟು ಸಲ ಅನಿಸುದು. ಒಂದು ಸಣ್ಣ ಉದಾಹರಣೆ ಕೊಡ್ತೇನೆ. ಕಳೆದ ಸಲ ಈ ಸಲ ಪುತ್ತೂರಲ್ಲಿ ಬೆಳ್ಳನಡೆ ನನ್ನ ಕಾರ್ಯಕ್ರಮ ಆದಾಗ ಅಲ್ಲಿ ಸ್ಟೇಜಲ್ಲಿ ಅನೌನ್ಸ್ ಮಾಡಿದ್ರು, ಯಾರಾದ್ರೂ ಬಂದು ಮಾತಾಡಿ ಸುಭಾಷ್, ಯಾರು ಎದ್ದೇಳಿಲ್ಲ ಅಷ್ಟು ಜನ. ಸುಧಾಕ ಹೋದ ಪೋಲ್ಸ್ ನೋಡಿದ್ರೆ ನನಗೆ ರಾಣಿ ಹಬ್ಬ ಕಿತ್ತೂರು ಚೆನ್ನಮ್ಮ ಹೊಲಕ್ಕೆ ಒಂದೇ ಏನು ಅವರಲ್ಲಿರುವಂತಹ ಒಂದು ನಾನು ಮಾಡಬೇಕು, ನಾನು ಸಾಧಿಸಬೇಕು ಆ ಛಲ ಏನಾದರೂ ಇಲ್ಲ. ಅವರಿಗೆ ಒಂದು ಅಳುತ್ತಿರ್ಬೋದು ಮೈಕದಲ್ಲಿ ಮಾತು ಇಲ್ಲ, ನಾನು ಮಾತಾಡ್ತೇನೆ ಏನಾಗುದಿಲ್ಲ ಅನ್ನೋ ಒಂದು ಮನಸ್ಥಿತಿಯನ್ನು ಅವರೊಳಗೆ ತುಂಬಿಸಿಕೊಂಡು ಮುನ್ನುಗ್ತಾ ಇದ್ದಾರಲ್ಲ, ಆ ಕಾರಣಕ್ಕಾಗಿ ಅವರು ನಿಜವಾಗಿ ನಾವು ಹೆಮ್ಮೆ ಪಡ್ತಾ ಇದ್ದೇವೆ. ಅದರಲ್ಲೂ ಇನ್ನೊಂದು ವಿಷಯ ನನಗೆ ಬಹಳ ಖುಷಿ ಕೊಟ್ಟದ್ದು ಕೊಲ್ಲೆ ಘಟಕ, ಅದೊಂದು ಸಂಬಂಧಗಳು ಅಂತ. ಅವರು ಎಲ್ಲಿ ಕೇಂದ್ರ ಸಮಿತಿಯಲ್ಲಿ ಎಷ್ಟು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸ್ತಾರೆ, ಪ್ರತಿ ಕಾರ್ಯಕ್ರಮ ಎಲ್ಲ ಒಗ್ಗಟ್ಟಾಗಿ ಒಗ್ಗಟ್ಟಾಗಿ ಬರ್ತಾರೆ, ಎಲ್ಲರನ್ನೊಂದು ಪ್ರೀತಿಯಿಂದ ಮಾತಾಡಿಸ್ತಾರೆ. ಅಂತ ಒಂದು ಎಲ್ಲ ಗುಣ ಎಲ್ಲರನ್ನು ಕೊಂಡೋಗುವ ಗುಣ ಸುಧಾಕರಲ್ಲಿ ಇದೆ. ಹಾಗೆ ಕೇಂದ್ರ ಸಮಿತಿಯ ಈಗಿನ ಅಧ್ಯಕ್ಷರು ಲೋಕೇಶ್ ಸರ್ ಅವರು ಫಸ್ಟ್ಗೆ ನನಗೆ ಹೇಳಿದ್ರು, ನಿಮಗೆ ಕೊಲ್ಲೆ ಮತ್ತು ಗ್ರಾಮ ಚಾವಡಿ. ನಾನು ಹೇಳಿದೆ ಸರ್ ನನಗೆ ಮಾಣಿ ಮತ್ತೆ ಪುತ್ತೂರು ಬಂಟ್ವಾಳ ಹತ್ತಿರ ಸರ್, ಇಲ್ಲಿ ಇಷ್ಟು ದೂರಕ್ಕೆ ನನ್ನನ್ನು ಯಾಕೆ ಆಗ್ತದೆ, ದಯವಿಟ್ಟು ಅಲ್ಲಿಗೆ ಈ ಅಡಿಗೆ ಪೋಲಿ ಪೋತು ತೂಲಿ ಇದೇ ಬೊಕ್ಕ ಗೊತ್ತಾಗ್ಬೋದು, ಈಗ ಹೆಂಚಾಕೊಂಡು ಈ ಬೊಕ್ಕ ಬಂದು ಖಂಡಿತ ನೀವು ಅವತ್ತು ಕಳಿಸಿದ್ರೆ ನಾನು ಬೇಡ ಅಂತ ಇರ್ತಿದ್ರೆ ಇಷ್ಟು ದೊಡ್ಡ ನನ್ನ ಕುಟುಂಬವನ್ನು ನಾನು ಖಂಡಿತ ಮಿಸ್ ಮಾಡಿಕೊಳ್ಳುತ್ತಿದ್ದೆ ಸರ್. ಅದಕ್ಕೆ ನಿಮಗೆ ವಿಶೇಷವಾದಂಥ ಧನ್ಯವಾದಗಳು. ಬಹಳಷ್ಟು ಒಳ್ಳೆಯ ಚಿಂತನೆಗಳಲ್ಲಿ ಒಂದು ಕೂಡು ಕುಟುಂಬದಾಗಿ ಒಳ್ಳೆ ಒಳ್ಳೆ ವಿಚಾರಗಳನ್ನು ಇಟ್ಟುಕೊಂಡು ನಡೀತಾ ಉಂಟಾಗಿ ಈಗಿನ ನಮ್ಮ ನೂತನ ಅಧ್ಯಕ್ಷರು ಅವರು 30% ಅಂತ ಹೇಳಿದೆ, ಇಲ್ಲ 30 ಇಲ್ಲ, ಅದು 100ಕ್ಕೆ ಹೋಗ್ತದೆ, ಆ ಧೈರ್ಯ ನಮಗೆ ಉಂಟು. ಯಾಕೆ ಉಂಟು ಅಂತ ಹೇಳಿದ್ರೆ ಅವರಿಂದ ಗಟ್ಟಿಯಾಗಿ ನಿಂತಂತ ಸುಧಾಕರ್ ಇದ್ದಾರೆ. ಬಾಕಿ ಕೇಂದ್ರ ಸಮಿತಿಯಲ್ಲಿ ಕೆಲಸ ಮಾಡಿದ ಬಹಳಷ್ಟು ಜನ ಇದ್ದಾರೆ, ಅವರೆಲ್ಲರ ಧೈರ್ಯ ಇರುವಾಗ ಯಾವುದೇ ಕೊರತೆಗಳಿಲ್ಲ. ಆ ನೆಲೆಯಲ್ಲಿ ಒಟ್ಟು ಸೇರಿಸಿಕೊಂಡು ಎಲ್ಲರೂ ಹೋಗ್ತಾರೆ ಖಂಡಿತ ಅಂತ ಹೇಳ್ತಾ ಎಲ್ಲರಿಗೂ, ಈಗಿನ ಅಧ್ಯಕ್ಷರಿಗೂ ಮುಂದಿನ ಅಧ್ಯಕ್ಷರಿಗೂ ಎಲ್ಲರಿಗೂ ಶುಭವಾಗಲಿ ಅಂತ ಹೇಳಿ ನನ್ನ ಎರಡು ಮಾತನ್ನು ಗುರುಚರಣಕ್ಕೆ ಸಮರ್ಪಿಸುತ್ತೇನೆ. ಸೊಲ್ಮೇಲು ಬಾರಿ ಕೊಟ್ಟೊಡೆ ಉಡಲ್ದ ಪರಿಪಾರಾಯಣ ಶ್ರೀ ರಾಜೇಶ್ ವಿಟ್ಲ ಸಂಘಟನಾ ಕಾರ್ಯಂತೆರು ಅಂಚನೆ ಪೆರ್ಮೆದ ರಂಗಭೂಮಿ ಕಲಾವಿದರನ್ನಂದು ಇರೆಗೆ ದಿಂಜಿ ಉಡಲ್ದ ಸೊಲ್ಮೇಲು. ಅಧ್ಯಕ್ಷರೆಲ್ಲ ಎಂಗಲ ಯುವ ಕೊಲ್ಲೆ ಘಟಕದ ಸದಸ್ಯರು ಎಲ್ಲ ಬಂದಾಗ ಮನಸ್ಸು ನೆಮ್ಮದಿ ಬೇರೆ ನಾನು ದಾದ ಪಾತೆರು ಬಂದೆ ಯಾಪಲ್ಲ ದೂರೊಂದೇ ಪೇರು ಶಿಸ್ತು ಸಲಹೆ ಬರೋದೇ ಪೇರು ಬಂದ ನನ್ನ ಮೂಲ ದಾದ ಬಂದ ಸಲಹೆ ದಾದ ಬಂದ ಪೇರು ಬಂದು ನನಗೆ ಮೈಂಡ್ ಸೆಟ್ ಅಂತು ಪೇರು ದಯಪಂಡ ಇನ್ನೊಂದು ಉದ್ದೇಶ ಒಂದು ವರ್ಷದಿಂದ ಒವ್ವೇ ಕಾರ್ಯಕ್ರಮ ಅಂದರೆ ನನಗೆ ಬುಗರುಜಿ ಒಯ್ಯೋ ನಿರ್ಣಯ ಬಂದ ಇಂಚ ಮನ್ಪಡು ಅಂಚ ಮನ್ಪಡು ಸಲಹೆ ಕೊಡ್ಕೊಂಡು ಶಿಸ್ತು ಕಾರ್ಯಚಟುವಟಿಕೆ ಎಡ್ಡೆವಡು ಪಡ್ಕೊಂಡು ಉದ್ದೇಶ ದಯಪಂಡ ಅವಳು ಚೂರು ಹೆಚ್ಚು ಕಡಿಮೆ ಅಂಡ ಏನನ್ನ ಅವನಿಗೆ ಸ್ಥಾನದ ಹಿರಿಯಕ್ಕಲು ಏನನ್ನ ಅವಳು ಮಿದ್ದು ಮಾಡ್ತಾರೆ ಎಂಗ್ಲ ಸಮಿತಿದ ಸಭೆಗೆ ಅವು ಕಿರಿಯ ಈ ಜವಾಬ್ದಾರಿ ಗೊತ್ತು ಪುಲಿ ಐಕಾದ್ರೆ ಯಾಪಲ ನಮ್ಮ ಮೋನಿನ ಮತ್ತೆ ಗಂಟು ಮಂತದೆ ಏನಾಗ್ತದೆ ಪಾತೆ ಯಾನಿಜಿನ ಯಾಪಲ ತೆಲ್ತೊಂದು ಯಾವಲಂತೆ ಜಾಲಿ ತೆಗುಪ್ಪನಿ ಆಡ ಈ ಒಂದು ಏನ ಬಿಲ್ಲವ ಸಮಾಜಕ್ಕೆ ಸೇರ್ದು ಅವನ ಹಿರಿಯನೊಟ್ಟಿಗೆ ಸೇರ್ದು ಯಾವಲ ಅವೇ ರೀತಿದ ಒಂದು ಶಿಸ್ತುಡು ಸಂಯಮಡು ಇತ್ತಿನೇಟು ಯಾವೊಂದು ಈ ಸ್ಥಾನಗೂ ಬೈದೆ ಅಂಚನೆ ನಮ್ಮ ಜವನೆಲ್ಲ ಅವೇ ರೀತಿ ಬರಡು ಮತ್ತು ನಮ್ಮ ಉದ್ದೇಶದ ಯಾಪಲ ಏನಾಗಿ ಮತ್ತೆ ಗಂಟು ಮೋನಡೆ ಅಧ್ಯಕ್ಷರೆಲ್ಲ ಪಾತ್ರ ಅಂಚ ಅಂಡ ಈ ನಮ್ಮ ಕೇಂದ್ರ ಸಮಿತಿದ ಯುವವಾಹಿನಿ ಬಂಧು ಅಂಚನೆ ನಮ್ಮ ಕೊಲ್ಲೆ ಘಟಕದ ಯುವವಾಹಿನ ಅಖಿಲ ಕುಟುಂಬ ವೈದ್ಯರು ಮಾತಕಲ್ಲ ವೈದ್ಯರು ಅಖಿಲೇದರು ನಮ್ಮ ಎಂಕಲ್ನ ಒಂಜಿ ಕೂಡು ಕುಟುಂಬದ ಬಿಲ್ಲವ ಸಮಾಜದ ಒಂಜಿ ಕೂಡು ಕುಟುಂಬ 15,000 ಯುವವಾಹಿನಿ ಘಟಕಲ ಸೇರಿದೆ. ನಾರಾಯಣ ಗುರು ಮಹಿಳಾ ಮಂಡಲದೊಟ್ಟಿಗೆ ಯುವವಾಹಿನಿ ಕೊಲ್ಲೆ ಘಟಕಲ ಅಂಚಾದ ಅವನ ಕೂಡು ಕುಟುಂಬ ಈ ಒಂದು ಕಾರ್ಯಕ್ರಮ ಕರಿನ 5 ವರ್ಷದಿಂದ ಏಪಲ ಸುರುಕು ಪಾತೆರೆ ದಿಕ್ಕು ಆಂಡ ಈ ವರ್ಷ ನಿನ್ನೆ ಇನ್ವಿಟೇಷನ್ ತನಗ ಈ ಸರ್ತಿ ದಾಲ ಇಜ್ಜಿ ಪಾತೆರೆ ದಿಕ್ಕುಂಡ ಇಜ್ಜಾ ಬಂದು ಆಂಡ ಪಾತೆರೆ ತಿಂಗಳ ದಯಪಂಡ ಈ ಒಂದು ವಿಷಯ ಬಂದಿಡ್ತಾನೆ ದಯಪಂಡ ಆ ರೀತಿ ಅಧ್ಯಕ್ಷರನ್ನ ಸದಸ್ಯರು ತೂವೊಂದಿತ್ತೇವೆ. ದಾಯಪಂಡ ನಮ್ಮ ಇಲ್ಲಡಿನ ಕುಟುಂಬ ಹಿರಿಯರು ಯಾಪಲ ಜವನಿಯರ ಕಿರಿಕಿರಿ ಮಾಡ್ಕೊಂಡಿದ್ದೇವೆ. ಅಪ್ಪಗ ನಮ್ಮ ಪಂಪ ಅರ್ನ ಯಾಪಲ ಇಂತಿನೇ ಮಾರ ಅವೇ ರೀತಿ ಆಗಬಹುದು ನನ್ನ ಅವಸ್ಥೆ ಅಮ್ಮಲು ಎನ್ನ ಪರಿಸ್ಥಿತಿ ಅಗಲೇ ಗೊತ್ತು ಪೂಜೆ ದಾಯ ಬಂದು ಅಂಡ ಇಂಗಲ ಕೊಲ್ಯ ಘಟಕ 15 ಸೈಡ್ ಆಪುನೇ ತುಂಬ ಒಂಜಿ 4 ಮೀಟಿಂಗ್ ಆನಾಗ ಯಾಲ ಒಂಜಿ ಸಮಾಜದ ಕಾರ್ಯದರ್ಶಿಯಾಗಿದ್ದೇವೆ, ಇಂಗಲ ಈಶ್ವರನ ಅಧ್ಯಕ್ಷರಾಗಿದ್ದೇವೆ. ಇಂಗಲ ಆ ಒಂಜಿ ಕೇಂದ್ರ ಸಮಿತಿದ ಸದಸ್ಯರು ಅಂಚನೆ ಈ ಒಂಜಿ ಘಟಕ ಸ್ಥಾಪನೆ ಕಾರಣಕರ್ತರೇನ ಕುಮಾರನೇ ಅದು ಮಾತ ಆ ರೀತಿ ಎಂಗ್ಲೆ ಕನ್ವಿನ್ಸ್ ಮಾಡ್ತದೆ. ಆ ಉದ್ದೇಶ ಹೆಚ್ಚಾವಣು ಪನ್ಪುನ ಒಂಜಿ ಉದ್ದೇಶ ಮನವರಿಕೆ ಮಾಡ್ತಿದ್ದಾರೆ. ಅವೇ ರೀತಿ ಎಂಕಲ್ನ ಸಮಿತಿದ ಸಭೆಟ್ ಎಂಚ ಕೊರಂಡ ಎಂಚಾವು ಆ ಮುಂದಾಲೋಚನೆ ದೀದ್ ಏತ್ ಮೀಟಿಂಗ್ ಬಂದದ ಎಂಗ್ಲಿಗೆ ಗೊತ್ತು. ಇದು ಇಂಚಿಂಚ ಕುಂದು ಕೊರತೆ ಬರು ಅತ್ ಎಡ್ಡೆ ಸಾತಿ ಹೋವ ಪನ್ಪುನ ಮುಂದಾಲೋಚನೆ ದೀದ್ ಎಂಗ್ಲ ಒಂಜಿ ಮುಲ್ಪ ಯುವವಾಹಿನಿ ಕೊಲ್ಯ ಘಟಕ ಸ್ಥಾಪನೆ ಆಶ್ರಯ ಕೊಡ್ತಾಮಲು. ಆ ಆಶಯದ ಪ್ರಕಾರ ಜವನೇರು ಇಲ್ಲಡು ಕುಳೊಂದಿತ್ತಿನ ಜವನೇರು ಎಂಗ್ಲ ವರ್ಷದ 2 ಸರ್ತಿ ಎಂಗ್ಲ ಮಲ್ಲ ಗ್ರಾಮದ ಇಳೆಮ್ಮ ಗ್ರಾಮದ ಎಂಗ್ಲ ಇನ್ವಿಟೇಷನ್ ಕೊರ್ರೆ ಒಬ್ಬ ಆ ಇನ್ವಿಟೇಷನ್ ಕೊರ್ರೆ ಪೋನಾಗ ಇಲ್ಲಡು ದ್ವೇ ಜವನೇರು ಕುಳೊಂದು ಪೋಯ್ ಅಕ್ಲನೆ ಕಾರ್ಯ ಒಂಜಿ ಲೇಟ್ ಐತಾರ ಅಂಡ ಜವನೇರು ಮಾತ್ರ ಐತೆ ಕ್ರಮೇಣ 5 ಐತಿನ ಅಜಿಪ ಎಲ್ಪ ನೂತನ ಅಲ್ಪ ಕ್ರಮೇಣ ಈ ಸರ್ತಿ ಜಾಸ್ತಿ ಯಾವ ಎನ್ಮನೆ ವರ್ಷಡ್ ಅಂಚಾದ ಆಂಚಿನ ಸದಸ್ಯರು ಬತ್ತದು ಈ ಒಂಜಿ ಕೊಲ್ಯ ಘಟಕಡೆ ಹೆಮ್ಮೇಡು ಪಂಪೆ ಎಂಕಲ್ನ ಬಿಲ್ಲವ ಸಮಾಜಗ್ ಬಾರಿ ಒಂಜಿ ಹೆಮ್ಮೆದ ವಿಷಯ. ದಯಪಂಡ ಎಡೆಡ್ಡೆ ಕಾರ್ಯಕ್ರಮ ಕೊಡ್ತಾರೆ. ಈ ಕೊಲ್ಯ ಯುವವಾಹಿನಿ ಘಟಕ ಆಂದು 3 ವರ್ಷಗಳ ಕೇಂದ್ರ ಸಮಿತಿದ ಒಂಜಿ ಪ್ರಧಾನ ಹುದ್ದೆ ಕೊಲ್ಯ ಘಟಕದ ತಿಕ್ಕುದ ಪ್ರಧಾನ ಕಾರ್ಯದರ್ಶಿಯಾದ ಎಂಕಲ್ನ ಸದಸ್ಯೆ ಕುಸುಮಾರ್ ಕುಪ್ಪ ಆತೆ ಅವು ಎಂಕ್ಲಿಗೆ ಹೆಮ್ಮೆದ ವಿಷಯ. ದಯಪಂಡ ಎಂಕುಲ ಆಶಯ ಎಂಕಲ್ನ ಜವನೆ ಆತ್ಮಲ ಸ್ಥಾನಕ್ಕೂ ಖಾಲಿ 3 ವರ್ಷ ಅವನಿಗೆ ಸ್ಥಾನ ಪಡೆದೇ ಬಂದ ಮಲ್ಪಣ ಅಂಚನೆ ಕೆಲವೊಂದು ಹುದ್ದೆಗಳು ಕೇಂದ್ರ ಸಮಿತಿದ ತಿಕ್ಕುದು ಅಂಡ ಒಂದೇ ಆಶಯ ಹಿರಿಯ ಕೇಂದ್ರ ಸಮಿತಿದ ಪ್ರಧಾನ ಹುದ್ದೆ ಅಧ್ಯಕ್ಷ ಹುದ್ದೆ ತಿಕ್ಕುನ ಎಂಗ್ಲಿಗೆ ಬಹಳ ಹೆಮ್ಮೆ ಜಾಸ್ತಿ. ದಯಪಂಡ ಎಂಗ್ಲ ಹುದ್ದರು ಆ ನಮನೆ ಒಂಜಿ ರಾಜ್ಯಡು ಪಸರಿಸಿದ ಕೊಲ್ಯ ಘಟಕದ ಒಂಜಿ ಜವನೆ ಆ ಒಂಜಿ ಮಲ್ಲ ಹುದ್ದೆಗೆ ಬೈದೇ ಪನ್ಪನ ಒಂಜಿ ಉದ್ದೇಶ. ಅಂಚನೆ ಎಂಕಲ್ನ ಬಿಲ್ಲವ ಸಮಾಜಗ್ ಒಂಜಿ ಬೆನ್ನೆಲುಬಾದ್ ಜವನೆರು ಉಂದುದೇರು. ದಯಪಂಡ ಎನ್ನ ಅವಧಿಡ್ ಉಳ್ಳಾಲ ತಾಲೂಕು ಮಟ್ಟದ ಮಲ್ಲ ಕಾರ್ಯಕ್ರಮ ಬಿಲ್ಲವರ ಸಮಾವೇಶ ಕಾರ್ಯಕ್ರಮ ಸರಿ ಸುಮಾರು ಒಂಜಿ 26 ಜನ ಸೇರಿನ ಒಂಜಿ ಕಾರ್ಯಕ್ರಮಗ್ ಕೆಲಸ ಕಾರ್ಯ ಮಾತ್ರ ಇಪ್ಪುಂಡು. ಆ ಒಂಜಿ ಕೆಲಸ ಕಾರ್ಯ ಬೆಂಬಲ ಇತ್ತಿನ ಘಟಕ ಪಂಡ ಎಂಕಲ್ನ ಜವನೇರ್ನ ಕೊಲ್ಯ ಯುವವಾಹಿನಿ ಘಟಕ ಅಂಚಾದ ಕಾರ್ಯಕ್ರಮ ಬಾರಿ ಬೊರ್ಲುಡು ಯಶಸ್ವಿಯಾದ ನಡಪೆರೆ ಆ ಜವನೇರ ಕಾರಣಕರ್ತರ ಪಂದು ಪಣಿಯರೆ ಇಷ್ಟಪಡಪೆ ಈ ಹೊತ್ತು. ಅಂಚನೆ ಎಡೆಡೆ ಕಾರ್ಯಕ್ರಮ ಕೊರೊಂದು ಬರೋದಿಲ್ಲ ಕರಿನ ಕೆಲವು ವರ್ಷದಿಂದ ಇನ್ನೊಂದು ಆಸೆ ನಿತಿನ್ ಖರ್ಗೆರ ಸುರುಕಾದ ನಿತಿನ್ ಖರ್ಗೆ ತಂಡಗ್ 25 26ನೇ ವರ್ಷಕ್ಕೆ ತಂಡ ಬೈದಿದೆ. ಅಕ್ಲೆಗ್ ಶುಭಾಶಯ ಅಭಿನಂದನೆಗಳು. ಅಂಚನೆ ಹರಡೊಂದು ವಿನಂತಿ ಕೇಂದ್ರ ಸಮಿತಿದ ಆಶಯಡು ಏತು ಘಟಕೊಂಡ 34 35 ಘಟಕ ಪೋಡು 37 ಘಟಕ ಆ ಘಟಕದ ಪೂರಕುಲ ಈ ಒಂಜಿ ಕೊಲ್ಯ ಘಟಕಕ್ಕೆ ಬಂದು ಬರ್ಪುಣಂಚಿನೊಂಜಿ ಮಲ್ಲ ಕಾರ್ಯಕ್ರಮ ಮನ್ಪು ಲೇಪಂಪುಣಂಜಿ ಅಭಿಲಾಷೆ ಆಶೆ ಎಂಕಲ್ನ ಹಿರಿಯಕಲ್ಲ ದಯಮಟ್ಟ ಸುರು ಸುರುಕು ಬಾರಿ ಮಲ್ಲ ಕಾರ್ಯಕ್ರಮ ಆಂಡ್ ವಿಶ್ವಕುಮಾರ್ ಪ್ರಶಸ್ತಿ ಪ್ರದಾನ ಮಾತ್ರ ಪೂರ ಘಟಕದಕ್ಕೆಲ್ಲ ಬರೋದು ಬೈದಿನ ಒಂಜಿ ಕಾರ್ಯಕ್ರಮ ಮಾತ್ರ 2 ಕಾರ್ಯಕ್ರಮ ಆತ ಅಂಚಿನೇ ಕಾರ್ಯಕ್ರಮ ಇರ್ನಾವದಿಲ್ಲ. ಅಂಚನೆ ನನಗೆ ವಿಷಯ ಇಂಗ್ಲ ಕೊಲ್ಯ ಘಟಕಡು ಎಂಗ್ಲಿಗೆ ಸಮಾಜಕ್ಕೆ ಎಂಗ್ಲ ಹೆಮ್ಮೆ. ದಯಪಂಡ ಒಂಜಿ ಪೊಂಜು ಪೊನ್ನು ಪೊಂಜು ಕೊಲ್ಯ ಘಟಕಡ ಯುವವಾಹಿನಿ ಘಟಕಡು ಪ್ರಧಾನ ಹುದ್ದೆ ಅಧ್ಯಕ್ಷ ಹುದ್ದೆನ ಒಂಜಿ ಒಂಜಿ ವರ್ಷದ ಯಶಸ್ವಿಯಾದ ನಿಭಾಯಿಸಿದ್ದೇವೆ ಪಂಡ್ಯ ಹೆಮ್ಮೆ ಹಾಕೊಂಡು ದಯಪಂಡ ಈ ಒಂಜಿ ಘಟಕ ಆಯ್ನ ಅದು ಈ ಒಂಜಿ ಸ್ಥಾನಕ್ಕೆ ಎಂಗ್ಲ ಕೊಲ್ಯ ಬಿಲ್ಲವ ಸಂಘಟ ಒಂಜಿ ಪ್ರಧಾನ ಹುದ್ದೆಗೆ ಬರೋ ಕಾರಣ ಅಂಚಾದ ಎಂಗ್ಲಿಗೆಲ್ಲ ಹೆಮ್ಮೆ. ಅದನ್ನ ಅವಧಿಡು ಎಡೆಡ್ಡೆ ಕಾರ್ಯಕ್ರಮ ಕೊಡ್ತೇವೆ. ಆ ಒಂಜಿ ಆರು ಇದು ಮಾತ ಅಂಜೋನಕಲ್ ನಡುಟು ಒಂಜಿ ದೆತ್ತು ಅವನಿ ಎಡ್ಡೆ ಕಾರ್ಯಕ್ರಮ ಮಂತಿನೇಕ್ ಅರೆಗಳ ಅಭಿನಂದನೆಗಳು. ಎಂಗುಲ ಅವನಿ ಸಮಾವೇಶ ಮಾತ ಕಾರ್ಯಕ್ರಮಗಳ ಯಶಸ್ವಿಯಾದ ಅರ್ನ ತಂಡ ಸಂಪೂರ್ಣ ಸಹಕಾರ ಕೊಡ್ತದೆ. ಅರೆಗಳ ನಾನು ಕೃತಜ್ಞತೆ ಮನೋದಲ್ಲ. ಅಂಚನೆ ಬಂದಲೆ ವರ್ಷ ವರ್ಷ ನಮ್ಮ ಯುವವಾಹಿನಿ ಘಟಕಗಳ ಸದಸ್ಯರುಗಳು ಜಾಸ್ತಿ ಆದಲೆ ಜಾಸ್ತಿ ನನಾತ್ ಜಾಸ್ತಿ ಆದ ಅಕ್ಷಲ್ನ ಪ್ರತಿಭೆಯ ಮೂಲ ಸಮಾಜ ಸೇವೆಯ ಮುಖಾಂತರ ಕೊರಡು ಅನಾಥ ಸದಸ್ಯರನ್ನು ಒಟ್ಟುಗೂಡಲೆ ನಮ್ಮ ಸಮಾಜ ಗಟ್ಟಿಯಾವಲು ಪಣೊಂದು ಎಂಕ್ ಅವಕಾಶಕ್ಕಾಗಿ ವಂದನೆ ಮಂತಂದು ಎಲ್ಲರ ಪಾತ್ರೆಗಳು ಚುಚ್ಚಿದ್ದ ವಂದನೆ. ಅಂಚೆನೆ ವೇದಿಕೆಡಿತ್ತಿನ ಧನ್ಯರಿಲ್ಲ ಅಂಚೆನೆ ಎದುರುತ್ತಿನ ಬಂಧುಗಳಿಲ್ಲ ಮಾತೆರಿಲ್ಲ ನಮಸ್ಕಾರ ಅಂತಂದು ಇಡೀ ಭಾರಿ ಸಂತೋಷ ಅವನು ದಯಪಂಡ ಸುಧಕ್ಕ ಈತು ಹೊರಡು ಈತು ಜನವನ್ನು ಸೇರವನ್ನು ಪಂಡ ಭಾರಿ ಒಂದು ಖುಷಿ ಅವನು ಪಂಡ ಎಡ್ಡು ಸತ್ತಿ ಪ್ರತಿ ಒಳ್ಳೆಯ ಪಂಡಿದು ಭಾರಿ ಒಂದು ಖುಷಿಟ್ಟು ಪಂಡದಿಲ್ಲ ಇದೆ ಅಂಚೆ ಈ ಸಭೆ ನನಗೆ ಭಾರಿ ಸಂತೋಷ ಅವನು ಒಕ್ಕೊಂಜಿ ದಾನ ಪಂಡ ನಮ್ಮ ಯುವವಾಹಿನಿ ಘಟಕದ ಅವೊಂಜಿ ಪ್ರತಿಜ್ಞೆ ಮಂತ್ರಿ ನಮ್ಮ ಒಂಜಿ ಮಾತಾ ಸದಸ್ಯರಿಂದ ಒಂಜಿ ಪೊರು ಎಲ್ಪೊಂದು ಪಂಡಗ ಅವನಿ ಭಾರಿ ಗೌರವದ ವಿಷಯ ಆಗಿ ಅಂಚನೆ ಒಂಜಿ ಭಾರಿ ಪಯ್ಯರೆ ಭಾರಿ ಖುಷಿ ಆಗ್ತದೆ. ದಯವಿ ಪಂಡ ಅವು ಇತ್ತೆ ಅಕ್ಲೇನು ಗೌರವ ಮಲ್ಪುನಗ ಅಕ್ಲೆ ಇಲ್ಲದಕ್ಕಿನ ಅಪ್ತಮ್ಮನ ಎತ್ತುದು ಒಂಜಿ ಗೌರವಿಸಲು ಬಂಡ ಒಂಜಿ ಭಾರಿ ಖುಷಿತ ವಿಷಯ ಆಗಿ ಅಂಚನೆ ಈ ನಮ್ಮ ಕೊಲ್ಯಾಡಿ ಯಾರು ಬರ್ತದೆ ಕೆಲವು ವರ್ಷ ಪೂಜೆಯ ಸಂಚಾರಕ್ಕೆ ಆಗುತ್ತೆ. ಅಂಚಾನಾಗ ಈ ಕ್ಷೇತ್ರದ ಒಂದು ಶಕ್ತಿ ಉಂಟು. ನಮ್ಮ ಎಂಚಿನ ಒಂದು ಎಣ್ಣೆಂಡವ ಆ ಮಂದಿರದ ಎಂಚಿನ ಒಂದು ಎಣ್ಣೆಂಡವ ನನಗೆ ಸಂಪೂರ್ಣ ಆಶೀರ್ವಾದ ತಿಕ್ಕೊಂಡು ಮಾಡಿದ್ವಿ. ಅವು ನನಗೆ ಭಾರಿ ಖುಷಿ ಉಂಟು. ಬೊಕ್ಕೊಂಜಿದಾರ ಬಂದಾಗ ನಮ್ಮ ದುಂಬುದಾಗಲೇ ಭಾರಿ ಒಂಜಿ ಈ ಮಂದಿರ ಸಂಘ ಆವದ್ದ ಭಾರಿ ಪ್ರಯತ್ನ ಬೈದೆ ಅಂಚಾಯಿದ ಈ ಸಂಘ ಇತ್ತೆಲ್ಲ ನಮ್ಮ ವಿಜ್ಞಾನದಲ್ಲಿ ಈ ಜಾತಿಗೆ ನಮ್ಮ ಈ ಸ್ಟೇಜಿಗೆ ನಿಂತದ ಅಂಚಾನಕ ಮಕ್ಕಳನ್ನ ಮಾತೆರೆಯನ್ನ ಮನವರಿಕೆ ಮತ್ತೊಂದು ಎಲ್ಲರಿಗೂ ಪಾತೆರ ಪಾತಿರೆ. ಸೋಲ್ಮೇಲೆ ಗೋಪಾಲ್ ಎಸ್ ಕೊಂಡಾಣ ಅವರಿಗೆ ದುಬಗ ಶ್ರೀಮತಿ ಪಾದುಗಾಟಗುರುಂದು ಯುವವಾಹಿನಿ ರಿಜಿಸ್ಟ್ರೇಟ್ ಕೊಲ್ಯ ಘಟಕದ ಈ ಪದಗ್ರಹಣ ಸಮಾರಂಭದ ಮಿತ್ತ ಚಾಡಿ ಗೋಲದಾಚಿನ ಮಾತಾಡಿ ಅಭಿನಂದಿಸುವುದು. ನಾರಾಯಣ ಗುರುಪುಣ್ಣ ತಕ್ಕದರಿಟ್ಟು ಈ ಯುವವಾಹಿನಿ ಸಂಸ್ಥೆ ಈ ಭಾಗದ ಸಮಾಜಮುಖಿ ಕಜ್ಜನ್ನು ಮತ್ತೊಂದು ಕುಟುಂಬಕ್ಕೆ ಬಾಯಿಯೊಂಜಿ ಹೆಮ್ಮೆದ ವಿಷಯ. ಅಂಚೆನೆ ಕಲಿನ ಸಾಲದ ಅವಧಿಡು ಅಧ್ಯಕ್ಷರಾದ ಯುವವಾಹಿನಿ ರಿಜಿಸ್ಟ್ರೇಟ್ ಕೊಲ್ಯ ಘಟಕವನ್ನು ಮುಂದುವರಿಪಾವುದು ಉಪೋಯಿನ ಸುಧಾ ಸುರೇಶ್ ಮೆರ್ನ ತಂಡಗುಲ ಅಂಚೆನೆ ನೂತನವಾದ ಆಯ್ಕೆಯಿನ ಅಧ್ಯಕ್ಷರಾದ ನಿತಿನ್ ಕಕ್ಕೇರ ಇನ್ನ ತಂಡಗುಲ ಅಭಿನಂದನೆ ನಮ್ಮ ಮಹಿಳಾ ಸಂಘದ ಪರವಾದ ಅಭಿನಂದನೆ ಪಡೆದು. ಅಂಚೆನೆ ಒಂಜಿ ಪಾತೆರ ಎಲಂಜಿ ಮದುವೆ ಆಗಸ್ಟ್ 3 ತಾರೀಕಿದ್ದು ನಮ್ಮ ಮಹಿಳಾ ಸಂಘದಲ್ಲಿ ಕೊಡು ಆಟ್ಲಿ ಇದನ್ನ ಕಾರ್ಯಕ್ರಮ ಮಾಡ್ತೊಂದುಂಟು. ಐಕ್ ಮಾತಾ ಸದಸ್ಯರ ಈ ಒಂಜಿ ಕಾರ್ಯಕ್ರಮಗೂ ಯಶಸ್ವಿಯಾಗಿ ಮಂತದ್ದು ಕೊಡು ಪಂಡ ನಿಕಟ ಪಿನ್ನೆ ಮಂತೊಂದು ಈ ಎಲ್ಲ ರಡ್ಡು ಪಾತೆರನು ಮುಕ್ತಾಯ ಮನ್ಪುವ ಸೊಲ್ಲು. ಸಭಾ ಕಜ್ಜದ ಈ ಒಂಜಿ ಕಜ್ಜಗು ಎಡ್ಡೆಪದ ನುಡಿ ಸೇಸಿನ ಪಾರಾಯಣ ಶ್ರೀಮತಿ ತ್ರಿವೇಣಿ ಉದಯ ಕುಂಪರ ಗುರುಕಾರು ಶ್ರೀ ನಾರಾಯಣಗುರು ಮಹಿಳಾ ಮಂಡಳಿ ಕೊಲ್ಯ ಸೊಲ್ಮೆಲು. ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಮಾಜಿ ಗುರುಖಾರ್ಲಾಯಿನ ಮೇರೆ ಪಂಜಿಮೊಕ್ಕರು ನಿವಾಸಿ ಪ್ರಿನ್ಸಿಡಿ ಶ್ರೀಕೃಷ್ಣ ಶಿಪ್ಪಿಂಗ್ ಏಜೆನ್ಸಿ ಪನ್ಪುನ ಉದ್ಯಮ ಪಾಲುದಾರಿಕೆ ಮಂದೊಂದುಲ್ಲೇರಿ ಜಬರ್ದಸ್ತ್ ಶಂಕರ ಬೊಕ್ಕ ರಾಹುಕಾಲ ಗುಳಿಗ ಕಾಲ ಪನ್ಪುನ ರಟ್ ಸಿನಿಮಾದ ನಿರ್ಮಾಪಕರ್ಲ ಅಂದ್ ಕೂಡೂರು ಘಟಕದ ಅಧ್ಯಕ್ಷರಾಯಿನ ಅವಧಿ ಮೇರು ನಡಪದ ಕೊರ್ನ Nandini ನದಿ ಸ್ವಚ್ಛತಾ ಕಾರ್ಯಕ್ರಮ ಜಿಲ್ಲಾಡಳಿತದ ಪೆರ್ಮೆಗೆ ಪಾತ್ರ ಆಗ್ತದೆ. ವೈಪಿಎಲ್ ಯುವವಾಹಿನಿ ಪ್ರೀಮಿಯರ್ ಲೀಗ್ ಪಂಪುನ 2 ದಿನದ ಕ್ರಿಕೆಟ್ ಪಂದ್ಯನ ಆಯೋಜನೆ ಮಾಡಿದ ಬಾರಿ ಪೆರ್ಮೆನೆ ಪಡೆದಿದೆ. ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿಗೆ ಪಂಜಿಮೊಗರು ಗ್ರಾಮದ 50 ಸೆಂಟ್ಸ್ ಜಾಗ ಪಂಜಿ ನಮ್ಮ ಯುವವಾಹಿನಿ ಕೇಂದ್ರ ಸಮಿತಿಗೆ ಬರ್ಪುರೇಟ್ ಮೇರ್ನ ಬೇಗತ್ತ ಪನಿಲ ಮಸ್ತ್ ಉಂಟು. ನಮ್ಮ ಪೆರ್ಮೆದ ಲೋಕೇಶ್ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿಯ ಗುರುಕಾರ್ಲು ಶ್ರೀ ಲೋಕೇಶ್ ಕೋಟ್ಯಾನ್ ಮೂಡಾಯಿ ಕಟ್ಟೊಡ್ದು ಪಟ್ಟಾಯಿ ಸೀಮಿಗೆ ತದ 35 ಎಕರೆ ಪತ್ರ ಹೊಂದು ಪರಪುರ ಮಾಮಲ್ಲ ಸುದೆ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಮಂಗಳೂರು ನೇತ 2025-26ನೇ ಸಾಲದ ಗುರುಕಾರ್ಮೆದ ನೊಗರು ವಹಿಸೊಂದು ಪೊರ್ಲುಡೆ ಪಂಚದಿ ಒಂದು ಪುನಃ ಅಪ್ಪೆ ಬೂಡುದ ಅರ್ತಿ ಬಿಟ್ಟಿದ ಮಾಣಿಕ್ಯ ನಮ್ಮ ಲೋಕೇಶನ್ನೇ ಇರನ ಗುರುಕಾರ್ಮೆದ ಅವಧಿಡಿ ಹೆಣ್ಣಿನ ಕನ ಕೋಡಿ ಎತ್ತಡು ನಂಬಿನ ದೈವ ದೇವಿರು ಅನುಬಲ ಇರವಿ ತುಪ್ಪಡು ಈರ್ನ ಪುದರು ನಾಡೊಮ್ಮೆ ಮಿನ್ಕೊಂದು ಪಂಪನ ಅಂಗಲಾಪು ಜೀವೊಂದು ಉಡಲ್ ದಿಂಜಿ ಮಾನ ಮಿನದನದ ಮಾನಾದಿಗೆ ಮಂತೊಂದುಲ್ಲ ಶ್ರೀಮತಿ ಸುಧಾ ಸುರೇಶ್ ಗುರುಕಾರ್ಲು ಶ್ರೀ ಜಗಜೀವನ್ ಕೊಲ್ಲಿಯ ಕಾರಂತಿರು ಶ್ರೀ ಲತೀಶ್ ಪಾಪದಡಿ ಪರವದ ಗುರುಕಾರ್ಲು ಬಕ್ಕ ಸರ್ವ ಪದುಕಿರು ಇವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಲಿಯ ಘಟಕ ತೇದಿ 27/2025 ಬೂಡು ಶ್ರೀ ನಾರಾಯಣ ಗುರು ಸಭಾಭವನ ಕೊಲ್ಯ. ಮಾನಾದಿಗೆ ಲೋಕೇಶಣ್ಣಗೆ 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 ಯುವವಾಹಿನಿ ಕೇಂದ್ರ ಸಮಿತಿದ ಗುರಿಕಾರಗೆ ಗುರಿಕಾರಗೆ ಈ ಚಾವಡಿದ ಮಲ್ಲ ಮನೆಗೆ ಇರೆಂದೆತ್ತೊಂದುಲ ಆ ಪೊರ್ಲುನು ತೂಯೆಲ್ಲ ಮೈದು ಮೂಡು ಸೇರೊಂದುಲ್ಲ ಮಾನಾದಿಗೆ ಲೋಕೇಶಣ್ಣಗೆ ಲೋಕೇಶಣ್ಣಗೆ ಲೋಕೇಶಣ್ಣಗೆ. ಬಂಧುಲೆ ಯುವವಾಹಿನಿಯ ಪದಗ್ರಹಣ ಪಟ್ಟ ಒಂಜಿ ಘಟಕಗೆ ಸಂಭ್ರಮ ನಮ್ಮ ಆನಿದ ದಿನಕ್ಕೆ ಮಸ್ತ್ ತಯಾರಿ ಮಲ್ಪುವ ಮಾತೆರೆಲ್ಲ ಒಂಜಿ ಅಕ್ಕನಕ್ಲೆ ನಾಗ ಗೊತ್ತಾಪುಂಡು ಒಂಜಿ ನೀಲಿ ಕಲರ್ದ ಸೀರೆಡ್ ಕಂಗೊಳಿಸಿದೊಂದುಲ್ಲೆ ನಕಲು ಅಂಚನೆ ಯುವವಾಹಿನಿ ಯಾಪಲ ನಮ್ಮ ಪ್ರತಿ ಕಾರ್ಯಕ್ರಮಗಳ ಆಂಜೋಕ್ಲೆಗ್ white and black and white shirt ಎಂಗಳು permanent ಉಪ್ಪು ಅವೇ ಎಂಗ್ಲೆಗ್ ಯುವವಾಹಿನಿದ ಸಭೆಗೆ ಇನಿ ಈದು ಜನ ಸೇರ್ತಿರ್ಪಂಡ ಒಂಜಿ ವರ್ಷ ಅಧ್ಯಕ್ಷರು ಮಾತೆರೆಲ್ಲ ಒಗ್ಗಟ್ಟಿಡು ಮಾತೆರೆಲ್ಲ ಸಭಾ ಸಮಾರಂಭ ಲೆತ್ತಿದೆ ಇನಿ ಈ ಒಂಜಿ ಕಾರ್ಯಕ್ರಮ ಪಾತೆ ನಿಜವಾದಿಲ್ಲ. ಎಕಡೆ ರಾಜೇಶ್ ಅಂಡ್ ಪಂಡೆ ದಿಟ್ಟವಾದ ತೋದಿರ ಒಂಜಿ ಗಾಂಭೀರ್ಯ ಅಂಚೊಂದು ಉಂಟು ಅಧ್ಯಕ್ಷರನ್ನ ಆನ ಮನಸ್ಸಿಗೆ ಪಾತೆ ನನಗೆ ಗೊತ್ತಾಗ್ತದೆ ಆ ರೀತಿ ಸಾಫ್ಟ್ ವೇರ್ ಪಂಡೆ ಡೈನಾನ ಡೈನಾನ ಕಾರ್ಯಕ್ರಮ ನಿಜವಾದಿಲ್ಲ. ಆತೊಂಜಿ ಮಲ್ಲ ಸಭೆಟಿ ಪಾತೆರೆ ಅವಕಾಶ ಯುವವಾಹಿನಿ ಬಂದಿಂದ ನಮ್ಮ ಮೈಕ ತಿಂಡ ಸ್ವಲ್ಪ ಮೈಕ ತಿಂಪ ನಮ್ಮ ನಮ್ಮ ಕಲ್ಪ ಆತ ಕಲ್ಪ ನಮ್ಮ ಪಾತೆರೆ ಈ ಯುವವಾಹಿನಿ ಬತ್ತಿನ ಆರೆ ಆತ ಮಲ್ಲ ಸಭೆಟಿ ಬತ್ತಿದೆ ಒಂಜಿ ಶುಭಾಶಯ ಪಡೆಯರೆ ಆ ಘಟಕದ ಕೆಲಸ ಕಾರ್ಯ ಎಂಚ ಮಂದಿರ ಪಡೆಯರಾದ ಸೀದ ಬದ್ಧತೆ ಪಾತೆ ನಿಜವಾದಿಲ್ಲ. ಅವು ಯುವವಾಹಿನಿ ನಮಗೆ ಕಲ್ಪಾಯಿನ ವಿದ್ಯೆ ನಮಕ್ ಓಲು ಅವಕಾಶ ಸಿಕ್ಕುಂಡು ಅವಳು ನಮ್ಮ ಪಾತೆಯರು ನಮಕ್ ಓಲ ವೇದಿಕೆ ತಿಕ್ಕುಜಿ ಪಾತೆಯರು ತಿಕ್ಕುಜಿ ಕೆಲಸ ಮಾಡ್ತಾರೆ ತಿಕ್ಕುಜಿ ಓಲ ತಿಕ್ಕುಜಿ ನಮ್ಮ ನಮ್ಮನ್ನು ತೊಡಗಿಸಿದ ಮಾತ್ರ ಸಂಘಟನೆ ಪಂಪಿನ ಈ ಒಂಜಿ ಯುವವಾಹಿನಿ ನಮ್ಮ ಬೇರೆ ಸಾಧ್ಯ. ಇನಿ ಮಸ್ತ್ ಖುಷಿ ಆಪುಂಡು ಎಂಕುಲು ಯಾನಚೂರು ಪಾತೆರ್ನ ನೇರವಾದ ನೇರವಾದ ಪಾತೆರ್ನ ವಿದ್ಯೆ ವ್ಯಾಪಾರ ಪಂಟೆ ಲೋಕ್ಷಾನ ಏರೆ ಆ ರೀತಿ ಪಾತೆ ಪಂಡ ಓಣಗ ನಮ್ಮ ಸಂಸ್ಥೆ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ ಸಂಸ್ಥೆ ನಮಗೆ ಶಿಸ್ತುಗು ಮಸ್ತ್ ಪ್ರಾಧಾನ್ಯತೆ ಕೊಡ್ಪ ನಮ್ಮ ಒಂಜಿ ಕಾರ್ಯಕ್ರಮ ಎಂಚ ಆವಡು ಪಂಡ ದಿನಗಟ್ಟಲೆ ಕುಂದು ಅವೇನ ಚಿಂತನೆ ಮಂಥನ ಹಿರಿಯಕರ್ನ ಪಾತೆರನ ಸಲಹೆ ತಂದು ಒಂಜಿ ಕಾರ್ಯಕ್ರಮ ನಮ್ಮ ಯೋಜನೆ ಮಲ್ಪುವ ಬಂದಲೆ. ಈ ಕಾರ್ಯಕ್ರಮ ಯೋಜನೆ ಮಲ್ಪುನಾಗ ನಮ್ಮ ಮಸ್ತ್ ಜಾಗ್ರತೆ ಆವೋದು. ಒಂಜಿ ಕಾರ್ಯಕ್ರಮನೇ ಟೈಮ್ಗೆ ಸ್ಟಾರ್ಟ್ ಮಲ್ಪೊಡು, ಟೈಮ್ಗೆ ಮುಕ್ತಾಯ ಮಲ್ಪೊಡು ಪಂಪಿನ ಮತ ಎಂದು ಪನ್ಪವರ ಅವು ಕೆಲವು ಅಧ್ಯಕ್ಷರನ್ನಕ್ಲೆಗ್ ಬೇಜಾರಾಗ್ತದೆ, ಅಕ್ಲೆಗ್ ಬೇನೆ ಆಗ್ತದೆ. ನಮ್ಮ ಪಂಡಿಜಿಂದ ಸಂಘಟನೆ ಓಲು ಅಂಕುಡಂಕುಡು ಪೋಪುಂಡು, ಅವು ಅವರ ಬಲ್ಲಿ ಪಂಡಿದೆ ನಮ್ಮ ಪನ್ಪುಂಡು. ಇನ್ನಿತ ಕಾರ್ಯಕ್ರಮ ನಿಜವಾದ ಮಸ್ತ್ ಖುಷಿಯಾಗಿ 10 ಗಂಟೆಗೆ ಸ್ಟಾರ್ಟ್ ಮಾಡಿದೇರಿ, 1.5 ಗಂಟೆಗೆ ಕಾರ್ಯಕ್ರಮ ಮುಕ್ತಾಯ ಮಲ್ಪೇರು ಪನ್ಪಿನ ಖುಷಿ ಮಸ್ತ್ ಉಂಟು. ಯಾನೆ ವ್ಯಾಪಾರ ಪಂಡ ಸುದಕ್ಕ ಟೈಮ್ ಸ್ಟಾರ್ಟ್ ಮಲ್ಪಲೆ ಟೈಮ್ ಎನ್ನ ಯಾನ ಒಂಜಿ ಟೈಮ್ ಬದ್ಧತೆ ಕೊಡ್ಬೇಕು. ಬಂದಲೆ ನಮ್ಮ ಯುವವಾಹಿನಿ ಪಟ್ಟ ವಿದ್ಯೆ ಉದ್ಯೋಗ ಸಂಪರ್ಕ ಪಂಪಿನ ಯುವ ಸಂಘಟನೆ, ಈ ಯುವ ಸಂಘಟನೆಯಲ್ಲಿ ಮಸ್ತ್ ಕಾರ್ಯಕ್ರಮ ನಮ್ಮ ಪಾಡೊಂದಿಲ್ಲ. ಅಂಚೆನೆ ಯಾನು ಮಂಡ ಯುವವಾಹಿನಿ ಪಟ್ಟ ಸಮಯ ನಮ್ಮ ಸಮಯ ಉಪ್ಪೋಡು, ಸಮಯ ಸ್ಟಾರ್ಟ್ ಮಲ್ಪೊಡು, ಸಮಯ ಮುಕ್ತಾಯ ಮಲ್ಪೊಡು. ಅಧ್ಯಕ್ಷರ ಕಡೆ ಪಡ್ಕೊಂಡು ಮೀಟಿಂಗ್ಲ ಕೊಲ್ಯ ಘಟಕ ಮಂಗಳೂರು ಘಟಕ ಸ್ಥಾಪನೆ ಮಲ್ದಿನ ಒಂಜಿ ಘಟಕ ಯಾನೆ ಯಾಪಲ ಪಟ್ಟೆ ಮಂಗಳೂರು ಘಟಕ ಸ್ಥಾಪನೆ ಮಲ್ದಿನಂಚಿನ ಯುವವಾಹಿನಿ ಯಾಪಲ ಸ್ಟ್ರಾಂಗ್ ಆದಿಪ್ಪು. ದಾಯ ಪಂಡ ಪ್ರತಿ ವಾರದ ಅದು ಮೀಟಿಂಗ್ ಮಲ್ಪುವೆ, ಪ್ರತಿ ವಾರ ಮೀಟಿಂಗ್ ಮಲ್ಪುನಾಗ ಸದಸ್ಯರು ವಾರ ವಾರ ನಮ್ಮ ಒರೆಯ ತೆರೆಯುವ ನಂಚಿನ ಸಮಯ ತಿಕ್ಕೊಂಡು ಮೀಟಿಂಗ್ ಅರ್ಧ ಗಂಟೆ ಆಡಲ ಮಲ್ಲಿ ಮೀಟಿಂಗ್ ಆಯ್ಬೊಕ್ಕ ಒಂಜಿ 2 ಗಂಟೆ ಕೂತು ಪಾತಿರುವ ನಮ್ಮ ಅವು ಉಪ್ಪುಂಡು ನಮ್ಮ ನಮ್ಮೊಟ್ಟಿಗೆ ಉಪ್ಪುನ ಕೋಆರ್ಡಿನೇಷನ್. ಬಂದಲೆ ಇನಿ ಎಕಡೆ ವರದಿ ಓದಿ ಕಾರ್ಯದರ್ಶಿ ಮಸ್ತ್ ಕಾರ್ಯಕ್ರಮ ಕೊಲ್ಯ ಘಟಕ ಪಾಡ್ತದೆ. ಐಪಿದ ಧರ್ಮದ ಬಗ್ಗೆ ನಮ್ಮ ಜೋಕುಲು ಹೆಚ್ಚ ಸಂಸ್ಕಾರ ಕಲ್ಪನೆ ಪನ್ಪಿನ ಒಂಜಿ ಕಾರ್ಯಕ್ರಮ ಕೊಲ್ಯ ಘಟಕ ಮಸ್ತ್ ಸಮಯ ಹೆಚ್ಚಿ ಪಾಡೊಂದು ಮಲ್ತೊಂದು ಬರ್ತುಲ್ಲೆ. ನಿಜವಾಗಲೂ ಅವು ಅಗತ್ಯ ಇತ್ತಿನ ಕಾರ್ಯಕ್ರಮ ನಮ್ಮ ಮಕ್ಕಳಿಗೆ, ನಮ್ಮ ಜೋಕುಲಿಗೆ ಆ ಕಾರ್ಯಕ್ರಮ ಅಗತ್ಯ ಇತ್ತಿನ. ಅಂಚನೆ ಹಲವು ಕಾರ್ಯಕ್ರಮ ಪಾಡೊಂದುಲ್ಲೆ. ಹುಚ್ಚು ನಾಯಿ ಲಸಿಕೆ ಪಂಪಿನ ಪಾಡುವಂಚಿನ ಕಾರ್ಯಕ್ರಮ ಎಲ್ಲ ಪಾಡೊಂದುಲ್ಲೆ. ನಿಜವಾಗಲ ನಮ್ಮ ಇತ್ತ ಗೌರ್ಮೆಂಟ್ ನಾಯಿಗಳಿಗೆ ಬಿರಿಯಾನಿ ಕೊರ್ಪಿನಂಚಿನ ಒಂದು ಯೋಜನೆ ಎಲ್ಲ ಪಾಡ್ತೀವಿ. ನಮ್ಮ ಎಂಚ ಬದುಕುವನ ಅಂಚನೆ ಅವಲ ಆಹಾರ ಇಚ್ಛಂದೆ ಸೈಯರ ಬಲ್ಲಿ ಪಂಪಿನ ಒಂದು ಉದ್ದೇಶ ಆ ಕಾರ್ಯಕ್ರಮವನ್ನು ಮಲ್ದೇವೆ. ಅವು ಪಾಡಿನ ಯೋಜನೆ ಉಂಟು, ಅವು ಏತ್ ಸಕ್ಸಸ್ ಆವು ಏತ್ ಡಿಸ್ಅಡ್ವಾಂಟೇಜ್ ಉಂಟು ಒಂದು ಪಂಡಿದೆ ಆ ಯೋಜನೆ ಪಾಡಿನ ಗೊತ್ತುಂಟು. ಬಂದರೆ ಯುವವಾಹಿನಿ ಕೇಂದ್ರ ಸಮಿತಿಗೆ ಮಸ್ತ್ ಸದಸ್ಯರೇ ಕೇಂದ್ರ ಸಮಿತಿಗೆ ಗೊತ್ತಿನಂಚಿನ ಘಟಕ ಯುವವಾಹಿನಿ ರಿಜಿಸ್ಟರ್ ಕೊಲ್ಯ ಘಟಕ ಕುಸುಮಾಕರ್ ಕುಂಪಲ ಪ್ರಧಾನ ಕಾರ್ಯದರ್ಶಿ ಆದ ಅವು ಅಂತಂದೆ ಮಸ್ತ್ ಕೆಲಸನೇ ಆದರೆ ಮಲ್ತಿದ್ದೇನೆ. ನಿಜವಾಗ್ಲೂ ಯಾರು ಬಣ್ಣ ಮಸ್ತ್ ಇಷ್ಟ ಇಷ್ಟ ದಾಯ ಬಣ್ಣ ಗೊತ್ತಿದೆ ಅವೇ ಸೀದ ಪಾತೆ ನಮಗೆ ಆಯ್ಕೆ ಇಷ್ಟ ಆಪೆ ಸೀದ ಪಾತೆ ಏರಿಲ್ಲ ಇಷ್ಟ ಆಪುಜಿ ಆರೆ ಆರ್ಲ ಒಂಜಿ ಒಂಜಿ ಕೆಲಸ ಕೊರ್ದ ಅವೇ ಪರ್ಫೆಕ್ಟ್ ಆದ ಮುಗಿಪುಣಂಚಿನ ವ್ಯಕ್ತಿ ಅಂಚ ಎಂಕ್ಲೆಗ್ ಇಷ್ಟ ಆಗ್ತದೆ. ಅಂಚನೆ ಸುಂದರಣ್ಣ ಒಳ್ಳೆಯದು. ಅಂಚನೆ ಮಾಡೂರು ಮೋಹನ್ ಮಾಡೂರ್ಲ ಕೇಂದ್ರ ಸಮಿತಿದ ಮಸ್ತ್ ಕಾರ್ಯಕ್ರಮ ಮಲ್ತಿದೇರಿ. ಕೇಂದ್ರ ಸಮಿತಿದ ಪಾಲು ಪಡೆದು ಮಸ್ತ್ ಬೇಲೆ ಮಲ್ದೇರಿ ಸೇವೆ ಬರ್ತೇವೆ. ಬಂದಲೆ ಯುವ ವಾಹಿನಿ ಒಂಜಿ ಯುವ ಸಂಘಟನೆ ಒಂಜಿ ವರ್ಷದ ಒಂಜೇ ಅಧ್ಯಕ್ಷರು ಪಂಪಿನ ನಿಯಮ 365 ದಿನಕ್ಕೆ ಹೊಸ ಅಧ್ಯಕ್ಷರಿಗೆ ಚುನಾಯಿತ ಮಲ್ತದೆ ಅಧಿಕಾರನಿ ಅರೆಗೆ ಹಸ್ತಾಂತರ ಮಲ್ಪುನಂಚಿನ ಕೆಲಸ ನಡಪುಂಡು. ಇನಿ ಹೊಸ ಅಧ್ಯಕ್ಷರಿಗೆ ಆಯ್ಕೆ ಆಗ್ತದೆ. ಕೇಂದ್ರ ಸಮಿತಿದ ದುಂಬುದ ಅಧ್ಯಕ್ಷರಿಲ್ಲ ಇಲ್ಲ ಪೂರ ವಿಷಯ ಎಲ್ಲ ಕೇಂದ್ರ ಸಮಿತಿ ಸಹಕಾರ ಕೊಟ್ಟು ಅಂಚನೆ ಇರಲಿಲ್ಲ. ನನ್ನ ಎನ್ನ ಆಜಿ ತಿಂಗಳ ಸಮಯ ಉಪ್ಪುನು ಆ ಸಮಯ ಡೀರಿಗೆ ಕೇಂದ್ರ ಸಮಿತಿಗೆ ಹೆಚ್ಚಿನ ಸಲಹೆ ಸಹಕಾರ ನಮ್ಮ ಕೊರ್ಪ ಪಡೆಯಲು ಇಷ್ಟಪಟ್ಟು ಬಂದಿಲ್ಲ. ಅಂಚೆನೆ ಕೇಂದ್ರ ಸಮಿತಿ ಎಲ್ಲ 3 ತಾರೀಕಿಗೆ ಕ್ರೀಡಾಕೂಟ ಕಾರ್ಯಕ್ರಮ ನಡೆದಿದ್ದೇನೆ. 5 ಭಾಗವಹಿಸಲು ಆಗಸ್ಟ್ 24 ತಾರೀಕಿಗೆ ನಾರಾಯಣ ಗುರುಗಳ ಜಯಂತಿ ಆಚರಣೆ ಮತ್ತೊಂದಿಲ್ಲ ಕೇಂದ್ರ ಸಮಿತಿಯ ಪರವಾಗಿ IT ಬೃಹತ್ ರಕ್ತದಾನ ಶಿಬಿರ ಪಾಠ ಘಟಕದ ಒಂದು 5 ಸದಸ್ಯರು ಯುವಕರು 5 ರಕ್ತದಾನ ಪರ್ಫಿಲಕ ಅಧ್ಯಕ್ಷರು ಪ್ರೋತ್ಸಾಹಿಸುವ ಪೊತ್ತು ವಿನಂತಿ ಮಲ್ತೊಂದಿಲ್ಲ. ಅಂಚೆನೆ ನನ್ನ ಮುಂಬಂದು ವಿಶ್ವಕುಮಾರ್ ಕಾರ್ಯಕ್ರಮ ಕುಣಿತ ಭಜನೆ ಉಂಟು. ಆ ಕಾರ್ಯಕ್ರಮ ಭಾಗವಹಿಸಲು ಡಿಸೆಂಬರ್ 21ಕ್ಕೆ ಪುರಭವನಗೆ ಯುವವಾಹಿನಿಯ ಸಮಾವೇಶ ನಡೆಪೆರಡು ಆ ಸಮಾವೇಶಗಳ ನಿಗಳು ಮಾತೆಲ್ಲ ಈ ಭಾಗವಹಿಸಲು ಪಣದು ಒಂದು ಅಧ್ಯಕ್ಷರಿಗೆ ಜವಾಬ್ದಾರಿ ಇಪ್ಪರು ಅವು ಅಧಿಕಾರ ಅಧ್ಯಕ್ಷರು ಮಾತೆಲ್ಲ ಒಟ್ಟು ಮಾಡಿ ಎರಡ ಈ ರೀತಿಯ ಸಂಖ್ಯೆ ನಮಗೆ ತಿಳಿಯದಿತ್ತು. ಅದಕ್ಕೆ ಸುಧಾಕ ಒಂಜಿ ಉದಾಹರಣೆ. ದುಃಖದ ಅಧ್ಯಕ್ಷ ಇಲ್ಲ, ನನ್ನದ ಅಧ್ಯಕ್ಷ ಇಲ್ಲ, ಇಂಚೆನೆ ನಮ್ಮ ಒಳಗೆ ಕುಟುಂಬ ಕುಟುಂಬ ಮಂಡಿ ಬಿಟ್ಟಿಗೆ ಐದು ಏರು ಪೇರು ಮನಸ್ಸು ಒರೆಯ ಒರೆಯಾಗಿ ಸರಿ ಪೂಜಿ ಅವೇ ನಮ್ಮ ಸರಿ ಮಂತುಂಡು ಅಕಲ ಭಾವನೆ ಅರ್ಥ ಮಂತುಂಡ ಮಾತ್ರ ಅವೇನೆ ಮಾತೆಲ್ಲ ಜಗತ್ತಿಗೆ ಬರ್ಪಿನಾಗ ಏರ್ಲ ಕೆಟ್ಟವರಾದ ಪೂಜೆ ಐದು ಬೊಕ್ಕ ಈ ಪ್ರಕೃತಿಯ ನಿಯಮಗಳು ನಮ್ಮ ಒಂದೇ ಜೊತೆ ಏರುಪೇರು ನಮ್ಮ ವ್ಯಕ್ತಿತ್ವ ಆ ವ್ಯಕ್ತಿತ್ವ ಅಧ್ಯಕ್ಷ ಗಾಲ ಮಾತಾಡಿದ ಒಟ್ಟು ಸೇರವರು ಓದು ಪ್ರಾಬ್ಲಮ್ ಉಂಟು ಅಲ್ಪ ಕುಲ್ಲು ಅವೇ ಸರಿ ಮಲ್ಪುನ ಬೇರೆ ಅಧ್ಯಕ್ಷ ಮಲ್ತಿರದ ಘಟಕ ಯಾಪಲ್ಲ ಗಟ್ಟಿ ಅದು ಮುಕ್ತದು. ಈಗ ಮಸ್ತ್ ಖುಷಿಯಾಗಿದೆ ಬಣ್ಣ ಮೂಲ ಇಂಪಾರ್ಟೆಂಟ್ ಘಟಕ ಆಗ್ತೇವೆ ಘಟಕಕ್ಕೆ ಅಧ್ಯಕ್ಷರು ಕೆಲವು ಕೇಂದ್ರ ಸಮಿತಿಯ ಒಂದು ಕಾರ್ಯಕ್ರಮ ಪಾಠದ ಬೆನಾಡ ಡೇನಾಡ ಕಾರ್ಯಕ್ರಮ ಈ ಸಲ ಬೇಗ ಮತ್ತು ಮುಗಿತ ಅವಾಗ ಕೆಲವೊಂದು ಅಧ್ಯಕ್ಷರ ವಿಷಯ ಇತ್ತು ದಾದ ಬಣ್ಣ ಎಂಕ್ಲಿಗೆ ರಟ್ಟಿ ಪದಗ್ರಹಣ ಎಂಕ್ಲಿ ಕಾರ್ಯಕ್ರಮ ಆಪುಂಡು ಡೇನಾಡ ಆಂಡ ಕೊಲ್ಯ ಘಟಕ ಒಂಜಿ ಅಧ್ಯಕ್ಷರು ರಟ್ಟಿ ಡೇನಾಡ ಡೇನಾಡ ಮಲ್ಪೆರೆ ಬೈದೇರು ತಂಡ ರೆಡಿ ಮಲ್ತಿದ್ದು ಬೈದೇರು ಖುಷಿ ಆಪುಂಡು. ಅವರು ಅಧ್ಯಕ್ಷರು ಏತೆ ಜನ ಉಪ್ಪಾಡು ಉಡರ್ ಬತ್ತಿನಾಲ ಉಪ್ಪಾಡು ಅದೇ ಐದು ಯಾರು ಗುರುತು ಒಪ್ಪಿನಾಗೆ ಮಂಡ್ಯ ಭಾವನೆ ಉತ್ತರ ಬಗ್ಗೆ ಅವರು ಇಂಪಾರ್ಟೆಂಟ್ ಘಟಕ ಘಟಕ ಕೇಂದ್ರ ಸಮಿತಿಯ ಕಾರ್ಯಕ್ರಮಗಳು ಭಾಗವಹಿಸುವ ಅತಿ ಮುಖ್ಯ. ಅಪ್ಪಗ ಅಧ್ಯಕ್ಷರು ಯಾರೇ ಎರಡು ಮಲ್ತೆ ಬರಲಿ ಸದಸ್ಯತನ ಕೊಪ್ಪಿನಲ್ಲ ಯಾರೇ ಪೊಯ್ಸಲ ಕಲೆಕ್ಟ್ ಮಾಡಿದೆ ಕೆಲವೆಲ್ಲ ಭಾವನೆ ಉಂಟು ಯಾರೇ ಯಾರು ಪೊಯ್ಸಲ ಕಲೆಕ್ಟ್ ಮಾಡಿದೆ ಈ ಸಲ ಯಾರು ಕುಡಿಬೇಕು ಆಗ ಕಲೆಕ್ಟ್ ಮಾಡ್ಕೊಂಡು ಅಂತೀವಿ ಅವು ಅಂತೀವಿ ಸದಸ್ಯರನ್ನ ಸದಸ್ಯರನ್ನ ಕಲೆಕ್ಟ್ ಮಾಡ್ತಾರೆ ಕೇಂದ್ರ ಸಮಿತಿ ಒಂದು ಡೇಟ್ ಕೊಡ್ಬೋದು ಆ ಡೇಟ್ ಏನೇ ಅಧ್ಯಕ್ಷ ಉಪ್ಪಾಡು ಹೊಸ ತುಪ್ಪಾಡು ಅಥವಾ ಪರ ತುಪ್ಪಾಡು ಅದು ಕಲೆಕ್ಟ್ ಮಾಡ್ತಿದ್ದೀವಿ ಕೊರಡು ಅವು ಅಧ್ಯಕ್ಷರನ್ನ ಜವಾಬ್ದಾರಿ. ಅಂಚನೆ ಇಲ್ಲಿ ಸುಧಾಕರ್ ನಿಜವಾದ ಒಂದು ಎರಡೇ ಸಂಘಟನೆ ಮಾಡ್ತೇವೆ ಸಮಯದ ಪರಿಪಾಲನೆ ಮಾಡ್ತೇವೆ ಮಸ್ತ್ ಖುಷಿ ಅವನೊಂದು ಬೈಲಾನೆ ಕರೆಕ್ಟ್ ಅಧ್ಯಕ್ಷರನ್ನ ಓದುದು ಐತ ಪ್ರಕಾರಕ್ಕೆ ಘಟಕನ್ನು ಮುನ್ನಡೆಸಿದೆ. ಅಂಚನೆ ಘಟಕದ ಮಾಜಿ ಅಧ್ಯಕ್ಷರನ್ನು 7 ಜನ ಉಳ್ಳೇರು ಸ್ಥಾಪಕ ಅಧ್ಯಕ್ಷರ ಪತ್ತೆ ಅಂಚನೆ ಪೂರೆಲ್ಲ ಒಟ್ಟಾದ ಒಗ್ಗಟ್ಟಾದ ಅಧ್ಯಕ್ಷರು ಹೊಸ ಅಧ್ಯಕ್ಷರು ಬರ್ಪಿರಿ ಬರ್ಪಿರಿ ಅನುಭವ ಪೂಜಿ ಅಕ್ಲಿಗೆ ಸರಿಯಾದ ಸಲಹೆ ಕೊಡಲಿ ಅಕಲ ಸಲಹೆ ಅಧ್ಯಕ್ಷರು ದತ್ತೊಂದು ಘಟಕನೆ ಎಡ್ಡ ರೀತಿಯಲ್ಲಿ ಮುನ್ನಡೆಸಲಿ. ಅಂಚನೆ ಕೊಲ್ಯ ಘಟಕಕ್ಕೆ ಮಸ್ತ್ ಜನ ಸಪೋರ್ಟ್ ಮಲ್ಪುನಕುಲಾರು ಯಾನೆ ಈ ಪೊರ್ತುಡು ಏನೇ ವಿದ್ಯಾನಿಧಿ ಕೊರ್ನ ಕೊರಿಯರ ಒಂದು ಸಹಕಾರ ಕೊಟ್ಟಂಚಿನ ಸಂಜೆ ಸಂಜೆ ಮೇಡಮ್ ಯಾನೆ ಈ ಪೊರ್ತುಡು ಅಭಿನಂದನೆ ಮಲ್ಪ ಕೇಂದ್ರ ಸಮಿತಿಗೆ ನಿಕಲಂಚಿನ ಮಲ್ಲ ಮನಸ್ಸುಗಳು ನಮ್ಮ ಸಮಾಜದಲ್ಲಿ ಇತ್ತಿನ ಗಾತ್ರ ಮಸ್ತ್ ಜೋಕುಲೆಗ್ ಕಲ್ಪುನ ಆವಡ್ ಆರೋಗ್ಯದ ವಿಷಯಡ್ ವ್ಯತ್ಯಾಸ ಆನಗ ಅಕ್ಲೆಗ್ ಸಹಾಯ ಮಲ್ಪುನಂಚಿನ ಮನಸ್ಸುದಕುಲು ನಿಕ್ಕು ಮಾತ ಸಹಕಾರಿಯಾದ ಇಂಚಿನ ಸಂಘಟನೆ ಬೆಳೆಯರೆ ಅವಕಾಶ ಸಿಕ್ಕು. ಯಾನ್ ಮುರಾನಿ ಬ್ಯಾಂಗ್ಳೂರು ಉಪ್ಪುನಗ ರಕ್ಷಿತ್ ಶಿವರಾಮ ಒಂಜಿ ಪಾತೆರ ಪಂಡೆ, ನಮ್ಮ ನಮಗೆ ಜಾತಿದ ಬಗ್ಗೆ, ನಮ್ಮ ಜಾತಿದ ಬಗ್ಗೆ, ನಮ್ಮ ಒಂದೇ ಜಾತಿ ಒಂದೇ ದೇವರು ನಾರಾಯಣ ಗುರುನ ಒಂಜಿ ಮೂಲ ದೇವಸ್ಥಾನದ ಪೋಪಿನಕುಲು ನಮ್ಮ ಜಾತಿನೇ ಉಪ್ಪು ಜನ. ಆಂಡ ನಮ್ಮ ಈ ಸಂಘಟನೆ ಜಾತಿದ ಮಿತ್ತಿಡು ಉಪ್ಪುನೇದಾತ್ರ ಜಾತಿದ ಮಿತ್ತಿಡು ಮಸ್ತ್ ಬಲ ಉಪ್ಪು. ಕೆಲವೊಂದು ಪದಗ್ರಹದ ಸಮಾರಂಭದಲ್ಲಿ ಬೇತೆ ಜಾತಿದ ಕ್ಲೇನ ಮುಲ್ಪ ನಮ್ಮ ಇನ್ವೈಟ್ ಮಲ್ಪ ಮಲ್ಪ ನಮ್ಮ ಪಂಪ ನಮ್ಮ ನೆಟ್ಟಿ ಮಲ್ಪೆರೆ ಇಂಚಿ ನಮ್ಮ ಕ್ಲೇನೆ ಮಲ್ಪಡು, ನಮ್ಮ ಕ್ಲೇನೆ ಗೆಸ್ಟ್ ಪಡ್ಡು, ನಮ್ಮ ಕ್ಲೇನೆ ಮೂಲು ಒಂಜಿ ಅಭಿನಂದನೆ ನಮ್ಮ ಕ್ಲೇನೆ ಮಲ್ಪಡು. ಅವು ದಯಪಂಡ ನಮ್ಮ ನಮ್ಮನೆ ವಿಷಯ ಚರ್ಚೆ ಮಲ್ಪ, ನಮ್ಮ ಬಗ್ಗೆನೇ ಪಾತೇಪ ಅದಕ್ಕೋಸ್ಕರ ನಾವೆಲ್ಲ ಕೆಲವೊಂದು ಕೋಳಿ ಪಂಡಾಗ ಬೇಜಾರು ಮಲ್ಪು ಐಕಿಲ್ಲ. ದಯಪಂಡ ಅಕಲು ಅವು ಬೇಜಾರು ಮಲ್ಪುನಕಲು ಯುವವಾಹಿನಿದ ಬೈಲದ ಬಗ್ಗೆ ತೆರಿಯದಿನಕಲು ಮಾತ್ರ ಅವು ಬೇಡ ಮಲ್ಪೇರು. ಬೈಲ ತೆರಿನಕಲು ಬೇಜಾರು ಮಲ್ಪುತ್ತಾರೆ. ಅಷ್ಟು ಅಧ್ಯಕ್ಷರ ಪಂಪಿನಿ ಆ ಬೈಲ ಕರೆಕ್ಟ್ ಓದಲಿ, ಓ ಕಾರ್ಯಕ್ರಮ ಓ ಹೆಚ್ಚಿನ ಮಲ್ಪಡು. ಅಧ್ಯಕ್ಷರಿಗೆ ಆದ ಜವಾಬ್ದಾರಿ, ಉಪಾಧ್ಯಕ್ಷರಿಗೆ ಆದ ಜವಾಬ್ದಾರಿ, ಕಾರ್ಯದರ್ಶಿಗೆ, ಕೋಶಾಧಿಕಾರಿ ಮಾತ್ರ ಐತೆ ಜವಾಬ್ದಾರಿಗಳು. ಅವೇ ನಿಮ್ಮದು ಮಾತೆಲ್ಲ ಓದಲಿ, ಓದುಂಡ ನಮ್ಮ ಸಂಘಟನೆ ಗಟ್ಟಿ ಆಗ್ತದೆ. ಈ ಕಡೆ ರಿಕ್ವೆಸ್ಟ್ ಮಾಡ್ತಂದ್ರೆ ಅಂಚನೆ ಕೇಂದ್ರ ಸಮಿತಿದ ಪ್ರತಿ ತಿಂಗಳ ಮೀಟಿಂಗ್ ಇಲ್ಲ, ದುಂಬದ ಅಧ್ಯಕ್ಷರು ಒಂಜಿ ಮೀಟಿಂಗ್ ಇಲ್ಲ ತಪ್ಪ ಒಂದೇ ಅಟೆಂಡೆನ್ಸ್ ಅದನ್ನ ಫುಲ್ ಉಂಟು ನಿಕುಲ್ಲ ಅಂಚನೆ ಪಾಲನೆ ಮಾಡ್ತದೆ. ಮನವನ್ನು ಕೇಳೋದಿಲ್ಲ ನಿಕಲ್ನ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಭಾಗಿಯಾಗಿ ನಿಜವಾಗಲ ಸುಧಾ ಅಕ್ಕ ಕೇಂದ್ರ ಸಮಿತಿದ ಅಂತ ಪ್ರತಿ ಘಟಕದ ಕಾರ್ಯಕ್ರಮಗಳ ಆರೆ 4 ಜನ ಲೇತೊಂದು ಪೋಂದಿತ್ತೇವೆ. ಅಂಚನೆ ಕೊಲ್ಯ ಘಟಕ ಕೇಂದ್ರ ಸಮಿತಿ ಗ್ರಾಮಚಾವಡಿನ ಘಟಕನೆ ವಿಸ್ತರಣೆ ಮಾಡಿದೆ. ಆ ಘಟಕಕ್ಕೆ ಯಾರ ಸಮೇತ ಬೋಧಪ್ಪ ಅಂತೇಳಿ ಒಂದು ಆಜು ತಿಂಗಳು ವಿಸಿಟ್ ಮಲ್ಪಪ್ಪ ಅಂತ. ಆಗ ಪ್ರತಿ ಒಂದು ಮೀಟಿಂಗ್ ಇಲ್ಲ ವಿದ್ಯಕ್ಕ ಬೇರೆ ಬೇರೆ ಸುಧಾಕ ಅವಳು ಉಪ್ಪಿ ಅವಳು ಆ ಫೋಟೋ ತನಕ ಮಸ್ತ್ ಖುಷಿ ಆಗ್ತದೆ. ಯಾಕಂಡ ಅರೆಗಳ ಆ ಘಟಕದ ಒಂದು ಜವಾಬ್ದಾರಿ ಕೂಡ ಆ ಘಟಕ ನಕಲು ಮಲ್ದೇರು ಅವೇ ಕಡೆ ಮುಟ್ಟ ಒರಿಪವನು ಮಸ್ತ್ ಕೆಲಸ ಉಂಟು. ಅವೆಲ್ಲ ಮಲ್ತಂದುಲ್ಲೇರು ಇಟ್ಲಿಗೆ ಕೊಟ್ಟುಡಿ ಅಭಿನಂದನೆ ಮಲ್ತಂದುಲ್ಲೆ ಮಸ್ತ್ ಪಾತೆರಿ ತೋಜಿದೆ. ಆಂಡ ಅಧ್ಯಕ್ಷನ ನೆಲೆಯಲ್ಲಿ ಯಾನೆ ಕೆಲವೊಂದು ವಿಷಯ ನಿಖಲಿಗೆ ತೆರಿಪವನ ಅಗತ್ಯತೆ ಉಂಟು. ಓಲ ಯಾನ್ ಪಂದಿನೆಟ್ಟಿ ಬೇಜಾರು ಮಲ್ಪೊಚ್ಚಿ ಒಂದು ನಮ್ಮ ಬೆಳವಣಿಗೆ ನಮ್ಮ ಬೆಳೆಯವರು ಒಗ್ಗಟ್ಟು ಉಪ್ಪೊಡು ಯಾನ್ ರಕ್ಷಿಸುವರ ಒಂದು ಪಣ್ಣ ಪಾತ್ರ. ಕೆಲವೊಂದು ಸಮುದಾಯದಕಲು ಅಕಲಕಲ ಸಮುದಾಯದಕಲಿಗೆ ಸಪೋರ್ಟ್ ಮಲ್ಪುವೆರು. ಅವು ವಿದ್ಯೆಡಾವಡಿ ಬಿಸ್ನೆಸ್ದಾವಡಿ ಎಕ್ಸ್ಟ್ರಾ ಓಲ ಮಾತ ವಿಷಯ ಇಲ್ಲ. ಈ ಅಂಡೆ ಬಂಡೆ ಅರೆ ಒಂಜಿ ಸಂಸ್ಥೆನೆ ಮಲ್ದೇರು ಅರೆ ಅರೆಗೆ ಗೊತ್ತುಚ್ಚಿ ಅನ್ನ ಅಂಗಡಿ ಏರ್ ಬರ್ತೇವೆ ಕೆಲವರಿಗೆ ಗೊತ್ತುಪ್ಪು ಅರೆಗೆ ಗೊತ್ತುಪ್ಪು ಕೆಲವರಿಗೆ ಬಂದುಲೆ ನಮ್ಮಕ್ಲೆ ನಮ್ಮ ಲಿಫ್ಟ್ ಮಲ್ಪು ನಮ್ಮ ಏನು ಮಲ್ಪುವ ನಮ್ಮ ಮಲ್ಪುಜ ನಮಗೆ ಅಲ್ಲಿ ತೂಳ ನಂಜಿಯೇ ಜಾಸ್ತಿ ಆಯ ಮಿತ್ತು ಬಂದ ಬಲ್ಲಿ ಆಯ ಕಾರು ಒಯ್ಪುನೇ ಬೇರೆ ನಮ್ಮ ಮಲ್ಪ ದಯಮಾತೇನೆ ನಮ್ಮ ಸಮುದಾಯದ ಮಾತೆರಲ್ಲ ಮಲ್ಲ ಮನಸ್ಸ ನಮ್ಮ ಬಿಲ್ಲವ ಸಮುದಾಯದ ಎಣ್ಣೆ ವಿನಂತಿ ನಮ್ಮ ಉಲಯಕ್ಕೆ ನಮ್ಮ ಫಸ್ಟ್ ಲಿಫ್ಟ್ ಮಾಡ್ಬೋದು. ಅವು ಮೂವೇ ವಿಷಯ ಇಲ್ಲ. ಅವ ಎಜುಕೇಶನ್ ಕೊಡ್ತೀನಿ ಅವಾಗ ಇಲ್ಲದ ಬರಿತ ಇಲ್ಲದೆ ಮಸ್ತ್ ಕಷ್ಟ ಪಂಪುಜೆ ಒಂಜಿ ಪೊತ್ತು ನುಪ್ಪು ನೀರೆಲ್ಲ ಕಷ್ಟಪಡ್ತಂತೆ ಅವೇ ನಮ್ಮ ತೂದು ತುಮಂದಿಲ್ಲ ಉಪ್ಪೇರ ಬರಲಿ ನಮ್ಮಲ್ಲಿ ಏನ್ ಆಪುನು ಆತೇನೆ ನಮ್ಮ ಸಹಾಯ ಮಾಡ್ಬೋದು. ಆ ಮನಸ್ಸು ಇತ್ತಿನಕ್ಕ ಮಾತ್ರ ಇಂಚಿನ ಸಂಘಟನೆ ಸೇರಿದ ನಮ್ಮ ಇಚಿನ ನಮ್ಮ ಒಂಜಿ ವೇಲ್ ಹಿಡಿತಿನ ತಪ್ಪೆಲ್ಲ ತಡೆ ಉಪ್ಪು ನಮ್ಮ ಮಾತೆಲ್ಲ ಮಲ್ಲ ಮನಸ್ಸದ ಬಿಲ್ಲವ ಸಮುದಾಯದ ಎನ್ನ ವಿನಂತಿ. ನಮ್ಮ ಸಮಾಜನೇ ಗಟ್ಟಿಯಾದ ಕಟ್ಟಿದ ಸಮಾಜ ಉದ್ಧಾರ ಮಲ್ಪದ ನಾರಾಯಣ ಗುರುಕುಲ ದೇಹ ಪತ್ತೊಂದು ಮಸ್ತ್ ಸಮಾಜಮುಖಿ ಕೆಲಸ ಮಲ್ಪುಗ ಪಣದ್ದು ಮಾತ ಕಾರ್ಯಕ್ರಮಗಳ ಕೊಲ್ಯ ಘಟಕ ಕೇಂದ್ರ ಸಮಿತಿ ಭಾಗಿಯಾಗಿ ಪಣದ್ದು ಯಾಕೆ ಈ ಪೊತ್ತುಡು ಪ್ರತಿಜ್ಞಾ ವಿಧಿ ಬೋಧನೆ ಮಾಡ್ತಾರೆ ಅಂಚನೆ ನಿಕಲನ್ನು ಉದ್ದೇಶಿಸಿದರೆ ಪಾತೆಯನ್ನು ಕೊಂಡಾರೆ ಅಂಚನೆ ನಿಮಗೆ ಒಂಜಿ ಅಭಿನಂದನೆ ಮಾಡ್ತಾರೆ. ನಿಜವಾದಲ ನಾನು ಅಭಿನಂದನೆ ಓಲ ಮುಜುಗರ ದಾದ ಸಾಧನೆ ಮಲ್ತಿಜ ಎಂಕುಲು ಸಮಾಜ ನಿಕಲ್ಲಕ್ಕನೆ ಒಂಜಿ ಸೇವೆ ಸೇವೆ ಮತ್ತೊಂದು ಎದುರು ಪೋದು ಉಪ್ಪುನಕುಲು ಎಂಕುಲ ಬೊಮ್ಮಡು ಕಲ್ತದೆ ಬೊಮ್ಮಡು ಬಿಟ್ಟು ಬೈದಿನಕುಲು ಅಂಚನೆ ಬಂಗ ತಪ್ಪೇನ ಒಂಜಿ ಬಂಗ ನಮಗೆ ಗೊತ್ತುಪ್ಪುಡು ಪತ್ತೆ ಮಾಡಿದಾಗ ಅವು ನಿಕಲ ಪ್ರೀತಿಗೆ ತರಗೆ ಬಗ್ಗದೆ ನಿಕಲಿಗೆ ಸೊನ್ನೆ ಪಣದಿಲ್ಲ ನಿಕಲ ಪ್ರೀತಿ ಇಂಚನೆ ಉಪ್ಪಡಿ ಮಸ್ತ್ ಘಟಕದ ಪೋಪೆ ಮಾತ ಘಟನೆಲ್ಲ ನಮ್ಮ ಕುಟುಂಬ ಪ್ರೀತಿಡು ಎಲ್ಲ ಎದುರ್ಕೊಂಡು ಪ್ರೀತಿಡು ತೂಪದು ಒಂಜಿ ಎಡ್ಡೆ ಫೀಲಿಂಗ್ ಒಂಜಿ ಆ ಒಂಜಿ ಒಂದು ಅಧ್ಯಕ್ಷ ಒಂಜಿ ಜವಾಬ್ದಾರಿ ತಂದು ಮಾತ ಘಟಕದಕ್ಕಲ್ಲ ನಮ್ಮ ಬಂಧುಲು ಪ್ರೀತಿಡು ತೂವಂದುಲ್ಲಾರೆ ಎನ್ನ ಪಾತ್ರೆಗೆ ದಾದಾನೆಲ್ಲ ಬೇಜಾರು ಕ್ಷಮೆ ಉಪ್ಪಡು ಪಣದು ಏನಕ್ಕೆ ಪಾತ್ರದ ಅವಕಾಶ ಕೊಟ್ಟ ನಿಕಲೆ ಮಾತೇನಿಲ್ಲ ತರತಕ್ಕಾದ ವಂದನೆ ಮಲ್ತೊಂದು ಪಾತ್ರೆ ಚುಟ್ಟಿಗೆ ಮೊದಲ ಅಂಜನೆ ನಮ್ಮೊಟ್ಟಿಗೆ ಹರೀಶ್ ಪಂಚರಾಣಿ ಮಾಜಿ ಕೋಶಾಧಿಕಾರಿ ಕೇಂದ್ರ ಸಮಿತಿ, ಉದಯ ಮಾಜಿ ಅಧ್ಯಕ್ಷರು ಯುವವಾಹಿನಿ ಕೇಂದ್ರ ಸಮಿತಿ, ಶಿವಪ್ಪ ಪೂಜಾರಿ ಅಧ್ಯಕ್ಷರು ಬ್ರಹ್ಮಶ್ರೀ ನಾರಾಯಣಗುರು ಯುವ ಸಂಚಾಲನ ರಿಜಿಸ್ಟರ್ಡ್ ಕೊಲ್ಯ ಬೆಳ್ಳಿಗೆ, ಜಯರಾಮ್ ಕಿನ್ಯ ಬೆಳ್ಳಿಗೆ, ದೀಪಕ್ ಪಿಲಾರ್ ಸೋಮೇಶ್ವರ ಪುರಸಭೆ ಸದಸ್ಯರು ಮೊಗಲಿನ ಪೂರ ಈ ಸಂದರ್ಭದಲ್ಲಿ ನೆಟ್ಟುಕೊಂಡಾಡೋದು. ಸೊಮ್ಮೆಲು ಬಂದರೆ ನನ್ನ ದುಂಬಾಗ ಈ ವಿಧರ್ಮದ ಚಾವಟ್ಟು ತಮ್ಮನ ಬಲ್ಮನದ ಕಾರ್ಯ ನಡಪೆರುಂಡು. ನಮ್ಮ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಲೆ ಘಟಕದ ಸರ್ವ ಪದುಕಿರ್ನ ಪರವಾದ ನಮ್ಮ ಪೆರ್ಮೆದ ಗುರುಕಾರ್ತಿ ಸುಧಾ ಸುರೇಶ್ ಬೇರೆಗೆ ತಮ್ಮನ ಬಲ್ಮನದ ಕಾರ್ಯಕ್ರಮ ದಯಮಂತದ ಇದು ತಮ್ಮನದ ಮನೆಗೆ ಬರಡೋದು ಈ ಪೊರ್ತುಡು ಇರಡ ವಿನಯ ಮಂತದಲ್ಲ ಅಂಚನೆ ಈ ಮಣ್ಣಡು ಪೊರೆಲಂದು ಮೆಲ್ಲ ಮೆಲ್ಲನೆ ಪಂಚದಿಯೊಂದು ಇರಿತ ದಿನತಾನಿ ಈ ಮಣ್ಣಡು ಒಂಜಿ ಗಟ್ಟಿ ಗಿತ್ತಿ ಪೊಣ್ಣು ಆದ ಸುಧಕ್ಕ ನಮ್ಮ ತುಂಬು ಉಲ್ಲೇರು ಬಂಡ ಐಕು ಮೂಲ ಕಾರಣ ಅರಿನ ತರ್ಕದ ತಾಕಿನ ಅರಣ ಅಪ್ಪೆ ಯಶೋಧ ಸುವರ್ಣ ಈ ಬೊಟ್ಟುಡು ಸಭೆಟು ಹೋಗಾದ್ರೆ ಆನೆಲ್ಲ ಈ ಬೊಟ್ಟುಡು ವಿಸ್ತರ್ಪದ ಚಾವಡಿಗೆ ಲೆಕ್ಕೊಂದ್ರೆ ಈ ಒಂದು ಕ್ಷಣಕ್ಕಾರೆ ಕಣ್ಣು ಚಾವಡ್ ಬಂದಾಡ ವಿನಯ ಮಂತದ್ದು ಅಂಚನೆ ಸುಧಾಕರ ಮೌಖ್ಯದ ಕಂಡನಿ ತೆಲಿಕೆದ ಬೊಲ್ಲಿ ಸುರೇಶ್ ಬಿಲ್ಲವ ಮೇಲೆಲ್ಲ ಈ ಬೊಟ್ಟುಡಿಯಾನ ವಿದ್ಯಾರ್ಥಿದ ಚಾವಡಿಗೆ ಬರಡು ಬಂದು ವಿನಯ ಮಂತದ್ದು ಸುಧಾ ಸುರೇಶ್ ಯಶೋಧ ಸುವರ್ಣಾದಯ ಮಂತದ ವಿಧರ್ಮದ ಚಾವಣಿಗೆ ಬರಡು ಅಂಚನೆ ಅನ್ನ ಮೌಖ್ಯದ ಕಂಡನಿ ಸುರೇಶ್ ಬಿಲ್ಲವ ಮೇರ್ಲಾ ಧರ್ಮದ ಚಾವಣಿಗೆ ಬರಡು. ನಮ್ಮ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಸರ್ವ ಪದುಕೆರಿಗೆ ಈ ಒಂಜಿ ಪೊಟ್ಟು ಬಾರಿ ಒಂಜಿ ಖುಷಿ ಕೊರ್ಪುನ ಪೊಟ್ಟು ನಮ್ಮ ಘಟಕದ ಪೆರ್ಮೆದ ಗುರ್ಗಾಂಧಿ ಸುಧಾ ಸುರೇಶ್ ಬೇರೆಗೆ ನಮ್ಮ ಮೋಕೆಡು ಕೊರ್ಪುನ ಮಾನಾಜಿಗೆ ಉಡಾಟ್ ಸಾರ ಬೇನಿನದ ಈ ಒಂದು ಮೋನೆಡ್ ನಿಚ್ಚ ತೆಲಿಕೆದ ಪಾಲಿ ಪಾರವಂದು ಪುನಃ ಹುಣ್ಣಿಮೆದ ಚಂದ್ರ ಚಂದಿರ ಲಕ್ಕ ಬೊಲ್ಪು ಪಾರವನ ನಮ್ಮ ಘಟಕದ ಪೆರ್ಮೆದ ಗುರುಕಾಂತಿ ಸುಧಕ್ಕ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಸುರುತ್ತ ಪೊಂಜೋವು ಕಾರ್ಯಂತೆರು ಅಂಚನೆ ಸುರುತ್ತ ಪೊಂಜೋವು ಗುರುಕಾಂತಿ ಪನ್ಪುನ ಪೆರ್ಮೆ ಇರಣವು ಈರ್ನ ಗುರುಕಾರ್ಮೆದ ಅವಧಿಡು ಈರು ದೀನ ಪಜ್ಜೆರು ಈರು ಮಂತಿನ ಕಜ್ಜಲು ಹೊಸ ಹೊಸ ಕಲ್ಪನೆಗೆ ತಾನಿ ಮಂತು ಕೊಟ್ಟುಡು ನ್ಯಾಯ ಇತ್ತಿನವರು ತರೆತಕ್ಕ ಒಂದು ಅನ್ಯಾಯ ಇತ್ತಿನವರು ತರೆದೆಟ್ಟು ಪಾತಿರ್ನ ಈರ್ನ ಉಡಲ್ದ ಗಟ್ಟಿತನ ನಮ್ಮ ಘಟಕದ ಮಹಿಳಾ ಸದಸ್ಯರಿಗೆ 10 ಜನತೆದರು ಧೈರ್ಯ ಪಾತಿರ್ನ ತಾನಿ ಮಂತು ಕೊಟ್ಟರು ಬಂತು ನಾವು ಬಾರಿ ಪೆರ್ಮೆದ ವಿಚಾರ. ಉಂಡು ಗುರುಕಾರ್ಲು ಶ್ರೀ ಸುರೇಶ್ ಬಿಲ್ಲವ ಮೇರ್ನ ಮೋಕೆದ ಬಡಿದೆಯಾದ ಸಂಸಾರದ ಬಣ್ಣಿನ ಪೊರ್ಲುಡೆ ತುಂಬಾರೆ ಈರನ ಬದುಕಡು ಈರು ಎನ್ನಿನ ಕನ ಕೋಡಿಯತ್ತಡು ನನಲಾತ್ ಸಮಾಜಮುಖಿ ಸೇವೆ ಮಲ್ಪೆರೆ ದೈವ ದೇವರು ಅನುಬಲ ಒಟ್ಟು ಗುಪ್ಪಾಡು ಈರ್ನ ಈರು ಕೊರ್ನ ತಗೆ ತಂಗಡಿ ಪಂದಿನ ಪ್ರೀತಿ ಅಪ್ಪೆನ ಮೋಕೆ ಎಂಕ್ಲೆನ ಉಡಡ್ಡು ಚೀಪೆ ನೆಂಪಾದು ಯಾಪಗ್ಲ ಉಪ್ಪುಡು ಪನ್ಪುನವು ಇಂಕ್ಲ ಒಂಜಿ ಆಶಯ ಎಂಕ್ಲೆನ ಮನಸ್ಸು ಗೆಂದಿನ ಪೆರ್ಮೆದ ಗುರುಕಾಂತಿ ಸುಧಕ್ಕಗ್ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಸರ್ವ ಪದುಕೆಯನ್ನ ಪರವಾದ ಕೊರ್ಪುನ ಆಸ್ತಿ ವ್ಯಕ್ತಿದ ಈ ಮಾನಾಟಿಗೆ ಆಗಿದ ಪೋವಂಡೆ ಮಾಜಂತಿ ನೆನಪು ಆದ ಒಳ್ಳೆಡು ಪನ್ಪಿನವು ಎಂಕ್ಲೆನ ಅಂಗಲಾಪು. ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಸರ್ವ ಪದುಕಿಯರು ತೇದಿ 27/2025 ಬೋಡು ಶ್ರೀ ನಾರಾಯಣ ಗುರು ಸಭಾಭವನ ಕೊಲ್ಯ. ಮಿತ್ತರ್ಮೆದ ಮಲ್ಲ ಬಿನ್ನೆರಿ ಒಂಜಿ ಕಜ್ಜನ್ನು ನಡಪದು ಕೊರಬಂದು ವಿನಯ ಮಂತಂದುಲ್ಲ ನಮ್ಮ ಘಟಕದ ಪೆರ್ಮೆದ ಉದ್ಘಾಟಿ ಶ್ರೀಮತಿ ಸುಧಾ ಸುರೇಶ್ ಮೇರೆಗೆ ತಮ್ಮನ ಸನ್ಮಾನದ ನಮ್ಮ ಪೆರ್ಮೆದ ಗುರುಗಾರ್ತಿ ನಮ್ಮ ಘಟಕದ ಪೆರ್ಮೆದ ಗುರ್ಕಾರ್ತಿ ಸುಧಾ ಸುರೇಶ್ ಮೇರೆಗೆ ಸನ್ಮಾನ ಮಾಡ್ತಿನ ತೆಲದು ಪೋಪುನ ಗುರ್ಕಾರ್ಲು 2024 25ನೇ ಸಾಲದ ಗುರ್ಕಾರ್ತಿ ಶ್ರೀಮತಿ ಸುಧಾ ಸುರೇಶ್ ಇವರನ್ನ ಪಾತ್ರಗಾರ ಇರ್ಬೋದು. ನಮ್ಮ 38 ಘಟಕನ ಇದು ಸಾಧನ ಮಂತಿನ ಕೇಂದ್ರ ಸಮಿತಿದ ಒಂಜಿ ಮಲ್ಲ ಪೆರ್ಮೆದ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಪಡೆದಿನ ಮಲ್ಲ ಪೆರ್ಮೆದ ಯುವವಾಹಿನಿ ಘಟಕ. ಆ ಘಟಕಡೊಂಜಿ ನಮ್ಮ ಯುವವಾಹಿನಿ ಕೊಲ್ಯ ಘಟಕನ ಸೇರೊಂದುಂಡು ಪಂಡ್ರೆ ಎಂಕ್ ಮಸ್ತ್ ಪೆರ್ಮೆ ಆಪುಂಡು, ಎಂಕ್ ಮಸ್ತ್ ಖುಷಿಲ ಆಪುಂಡು. ದಯಪಂಡ ನಮ್ಮ ಯುವವಾಹಿನಿದ ಮಿತ್ ಮೋಕೆ ದಿಂದು ಲೇದಿನ ಪ್ರತಿ ಒರಿಲ ಬೈದೇರು ಅವೆಂಕ್ ಮಸ್ತ್ ಪೆರ್ಮೆ. ಎನ್ನ ಒಂಜಿ ವರ್ಷ ಅವಧಿ ಬಾರಿ ಪೊರ್ಲುಡು ತುಂಬು ಪೋತುಂಡು. ಐಕ್ ಕಾರಣಕರ್ತರು ಮಸ್ತ್ ಜನ ಉಲ್ಲೇರು. ನಮಕ್ ಖಾಲಿ ಅಧ್ಯಕ್ಷದ ಪಂಡದೊಂಜಿ ಪಟ್ಟನೊಂಜಿ ಮಲ್ಲ ಕೊರ್ಪರು. ಅಂಡ್ ಐಟ್ ಎಂಕುಲು ಮಲ್ಪುನ ಬೇಲೆ ನಿಜವಾದ ದಾಲ ಇಜ್ಜಿ. ಮಾತ ನಮ್ಮ ಯುವವಾಹಿನಿ ಕೊಲ್ಯ ಘಟಕದ ಪ್ರತಿ ಒಂಜಿ ಸದಸ್ಯರೆಡ್ ಆತಿನ ಬೇಲೆ ಎನ್ನ ಉಡಲಿಡ್ದು ಪನ್ಪಾಯನ್. ಎನ್ನ ಒಂಜಿ ವರ್ಷ ಅವಧಿ ಮಸ್ತ್ ಖುಷಿ ಕೊಡ್ತಿನ ವಿಷಯ ಪಟ್ಟ ಶಿವಗಿರಿ ಯಾತ್ರೆ ಎಂಕೊಂಜಿ ಮಸ್ತ್ ಆಸೆ ಇತ್ತುಂಡು. ನಮ್ಮ ಪ್ರತಿ ಒರಿ ಬಿಲ್ಲವೆಲ್ಲ ಒಂಜಿ ನಾರಾಯಣ ಗುರುನ ಜನ್ಮಸ್ಥಳ ಆದುಪ್ಪು, ಆರು ತಪಸ್ ಮಂತಿನ ಜಾಗೆ ಆದುಪ್ಪು, ಆರು ಶಾರದಾ ಪೀಠ ಮಂದಿನ ಟೋಟಲಿ ನಾರಾಯಣ ಗುರುನ ಪ್ರತಿ ಒಂಜಿ ಜಾಗೆಗಳ ನಮ್ಮ ಸಮಾಜದ ಪೋಡು ಪನ್ಪಿನ ಒಂಜಿ ಆಶೆ ಇತ್ತುಂಡು. ಐತೊಟ್ಟು ನಮ್ಮ ಯುವವಾಹಿನಿ ಕೊಲ್ಯ ಘಟಕದ ಪ್ರತಿ ಒರಿಯಲ್ಲ ಲೆತೊಂದು ಪೋಪಿನ ಆಶೆನೆ ಯಾನು ಪೋಯಿನ ವರ್ಷ ಮುಲ್ಪ ಉಂದುವೇ ನಮ್ಮ ವೇದಿಕೆ ಯಾನ್ ಪಂಡದಿತ್ತೆ. ಅಂಚ ಅವೆಂಕ್ ಒಂಜತ್ತು ರಡ್ಡು ಸಲ ಐಕ್ ಅವಕಾಶ ತೆಗೆದುಂಡು. ಆ ಶಿವಗಿರಿ ಯಾತ್ರೆ ಭಾರಿ ಖುಷಿ ಕೊಡ್ತಿನ ಒಂಜಿ ವಿಷಯ. ಯಾಪಂಡ ಹೆಚ್ಚಿನ ಯಾನು ಶಿವಗಿರಿ ಯಾತ್ರೆಗೆ ಲೆತೊಂದು ಪೋರೆ ಬಾರಿ ಉಂದಾತಂದ್ರೆ ನಮ್ಮ ಬೇತೆ ಬೇತೆ ಸಮಾಜದ ಕುಲ್ಪ ಇದ್ದಾರೆ. ರೈಟ್ ಖಾಲಿ ನಮ್ಮ ಯುವವಾಹಿನಿಗಿಂತ ಸದಸ್ಯರತ್ತಂತೆ ನಮ್ಮ ಸಮಾಜದ ಕುಲತ್ತಂತೆ ಬೇತೆ ಬೇತೆ ಸಮಾಜದ ಕುಲ್ಪ ಇದ್ದೇವೆ. ಆ ಒಂಜಿ ಅಕಲ ಒಂಜಿ ಭಾವನೆ ಪೂರ ತುಂಡವು ಮಸ್ತ್ ಖುಷಿತ ವಿಷಯ. ಎಂಕುಲು ಐಟ್ ಶಿವಗಿರಿ ಯಾತ್ರೆ ಮಂದದುಪ್ಪನಗ ಐಟ್ ಕೆಲ ಒಂಜಿ ಒಂತೆ ಪಣ ಒರಿದುಪ್ಪುಂಡು. ಎಂಕುಲು ಅಕ್ಲೆಗ್ ರಿಟರ್ನ್ ಕೊರೆ ಪೋನಾಗ ಅಕ್ಲ ವಿಷಯದಾದ ಪಂಡ ಅಕ್ಕ ನಿಕುಲ್ ದಯಮಲ್ತ ರಿಟರ್ನ್ ಕೊರೊಡ್ಚಿ ನಿಕುಲ್ ಮಲ್ಪುನ ಎಡ್ಡೆ ಸಮಾಜ ಕಾರ್ಯಕ್ರಮ ಮನ್ಪರು ಐಕ್ ನಿಕುಲು ಉಪಯೋಗ ಮನ್ಪಲೆ ಪಡೆದು ಅಲ್ಪ ಮುಲ್ಪ ಶಿವಗಿರಿ ಪೋತಿನ ಪೂರ ಬೈದೇರು ಅಕ್ಲೆಗ್ಲ ಯಾನ್ ಸೊಲ್ಮೆನ್ ಪನದುಲ್ಲೆ ದಯಪಂಡ ಎಂಕ್ ಮಸ್ತ್ ಖುಷಿ ಕೊಡ್ತಿನ ವಿಷಯ ಅವು. ನನ್ನಲ ನಿರಂತರವಾದ ಕೊಲ್ಯ ಘಟಕದ ವತಿಯಿಂದ ಶಿವಗಿರಿ ಯಾತ್ರೆ ನಡಪಡು ಪಡೆದು ಎಲ್ಲೊಂಜಿ ಆಶೆ. ನಮ್ಮೈತೆ ಒಂಜಿ ಅಭಿನಂದನೆ ಮಂತ ನಮ್ಮ ರಾಮಚಂದ್ರ ಸರ್ಗೆ ದಯಪಂಡ ಅವರಿಗೆ ಅರ್ಹ ಅರ್ಹ ಅಂತ ಇನ್ನೊಮ್ಮೆ ದಯಪಂಡ 50ನೇ ಸಲ ಶಿವಗಿರಿ ಯಾತ್ರೆ ಮಾಡ್ತಿದ್ದೇವೆ. ಅವು ನಿಜವಾದ ಒಂದು ಮಸ್ತ್ ಖುಷಿದ ವಿಷಯ. ಯಾಕಂದ್ರೆ ನಮ್ಮ ಒಂಜಿ ಗಂಟೆ ಸಲ ಆತು ದೂರ ಕೇರಳದ ರಾಜ್ಯದ ಪೋಪಿನ ಪಂಡ ಬಂಗನೆ ಅಂಚಿನೇಕಾರ 50 ಸಲ ಪೋತೇರ್ ಪಂಡ ಅವು ಒಂಜಿ ರೆಕಾರ್ಡ್ ಅಂದ್ರೆ ಎಂತ ಹಾಕೊಂಡು ನಮ್ಮ ಕೇಂದ್ರ ಸಮಿತಿಗೆ ನಮ್ಮ ಅಧ್ಯಕ್ಷರಿಗೆ ಅಭಿನಂದನೆ ಮಂತ ಆರ್ ಏಪಲ ಪಪ್ಪೇರು ಒಂದೇನೊಂಜಿ ಉಂತ ಓಡು ಪಂಡದು ಅಂಡ ಅವು ಆ ಘಟಕದಕ್ಲೆಲ್ಲ ಆಪುಜಿ ಸರ್. ದಯಪಂಡ ಈ ರೇಗೊಂಜಿ ಎಕ್ಲೊಂಜಿ ಎಲ್ಲ ರೀತಿಯ ಒಂಜಿ ಅಭಿನಂದನೆ ಮಲ್ತ ಪಂಡ ಅವು ಎಂಕ್ಲ ಘಟಕದ ಪ್ರತಿ ಒರಿಯಗಳ ಖುಷಿ ಕೊಲ್ಪಿನ ವಿಷಯ. ಅವೇನು ಏರ್ಲ ಕೇಂದ್ರ ಸಮಿತಿ ನನ್ನ ಅಪ್ಪಿನ ಅಧ್ಯಕ್ಷರು ತಿರಸ್ಕಾರ ಮನ್ಪೊಡ್ಚಿ ದಯಪಂಡ ಘಟಕದಕ್ಲೆಗೆ ಭಾರಿ ಖುಷಿತ ವಿಷಯ. ನನ್ನೊಂದು ವಿಷಯದ ಪಂಡ ನಮ್ಮ ಈ ಕೊಲ್ಲೆ ಘಟಕ ಸ್ಥಾಪನೆ ಒಡಂಡ ಕಾರಣ ನಮ್ಮ ಜಯಕುಮಾರ್ ಅಣ್ಣೆ ಅರೇನು ನಮ್ಮ ಏಪಲ ಮರಪರೆಜ್ಜಿ ಆರು ಮಂಗಳೂರು ಘಟಕದ ಸಾಮಾನ್ಯ ಒಂದು ಸದಸ್ಯ ಆದ ನಮ್ಮನ್ನ ಈ ಘಟಕ ಉದ್ಘಾಟನೆ ಮನ್ಪರೆ ಕಾರಣ ಆಗ್ತೇವೆ. ಐತೊಟ್ಟಿಗೂ ನಮ್ಮ ಮಂಗಳೂರು ಘಟಕದ ಸುನಿಲ್ ಕೆ ಎಂಚನ್ ಅಧ್ಯಕ್ಷ ಆಗಿದ್ದೇವೆ, ಬೊಕ್ಕ ಹರೀಶ್ ಕೆ ಪೂಜಾರಿ ಸಂಘಟನಾ ಕಾರ್ಯದರ್ಶಿ ಆಗಿದ್ದೇವೆ, ನಮ್ಮ ಕೇಂದ್ರ ಸಮಿತಿ ಡಪಗ ಅಧ್ಯಕ್ಷ ಆಗಿದ್ದೀನಿ ಪದ್ಮನಾಭ ಮರೋಳಿ ಅಂಚ ಅಕಲ ಒಂಜಿ ನೇತೃತ್ವದ ನಮ್ಮ ಕೊಲ್ಲೆ ಘಟಕ ಇತ್ತ 8 ವರ್ಷ ಕಂಪ್ಲೀಟ್ ಮಂತದಂಡು ಪಂಡ್ರೆ ಅವು ನಿಜವಾದ ಮಸ್ತ್ ಖುಷಿ ಆಪುಂಡು. ನಮ್ಮ ಮುಲ್ಪ ನಾರಾಯಣಗುರು ಮಂದಿರ ನಮಗೆ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಸಹಕಾರ ಮತ್ತದು ಬರ್ಬೇರು. ಆ ನಮ್ಮನ ಘಟಕ ಸ್ಥಾಪನೆ ಆನಾಗ ನಮ್ಮ ನಾರಾಯಣಗುರು ಬಿಲ್ಲವ ಸೇವಾ ಸಮಾಜದ ಈಶ್ವರನೇ ಅಧ್ಯಕ್ಷರಾಗಿದ್ದರು. ಅರೆಲ್ಲ ಯಾನಿ ಪೊರ್ತುಡು ನಿಜವಾದ ಅಭಿನಂದನೆ ಪನ್ಪೆ ದಾಯಪಂಡ ಆರು ಒಂಜಿ ನಮ್ಮ ಒಂಜಿ ಸಂಘಟನೆ ಇಂಚ ಬುಲೆಪಾವುಡು ಪಂಡದ ಇಕ್ಲೇಟ್ ಕೊಲ್ಲಿಯ ಘಟಕದ ಮಸ್ತ್ ಪ್ರೇರಣೆ ಆತಿನಾರು. ಐತೊಟ್ಟಿಗೆ ನಮ್ಮ ಸೀತಾರಾಮ್ ಬಗ್ಗೆ ಸೀತಾರಾಮ್ ಕರ್ಕೇರಲ್ಲಿರು ಆರ್ಲ ಅಂಚೆನೆ ಯಾನ ಅನ್ನ ಬಗ್ಗೆ ಒಂಜಿ ಪನೋಡೆ ದಾಯಪಂಡ ರೋಟ್ರಿ ಮುಲ್ಪ ಉಪ್ಪನಾಗ ಏನ ಸೀತಾರಾಮಣ್ಣಗೆ ಏಪಲ ಪ್ರತಿ ಯಾನ ಈ ಬಿಲ್ಲವ ಸಂಘದ ಮೂಲ ಉಂದುದು ಈದು ಉಂದೆಟ್ ಪಾತರಂದೆಲ್ಲ ಪಂಡ ನಿಜವಾದ ಕಾರಣಕರ್ತ ಸೀತಾರಾಮಣ್ಣೆ ಎನ್ನ ಅಣ್ಣ ಯಾರು ಆ ರೇಪಲ ಪನ್ಪೇರು ಓ ಪ್ರೋಗ್ರಾಮ್ ಅನಗ ಆ ಫೋನ್ ಮಾಡ್ಪೇರಿ ಓಲುಲ್ಲ ನಲ್ಲ ಬೈಜ ನಲ್ಲ ಬೈಜ ಬಹುಶಃ ಏನಂತೆ ಮುಲ್ಲಿ ಪಾತರದುಲ್ಲ ಅಂಡ ಆಯ್ತು ಕಾರಣ ಆರಲ್ಲ ಏನೊಂಜಿ ಪನ್ಪೆ ಅರೆಗ್ಲ ಯಾನೆ ಎನ್ನ ಬರುವುದೇ ಅಭಿನಂದನೆ ಪನ್ಪೆ ಸೀತಾರಾಮಣ್ಣ. ಬೊಕ್ಕ ನಮ್ಮ ಒಂದೆಟ್ಟು ಹಿರಿಯ ಸದಸ್ಯರಾದ ಮುತ್ತಪಣ್ಣ ಇದ್ದೇರು, ಬೊಕ್ಕ ಎನ್ನ ಮಾಮಣ್ಣೆ ರಾಮ ಪೂಜಾರಲ್ಲೇರು ಆರ್ಲ ಎಂಕ್ ಏಪಲ ಪತ್ತನ ಈ ಪಾತೆರ್ನ ಸರಿ ಈ ಪಾತೆರ್ ಪಟ್ಟದ ಎಂಕ್ ಬೆರಿ ಬೊಟ್ಟದು ಏಪೋಗ್ಲ ಎಂಕ್ ಸಪೋರ್ಟ್ ಮಾಡ್తున్నారు ಎನ್ನ ಮಾಮಣ್ಣೆ. ಬಹುಶಃ ಏರಿಗೆ ಭಾಗ್ಯ ತಿಕ್ಕೊಂಡ ಗೊತ್ತುಜ್ಜಿ ಎಂಕ್ ನಿಜವಾದ ತಿಕ್ಕದಂಡೆ ಎನ್ನ ಮಾಮಣ್ಣೆ ಏಪಲ ಪನ್ಪೇರಿ ಈ ಪೋದು ಎದುರು ಪಾತೆರ್ಲ ಈ ಪೋ ಸೇರು ಅಂಚ ಪಟ್ಟದು ಬಹುಶಃ ವಾಯಿಲ ತಿಕ್ಕೊಂಡ ಐತ ಗೊತ್ತುಜ್ಜಿ ಎಂಕ್ ಮೂಲ ತಿಕ್ಕದಿನ ಎಂಕ್ ನಿಜವಾದ ಮಸ್ತ್ ಪೆರ್ಮೆ ಅವು. ಪಿರವಂಜಿ ಮಸ್ತ್ ಖುಷಿ ಆಗಿದೆ ಅದ ಪಂಡ ನಮ್ಮ ಈ ಪದಗ್ರಹಣದ ಲೇಸು ಇದು ಪೊರ್ಲುಡು ನಡಪರ ಕಾರಣ ಕರ್ತಿನ ಒಂಜಿ ಮಹೇಶ್ ಆರ್ ಸಮನ್ವಯಿ ಸಮನ್ವಯಿ ಫ್ಲವರ್ ಡೆಕೋರೇಟ್ ಪಡೆದು ಆರ್ ಬಹುಶಃ ಓಲ ಈ ಪುದರ್ ಮೆನ್ಷನ್ ಮನ್ಪುಜೇರು ದಯಪಂಡ ಆರ್ ಪಿರವುದೇ ಬೆನ್ಪಿನ ಒಂಜಿ ಜೀವಿ ಆರು ಒಂಜಿ ಮೆಸೇಜ್ ಪಾಡ್ಯರ್ಡ ಒಂಜಿ 5000 ಜನ ಸೇರ್ಸವನಂಚಿನ ಕೆಪಾಸಿಟಿ ನಮ್ಮ ಮಹೇಶ್ ಗುಂಡು ಆರು ಇಂಟ್ಲಿಗೆ ಈತ ಪೊರ್ಲುಡು ನಮ್ಮ ಒಂಜಿ ಕಾರ್ಯಕ್ರಮದ ಪೊರ್ಲುಗೆ ಒಂಜಿ ಮೆರುಗು ಕೊರ್ತಿನ ಮಹೇಶ್. ಬೊಕ್ಕ ಪಿರಂಜಿ ಧ್ಯಾನ ನಮ್ಮ ಧ್ಯಾನ ನಮ್ಮನೆ ಯುವವಾಹಿನಿ ಕೊಲ್ಲೆ ಘಟಕದ ಸದಸ್ಯ ಪಂಡ ಮೊಕ್ಕಲ ಮಸ್ತ್ ಪೆರ್ಮೆ ಹಾಕೊಂಡು ನಮ್ಮ ಒಬ್ಬೇ ಸೋಷಿಯಲ್ ಮೀಡಿಯಾದ ಎಂಚ ಒಂದಿತ್ತು ನನಗೆ ಧ್ಯಾನದ ಪಂಡ ಧ್ಯಾನ ಅಂಚ ಮಲ್ಪ ಪಂಡ ಆಯಲ ದಾಲ ಪಾತೆರ್ಲು ಕಮ್ಮಿ ಆ ಒಕ್ಕ ಅಂಚ ಪಂಡದ ಕೊಲ್ಲುಡು ಮತ್ತೆ ಬರ್ಪೆ ಅವಲ ಇಂಕ್ಲ ಕೊಲ್ಲೆ ಘಟಕ ಮಸ್ತ್ ಮಸ್ತ್ ಪೆರ್ಮೆ. ಅವು ನಮ್ಮ ಪಿರಂಜಿ ವಿಷಯದ ಪಂಡ ಇಂಕ್ಲ ಎನ್ನ ಕಾರ್ಯದರ್ಶಿ ಆದ ಕೊರ್ತಿನ ಲಾಸ್ಟ್ ಟೈಮ್ ಸುಂದರಣ್ಣಗೆ ನಿಜವಾದ ಸ್ವಲ್ಪ ಪನ್ಪೆ ಕಾರ್ಯದರ್ಶಿಯಿಂದ ಪ್ರತಿ ಒಂಜಿ ಸದಸ್ಯರಿಲ್ಲ ಎಂಕ್ ಬಾರಿ ಎಡ್ಡೆ ಟೀಮ್ ಅಂತ ಕೊಡ್ತೇವೆ ಸುಂದರಣ್ಣ ಇರಿಗೆ ನಾವು ವೈಯಕ್ತಿಕವಾದ ಸ್ವಲ್ಪ ಐತ ಒಟ್ಟಿಗೆ ಎಂಕ್ ಕಾರ್ಯದರ್ಶಿ ಜಗಜೀವನ ಕೊಡ್ತೇವೆ ಎಂಕ್ ಮಸ್ತ್ ಖುಷಿ ಕೊಡ್ತಾನೆ ಆ ವಿಷಯಡು. ದಯಪಂಡ ಎಂಕ್ ಪ್ರೋಗ್ರಾಮ್ ಎಂಚ ಮಲ್ಪುನೊಂದು ಒಂಜಿ ಡಿಸೈಡ್ ಕಾರ್ಯಕಾರಿ ಸಮಿತಿ ಡಿಸೈಡ್ ಮಲ್ಪುನಾಗ ಜಗಜೀವನ್ ಕೊರ್ನೆ ಐಡಿಯಾ ಪಂಡ ನಮ್ಮ ಯೂಟ್ಯೂಬ್ ಮಲ್ಪುಗ ಯೂಟ್ಯೂಬ್ ಲೈವ್ ಕೊರ್ಕ ಪಂಡದು ಅವ್ಲ ಆಂಡ್ ಅಂಚ ಅವು ಒಂಜಾದಾಗ ಆಯ್ಕೆ ಒಂಜಿ ಮಾತನ್ನ ಎಂಕ್ಲೊಂಜಿ ಹೆಚ್ಚಿನ ದಾದ ಮನ್ಪುನ ಅಂಡಲ ಇಂಕುಲು ಮೀಟಿಂಗ್ ನಿರ್ಧಾರ ಮನ್ಪುನ ಐಕೆ ಒಂಜಿ ಕಾರ್ಯಕಾರಿ ಸಮಿತಿ ಇಪ್ಪುಂಡು ಆ ಸಮಿತಿ ಎಂಕುಲು ಪ್ರತಿ ಒಂಜಿ ಡಿಸೈಡ್ ಮಲ್ತದು ಒಕ್ಕ ಮೀಟಿಂಗ್ ಕನಕ ಐಕ್ಲ ಒಂಜಿ ಪೊರ್ಲುಡು ಅವರೇ ಎಂಕ್ಲ ಕಾರ್ಯದರ್ಶಿ ಜಗಜೀವನ್ ಕಾರಣ ಬೊಕ್ಕೊಂಜಿ ನಮ್ಮ ಬ್ಯಾನರ್ ಅದಕ್ಕೂ ಓಲ ಆ ಬ್ಯಾನರ್ ನಮ್ಮ ರಘುರಾಮ್ ಸುವರ್ಣ ಆರ್ನ ಸಹಕಾರ ನೆಟ್ಟುಂಟು. ಎಂಕುಲು ಎಂಚಿನ ಪ್ರೋಗ್ರಾಮ್ ಮಲ್ಪುನಂಡಲ ಏಪಲ ಎಂಕುಲು ಪಿದಾಯಿದ್ದು ದಾಲ ಒಂದು ಮಲ್ಪುನ ಮೂಲಿಜಿ ಬೊಕ್ಕ ನಮ್ಮ ಲೈಟಿಂಗ್ಸ್ ಇದಾವಡು ಎಸ್ ಡಿ ಕೆ ಗಣೇಶ್ ಯಾರು ಇಂಕ ಪಂದ್ರೆ ಪೋಟ ಮಸ್ತ್ ಜನತ ನಮ್ಮ ಪುದರುಡು ಪನೋಡು ಪಂಡ ಇಡೀ ನಮ್ಮ ಕೊಲ್ಲೆ ಘಟಕದ ಪುದಾರೆ ಪನೋಡು ಅಪ್ಪನ ಆತು ಪುದರುಂಟು ಆತು ಜನ ಮಾತ್ರ ಎಂಟು ಕೊಲ್ಲುಡು ನಮ್ಮ ಕೊಲ್ಯ ಯುವವಾಹಿನಿ ಗುಲಪವರ ಕಾರಣ ಆಗ್ತಾರೆ. ಎಂಕುಲು ಒಂಜಿ ವಿದ್ಯಾನಿಧಿ ಕೊರಡು ಪಂಡದ ಎಂಕ್ಲಿಗೆ ಭಾರಿ ಆಸೆ ಇತ್ತುಂಡು. ನಮ್ಮ ಕೊರಡು ಪಂಡ ಎಂಕ್ಲು ಶಿವಗಿರಿ ಯಾತ್ರೆ ಬಂತದ್ದು ಐಟು ಒಂದು ಒರಿ ದಿನ ಕಾಸು ಇತ್ತುಂಡು. ಆ ಕಾಸುಡೆ ವಿದ್ಯಾನಿಧಿ ಕೊರಡು ಪಂಡದ ಎಂಕುಲು ಡಿಸೈಡ್ ಮಾಡ್ತಾ ತೂನಗ ಆಯ್ತಾ ಎಂಚ ಡಿಸೈಡ್ ಮಾಡ್ತಾ ಪಂಡ ನಮನ ಯುವವಾಹಿನಿ ಕೊಲ್ಲಿಯ ಘಟಕದ ಸದಸ್ಯರನ್ನ ಜೋಕ್ಲಿಗೆ ಕೊರಡು ಪಂಡದು ದಾಯಿಗೆ ವಿಷಯ ಪಂಪೆ ಪಂಡ ಫಸ್ಟ್ ನಮ್ಮ ಸ್ಟ್ರಾಂಗ್ ಅಂಡ ನಮ್ಮ ಬೇತಕ್ಲಿಗೆ ದಾನ ಮಾಡ್ಕೊಳ್ಳಿ. ಯಾನು మీరు ಏಪಲ ಪಂಪೆ ನಮ್ಮ ಏಪಲ ತೊಂದರೆ ಅವರ ಬಲ್ಲಿ ನಮ್ಮ ಏಪಲ ಇತ್ತನ ಕೊರ್ಪಿನ ಕೈ ನಮ್ಮ ಕಾವಡು ಆ ಒಂಜಿ ಉದ್ದೇಶದ್ದು ನಮ್ಮ ಜೋಕ್ಲೆಗ್ ಒವ್ವೆ ಬಂಗ ಆವಾಗ ಲೆಕ್ಕ ಎಂಕ್ಲ ಕೈಟ್ ಕಿಂಚಿತ್ ಸಹಾಯ ಎಂಕುಲು ಮಲ್ತದ ಪಂಡ್ರೆ ಎಂಕ ಎಂಕಲ ಕೊಲ್ಯ ಘಟಕ ಎಂಕ್ಲಿಗೆ ಮಸ್ತ್ ಖುಷಿ. ಅಂಚಾನಾಗ ಎಂಕುಲು ಇನ್ವಿಟೇಷನ್ ಕೊರ್ರೆ ಪೋನಾಗ ಕೆಲವು ಕಡೆ ಪೋಯ ಪೋನಾಗ ಎಂಕುಲು ಸಂಧ್ಯಾಕಾಲ ಇಲ್ಲಡೆ ಪೋನಾಗ ನಿಜವಾದ ಎಂಕುಲು ಆರ್ನ ಕೈಟ್ ಒವ್ವೆ ಎಕ್ಸ್ಪೆಕ್ಟೇಷನ್ ನೀರು ಪೋಯ್ತಿನಂತ ಆರ್ನ ಕೈಟಿಂದ ಅತ್ತು ಏರೆಡಲ್ಲ ಎನ್ನ ಒಂದು ಎಂಕ್ಲೊಂಜಿ ಆಸೆ ಪಂಡ ಎಂಕಲ್ನ ಕೊಲ್ಲೆ ಘಟಕದ ಪದಗಳನ್ನ ಪ್ರತಿ ಒಂಜಿ ಕಡೆಕ್ಲ ಒಂಜಿ ವಿಷಯ ಗೊತ್ತು ಕೂಡ ಪಂಪಿನ ಆಶಯ ಎಂಕುಲು ಅರ್ನಡೆ ಪೋಯ ಆರು ದಾಲ ರಡ್ಡೆ ಪಾತ್ರೆ ಪಾತ್ರೆಂದೇ ಒಂಜಿ ಮಲ್ಲ ಪಣಾದ ಸಹಕಾರ ಬಂದಿದ್ದೇವೆ. ಅಂಚನೆ ಎನ್ನ ಮೆಗ್ಗೆ ಅದುಲ್ಲೆ ವಿಶ್ವಾಸ ಪಟ್ಟಿದ್ರು ఆయన తీరవి చూసి పండుండు ఆయన ఆయన పండుగ పోనగా ఈ బలే ఇంట్లో ప్రోగ్రామ్ బಲ ಅಂತ ಪನ್ನಾಗ ఆయన ಇಂಕ ಮಲ್ಲ ಪಣ್ಣವಳು ಸಹಕಾರ ಬಂದಿದ್ದೇವೆ. ಅವಂತರ ಮಸ್ತ್ ಖುಷಿ ಕೊಡ್ಕೊಂಡು ಎಂಕ್ಲಿಗೆ ಯಾಕಂದ್ರೆ ಎಂಕ್ಲಿಗೆ ಅವು ಭಾರಿ ಪ್ರೇರಣೆ ಆಗ್ತದೆ. ನಮ್ಮ ನಾರಾಯಣ ಗುರುಕುಲು ಸ್ವಲ್ಪ ಉಲ್ಲೇರದು ಪಂಡ ಅವು ಖಂಡಿತವಾದ ಉಲ್ಲೇರು ನಿಕ್ಲ ವೇಣು ಪೂರ್ಣಗಳ ಫೀಲ್ ಮನ್ಪೊಲಿ ನಿಕ್ಲಿಗೆ ಪಿರ ಎಂಕುಲು ಇನ್ವಿಟೇಷನ್ ಕೊಡ ಎಂಕ್ಲ ಇತರ ಅಧ್ಯಕ್ಷರು ಎಂಕ್ಲಿಗೆ ಬೊಕ್ಕ ನಮ್ಮ ಏನ ಕೋಶಾಧಿಕಾರಿ ಪ್ರತಿ ಊರಿಲ್ಲ ಎಂಕ್ಲಿಗೆ ಮಸ್ತ್ ನಮ್ಮ ಸೆಷನ್ ಅದಕ್ಕೂ ಎಂಕ್ಲಿ ಇನ್ವಿಟೇಷನ್ ಕೊಡಕ್ಕೆ ಒಟ್ಟಿಗೆ ಬರೋದಿದ್ದೇವೆ. ಎಂಕ್ಲ ಆಸೆ ಇತ್ತಂದ ಪಂಡ ಗೆಜ್ಜೆಗಿರಿಗೆ ಹೋದ ಎಂಕ್ಲಿ ಇನ್ವಿಟೇಷನ್ ಕೊಡ್ತಾ ಬೊಕ್ಕ ನಮ್ಮ ಕುದ್ರೋಳಿಗೆ ಕೊಡ್ತಾ ನಮ್ಮ ಗರೋಡಿಗೆ ಕೊಡ್ತಾ ದಾಯಿಗೆ ಕೊಡ್ತೀನಿ ಪಂಡ ನಮ್ಮ ಒಂಜಿ ಯುವವಾಹಿನಿ ಸಂಸ್ಥೆ ಹೆಚ್ಚಿನ ಅಕ್ಲೆ ಗೊತ್ತು ಚಿನ್ನಂಡ ಅವು ಗೊತ್ತಾವಳು ಪಂಪಿನ ಉದ್ದೇಶಗಳು ಎಂಕುలను ಕೊಡ್ತಾ ಎಂಕ್ಲಿಗೆ ಅವು ಕೊಡ್ತಿನಕ್ಕೆ ಭಾರಿ ಪೊರ್ಲುಡು ಆಶೀರ್ವಾದ ಮತ್ತೆ ಕಡಪಡ್ತೇವೆ. ಅಲ್ಪಡ್ದ ಎಂಕುಲು ಬಂದಾಗ ನಮ್ಮ ಮಿನಿಸ್ಟರ್ ಆದಿತ್ತಿನ ಜನಾರ್ದನ ಪೂಜಾರಿ ಆರ್ನ ಇಲ್ಲಡೆ ಪೋಯ ಆರ್ನ ಒಂಜಿ ಆಶೀರ್ವಾದ ಎಂಕ್ಲಿಗೆ ಬೋಡಿತ್ತುಂಡು. ಆರ್ನ ಇಲ್ಲಡೆ ಹೋದಾನಾಗ ಎಂಕಿಲ್ನ ನಾಲ್ಕು ಜನ ಅಂತ ನಸೀಬ್ ನಿಜವಾದ ಎಡ್ಡೆ ಇತ್ತುಂಡು. ಸ್ಥಾಪಕ ಅಧ್ಯಕ್ಷರೇ ಬೊಕ್ಕ ನಿತಿನ್ ಜಗಜೀವನ್ ಯಾನ್ ಅಲ್ಪ ಪೋನಾಗ ಎದುರು ಕುಲ್ದಿದ್ದೇವೆ ಮಸ್ತ್ ಖುಷಿ ಅಂಡಾರಿಗೆ ಬಲ್ಲೆ ಪಡ್ದು ನಾನು ಇನ್ವಿಟೇಷನ್ ಕೊನೋದು ಕೊರಿಯೆ ಕೊರ್ದಾನಾಗ ಪೂರ ಇನ್ವಿಟೇಷನ್ ಇಂಚಿನ ಒಂಜಿ ಅಕ್ಷರ ಕೂಡ ಅಂತ ಯಾರು ಓದಿದೇರು ಒಂಜಿ ಕಾಲು ಗಂಟೆ ಇಲ್ಲ ಎದುರುಡೆ ಉಂಟು ಓದಿಯರು ಓದಿದಾರ ಪಂಡೇರು ನಿಕುಲಿಂಗೆ ಏನ್ ನೆನಪು ಮನ್ಪೋರ್ ಪರ್ಲೆ ಯಾನ್ ಬರ್ಪೆ ಪ್ರೋಗ್ರಾಮ್ ನಿಜವಾಗ್ಲೂ ಆರು ಏಜ್ ಆಗ್ತದೆ ಆರಿಗೆ ಬರ್ರೆ ಹಾಕುಜಿ ಸಾಧ್ಯ ಬಂಗಾರಿಗೆ ಅಂಚಿತ್ತಿನಕ್ಕೆ ಕೊಲ್ಯ ಕೊಲ್ಯಗನ್ ಪನ್ನಗಾರಿಗೆ ಭಾರಿ ಖುಷಿ ಆಗ್ತದೆ. ಯಾನ್ ಬರ್ಪೆ ಪಂಡೆ ಬೊಕಲ ಪಂಡೇರಿಗೆ ಗುಮ್ಮನಾನಿಗಳ ನೆನಪು ಮನ್ಪ್ಲೆ ಮನದಾನಿಗಳ ನೆನಪು ಮನ್ಪ್ಲೆ ಪಂಡೆ ಆರ್ನ ಆಶೀರ್ವಾದ ನಮಕ್ ಖಂಡಿತವಾದ ಉಂಟು ಅವಲ ಖುಷಿ ಇಟ್ಲಿಕ್ಕೆ ಮಸ್ತ್ ಇರೇ ಕಾಂಡೆ ಫೋನ್ ಮಾಡ್ತಿದ್ದಾರೆ ಪಂಡೆ ಅನ್ನ ಮೆಸೇಜ್ ಇದೆ ಪಂಡೆ ಅನ್ನ ಒಂಜಿ ಆಶೀರ್ವಾದ ಎಂಕ್ಲೆಗ್ ಏಪಲ ಉಪ್ಪೆಡ್ ಪಂಡೆ ದಯಪಂಡ ನಮ್ಮ ಸಮಾಜಡ್ ಆರು ಒಂಜಿ ಮಿನಿಸ್ಟರ್ ಅಂತ ಪಂಡ್ರೆ ಅವು ನಮಕ್ ಮಸ್ತ್ ಪೆರ್ಮೆ ಅಂಚಾದ್ ಒಂಜಿ ಭಾರಿ ಖುಷಿ ಎಂಕ್ಲೆಗ್ ಎಂಕ್ಲೆಗ್ ಖುಷಿ ಇಟ್ಟೆ ಯಾನ್ ಎಂಕ್ಲ ಮಹಿಳಾ ಸದಸ್ಯರು ಪಂಪ ಒಲ್ಲೇರು ಈತೊಂಜಿ ಒಂಜಿ ಎಂಕ್ಲೆಗ್ ಗಾದೆ ಗೊತ್ತಿರ್ಬೋದು ಪನ್ಪೇರು ಮಹಿಳೆಗೆ ಮಹಿಳೆ ಶತ್ರುಗಳು ಅವೇ ನಿಮಗೆ ಕೊಲ್ಲೆ ಘಟಕದ ಸುಳ್ಳು ಮಾಡ್ತಿದ್ದೇವೆ. ದಾಯಪಂಡ ಎನ್ನೊಟ್ಟು ಪ್ರತಿ ಒಂಜಿಗೆ ಪನ್ಪೇರು ಸುಧಕ್ಕ ಈ ಪೋಲೆ ಎಂಕುಲುಲ್ಲ ಎಂಕುಲುಲ್ಲ ಅಂತ ಪಂಡ ಪ್ರತಿ ಒಂಜಿ ಮಹಿಳೆ ಇರ್ತಿಲ್ಲ ಯಾನಿಗೆ ಉಡಲ್ ದಿಂಜಿ ಅಭಿನಂದನೆ ಪನ್ಪೇರು. ದಾಯಪಂಡ ನಿಖಿಲ್ನ ಈತ ಸಹಕಾರ ಎಂಕ್ ಖಂಡಿತವಾದ ಉಂಟು. ಮೀಟಿಂಗ್ ಏನಾದ್ರು ಕೂಡ ನಿಖಿಲ್ ತೂಲೆ ಪುರುಷರ ಸಂಖ್ಯೆನೇ ಕಮ್ಮಿ ಇಟ್ಕೊಂಡು ಮಹಿಳೆಯರ ಸಂಖ್ಯೆ ಏಪೋಗ್ಲದ ಎತ್ತುಂಟು. ಯಾನು ಏಪ ಎಂಕ್ ನಿಖಿಲು ಅಧಿಕಾರ ಕೊರಿಯರ ಅಪ್ಪಗಟ್ಟಿಂಚ ಹೈಯೆಸ್ಟ್ ಮಹಿಳಾ ಸದಸ್ಯರು ಇತ್ತೇರು ಪಂಡ್ರೆ ಮಸ್ತ್ ಖುಷಿ. ಅಂಚನೆ ಪುರುಷ ಸದಸ್ಯರು ಇತ್ತೇರು ಇಚ್ಚಿದ್ದಂತ ಪುರುಷರಿಟ್ಟು ಜಾಸ್ತಿ ಇತ್ತೀನಿ ಮಹಿಳೆಯರು ನಿಂಗೆ ಮಸ್ತ್ ಖುಷಿ ಆಪುಂಡು. ನನಂಜಿ ಇಂಕ್ ರಟ್ಟು ಉಪಾಧ್ಯಕ್ಷರೇ ಕೊಡ್ತಿದ್ದೇವೆ ಒಂಜಿ ನಿತಿನ್ ಅರೆ ಅರ್ಹ ವ್ಯಕ್ತಿಗೊಂಜಿ ಅಧ್ಯಕ್ಷ ಸ್ಥಾನ ತಿಕ್ಕದನ್ ಪಂಡ್ರೆ ಖುಷಿ. ನನ್ನ ಆರ್ ಕೇಂದ್ರ ಸಮಿತಿದಲ್ಲ ಒಂಜಿ ಅಧ್ಯಕ್ಷ ಆಪಿನ ಪ್ರತಿ ಒಂಜಿ ಗುಣಲ ಆರೆಡ ಉಂಟು. ನಿಜವಾದ ನನ್ನ ನೆಕ್ಸ್ಟ್ ಕೇಂದ್ರ ಸಮಿತಿದ ಆಯ್ಲ ಏತೋ ಸಲ ಲಡೈ ಆಪುಂಡು ಒಂಜಿ ನಿಮಿಷ ಎಂಕುಲು ಸರಿ ಆಪದ ಪಂಡ ಮಾತೆರ್ನ ನೇರ ಯಾನ್ಲ ನೇರ ಪಾತೆ ನಾಯಿನ ನೇರ ಪಾತೆ ಅಂಚಾದ ನೇರ ನುಡಿತಾಯಿ ಆಯ್ಗ ಹರ್ಹವಾದ ತಿಕ್ಕದು ಮಸ್ತ್ ಖುಷಿ. ನೆಕ್ಸ್ಟ್ the ಯಾನ್ ನನ್ನ ನೆಕ್ಸ್ಟ್ ತೂಪಿನಿ ಕೇಂದ್ರ ಸಮಿತಿದ ಅಧ್ಯಕ್ಷದ ಉಂದಾದ ತೂವಡು ನನೊಂಜಿ ರಡ್ಡನೇ ಉಪಾಧ್ಯಕ್ಷ ಜೀವನ್ ಕಾಸಿಪೇಟೆ ಬಂದಿದ್ದೇನೆ. ಅನ್ನ ಬಗ್ಗೆ ಪನ್ನೊಡು ಪಂಡ ಆರು ನಮ್ಮ ಮುಖ್ಯಮಂತ್ರಿ ಆದ ವೀರಪ್ಪ ಮೊಯ್ಲಿ ನಡೆದು ಒಂಜಿ ಚಿನ್ನದ ಬಂಗಾರದ ಪದಕದ ಗೆದ್ದಿನಾರು. ಸಬ್ಜೆಕ್ಟ್ ಎಕನಾಮಿಕ್ಸ್ ಅರೆ ಆರಪ್ಪಗ ವೀರಪ್ಪ ಮೊಯ್ಲಿ ರೆಫರ್ ನಮ್ಮ ಯೂನಿವರ್ಸಿಟಿ ತಿಕ್ಕಿದಿನಾರಿಗೆ. ಅಂಡ ಎಂಕೊಂದು ಆರು ಪಂಡಿದ ಗೊತ್ತಿತ್ತಿ ನಂಗೆ ಎನ್ನ ಟೈಲರ್ ಶಾಪ್ ಉಂಟು ಮಾರ್ನಮಿ ಕಟ್ಟಿಡು ಎನ್ನ ಒಂಜಿ ಕಸ್ಟಮರ್ ಬಂದಾಗ ಇನ್ನ ಇಲ್ಲು ಒಲುಗೆ ಎನ್ನಾಗ ಆರು ಪಂಡೇರು ಎನ್ನ ಇಲ್ಲೇ ಕೊಲ್ಲಿ ಪಂಡೆ ಅಪ್ಪಗ ಓಲು ಜೀವನ ಏರ್ ಜೀವನ ದಯಪಂಡ ನಮ್ಮಲ್ಪ ರೆಡ್ ಮೂಜಿ ಜೀವನ ಉಲ್ಲೇರು ಆಯ್ ಗೋಲ್ಡ್ ಮೆಡಲ್ ತೆತ್ತೊಂದಿನ ಎಣ್ಣೆ ಕಾರ್ ಪಟ್ಟಿದ್ದು ದಯಪಂಡ ಅವು ನಮಕ್ ಪೆರ್ಮೆ ತುಲ್ಲೆ ಆರ್ನ ಕೈಟ್ ಎಂಚಿನ ಬೇಳೆಲ್ಲ ಸಾಗುಡು ಮನ್ಪೇರು ದಾಲ ಟೆನ್ಷನ್ ಮಂತೊಂದು ಮನ್ಪುನ ರೋಲ ಒಡಂಟ ಪಂಡ ನಮ್ಮ ಇತ್ತೆ ಒಂಜಿ ಸ್ವಿಚ್ ಪಾಂಡ ಎಂಚ ಕರೆಂಟ್ ಪೊತ್ತುಂಡು ಆತ್ ಟ್ಯಾಲೆಂಟ್ ದಾರೆ ನಿಜವಾದಾರೆ ಅವು ನಮಕ್ ಪೆರ್ಮೆ ಆರೊಂಜಿ ಮುಖ್ಯಮಂತ್ರಿ ಕೈಟ್ ಬಂಗಾರದ ಪದಕ ದೆತ್ತೊಂದೆರ್ ಪಂಡ ಯಾನರೆಡ ಬೊಕ್ಕ ಕೇನಾಗ ಪನ್ಪೇರು ಅಂದ್ ಅವು ಒಂಜಿ ಪವನ್ ಬಂಗಾರದ ಕಾಯಿನ್ ಅಪಗ ತಿಕ್ಕದಿತ್ತುಂಡು ಸುಮಾರು 20-25 ವರ್ಷ ತುಂಬ ಆಗುಪ್ಪವು ಅವು ನಿಜವಾದ ಒಂಜಿ ಪವನ್ ಅಪಗ ತಿಕ್ಕಿದ್ದು ಪಂಡ ಮಸ್ತ್ ಒಂಜಿ ಖುಷಿ ನಿಜವಾದ ನಮಗೆ. ನಮ್ಮ ಸಮಾಜದ ಕುಲು ಏಪಲ ಅಂಚ ಒಂಜಿ ತುಂಬ ಬರ ತುಪ್ಪಡು ಬೊಕ್ಕ ನನೊಂಜಿ ಜೋಕ್ಲೆಡ ಪನ್ಪೆ ಪಂಡ ನಮ್ಮ ಪೂರ್ಯರಿಗಳ ವಿದ್ಯಾನಿಧಿ ಕೊರ್ತ ಜೋಕ್ಲ ಜೋಕ್ಲೆಗ್ ಒಂಜಿ ನೆನಪುಪ್ಪಡು ಒಂದು ಏರ್ಲ ಎಂಕ್ಲ ಕೊಲ್ಯ ಕಟಕಡು ಇತ್ತಿನ ಕಾಸನೆ ಅಂಕಲ್ ಕೊರ್ತಿನಂತ ಎಂಕುಲು 10 ಜನಟ ಕೇತೆ ಕೊರ್ತಿನಿ ನಿಕ್ಲ ಗಮನ ಕೊಪ್ಪಡು ದಯಪಂಡ ಇನಿ ನಮ್ಮ ದೆತ್ತೊಂದಾಂಡ ನಿಕುಲಿನಿ ಒರಿ ಒಂಜಿ ಒಂಜಿ ಇಲ್ಲಡು ಒರಿಯಡು ವಿದ್ಯಾನಿಧಿ ತಿಕ್ಕಿದಿನಂದಾಂಡ ನಾನೊಂಜಿ 10 ಇಲ್ಲಡು ನಿಕುಲು ಕೊರ್ಪಿನಂಚಿನ ಯೋಗ ನಿಕ್ಲೆಗ್ ಬರಡು ಪಂಡು ಮತ್ತೊಂದು ನಮ್ಮ ಏಪಲ ಪನ್ಪೆ ನಮ್ಮ ಸಮಾಜದಕುಲು ಖಾಲಿ ಕೊರ್ಪಿನ ಕೈ ಮಾತ್ರ ಆವೋಡು ನನ್ನ ನಮಗ್ ದೆತ್ತೊಂದ ಕೈ ಖಂಡಿತವಾದ ಆವರ ಬಲ್ಲಿ ನಮ್ಮ ಜೋಕುಲು ಎಡ್ಡೆ ಓದುದು ಅಕುಲೊಂಜಿ ತುಂಬು ಬರಡು ದಯಮಾತದ ಪಿರೊಂಜಿ ರಿಕ್ವೆಸ್ಟ್ ಅಂದಾದ ಪನ್ಪೆ ಪಂಡ ಪ್ರತಿ ಒರಿಲ ಒಂಜಿ ಬಿಸ್ನೆಸ್ ತುಂಬು ಪೋಲೆ ದಯಪಂಡ ಎಜುಕೇಶನ್ ಎಡ್ಡೆನೆ ಎಡ್ಡೆ ಎಜುಕೇಶನ್ ಮಂತದೇ ಬಿಸ್ನೆಸ್ ಪೋಲೆ ದಯಪಂಡ ಆಯ್ನಾತ್ ನಮ್ಮನ I T company ಅಂಚಿನ ಕಂಪೆನಿ ಆಯ್ನಾತ್ ದೂರವಲ್ಲೆ ನಮ್ಮ ಮೂಲೆ ಏತೋ ಗೌರ್ಮೆಂಟ್ ಜಾಬ್ ಉಲ್ಲ ಐಕೆ ಪೂರ ನಿಕ್ಲೆ ಅಪ್ಲೈ ಮನ್ಪ್ಲೆ ಪಂಡದೆ ಅನ್ನೊಂಜಿ ಎಲ್ಲ ರಿಕ್ವೆಸ್ಟ್ ಉಂಟು. ದಯಪಂಡ ನಮ್ಮನ ಜೋಕುಲು ಏಪಲ ದುಂಬು ಬರಡು ಪಂಡದೆ ಅನ್ಪನ್ಪಿನಿ ನಿಕುಲು ವಿದ್ಯಾರ್ಥಿ ದೆತ್ತೊಂದರೆ ಪೊರ್ಲುಡು ಅವೊಂಜಿ ನಿಕ್ಲ ಎಜುಕೇಶನ್ಗೆ ಯೂಸ್ ಮನ್ಪ್ಲೆ ಪಂಡು ಯಾನ್ ಪಿರರ ರಿಕ್ವೆಸ್ಟ್ ಮನ್ಪೆ. ಎಂಕಲ್ನ ಯುವವಾಹಿನಿಡ್ದು ಪಿರೊಂಜಿ ವಿಷಯ ತಿಳ್ಕೊಂಡು ಅವಲೇ ಎಂಕ್ಲೆ ಖುಷಿ. ಎಂಕಲ್ನ ಮಾಜಿ ಅಧ್ಯಕ್ಷರು ಉಸ್ಮಾಕರ್ ನವದಿನ ಎಂಕುಲೊಂಜಿ ವಿದ್ಯಾನಿಧಿ ಮಂತದಿತ್ತ ಅವು ಸುಮಾರು 5 ಲಕ್ಷ ಚಿಲ್ಲರೆದ ಕಾಸಾದಿತ್ತಂಡು ಆ ಕಾಸನ್ನು ಎಂಕ್ಲೊಂಜಿ ಪಾನ್ ಕಾರ್ಡ್ದ ವ್ಯವಸ್ಥೆ ಎಂಕ್ಲೆಗ್ ಎಂಕ್ಲೆಗ್ ಜೀವನ ರಾಯ್ಜಿ ಅಂಚಾದ್ರೆ ಎಂಕ್ಲೆಗ್ ಖುಷಿ ಉಂಡಾಯ್ತು ಅವೇ ನಿಕುಲು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ಗೆ ಎಂಕುಲು ಹಸ್ತಾಂತರ ಬಂತದ ಆ ಕಾಸದ ಇಂಟ್ರೆಸ್ಟೆಡ್ ನಮ್ಮ ಜೋಕ್ಲೆಗೆ ಒಂದು ವಿದ್ಯಾನಿಧಿ ಕೊರ್ಪಿನಿ ಅಂಚ ಡಿಸೈಡ್ ಮಾಡ್ತಿದ್ದು. ಎಂಕಲ್ನ ಅವಧಿಡ್ ಎಂಕ್ಲೆಗ್ ಒಂಜಿ ಅವಲ ಒಂಜಿ ಕಾರ್ಯಕ್ರಮ ಒಂಜಿ ಆತನಂದು ಪಂಡ್ರೆ ಎಂಕ್ಲೆಗ್ ಖುಷಿ ಕಾರ್ಯಕ್ರಮ ಪಂಡ್ರೆ ಖುಷಿ ನಮ್ಮ ಜೋಕ್ಲೆಗ್ ಒಂಜಿ ಒಪ್ಪಿಕೊಂಡು ಪಂಡ್ರೆ ಅವು ಎಂಕ್ಲೆಗ್ ಮಸ್ತ್ ಖುಷಿ ಅವು ಅವಿನ ಪ್ರತಿ ವರ್ಷ ನಮ್ಮ ಬಿಲ್ಲವ ಸಂಘದ ಪ್ರೋಗ್ರಾಮ್ ಆನಾಗ ಆಯ್ತಾ ಇಂಟ್ರೆಸ್ಟೆಡ್ ಜೋಕ್ಲೆಗ್ ವಿದ್ಯಾನಿಧಿ ಹಾಕೊಂಡು ನನ್ನ ಎಂತ ಎಂಕ್ಲೆಗ್ ನಾರಾಯಣ ಗುರುಕು ಪೂಜೆ ಮನ್ಪರೆ ಏಪಲ ಸಾಕಾರ ಮನ್ಪೇರು ನಮ್ಮ ಗೋಪಾಲಣ್ಣೆ ಬೊಕ್ಕ ಜಯರಾಮ್ ಬಿಲ್ಕೂರು ಒಂಜಿ ಪುರುಷೋತ್ತಮಣ್ಣೆ ಅಕುಲು ಒಂಜಿ ದುಂಬು ಬತ್ತದ ಒಂಜಿ ಎಲ್ಲಿಯ ಅಭಿನಂದ ಒಂಜಿ ಎಲ್ಲಿ ಒಂಜಿ ಶಾಲ್ ದೆತ್ತೊನೋಡು ಪಂಡದ ನಿಕ್ಲೆಡ ವಿನಯ ಮಂತೊಂದುಲ್ಲೆ ನಮ್ಮ ಪುರುಷೋತ್ತಮ್ ಅಡ್ಕ ಆರ್ ಬರೋಡು ಪಂಡ ಏನಂದುಲ್ಲೆ. ಬಿಲ್ಲವ ಸೇವಾ ಸಮಾಜ ಅಂತ ನಮ್ಮ ಘಟಕದ ಯಾವಾಗಲ ಬೆರಿತಾಂಗ ಕೊರ್ಪುನ ಪುರುಷೋತ್ತಮ ಅಡ್ಕ ಮೇಲೆ ಮಿತ್ತರ್ಮದ ಚಾವಣಿಗೆ ಬರ್ತದೆ ನಮ್ಮ ಗುರುಕಾರ್ಲೆಡ ನೆಂಪುದ ಕಾಣಿಕೆ ಸ್ವೀಕಾರ ಮಾಡ್ಕೊಂಡು ಅಭಿನಯ ಮಂತಂದ್ರೆ ಅಂಚನೆ ಈಶ್ವರ ಕಣಿನ ತೋಟ ಇಲ್ಲ ಮಿತ್ತರ್ಮದ ಚಾವಣಿಗೆ ಬರಡು ಜಯರಾಮ್ ಪಿಲಿಕೂರು ಇಲ್ಲ ಮಿತ್ತರ್ಮದ ಚಾವಣಿಗೆ ಬರಡು ಅಭಿನಯ ಮಂತಂದಿಲ್ಲ. ಈಶ್ವರ್ ಕಣಿನ ತೋಟ ಮಾಧವ್ ಪರ್ಯತ್ತೂರು ಇಲ್ಲ ದೈವಂತದ ವಿಧರ್ಮದ ಚಾವಡಿ ಮತ್ತು ನೆನಪದ ಕಾಣಿಕೆ ಸ್ವೀಕಾರ ಮಾಡಿಕೊಡು ಮಾಧವ ಪರ್ಯತ್ತೂರು. ಜಯರಾಮ್ ಚಿಲಿಪೂರು. ಹರೀಶ್ ಮುಂಡೋಳಿ ಎಲ್ಲ ದಯವಂತದ ವಿಧರ್ಮದ ಚಾವಡಿ ಬರಡು. ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ ಕೊಲ್ಯದ ಮಾಜಿ ಗುರುಕಾರರು ಹರೀಶ್ ಮುಂಡೋಳಿ. ಮಹೇಶ್ ಕಣ್ಣೀರ್ ತೋಟ ಇವತ್ತು ನಮ್ಮ ವಿತರಣದ ಚಾವಣಿನ ಬಾರಿ ಹೊರಗಡೆ ಅಲಂಕಾರ ಮಾಡ್ತಿನ ಮಹೇಶ್ ಕಣ್ಣೀರ್ ತೋಟ ಅಂಚನೆ ರಘುರಾಮ ಸುವರ್ಣ ಎಲ್ಲ ವಿತರಣದ ಚಾವಣಿ ಬರುವ ಈ ವೇದಿಕೆಯ ಇಂಥ ದಿನದಾನಿ ಬಾರಿ ಹೊರಗಡೆ ಶ್ರೀ ಸಿಂಗಾರ ಮಂತಿನ ಮಹೇಶ್ ಕಣ್ಣೀರ್ ತೋಟ ಬೊಕ್ಕ ರಘುರಾಮ ಸುವರ್ಣ ಎಲ್ಲ ವಿತರಣದ ವೇದಿಕೆಗೆ ಬರಲು. ಅಂಚನೆ ಯೋಜನೆ ರಾಜ್ಯದ ವಿಶೇಷ ತಂತ್ರಗಾರಿಕೆ ಮಂದಿರ ಧ್ಯಾನ್ ಕೊಲ್ಯ ಎಲ್ಲ ವಿತರಣದ ಚಾವಡಿ ಪಡೆದ ಕಾಣಿಕೆ ಸ್ವೀಕಾರ ಮಾಡಿಕೊಡುವ ಏನಂತಾರೆ ಧ್ಯಾನ್ ಕೊಲ್ಯ ಇದಕ್ಕೆ ಯೋಜನೆ ಕಾರ್ಯಕ್ರಮದ ವಿಶೇಷ ತಂತ್ರಗಾರಿಕೆ ಮಂದಿರ. ಬಂದರೆ ನಮ್ಮ 2024 25ನೇ ಸಾಲ್ಟ್ ನಮ್ಮ ಗುರುತಾರ್ಲೆಗ ಕಾರ್ಯಕರ್ತರು ಕಾರ್ಯಕ್ಕೆ ಬೆರಿತಾಂದು ಕೊನ್ನ ಅರ್ನ ಕಾರ್ಯಕಾರಿ ಮಂಡಳಿದ ಪದುಕಿರಗಿ ಕೊಟ್ಟರು ನಮ್ಮ ನೆನಪು ಮಂಪು ನಮ್ಮ ಧರ್ಮ ಇನ್ಚಾರ್ಜ್ ವ್ಯಕ್ತಿತ್ವ ವಿಕಸನ ನಿರ್ದೇಶಕರಾಯಿನ ಜೀವನ್ ಬೆರಿಕೆ ದಯಮಂತ್ರಿ ಮಿತ್ರಮದ ಚಾವಡಿ ಬರಡು ವ್ಯಕ್ತಿತ್ವ ವಿಕಸನ ನಿರ್ದೇಶಕರು ಜೀವನ್ ಬೆರಿಕೆ. ಕ್ರೀಡಾ ನಿರ್ದೇಶಕರಾಯಿನ ತೇಜಾಕ್ಷಿ ಅನಿಶಿಲ ದಯಮಂತದ ಕೊರ್ತುಗು ತುರ್ತವಂದ ಈ ಒಂದು ನಿಪ್ಪುದ ಕಾಣಿಕೆ ಸ್ವೀಕಾರ ಮಾಡಿಕೊಡು. ಕ್ರೀಡಾ ನಿರ್ದೇಶಕರಾಯಿನ ತೇಜಾಕ್ಷಿ ಹರೀಶ್, ಆರೋಗ್ಯ ನಿರ್ದೇಶಕರಾಯಿನ ಶ್ರೀಮತಿ ಸವಿತಾ ಸಂತೋಷ್, ಸಮಾಜ ಸೇವೆ ನಿರ್ದೇಶಕರಾಯಿನ ಲತಾಶೇಖರ್ ಪದ್ಯಂತೂರು, ಕಲೆಬೊಕ್ಕ ಸಾಹಿತ್ಯ ನಿರ್ದೇಶಕರಾಯಿನ ಅಶ್ವಿತಾ ಹರೀಶ್ ಕುಂಪಲ, ಸಾಂಸ್ಕೃತಿಕ ನಿರ್ದೇಶಕರಾಯಿನ ಕಸ್ತೂರಿ ವೇಣುಗೋಪಾಲ್, ಉದ್ಯೋಗ ಬೊಕ್ಕ ಭವಿಷ್ಯ ನಿರ್ಮಾಣ ನಿರ್ದೇಶಕರಾಯಿನ ಶಶಿಕಾಂತ್ ಪರ್ಯಂತೂರು, ನಾರಾಯಣಗುರು ತತ್ವ ಆದರ್ಶಗಳ ಪ್ರಚಾರ ಬೊಕ್ಕ ಅನುಷ್ಠಾನ ನಿರ್ದೇಶಕರಾಯಿನ ಸೌಮ್ಯ ಯೋಗೀಶ್, ವಿದ್ಯಾರ್ಥಿ ಸಂಘಟನೆ ನಿರ್ದೇಶಕರಾಯಿನ ಪ್ರಶಾಂತ್ ನೆನಿಸ್ಥಳ, ಪ್ರಚಾರ ನಿರ್ದೇಶಕರಾಯಿನ ಶ್ರೀಮತಿ ವಿನುತಾ ಪಾಂಡೇಲು, ಮಹಿಳಾ ಸಂಘಟನಾ ನಿರ್ದೇಶಕರಾಯಿನ ಶ್ರೀಮತಿ ತ್ರಿವೇಣಿ ಕುಂಪಲ, ವಿದ್ಯಾನಿಧಿ ನಿರ್ದೇಶಕರಾಯಿನ ಭಾಸ್ಕರ್ ಮಡ್ಯಾನ್, ಸಂಘಟನಾ ಕಾರ್ಯಕರ್ತರಾಯಿನ ಜಯಶ್ರೀ ಕೊಲ್ಯಾನ್, ಸಂಘಟನಾ ಕಾರ್ಯಕರ್ತರಾಯಿನ ಜಯಶ್ರೀ ಕೊಲ್ಯಾನ್. ಅಂಚನೆ 2024 25ನೇ ಸಾಲಿನ ಪರ್ವದ ಗುರ್ಕಾರ್ಲಾದ ಬಾರಿ ಕೊಟ್ಟುಡೆ ತನ್ನ ಜಬದಾರಿಕೆ ಕೋರಿಯೈನ ಶ್ರೀ ಲತೀಶ್ ಪಾಪುದಡಿ, ಒತ್ತು ಕಾರ್ಯಕರ್ತರಾದ ಬಿರಿದಾಂಕೋರ್ನ ಶ್ರೀಮತಿ ರಶ್ಮಿತಾ ಸಲೀಂ, ಅಂಚನೆ ಎರಡನೇ ಒತ್ತು ಗುರ್ಕಾರ್ಲಾಯಿನ ಜೀವನ್ ಕೊಲ್ಯ. ಎರಡನೇ ಒತ್ತು ಗುರ್ಕಾರ್ಲಾಯಿನ ಜೀವನ್ ಕೊಲ್ಯ. ಸುರುತ್ತ ಒತ್ತು ಗುರ್ಕಾರ್ಲಾಯಿನ ಶ್ರೀ ನಿತಿನ್ ಕರ್ಕೇರ. ಸುರುತ್ತ ಒತ್ತು ಗುರ್ಕಾರ್ಲು ಶ್ರೀ ನಿತಿನ್ ಕರ್ಕೇರ. ದಯಮಾಸದ ವೇದಿಕೆಯಲ್ಲಿ ಎಲ್ಲ ಅಗತ್ಯವಾಗಿ ಒಂದು ಪೊರ್ಲ ಭಾವಚಿತ್ರಗಳಿಗೆ ಸಾಕ್ಷಿ ಅವರು 2024 25ನೇ ಸಾಲದ ಕಾರ್ಯಕಾರಿ ಸಮಿತಿಯ ಪದವಿಯನ್ನು ನಮ್ಮ ಪೆರ್ಮೆದ ಗುರ್ಕರ್ಮಿ ಶ್ರೀಮತಿ ಸುಧಾ ಸುರೇಶ್ ಮೇರೆಗೆ ಆರ್ನ ಗುರ್ಕರ್ಮೆದ ಅವಧಿಗೆ ಬೆರಿತಾಂದು ಕೊರ್ನಾಕು ದಯಮಾಂತದ ವೇದಿಕೆ ಕೊಡು ಒಂದು ಪೊರ್ಲ ಭಾವಚಿತ್ರಕ್ಕೆ ಸಾಕ್ಷಿ ಅವರ ಬಂದು ಕೊಟ್ಟು ನಿಮಗೆ ಅಭಿನಯ ಮಾಡ್ಕೊತಿಲ್ಲ ಬಂದುಲೆ ನನ್ನ ವಿಷಯಕ್ಕೆ ಖಂಡಿತವಾದ ತೆರಿಪಾವರು 2024 25 ಸಾಲದ ಅವಧಿಯಾಗ ಸುಧಾ ಸುರೇಶ್ ಮೇರ ಗುರುಕರ್ಮದ ಅವಧಿ ಬಾರಿ ಪೊನ್ನುಡೆ ಕೋಡಿಯ ಓಡಾಟ ಆರಿಗೆ ಸಂಪೂರ್ಣ ಬೆರಿಬಲ ಆದಿತ್ತಿರಾರು ನಮ್ಮ ಪೆರ್ಮೆದ ಕಾರ್ಯಂತೇರು ಶ್ರೀ ಜಗಜ್ಜೀವನ್ ಕೊಲ್ಯ ಈ ಪೊಟ್ಟುಡು ನಮ್ಮ ಗುರುಕರ್ಮಿ ಶ್ರೀಮತಿ ಸುಧಾ ಸುರೇಶ್ ಮೋಕೆಡೆ ಅರೆಗೊಂಜಿ ಮಾನಾದಿಗೆ ಮಂಪಿರು ದಯಮಂತದ ನಮ್ಮ ಕಾರ್ಯಂತೇರು ಜಗಜ್ಜೀವನ್ ಕೊಲ್ಯ ಮಾನಾದಿಗೆದ ಮನೆಗೆ ಬರಡು 2024 25 ಸಾಲದ ಕಾರ್ಯಕ್ರಮ ಜವಾಬ್ದಾರಿಗೆ ಬಾರಿ ಮೊದಲನೇ ಕೋಡಿ ತಾಯಿನಾರು ಶ್ರೀ ಗೋಕರ್ಣಾಂತೇಶ್ವರ ಕೋಆಪರೇಟಿವ್ ಬ್ಯಾಂಕ್ ಗುಮಾಸ್ತೆ ಆದ್ ಬೇಲೆ ಮಂತೊಂದುಲ್ಲೆರ್. ಅಂಚನೆ ನಮ್ಮ ಧರ್ಮ ಶಿಕ್ಷಣ ಕೇಂದ್ರದ ಆರಾಬಾರನ್ ಕರಿನ 5 ವರ್ಷದಿಂಚಿ ಬಾರಿ ಪೊರ್ಲುಡೆ ತೂವೊಂದು ಬರ್ಪುನ ನಮ್ಮ ಪೆರ್ಮೆದ ಕಾರ್ಯಂತೆರ್ ಶ್ರೀ ಜಗಜ್ಜೀವನ್ ಕೊಲ್ಯ ನಮ್ಮ ಕುತ್ತಾರ್ಲು ಆರೆಗ್ ಉಡಲ್ದ ರಡ್ಡ್ ಪನಿನ ಈ ಪೊರ್ತುಡು ಪಂತೆರ್. ಇವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ 2026ನೇ ಸಾಲದ ಕಾರ್ಯಂತೆರಾದ್ ಎನ್ನ ಕುತ್ತಾರ್ಮೆದ ಆರಬಾರನ್ ಕಮ್ಮಿ ಮಲ್ತುದು ಪುಗೆಲ್ಗ್ ಪುಗೆಲ್ ಕೊರ್ದು ಜಬದಾರಿಕೆ ಬಾರಿ ಪೊರ್ತುಡೆ ನಡಪಾದ್ ಕೊರ್ದು ಘಟಕದ ಮಾತಾ ಸದಸ್ಯರ ಬೆರಿಗೊಟ್ಟು ಪಡೆಯಿನ ಇರೆಗ್ ಘಟಕದ ಗುರ್ಕಾರ್ದಿನ ನಿಲೆಟ್ ದಿಂಜಿ ಉಡಲ್ದ ಸೊಲ್ಮೆದ ಸದಾಯ ಮಲ್ತೊಂದುಲ್ಲ. ಘಟಕದ ಮಿತ್ತೊಪ್ಪುನ ಇರೆನ ಮೋಕೆ ಈ ಅಪ್ಪೆನ ಮಿತ್ತೊಪ್ಪುನ ಉಡಲ್ದ ಆರ್ತಿ ಬಿತ್ತಿ ಯಾಪಗ್ಲ ಮಾಜದ ಪಡೆ ಪನ್ಪುನವು ಎನ್ನ ಅಂಗರಂಪು ಶ್ರೀಮತಿ ಸುಧಾ. ಇಂಕ್ ಸಂಪೂರ್ಣವಾದ ಸಹಕಾರ ಕೊರ್ತಿನಕುಲು ನಮ್ಮ ಕೊಲ್ಯ ಘಟಕದ ಮಾಜಿ ಅಧ್ಯಕ್ಷನಕುಲು ಮೋಹನ್ ಮಾಡೂರು, ಸುಂದರ್ ಸುವರ್ಣ, ಮೋಹನ್ ಮಾಡೂರು, ಸುಂದರ್ ಸುವರ್ಣ, ಆನಂದ್ ಮಲ್ಲೇರಿಕೋಡಿ, ರವಿ ಕೊಂಡಾನ, ಕುಸ್ಮಾಕರ್ ಕುಂಪಲ, ಅಂಚನೆ ಸ್ಥಾಪಕರ ಅಧ್ಯಕ್ಷರ ಇತ್ತಿನ ಸುರೇಶ್ ಬಿ ನಿಕುಲು ಮಾತೆರ್ಲ ಒಂಜಿ ಮುಲ್ಪ ವೇದಿಕೆಗೆ ಬರಪಂಡು ನಿಕ್ಲೆಡ ವಿನಯ ಮಂತಂದಿಲ್ಲ. ಬೊಕ್ಕ ನಮ್ಮ ಲತೀಶ್ ಸಂಕೊಡಿಗೆ ಆರ್ನ ಬಗ್ಗೆ ಇಂಕ್ ಪಂದ್ರೆ ಮರತ್ಕೊಂಡು ಆರ್ ನಮ್ಮ ಒಂಜಿ ಮಲ್ಲ ಕವಿ ಯಾರು ಅರೆಗ್ ಏತೋ ಪುಸ್ತಕ ಬಿಡುಗಡೆ ಮಾಡ್ತಿದ್ದು ಮಲ್ಪುನಂಚಿನ ಕೆಪಾಸಿಟಿ ಅರೆಗುಂಡು ಅಂಡ್ ಆರ್ ಮನ್ಪುಜೇರು ಅಂಡ್ ಯಾನ್ ಅವು ಲತೀಶಂಗ ನೇಪಾಲ ಪನ್ಪೆರ್. ಲತೀಶಂಗ ಇನ್ನೊಂಜಿ ನಡು ನಡು ಮುಂಚಿ ಪುಸ್ತಕ ಅಂಡಲ ಬಿಡುಗಡೆ ಅವಡು ಪಂಡಿದ್ದು ನನ್ನ ತುಂಬಗ ನನ್ನ ಪುಸ್ತಕದ ಬಿಡುಗಡೆ ಅವರುಂಡು. ಅಂಚ ಮಾಜಿ ಅಧ್ಯಕ್ಷನಕುಲು ಪೂರ ತುಂಬ ಬರಡು ಪಂಡು ವಿನಯ ಮಂತೊಂದುಲ್ಲೆ. ಮಾತೆಲ್ಲ ಒಂಜಿ ಫೋಟೋಕು ಉಂತೋಡು ಪಂಡಿದ್ದು ದಯಪಂಡ ಯಾನ್ ಸ್ಟಾರ್ಟಿಂಗ್ ಮುಲ್ಪ ಲಾಸ್ಟ್ ಇಯರ್ ಯಾನ್ ಪಂಡಿದ್ದೆ ಎನ್ನ ಇಂಕ್ ಮಾಜಿ ಅಧ್ಯಕ್ಷನಕುಲ ಸಂಪೂರ್ಣ ಸಹಕಾರ ಕೊಡೋದು. ಅಂಚೆ ಪ್ರತಿ ಮಾಜಿ ಅಧ್ಯಕ್ಷನ ಇಂಕ್ ಸಂಪೂರ್ಣ ಸಹಕಾರ ಇಂಕ್ ತೆಗೆದಿದ್ದು ದಯಮಲ್ತದ್ದು ಅದನ್ನ ಒಟ್ಟುಡು ಇಂಕೊಂಜಿ ಫೋಟೋ ಬೋರ್ಡ್ ಪಂಡು ವಿನಯ ಮಂತೊಂದುಲ್ಲೆ ಪೂರೆಲ್ಲ ತುಂಬ. ಅಂಚ ನಮ್ಮ ಒಂಜಿ ಮುರಣಿ ಮೂಜಿ ವಾರಡ್ ಯಾನ ಸದಸ್ಯರ ಪಾತ್ರ ಪಂಡಿದ್ದೆ ಅಂಡ ನಮ್ಮ ಸದಸ್ಯರಿಗೆ ಏನೆಲ್ಲ ಒಂದು ಗೊತ್ತುಜಿ ಲಾಯಕ್ ಪಂಡಿದ್ದೆ ಪಡೆದು ಇಂಕ್ ಅಕ್ಲ ಮನದಾಳದ ಒಂಜಿ ಪಾತ್ರ ಬೋಡಿತ್ತು. ಐಟ್ ನಮ್ಮ ಲತೀಶಣ್ಣ ಬೊಕ್ಕ ಜೀವನದ ಐತ ಜವಾಬ್ದಾರಿ ಕೊಡ್ದಿತ್ತೆ. ತೀರ್ಪುಗಾರರಾದ ಜನ ಡಿಸೈಡ್ ಮಾಡಿದ್ದಾರೆ ಅಂಚ ಐತ ಬಗ್ಗೆ ಆರೆ ಪನೋಡು ಪಂಡ್ ಕೇಳಬಹುದು. ಮೋಕ್ಷದ ಬಂಧುರೆ, ನಮ್ಮ 2024 25ನೇ ಸಾಲದ ಗುರ್ಕಾರ್ದಿ ಶ್ರೀಮತಿ ಸುಧಾ ಸುರೇಶ್ ಮೇರಾವ್ಜಿ ಬಾರಿ ಮಲ್ಲ ಆಸೆ ಇರ್ತದೆ. ಪಟ್ಟ ನಮ್ಮ ಘಟಕದ ಸದಸ್ಯರು ದುಂಬು ಬತ್ತದ ಒಬ್ಬೇ ಒಂಜಿ ಕಂಜಾವಾಡು ದುಂಬು ಬತ್ತದ ಧೈರ್ಯೋಡೆ ಪಾತೆರೋಡು ಬಂಪುನ ಒಂಜಿ ಅನ್ನ ಮನಸ್ಸದ ಇಚ್ಛೆ ಇರ್ತದೆ. ಅಂಚಾದ ಸರಿನ ಮಹಾಸಭೆದ ಬೊಕ್ಕ ಮೂಜಿ ಸಾಪ್ತಾಹಿಕ ಸಭೆಟ್ ಐಕಾರ ಅವಕಾಶ ಕೊಡ್ತಿದ್ದೇವೆ. ನಿಖಿಲ್ ನಿಖಿಲ್ ನಿಖಿಲಾಗೆ ದುಂಬು ಬತ್ತದ ನಿಖಿಲ ಮನಸ್ಸದ ಒಂಜಿ ಹೆಚ್ಚಿನ ಅನಿಸಿಕೆ ಉಂಟು ಅವಿನ ಪರೋಡು ಬಂದು ಅಂಚಾದ ಎಂಕ್ ಲತೀಶ್ ಸಂಗೋಳಿಗೆ ಬೊಕ್ಕ ಜೀವನ್ ಕೊಲ್ಯ ಆ ಒಂಜಿ ನಿರ್ಣಯದ ಜವಾಬ್ದಾರಿಕೆಯನ್ನು ಕೊಡ್ತಿದ್ದೇವೆ. ಅಂಚಾದ ನಮ್ಮ ಕೆಲವೊಂಜಿ ಸದಸ್ಯರ ಅಕ್ಲ ಅನಿಸಿಕೆಯನ್ನು ಬಂದೇವೆ ಆ ಮೂಜಿ ವಾರಡ್. ಆಂಡ ನಮ್ಮ ಅಧ್ಯಕ್ಷರಿಗೆ ಖುಷಿ ಖುಷಿ ಕೊರ್ನ ಅನಿಸಿಕೆ ಆರ್ನ ಉಡಲಡು ಆರ್ನ ಮನಸ್ಸದ ಹೆಚ್ಚಿನ ಆ ಒಂಜಿ ಅನಿಸಿಕೆ ಬೋಡಿರ್ತದೆ. ಆ ಅನಿಸಿಕೆಯನ್ನು ಕೊರ್ನಾಕಲು ಬಾರಿ ಒಂಜಿ ಕುತೂಹಲದ ಮೂಲಂಜಿ ವಿಷಯ ವಿಶೇಷ ಬಹುಮಾನನ ಕೊರಡು ಬಂದಿದ್ದೀರ ಬೊಕ್ಕ ಈ ಒಂಜಿ ಸತ್ತಲ ಪಾಡ್ದಿದ್ದೀರಿ. ಈ ವಿಷಯನ ಓದ್ಲ ಎರಡಲ ಪನ್ನೆರ ಬರಲಿ ಅಂಚಾದ ಅವು ನಮ್ಮ ಗುರ್ಕಾರರಿಗೆ ಬೊಕ್ಕ ತೀರ್ಪುಗಾರರಿಗೆ ಮಾತ್ರ ಗೊತ್ತಿರ್ತದೆ. ಇತ್ತೆ ಆ ಒಂಜಿ ವಿಶೇಷ ಬಹುಮಾನ ನಮ್ಮ ಘಟಕದ ಪೊಂಜೋಲೆಡ್ದು ಒರಿಯಗು ಬೊಕ್ಕ ಆಂಜನಕ್ಲೇಟ್ ಒರಿಯಗು ಕೊರಡು ಬಂದಿದ್ದೀರ. ಅಂಚಾದ ಪೊಂಜನಕ್ಲೇಟ್ ನಮ್ಮ ಘಟಕದ ಪೊಂಜನಕ್ಲೇಟ್ ಆ ವಿಶೇಷ ಬಹುಮಾನ ಮಟ್ಟೆಗೆ ಪಾಡ್ನಾರು ಶ್ರೀಮತಿ ಸವಿತಾ ಬಂಗೇರ. ಸವಿತಾ ಬಂಗೇರ ಮೇರೆಗೆ ದಿಂಚಿವುಡಂತ ಅಭಿನಂದನೆಗಳು. ಅದರ ಚಾವಡಿ ಪತ್ರದ ಒಂದು ವಿಶೇಷ ಇನಾಮು ನಮ್ಮ ಗುರ್ಕಾರ್ದಿ ಸುಧಾ ಸುರೇಶ್ ಮೇರಡ ಜತನೋಡು ಬಂದ ವಿನಯವಂತದಲ್ಲೇ ವಿಶೇಷ ಬಹುಮಾನ ಸವಿತಾ ಬಂಗೇರ ನಮ್ಮ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಪೆರ್ಮೆದ ಸದಸ್ಯರು. ಅಭಿನಂದನೆಗಳು. ಅಂಚನೆ ನಮ್ಮ ಆಂಜನಕ್ಲೇಟ್ ವಿಶೇಷ ಇನಾಮನ ಮಟ್ಟೆಗೆ ಬಾಡಿನಾರು ಶಶಿಕಾಂತ್ ಪರ್ಯತ್ತೂರು. ಶಶಿಕಾಂತ್ ಪರ್ಯತ್ತೂರು ಇದಕ್ಕೆ ದಿಂಜುವುಡಂತ ಅಭಿನಂದನೆಗಳು. ಇದು ವಿಚಾರದ ಚಾವಣಿಗೆ ಬಂದಿದ್ದು ನಮ್ಮ ಗುರ್ಕಾರ್ಗಡ ವಿಶೇಷ ಇನಾಮ ಪಡೆದು ಬಂದಿದ್ದ ವಿನಯ. ವಿಶೇಷ ಇನಾಮ ಪಡೆಯ ಇರುವೆಗಳ ಸೊಮ್ಮೆಲು ಅಂಚನೆ ಈ ಬಹುಮಾನನ ಪ್ರಾಯೋಜಕತ್ವ ಮಂದಿನ ನಮ್ಮ ಗುರ್ಕಾರ್ದಿ ಸುಧಾ ಸುರೇಶ್ ಹಿರೇಗಳ ದಿಂಜುವುಡಂತ ಸೊಮ್ಮೆಲು. ಒಂದು ಸದಸ್ಯರನ್ನ ಏನ ಗಮನಗಳ ಕನತಿಚ್ಚಾಗ ದಾಯಪಂಡ ಎಂಕಲ್ನ ನೇರ ನೋಡಿ ಓಡಿದ್ದೆ ಆ ಉದ್ದೇಶಕ್ಕೋಸ್ಕರ ಇಂಚ ಮಂತೀನಿ. ಪೂರರಿಗಳ ಅಭಿನಂದನೆ. ನನ್ನ ನಮ್ಮ ಲತೀಶಣ್ಣಗ್ ಲತೀಶಣ್ಣರ್ ಅನ್ನ ಒಂಜಿ ಸಾಲ ಇತ್ತು ಬಾಕಿ ಉಂಟು. ದಾಯಪಂಡ ಯಾನರೆಗ್ ಒಂಜಿ ಮಲ್ಲ ಒಂಜಿ ಉಡುಗೊರೆ ಕೊರಡು ಒಂದು ಯಾನ್ ಡಿಸೈಡ್ ಬಂದಿದ್ದೆ. ಅಂಡ ಲತೀಶಣ್ಣ ಒಂಜಿ ಪುಸ್ತಕನ ಇಂಕ್ ಬಿಡುಗಡೆ ಮತ್ತೊಂದು ಕೊರ್ಚೇರಿ ಅಂಚ ಅದನ್ನ ನೆಕ್ಸ್ಟ್ ಅರೆಗೊಂಜಿ ಎನ್ನ ಲೆಕ್ಕಡೆ ಒಂಜಿ ಅರೆಗೊಂಜಿ ಮಲ್ಲ ಉಡುಗೊರೆ ಕೊರಡು ಆಸೆ ಉಂಟು. ಅಂಚ ಇತ್ತ ಅರೆಗೆ ಆದ್ರೆ ಆರೆ ನಮ್ಮ ವಾರ ವಾರ ತುಳುವೆರೆ ಚಿಯನ ಮನ್ಪೇರು ನಮ್ಮ ಸಭೆಗೆ ಒಂಜಿ ಪೊರ್ಲು ಕನಪಿನ ಪಂಡ ನಮ್ಮ ಲತೀಶಣ್ಣೆ ಆ ಪೊರ್ಲುಗೋಸ್ಕರ ಒಂಜಿ ಎಲ್ಲಿಯ ಇನಾಮು ನಾವೇ ಕೊರೋದಿಲ್ಲ. ಅರೆಗೆ ನಾನು ಮಲ್ಲ ಇನಾಮು ಕೊರ್ಪಿನ ಬಾಕಿ ಉಂಟು. ಅವೇ ನನ್ನ ಗಮನಕ್ಕೂ ಕನತೀನಿ ಅವ ಅರೆಗೆ ಗೊತ್ತಾಗ್ಲಿದೆ ವಿಷಯ ದಾಯಿಗೆ ಅರ ಒಂಜಿ ಪುಸ್ತಕ ಬಿಡುಗಡೆ ಅವಳ ಕೊರ್ಪಿನ ಆಸೆ ಇದೆ. ಅಂಚ ಅರೆಗೆ ಒಂಜಿ ಎಲ್ಲಿಯ ಇನಾಮು ಅರೆಗೊಂಜಿ ಕ್ಷಮೆ ಪಡೆ, ನಮಗೆ ಟೈಮ್ ಲೇಟ್ ಆಗಿದೆ. ನಮ್ಮ ಜಯಕುಮಾರ್ ಒಂಜಿ ವೇದಿಕೆ ಪಂಡ ಏನಂದ್ರೆ ಒಂಜಿ ಮೊಮೆಂಟ್ ದೆತ್ತೊ ನೋಡಿ ದಾಯಪಂಡ ಎಂಕ್ಲೆಗ್ ಖುಷಿಕ್ಕೆ ಅನ್ಕೊರ್ಪಿನಿ. ಒಂಜಿ ಜಯಕುಮಾರ್ ಅಣ್ಣೆ, ಒಂಜಿ ಸುನಿಲ್ ಕೆ ಅಂಚನ್, ಹರೀಶ್ ಕೆ ಪೂಜಾರಿ, ಈಶ್ವರ್ ಸುವರ್ಣ ಮಾತೆಲ್ಲ ಒಂಜಿ ವೇದಿಕೆ ಪಂಡ ಎನ್ನ ಭಿನ್ನಯ. ಈಶ್ವರನೇ ವಿತರಣದ ಚಾವಣಿಗೆ ಬರೋದು ಮತ್ತು ವಿದಾಯ ಬರ್ತದಲ್ಲ. ಇತ್ತುಂಡು ಎಂಕ್ ಏನಾಂಡಲ ಪುದರ್ನೆ ಅನುಭೂತಿ ಪೋದಿತ್ತಂಡ ಮಾಪ್ ಮನ್ಪುಲೆ ನಮ್ಮ ಒಂಜಿ ಸಮಾಜದ ಮಿತ್ತ್ ಮೋಕೆ ದೀದ್ ಬೈದಿನ ಪೂರೆರೆಗ್ಲ ಅಭಿನಂದನೆ ಪನ್ಪೆ ಐತೊಟ್ಟುಗು ಎನ್ನ ಇಲ್ಲದ ಕುಲು ಮಾತೆರ್ಲ ಪೋಲುಲ್ಲೆರ್ ಅವೆಂಕ್ ಮಸ್ತ್ ಖುಷಿತ ವಿಷಯ ಅಂಚನೆ ಲೈದಿನ ಪ್ರತಿ ಒರಿಲ ಯುವವಾಹಿನಿದ ಮಿತ್ತ್ ಮೋಕೆ ದೀದ್ ಬೈದರ್ ನಿಕ್ಲೆಗ್ ಯಾನ್ ಉಡಲ್ದ ಅಭಿನಂದನೆ ಪನ್ಪೆ ಯಾನ್ ಕೋಡೆ ಖಾದರ್ ಸರ್ಗ್ ನಮ್ಮ ಖಾದರ್ ನಮ್ಮ ಉಳ್ಳಾಳದ ನಮ್ಮ ಸಭಾಪತಿ ಖಾದರ್ ಸರ್ ಅರೆಗೆ ಕಾಲ್ ಮಾಡ್ತಿದ್ದೆ ಆರೆ ನಿಮಿಟ ಬರ್ಪೆಂದೆ ಪಂಡಿತ್ತೇರು ಅರೆಗ್ ಕಾರಣಾಂತರದಿಂದ ಬರ್ರೆ ಆಯ್ಜರೆಗ್ ಅಂಚ ಅರೆಗ್ ಕೊಂಚ ಮೆಸೇಜ್ ಕೊರ್ದಿತ್ತೇರು ನಮ್ಮ ಮೂಲು ಯುವ ವಾಹಿನಿದ ಒಂದೈಟ್ ನಿಕ್ಲೊಂಜಿ ಕಂಪ್ಯೂಟರ್ ತರಬೇತಿ ಮನ್ಪುಲೆ ನಿಕ್ಲೆಗ್ ಐಕ್ ಎನ್ನ ಎಂಚಿನ ಸಹಕಾರ ಬೋರ್ಡು ಯಾನ್ ಕೊರ್ಪೆಂದ್ ಪಂಡುದು ಅರೆ ಕಾಂಡಲೆ ಕಾಲ್ ಮಾಡ್ತು ಪಂಡೇರು ಯಾನ್ ಎಂಚ ಟೈಮ್ ಇತ್ತದ ಬರ್ಪೆ ದಯಮಂಡ ಅರಲ್ಲ ಕೇರಳ ಇತ್ತಿನ ಹತ್ರ ಬರ್ರ ಆಯ್ಚಿಗೆ ಅಂಚೊಂಜಿ ಮೆನ್ಷನ್ ಮನ್ಪುಲೆ ಯಾನ್ ಖಂಡಿತವಾದ್ಲ ನಿಕ್ಲೆಗ್ ಎನ್ನ ಸಪೋರ್ಟ್ ಏಪೋಗ್ಲ ಉಂಡು ಪಂಡುದು ನಿಕ್ಲೆಗ್ ಆಶಯ ಕೊರ್ತೇರು ನನ್ನ ಟೈಮ್ ದಾಲ ಜಾಸ್ತಿ ಎತ್ತೊಂದು ಕೊಡ್ಸಿ ನಾನು ಏನೇ ನಾಡಲ್ಲ ಪುದಾರ್ ಗುರ್ತು ಪೋದಿತ್ತಲ್ಲ ದಯಮಂತದ ಮಾಪ್ ಮನ್ಪುಲೆ ನಿಕ್ಲೆನ ಪ್ರೀತಿ ನನ್ನ ನೆಕ್ಸ್ಟ್ the ಅಧ್ಯಕ್ಷರಿಗೆ ನಿರಂತರವಾದ ಏಪಲ ನಮ್ಮ ನಮಕ್ ಅಧ್ಯಕ್ಷದ ಅವಧಿ ಒಂಜಿ ವರ್ಷ ಅಂದಾಂಡಲ ನಮಕ್ ಜವಾಬ್ದಾರಿ ಅವು ನಿರಂತರವಾದ ಪ್ರತಿ ಒರಿಯಾಗ್ಲ ಒಪ್ಪುಂಡು ಅಂಚ ನೆಕ್ಸ್ಟ್ ಇಲ್ಲ ಪ್ರತಿ ವರ್ಷಲ ಇಂಚೆನೆ ಒಂಜಿ ನಿಕ್ಲ ಸಪೋರ್ಟ್ ಪ್ರತಿ ಒರಿಯಾಗ್ಲ ಒಪ್ಪಾಡು ಪನೊಂದು ನಮ್ಮ ಕೇಂದ್ರ ಸಮಿತಿದ ಕಾರ್ಯದರ್ಶಿನ ಬಾಬಣ್ಣಲ್ಲೇರು ಆರೆಂಗ್ ಕಾರ್ಯಕ್ರಮ ದುಂಬಲಕ್ಕೆ ಏನಂದು ಹೋಗ್ತೇವೆ ಸುಧಾಕ ಇಂಚ ಮಾಡ್ತಾರೆ ಟೈಮ್ ಮುಗಿಪುಲೆ ನಮ್ಮ ಶಿಸ್ತುಡು ಮನ್ಪುಲೆ ಪಂಡದು ಅರೆಲ್ಲ ಯಾನ್ ಪೊರ್ತುಡು ನೆನಪು ಮಂತೊಂದಿಲ್ಲ ಎಸ್ ಟಿ ಕೆ ಆರ್ ನಮ್ಮ ಗಣೇಶ್ ಅಣ್ಣೆ ಅರ್ನ ಸಪೋರ್ಟ್ಲ ಎಂಕ್ಲೆಗ್ ದಾದ ಪ್ರೋಗ್ರಾಮ್ ಆನಾಗಲ್ಲ ಇಂಚಿನ ಆನಾಗಲ್ಲ ಅರ್ನ ಸಪೋರ್ಟ್ಲ ಎಂಕ್ ಏಪೋಗ್ಲ ಒಪ್ಪುಂಡು ಅರ್ಲ ಒಂಜಿ ವೇದಿಕೆಗ್ ಬರೋಡ್ ಪಂಡ್ ಕೇನೊಂದಿಲ್ಲ. ಕೇಂದ್ರ ಸಮಿತಿಯ ಪ್ರಚಾರ ನಿರ್ದೇಶಕರಿನ ಭಾಸ್ಕರ್ ಆರ್ಲ ಒಂಜಿ ವೇದಿಕೆ ಬರ್ಪಂಡು. ಒಂಜಿ ವರ್ಷದ ಅವಧಿಗೆ ನಮ್ಮ ಮಾತೇನಲ್ಲ ಸಹಕಾರಡು ಎಟ್ಟೆ ಬೇಲೆ ಆಗ್ತದೆ ಇನ್ನೊಂದು ಯಾನ್ ಎಂಕ್ ಮಾತೆಲ್ಲ ನಿಕುಲು ಅವಕಾಶ ಕೊರ್ನಿಂಗ್ ಯಾನ್ ನಿಕ್ಲೆಗ್ ಯಾನ್ ಉಡಲ್ ನಿಂಚಿನ ಸೊಲ್ಮೆಲ್ ಪನ್ಪೆ ಅಂಚನೆ ನನ್ನ ತುಂಬ ನಮ್ಮ ಸದಸ್ಯರ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಂಡು ವನಸಾದ ಮಾತೆಲ್ಲ ಆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ವೀಕ್ಷಣೆ ಮನ್ಪೋಡು ಪಂಡದು ಏನೊಂಜಿ ಕೋರಿಕೆ ಒಂಜಿ ಕ್ಷಮೆ ಇಪ್ಪಡು ಯಾನ್ ಸಮಯಕ್ಕೆ ಮುಗಿಪೋಡು ಪಂಡದು ಆಯ್ನಾಯ್ತು ಪ್ರಯತ್ನ ಮತ್ತಿ ತಡ ಅಂಡು ಐಕ್ ಮಾಪೊಪ್ಪಡು. ನನ್ನ ನೆಕ್ಸ್ಟ್ ಅವಕಾಶಕ್ಕಾದ ಸೊಲ್ಮೆ ಸೊಲ್ಮೆಲು ಪಕ್ಕಿಗೆ ರೆಕ್ಕೆದ ಬಲ ತಡಪೆಗೆ ಅಂಬಿದ ಬಲ ಪನ್ಪುನ ಪೆರಿಯಕ್ಲ ಪಾತ್ರ ಬಂದುಲೆ ಅಂದು ನಮ್ಮ ಗುರ್ಖಾಂಡಿ ಸುಧಾ ಸುರೇಶ್ ಮೇರು ನಮ್ಮ ಯುವವಾಹಿನಿ ಘಟಕ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಪೊಂಜನಕ್ಲೆಗೆ ಖಂಡಿತವಾದ ಒಂಜಿ ಬಲ ಆಗ ಧೈರ್ಯದ ಪಾತ್ರ ಆ ಒಂಜಿ ಧೈರ್ಯದ ಕಜ್ಜನು ನಡಪಾದ ಕೊರ್ನ ಆ ಒಂಜಿ ವರ್ಷದ ಅನುಭವದ ಪಂಡಿ ಖಂಡಿತದ್ದು ನಮ್ಮ ಪೊಂಜು ವಿಶೇಷವಾದ ನಮ್ಮ ಘಟಕದ ಪೊಂಜನಕ್ಲೆಗೆ ಬಲ ಆದೊಪ್ಪುಂಡು ಈರ್ನ ಆ ಉಡಲ್ದ ಪಾತ್ರಕ್ಕೆ ಕುಡಾರ ನಮ್ಮ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಸರ್ವ ಸದಸ್ಯರ ಪರವಾಗಿ ದಿಂಜಿ ಉಡಲ್ದ ಸೊಲ್ಮೆನ ಬರೋದುಂಡ. ನಮ್ಮ ಪದುಕೆರೆಗೆ ನೆಂಪುದ ಕಾಣಿಕೆ ಕೊರ್ನ ನಮ್ಮ ಪೆರ್ಮೆದ ಗುರ್ಗಾರ್ತಿ ಸುಧಾ ಸುರೇಶ್ ಮೇರೆಗೆ ನಮ್ಮ ಕೇಂದ್ರ ಸಮಿತಿದ ಗುರ್ಗಾರ ಲೋಕೇಶ್ ಕೋಟ್ಯಾನ್ ಮೇರ್ಲ ನೆಂಪುದ ಕಾಣಿಕೆ ಕೊರಡು ಬಂದು ಈ ಪೊರ್ತುಡಾರ ಅಭಿನಯ ಮಂತೊಂದುಲ್ಲೆ ನಮ್ಮ ಘಟಕದ ಗುರ್ಕಾರ್ದಿ ಸುಧಾ ಸುರೇಶ್ ಮೇರೆಗೆ ಕೇಂದ್ರ ಸಮಿತಿದ ಗುರ್ಕಾರ್ಲು ನೆಂಪುದ ಕಾಣಿಕೆ ಕೊರಡು ಮಾನಾತಿ ಕೊಡೋದು ಈ ಪೊರ್ತುಡಾರ ಅಭಿನಯ ಮಂತೊಂದು. ಬಂಧುಲೆ ನನದುಂಬಗ್ ತುಳುವೆರೆ ಚಿಯರ ವಿಶೇಷ ಪಂತಗೊಪ್ಪುದ ಆದರ್ಶ ಶಾಲಿನ ಆಯ್ಕೆ ಮನ್ಪುನ ಪ್ರಕ್ರಿಯೆ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಕರಿನ 2 ವರ್ಷದಿಂಚಿ ತುಳುವೆರೆ ಚಿಯನ ಪನ್ಪುರ ಯಜ್ಞೆ ಪ್ರತಿ ವಾರ ವಾರ ನಮ್ಮ ಘಟಕದ ಸದಸ್ಯರಿಗಾದ ಬಿತ್ತರವನ್ನುಂಡು. ಇಂದು ಇನಿಕಾದ 2ನೇ ವರ್ಷದ ಪಂಚಾಯತಿಯೊಂದುಂಡು. ಈ ವರ್ಷದ ಒಟ್ಟು 40 ಎಗ್ಗೆರೆಯನ್ನು ಮುಕ್ತಾಯ ಮಾಡ್ತದೆ. ಅಕೇರಿದ ವಿಶೇಷ ಪಂತಗೊಪ್ಪು ಬಂದು ಒಂಜಿ ಪಂತಗೊಪ್ಪುನ ನಮ್ಮ ಅಟ್ಟನ ಮಂತಿದ್ದ ನಮ್ಮ ಯುವವಾಹಿನಿ ರಿಜಿಸ್ಟರ್ ಕೊಲ್ಯ ಘಟಕದ ಸದಸ್ಯರಿಗಾದ ತುಳುವೆರೆ ಚಿಯನ ವಿಶೇಷ ಪಂತಗೊಬ್ಬು 2025. ಈ ವಿಶೇಷ ಪಂತಗೊಬ್ಬು ಒಂಜಿ ಪ್ರಶ್ನೆ ಕೇಂದಿದ್ದ ಅಜ್ಜೆರ್ ಕಲ್ಲು ಒಟ್ಟಿಗೆ ಸೇರ್ದು ಉಂಡಾಯಿನ ಪಿರಾಕದ ಊರ್ದ ಪುದರ್ದಾದ ಪಂಡು. ಅಜ್ಜೆರ್ ಕಲ್ಲು ಒಟ್ಟಿಗೆ ಸೇರ್ದು ಉಂಡಾಯಿನ ಪಿರಾಕದ ಊರ್ದ ಪುದರ್ದಾದ ಪಂಡು ನಾವು ವಿಶೇಷ ಪಂತಗೊಬ್ಬದ ಪ್ರಶ್ನೆ ಆಗಿತ್ತು. ಈ ಪಂತಗೊಬ್ಬకు ಒಟ್ಟು 40 ಪಂತಾರ್ಥಿಲು ಪಾಲ್ಪಡೆದಿದ್ದೇವೆ. ಐಟ್ 33 ಪಂತಾರ್ಥಿಲು ಸರಿ ಉತ್ತರ ಕೊಡ್ತೇವೆ. ಈ ಈ ಪ್ರಶ್ನೆದ ಸರಿಯಾದ ಉತ್ತರ ಅಜ್ಜೆರೆ ಕಲ್ಲು ಉಜಿರೆ. ಅಜ್ಜೆರೆ ಕಲ್ಲು ಉಜಿರೆ ಪಕ್ಕನ ಈ ಪ್ರಶ್ನೆದ ಸರಿಯಾದ ಉತ್ತರ. ಐಟ್ 33 ಜನ ನಮ್ಮ ಸದಸ್ಯರು ಸರಿಯಾದ ಉತ್ತರ ಕೊಡ್ತೇವೆ. ಈ ಪೊರ್ತುಡು ಮಿತ್ತರ್ಮೆದ ಚಾವಟ್ ನಮ್ಮ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿದ ಗುರ್ಕಾರ್ಲು ಈ ಅದೃಷ್ಟ ಶಾಲೆಗೆ ಒಂಜಿ ಅದೃಷ್ಟ ಶಾಲೆಗೆ ಚೀಟ್ ದೆಪ್ಪುನ ಮುಖಾಂತರ ಆಯ್ಕೆ ಮಾಡ್ಕೊಂಡು ಬಂದಾರಣ ವಿನಯ ಮಾಡ್ಕೊಂಡು. ನಮ್ಮ ಕೊಲ್ಯ ಬಂದರೆ ತುಳುವೆರೆ ಚಿಯನ ವಿಶೇಷ ಪಂತಗೊಪ್ಪುದ 2025 ಆದರ್ಶ ಶಾಲೆ ವಿಜೇತರು ಅನಿತಾ ಸುಂದರ್ ಸುವರ್ಣ. ಅನಿತಾ ಸುಂದರ್ ಸುವರ್ಣ 2025 ವಿಶೇಷ ಪಂತಗೊಪ್ಪುದ ವಿಜೇತರ ಅರಗು ದಿಂಜಿಹುಡಂತ ಅಭಿನಂದನೆಗಳು. ಈ ಪೊತ್ತುಡು ಈ ವಿಶೇಷ ಪಂತಗೊಪ್ಪುದ ಈ ನಾಮನು ಪ್ರಾಯೋಜಕತ್ವ ಮಂತಿನ ನಮ್ಮ ಘಟಕದ 2ನೇ ಒತ್ತು ಗುರುಕಾರರು ಶ್ರೀ ಜೀವನ್ ಬೆರಿಕೆ ವಿದ್ಯಾರ್ಥದ ಚಾವಡಿಗೆ ಬರಡು ಇನಾಮನು ಕೈಪಕರಾವಣ ಬಂದಾರ ವಿನಯ ಮಂತಂದುಲ್ಲೆ. ಈ ತುಳುವೆರೆ ಚಿಯನ ವಿಶೇಷ ಪಂತಗೊಪ್ಪುದ ಪ್ರಾಯೋಜಕತ್ವ ಮಂತಿನಾರು ಜೀವನ್ ಬೆರಿಕೆ 2ನೇ ಒತ್ತು ಗುರುಕಾರರು ಆರೆಲ್ಲ ಮಾಧ್ಯಮ ಪರವಾದ ದಿಂಜಿ ಉಡಂತ ಸೊಮ್ಮೆಲು. ಅಭಿನಂದನೆಗಳು ಅನಿತಾ ಸುಂದರ್ ಸುವರ್ಣ ಬೊಕ್ಕ ಇನಾಮನು ಪ್ರಾಯೋಜಕತ್ವ ಮಂತಿನ ನಮ್ಮ ಘಟಕದ 2ನೇ ಒತ್ತು ಗುರುಕಾರರು ಶ್ರೀ ಜೀವನ್ ಬೆರಿಕೆ. ದುಬಾಗೆ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕ ಅನೇಕ ಪದಗ್ರಹಣದ ಅಂಗವಾದ ವಿಶೇಷ ಆಕರ್ಷಣೆಯಾದ ಬೇಗ ಬಲೆ ಇನಾಮು ಗೆಲ್ಲುಲಿ ಪನ್ಪುನಂಚಿ ಆಯೋಜನೆ ಮಂತಿದ್ದ. ಐತ ಪ್ರಕಾರ 1 ಗಂಟೆಗೆ ಯುವ ವಾಹಿನಿದ ಸದಸ್ಯರು ಏರು ಪೂರ ನೋಂದಣಿ ಮಲ್ಪೇರು ಅಕ್ಲೇನೆ ಲಕ್ಕಿ ಡ್ರಾದ ಮೂಲಕ ವಿಜೇತರೆಂದು ಅಂಚನೆ ಈ ಒಂಜಿ ಕಾರ್ಯಕ್ರಮನ ಚಿತ್ತರಂಜನ್ ಕೆ ನಡಪಾದ ಕೊರಡು ಬಂದು ವಿನಯ ಮಂತೊಂದುಲ್ಲ. ಬೇಗ ಬಲೆ ಇನಾಮು ಗೆಲ್ಲಲೆ ಪನ್ಪುನ ಕಾರ್ಯಕ್ರಮ. ಇನ್ನಿತ ಅದೃಷ್ಟಶಾಲಿಯಾದ ವಿಜಿತಾ ಬೇರೆ ಆಯ್ಕೆ ಆಗಿದೆ. ಸುರುತ ವಿಜೇತ ಶಾಲೆಯಾದ ವಿಜಿತಾ ಬೇರೆ ಆಯ್ಕೆ ಆಗಿದೆ. ಅಂಚನೆ ಮೂಜಿ ಇನಾಮೊಂದು ಎಂಕುಲು ನಿರ್ಣಯ ಮಂತಿದ್ದ. ಅಂಚನೆ ರಡ್ನ ವಿಜೇತರಾದ ಶ್ರೀಮತಿ ಸೌಮ್ಯ ಯೋಗೀಶ್ ಬೇರೆ ಆಯ್ಕೆಯಾಗಿದ್ದಾರೆ. ಅಭಿನಂದನೆಗಳು ವಿಜೇತರಿಗೆ. ಅಂಚನೆ ಮೂಜಿನದ ವಿಜೇತರಾದ ಜೀವನ್ ಬೆರಿಕೆ ಬೆರೆಗಳ ತುಂಬ ಹೃದಯದ ಧನ್ಯವಾದಗಳು ಕೊಡುವುದಿಲ್ಲ. ನಾನು ಬೇಗ ವೇದಿಕೆಗೆ ಬಂದಿದ್ದೇವೆ. ಅಂಚನೆ ಸಭಿಕೆರೆಗಳ ಈ ಒಂಜಿ ಕಾರ್ಯಕ್ರಮದ ಆಯೋಜನೆ ಮಂದಿದ್ದ ಇತ್ತೆ ಸಭಿಕೆಯನ್ನ ಅದೃಷ್ಟಶಾಲಿ ಆಯ್ಕೆ ಕಾರ್ಯಕ್ರಮ ನಡಪೆರಡು ಒಂಜಿ ಬಹುಮಾನ ಕೊಡು. ಈ ಒಂಜಿ ಕಜ್ಜನು ರೊಟೇರಿಯನ್ ಪ್ರಮೋದ ಬಳ್ಳಾರ್ ನಡಪಾದ ಕೊಡು ಬಂದು ವಿನಂತಿ ಮಾಡ್ಕೊಂಡು. ಅಡಚಣೆಗೆ ಸಭೆಗೇನೊಂದು ಒಂಜಿ ವಿಜೇತರ ಆಯ್ಕೆ ಆಗ್ತದೆ. ಕಾರ್ಯಕ್ರಮದ ವಿಜೇತರಾದ ಆಯ್ಕೆಯಾಗಿದ್ದಾರೆ ಎಸ್ ಆರ್ ಪ್ರದೀಪ್ ಸಸಿಹಿತ್ಲು. ಅಭಿನಂದನೆಗಳು. ಎಸ್ ಆರ್ ಪ್ರದೀಪ್ ಮೇರೆ ಮಾಜಿ ಪ್ರಧಾನ ಕಾರ್ಯದರ್ಶಿ ಯುವ ವಾಹಿನಿ ಕೇಂದ್ರ ಸಮಿತಿಯವರು. ಸೊಮ್ಮೆಲು ಬಂದಲೆ ನರ ತುಂಬಾಗಿ ಬೇಟೆಪುದ ನುಡಿ ಸೇಸಿನ ಪಾರವನ್ನ ಕೊಟ್ಟು ಬೇತೆ ಬೇತೆ ನಮ್ಮ ಸಮಿತಿದ ಘಟಕದ ಗುರುಕಾರರು ಕಾರ್ಯಂತರು ಅಂಚನೆ ಸಂಘ ಸಂಸ್ಥೆದ ಪದುಕೇರಿ ಶಿರಮೂಡು ಓಲಗಾರುಳ್ಳೇರು ಪೊರ್ತುಗು ತುರ್ತ ಬಂದೆ ರಡ್ಡು ಪಾತ್ರಗಳಿಲ್ಲ ಎಡ್ಡೆಪುದ ನುಡಿ ಸೇಸಿನ ಕೊರಡು ಬಂದು ಈ ಪೊರ್ತುಗು ನಿಗಿಡ ಅಭಿನಯ ಮಾಡ್ತದ್ದು. ಓಂ ಶ್ರೀ ಗುರುಭ್ಯೋ ನಮಃ. ನಮ್ಮ ಕೊಲ್ಯ ಘಟಕದ ಮಸನ್ಮುಖಿ ಅಧ್ಯಕ್ಷರಾದ ಸುಧಾ ಸುರೇಶ್ ನೇರು ಭಾರಿ ಸಮಾಜಮುಖಿ ಕೆಲಸ ಮಲ್ಪದೊಟ್ಟಿಗೆ ಧರ್ಮ ಶಿಕ್ಷಣದ ಕೆಲಸ ಎಲ್ಲ ಭಾರಿ ತೊಡಲು. ದಯಪಟ್ಟ ಧರ್ಮ ಶಿಕ್ಷಣ ಪಟ್ಟ ನಮ್ಮ ನಮ್ಮ ಜೋಕ್ಲೆ ಗಿದ್ದಲ ಜೋಕ್ಲೆ ಧರ್ಮದ ಬಗ್ಗೆ ಕಾಲದ್ದು ಒರಿ ಸೀತೆ ರಾಮೇಯರ ಪಟ್ಟ ಗೊತ್ತು ಅಂಚಾರ ಆಗಲೇ ವೈವೈ ಪಿಕ್ಚರ್ದ ಹೀರೋಯ ಪಟ್ಟರಪ್ಪ ಗೊತ್ತು ಅಂಚಾರು ಈ ಧರ್ಮ ಶಿಕ್ಷಣ ಮಾತುಕತೆಗೊಂಡು ನಡಪಾಡು ಬಂದು ಎನ್ನುವಂತೆ ಆಶಯ. ಅಂಚನೆ ಮಹಿಳಾ ಅಧ್ಯಕ್ಷರಾದ ಕೊಲ್ಯ ಘಟಕ ಎರಡೇ ಮುಂದುವರೆದು ಎರಡೆರಡೆ ಸಮಾಜಮುಖಿ ಕಾರ್ಯಗಳನ್ನು ಮಾಡಿಸಬೇಕು. ಅಂಚನೆ ಅರ್ಧ ತಂಡಕ್ಕೂ ಅಭಿನಂದನೆ ಸಲ್ಲಿಸಬೇಕು. ಅಂಚನೆ ತುಂಬತ್ತಲ ಅಭಿನಂದನ ಅಧ್ಯಕ್ಷರಾಗಿ ಅಂಚಿನ ನಿತಿನ್ ಸರ್ಕಾರ ಬೆಲೆಗಳ ಅಂಚನೆ ಮೇಲಿನ ತಂಡಗಳ ಶುಭಾಶಯ ಕೋರೋದು. ಮಂಗಳೂರು ಘಟಕದ ಬರುವ ಶುಭಾಶಯ ಕೋರೋದು. ಜೈ. ಶ್ರೀ ಗುರುಭ್ಯೋ ನಮಃ. 2025-26 ಸಾಲಿನ ನೂತನ ಕಾರ್ಯಕಾರಿ ಸಮಿತಿಯ ಪದಗ್ರಹಣ ಸಮಾರಂಭದಲ್ಲಿ ಎಂಕೆಲ್ಲ ಯುವವಾಹಿನಿ ಕಾಕನಾಡಿ ರಿಜಿಸ್ಟರ್ ಕಾಕನಾಡಿನ ಬರಬಹುದು ಅಭಿನಂದನೆ ಕೊಡೋದು. ಶ್ರೀ ಗುರುಭ್ಯೋ ನಮಃ. ಶಕ್ತಿನಗರ ಘಟಕ ಸುರುಕಾದ ಒಂದು ವರ್ಷ ಮಾರಿ ಪೊಂಗಲು ಕಂಪ್ಲೀಟ್ ಮಾಡ್ತೀನಿ. ಸೊಲ್ಮೆ ತಂದವರಲ್ಲೇ ಅಂಚೆನೆ ಇನ್ನಿತ ದಿನ ಬರೋಡಲ್ಲ ಪನೊಳ್ಳಿ ದಯಮಟ್ಟ ಇನ್ನಿತ ದಿನನೇ ಎಂಕಲ್ನ ಆಟಿನೊಂಜಿ ಕಾರ್ಯಕ್ರಮ ನಿಗದಿ ಆಗುತ್ತೆ. ಅಂಚ ಅವೇನು ಚೂರು ಆರಡ ಮೋಕೆ ತಿನ್ನಡ ಹತ್ರ ಚೂರು ಪಿರಬಾರ್ದು, ಒಂಜಿ ವಾರ ಪಿರಬಾಡ್ದ ಪಿರಬಾರ್ದು ಮೇರ್ನ ಕಾರ್ಯಕ್ರಮಕ್ಕೆ ಇನಿ ಬೈದ. ಅಂಚ ಐಕ್ಲ ಅರೆಗ್ಲ ಒಂದು ಜವಾಬ್ದಾರಿ ಕೊರೋದಿಲ್ಲ ಪೊರ್ಲು ಅಲ್ಲ ತಂಡ ಎಲ್ಲ ಎಂಕಲ್ನ ಪ್ರೋಗ್ರಾಮ್ ಲೆಕ್ಕ ಬರ್ತದೆ ಪೊರ್ಲು ಮಾಡ್ಕೊಡುವ ಏನಿಲ್ಲ. ಅಂಚನೆ ನೂತನ ಆಯ್ಕೆ ನಿತಿನ್ ಅಧ್ಯಕ್ಷರಿಗೆ ಮೇರೆಗೆ ಒಂದು ಫ್ಲವರ್ ಕೊಟ್ಟು ಅಭಿನಂದನೆ ಮಾಡ್ತಾರೆ. ಪೂರ ಯುವವಾಹಿನಿಯ ಕುಟುಂಬ ಸದಸ್ಯರೇ, ಯುವವಾಹಿನಿ ಗ್ರಾಮ ಚೌಡಿ ಘಟಕದ ಪರವಾಗಿ ಬೇಗ ಈ ಪೂರ ಕಾರ್ಯಕ್ರಮಗಳು ವೈದ್ಯಕೀಯ ಶುಭಾಶಯಗಳು. ಯಾರು ಒಂದು ಪಾತ್ರ ನೆನಪು ಮಾಡ್ಕೊಡೋದು ದಯಪಟ್ಟ ಎಂಕ್ಲ ಮಲ್ಲಣ್ಣ ಎದುರು ಕೊಳ್ಳೆ ಘಟಕ ಎಂಕ್ಲೇನು ಉಂಟು ಮಾಡ್ತಾರೆ ಒಂದು ವರ್ಷದ ಪ್ರಯತ್ನ ಬಯಕ ಘಟಕ IT ಅದು ಯಶಸ್ವಿ ಆಗ್ತದೆ. ಎಂಕ್ಲೇನು ಯಶಸ್ವಿ ಆಗ್ತದೆ ಮಾರ್ಗ ಅನುಕೂಲ ಬೊಕ್ಕೊಂದು ಎಲ್ಲಿ ವಿಷಯ ಪಟ್ಟರು ದಯಪಟ್ಟ ನಮ್ಮ ಪೂರೈಕ್ಲ ಪಂಜನಗಳು 33% ಮತ್ತು ಹೋರಾಟ ಮಾಡೈತೆ ಮೂರು 50% ಕ್ರಾಸ್ ಆದ 10% ಇರುತ್ತೇವೆ. ಅವರು ನಮ್ಮ ಯುವ ಸಂಘಟನೆಗಳ ಬಲ ಪಡೆಯಲಿಕ್ಕೆ ಭಾರಿ ಖುಷಿ ಆಗ್ತದೆ. ಈ ದಿನ ಈ ಒಂದು ವರ್ಷದ ಅವಧಿಯಲ್ಲಿ ಭಾರಿ ಕಾರ್ಯಕರ್ತನ ಸುಧಾ ಸುರೇಶ್ ಮನೆಗೆ ಏಕಲ ಗ್ರಾಮ ಚೌಡಿ ಘಟಕದ ಬರೋದು ಅಭಿನಂದನೆಗಳು. ಅದೇ ರೀತಿ ದುರ್ಗದ ಗುರಿಕಾರನ ನಗಪದ್ಧತಿ ಜವಾಬ್ದಾರಿದ ಪುಗಳಿಗೊಂಡ ಎಂಕ್ಲ ನಿತಿನ್ ತರ್ಕೇರ ಮಾಡುವ ಮೇರೆಗೆ ಎಂಕ್ಲ ಘಟಕಗಳು ಭಾರಿ ಸಹಕಾರ ಸ್ವಲ್ಪ ನಮ್ಮ ರಡ್ಡು ಘಟಕಗಳ ಮೆಗ್ಗಿ ಪಯಣ ದುಂಬರ್ತದೆ. ಒಂಜಿ ವರ್ಷಡು ಭಾರಿ ಪೊರ್ಲದ ಕಾರ್ಯಕ್ರಮ ಬಂದದೆ. ನಮ್ಮ ರಡ್ಡು ಘಟಕಗಳು ಒಂಜಿ ಸೇರಿದ ಹೂವಾಟ ಒಂಜಿ ಭಾರಿ ಎಂಟನೇ ಕಾರ್ಯಕ್ರಮ ಅನುಭವ ಪಡೆದು ಈ ಸಂದರ್ಭಗಳು ಎನ್ನ ಆಶಯ ಕೊಡಲು ಏಕ ವರ್ಷ ಕೊಡಬೇಕಾಗುತ್ತೆ. ಸೊಲ್ಮೆಲು ನಮ್ಮ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿಯ ರಟ್ಟನೆ ಒತ್ತು ಗುರುಗಾರರು ವಿದ್ಯಾ ರಾಕೇಶ್ ದಯಮಂತದ ವಿಸರ್ಗದ ಚಾವಣಿ ಬರಲು ನಮ್ಮ ಗುರುಗಾರರ ಗೌರವದ ಮಾನಾನಿಗೆ ಸೀತಾರಾಮನ್ ಕೊಡು ಬಂದೇಡ ವಿನಯವಂತದುಲ್ಲ. ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿಯ ರಟ್ಟನೆ ಒತ್ತು ಗುರುಗಾರರು ವಿದ್ಯಾ ರಾಕೇಶ್. ಓಂ ಶ್ರೀ ಗುರುವೇ ನಮಃ. ಸಮಾವೇಶ ನಮ್ಮ ಸುಧಾ ಸುರೇಶ್ ಮೇಲೆ ಮಸ್ತ್ ಎಡೆ ಕೆಲಸ ಆಗ್ತದೆ. ಆತ ಪೂರ ಟೀಮ್ದ ಕಡೆಗಳ ಯಾರು ನಮ್ಮ ಯುವ ಕಡೆಗಳ ಪರವಾಗಿ ಯಾರು ಅಭಿನಂದನೆ. ಅಂಚನೆ ಈ ಸಲದ ಅಧ್ಯಕ್ಷರಾದ ನಮ್ಮ ನಿತಿನ್ ತರ್ಕೇರ ಮಾಡುವ ಮೇಲೆ ಟೀಮ್ಗಳ ಯಾರು ಶುಭಾಶಯಗಳನ್ನು ಪೂರೆಗಳ ಅಂಚನೆ ಕೂಡ ಪ್ರಕಟಣ ಬರ್ಪಿನ ಇದ್ದಾರ ಈಗ ಮುಂದಿನ ಪ್ರತಿಷ್ಠಿತ ಕಾರ್ಯಕ್ರಮ ಆಡಿಡೊಂದಿನ ಕಾರ್ಯಕ್ರಮ ಉಂಟು. ಪೂರೆಲ್ಲ ಹೆಚ್ಚಿನ ಸಂಖ್ಯೆ ಬಂದು ಸೇರೋದೊಂದು ಕಡ ಕೇವಲ ಧನ್ಯವಾದಗಳು. ನನ್ನ ಎರಡ ಎಡ್ಡೆಪುದ ನುಡಿಸೇಸೆ ಪಾರಾಯಣ ಪಾರಾಡು ಜಗ ನಮ್ಮ ದುಬ್ಬುದ ಕಚೇರಿ ಮುಂದುವರೆದಿಲ್ಲ ಬಂದರೆ ಇನ್ನಿತ ಈ ಒಂಜಿ ಪದಗ್ರಹಣದ ಕಜ್ಜನು ಬಾರಿ ಪೊರ್ಲುಡೆ ಓಡಿ ಎತ್ತಾದ ನಮ್ಮ ಈ ಒಂಜಿ ಕಜ್ಜಗು ಕೊರ್ಲೈಸಿದ ದಿನಗಳು ನಮ್ಮ ಮಲ್ಲ ಬಿನ್ನರಾದ ವಿದರ್ಭದ ಚಾವಟು ಒಳಗಾದ ಪುನಗಳು ಈ ಪೊರ್ತು ಡಾಕ್ಲಿಗೆ ನೆಂಪುದ ಕಾಣಿಕೆಯನ್ನು ನಮ್ಮ ಗುರುಕಾರ್ಲು ಸುಧಾ ಸುರೇಶ್ ಕೈ ಪಗರಾವಡು ಬಂದಾಡ ವಿನಯ ಮಂದಲ್ಲ. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿಯ ಗುರುಕಾರ್ಲು ಶ್ರೀ ಲೋಕೇಶ್ ಕೋಟ್ಯಾನ್ ಮೇರೆಗೆ ನೆಂಪುದ ಕಾಣಿಕೆ ಬರಡು. ಅಂಚನೆ ಮಲ್ಲ ಬಿನ್ನರಾದ ಒಳಗಾದ ಪುನಃ Shri Chittaranjan K managing director B R bakery ಮೇರೆಗಳ ನೆಂಪುದ ಕಾಣಿಕೆ ಬರಡು. ಬೊಕ್ಕೊಟ್ಟಿ ಮಲ್ಲಬಿನ್ನೆರಾದ ಕೋಲಗಾದಪ್ಪನ ರೊಟೇರಿಯನ್ ಪ್ರಮೋದ ಕೋಡಾರ್ ನಿರ್ದೇಶಕರ ನವನಿಧಿ ವಿರೋಧೇಶ ಸಹಕಾರ ಸಂಘ ನಿಯಮಿತ ಮೇರೆಗಳ ನೆಂಪುದ ಕಾಣಿಕೆ ಕೊರಡು. ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿದ ಮಂಗಳೂರು ನೈತ ಸಂಘಟನಾ ಕಾರ್ಯನಿರತ ಚಲೀಂಗ್ಲ ಘಟಕದ ಮೌಖಿದ ಸಂಘಟನಾ ಕಾರ್ಯನಿರತ ರಾಜೇಶ್ ವಿಟ್ಲ ಮೇರೆಗಳ ನೆಂಪುದ ಕಾಣಿಕೆ ಕೊರಡು. ಪಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕೊಲ್ಯಾನೇತ ಗುರುಕಾರು ಶ್ರೀ ವೇಣುಗೋಪಾಲ್ ಕೊಲ್ಯ ಮೇರೆಗಳ ನೆಂಪುದ ಕಾಣಿಕೆ ಕೊರಡು. ಅಂಚನೆ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯಾನೇತ ಗುರುಕಾರು ಶ್ರೀ ಗೋಪಾಲ್ ಎಸ್ ಕೊಂಡಾಣ ಮೇರೆಗಳ ನೆಂಪುದ ಕಾಣಿಕೆ ಕೊರಡು. ಶ್ರೀ ನಾರಾಯಣಗುರು ಮಹಿಳಾ ಮಂಡಳಿ ಕೊಲ್ಯನೇತ ಗುರುಕಾರ್ತಿ ಶ್ರೀಮತಿ ತ್ರಿವೇಣಿ ಉದಯ ಕುಂಪಲ ಮೇರೆಗಳ ನೆಂಪುದ ಕಾಣಿಕೆ ಕೊರಡು ಮಂದಿ ಕೊಟ್ಟುಡು ವಿನಯ ಮಂಡಳಿ. ಇದೀಗ ನಮ್ಮ ಈ ಒಂದು ಕಜ್ಜನು ಜುವಪ್ಪ ನೇರ ಪ್ರಸಾರ ಮಾಡ್ತೀನ ನಮ್ಮ ಒವ್ವೇ ಒಂದು ಕಜ್ಜಗೂ ಬೆರಿಗಲಾದಪ್ಪನ ಹೊಸ ಕುರಲ್ ಮಾಧ್ಯಮ ಮಿತ್ರದ ವಿದ್ಯಾಧರ್ ಶೆಟ್ಟಿ ಮೇರೆಗಳ ನೆಂಪುದ ಕಾಣಿಕೆಯನ್ನು ಕೊಡೋರು. ಹೊಸ ಕುರಲ್ ಮಾಧ್ಯಮ ಮಿತ್ರ ವಿದ್ಯಾಧರ್ ಶೆಟ್ಟಿ ದಿನಗಳ ಸಿಬ್ಬಂದಿ ಎರಡ ವಿತ್ತನ ದಯಮಂತದ ವಿದ್ಯಮದ ಚಾವಣಿ ಬರೋದು. ವಿದ್ಯಾಧರ್ ಶೆಟ್ಟಿ ಮೇರೆಗೆ ನೆಂಪುದ ಕಾಣಿಕೆಯನ್ನು ಕೊಡೋರು ಬಂದು ವಿನಯ ಮಾಡ್ತಾರೆ. ನಮ್ಮ ಘಟಕದ ಪೆರ್ಮೆದ ಗುರುಕಾರ್ತಿ ಸುಧಾ ಸುರೇಶ್ ಮೇರೆಗೆ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿದ ಗುರುಕಾರ್ತು ನೆಂಪುದ ಕಾಣಿಕೆ ಕೊಟ್ಟು ಗೌರವ ಮಾಡ್ತಿದ್ದೇನೆ ಸೊಮ್ಮೇಲು. ಸೊಲ್ಮೇಲು ಮೊದಲೇ ನಮ್ಮೊಟ್ಟಿಗೆ ಗೋಪಾಲ್ ಪೂಜಾರಿ ಟ್ರಸ್ಟಿಗಳು ನಾರಾಯಣಗುರು ಧರ್ಮ ಪ್ರಸಾರ ದೇವದಾಸ್ ಮಂಗಳೂರು, ರಾಜೇಶ್ ಸುವರ್ಣ ಬಂಟ್ವಾಳ ಮಾಜಿ ಕಾರ್ಯದರ್ಶಿ ಕೇಂದ್ರ ಸಮಿತಿ, ನಮಿತಾ ಶ್ಯಾಮ್ ಸದಸ್ಯರು ನಾರಾಯಣಗುರು ಅಧ್ಯಯನ ಪೀಠ, ಅಜಿತ್ ಉಪಾಧ್ಯಕ್ಷರು ಗ್ರಾಮ ಚಾವಣಿ ಘಟಕ, ಕಿಶೋರ್ ಕುಮಾರ್ ಕುಪ್ಪಲ ರಂಗ ಕಲಾವಿದರು ಪೂರ ಈ ಸಂದರ್ಭಗಳು ಎತ್ತುಕೊಂಡಾಡುವುದಲ್ಲ. ಅಂಚನೆ ನಿಮಿತ್ತ ಕಾರ್ಯಕ್ರಮ ಭಾರಿ ಕೊರ್ಲದ ಪದ ಈ ಪದಕ್ಕೂ ಮರು ಸಾಹಿತ್ಯ ಕೊಡ್ತಾರೆ ನಮ್ಮ ಘಟಕದ ಮಾಜಿ ಅಧ್ಯಕ್ಷರಾಗಿದ್ದ ಶ್ರೀ ಲತೀಶ್ ಎಂಪೇರು, ಅಂಚನೆ ಸೊರಬಾರ ಕೊಟ್ಟಗರು ಜಗಜೀವನ್ ಕೊಲ್ಯ, ಮುಖೇಶ್ ಕಿನ್ಯಾ, ಸೌಮ್ಯ ಯೋಗೀಶ್, ಯಶಿಕಾ ಪರ್ಯತ್ತೂರು ಮುಖೇಶ್ ಮಾತ ತುಂಬ ಹೃದಯದ ಸೌಂದರ್ಯ ಪಡೋದಿದೆ. ಅಂಚನೆ ನಮಕೊಂಜಿ ಕರೆಯೋಣ ಬೈದರೆ ಯುವವಾಹಿನಿ ರಿಜಿಸ್ಟ್ರೇಟ್ ಶಕ್ತಿನಗರ ಘಟಕದ ಆಟಿನ ದಿನ ತಾರೀಕು 27/7/2025 ಐದಾರು ತಾರೀಕು ಆಟೆ ಈ ಒಂಜಿ ಕಾರ್ಯಕ್ರಮಗಳ ಮಧ್ಯಾಹ್ನದ ಸಹಕಾರ ಬೋರ್ಡ್ ಬಂದು ಅಂಚನೆ ಅಂಚನೆ ಮೊದಲ ಮೊದಲು ಜುಮಾದಿಡ ತಂಕಾರ್ತಿಗೆ ಒಯ್ಲು ನೀರು ಸೊಲ್ಕಾರ್ತಿಗೆ ಬಾಳೆ ಬಾಡಿನ ಕೈಲು ನಮ್ಮ ಕಡ್ಪುಣತ್ತಿಗೆ ಪಡಿಲು ದೀಪುನ ಕಂಡರು ಎಡ್ಡತ್ತಿಗೆ ಪೊರ್ತನು ತುರ್ತು ಮಲ್ಪಂದೆ ಈ ಒಂದು ಸಭಾ ಕಜ್ಜಗು ಅಕೇರಿದ ಮಲ್ಪನ ಕೊಡ್ತು ಸ್ವಲ್ಪ ಸಂದಾಯ ಮಲ್ಪನ ಬರುತ್ತದೆ 2025 ಸಾಲದ ಹೊಸ ಕಾರ್ಯದಲ್ಲಿ ಶ್ರೀ ಸೌಮ್ಯ ಯೋಗೀಶ್ ಕೋಟೆಕಾರ್. ಒಂಜಿ ವಿಷಯವಾಗಿ ನಿಗದಿತ ಪೂರ ಕೇಟರತ ಪದ್ಯ ಆ ಪದ್ಯ ಬಂತಿನಗಳು ಮುಖೇಶ್ ಬೊಕ್ಕ ಸೌಮ್ಯ ಯೋಗೇಶ್ ಅವಳ ನಮ್ಮ ಯುವವಾಹಿನಿ ಕೊಲ್ಲೆ ಘಟಕದ ಸದಸ್ಯರೇ ಖುಷಿ ಆಗುತ್ತೆ. ಮುಖೇಶ್ ಬೊಕ್ಕ ನನ್ನಂಚೆ ನಮ್ಮ ಸ್ವರ ಕೊಲ್ಲೆ ತಿನ್ನಾರು ಶಿರಾಲ್ ಆರ್ಲ ನಿಜ ಮಾತಾಡ ಸ್ಟೇಟಸ್ ಐಟ್ ಮೇಲೆ ಪಾಡಿರ್ತಾರೆ ಆಯ್ತಾ ಸ್ವರ ಕೊಲ್ತಿನಾರು ನಮ್ಮ ಶಿರಾಲ್ ಆಗ ವೇದಿಕೆ ಬರೋದು. ಓಂ ಶ್ರೀ ಗುರುಭ್ಯೋ ನಮಃ. ಯುವವಾಹಿನಿ ಕೊಲ್ಯ ಘಟಕದ ಪದಗ್ರಹಣ ಸಜ್ಜನು ಬಾರಿ ಕೊಡುಡೆ ನಡಪಾದ ಪೆರ್ಮೆದ ಗುರುತಾರ್ತಿ ಶ್ರೀಮತಿ ಸುಧಾ ಸುರೇಶ್ ಮೇರೆಗೆ ನಮ್ಮ ಮಾತೆಯ ಪರವಾದ ಸೌಮ್ಯ ಸಂದಾಯ. ಪುತ್ತೂರು ಮೇರೆಗ್ಲ ಮಾತಿನ ಪರವಾದ ದಿಂಜಿ ಉಡಲ್ದ ಸೊಲ್ಮೆ ಸಂದಾಯ್ತ ಮತ್ತೊಂದು ಪದಗ್ರಹಣ ಸಮಾರಂಭಡು ಪ್ರತಿಜ್ಞಾವಿಧಿ ಬೋಧನೆ ಮಲ್ತಿನ ಯುವವಾಹಿನಿ ಕೇಂದ್ರ ಸಮಿತಿದ ಮಂಗಳೂರು ನೆತ್ತ ಗುರ್ಕಾಲು ಶ್ರೀ ಲೋಕೇಶ್ ಕೋಟ್ಯಾನ ಮೇರೆಗ್ಲ ಬುಡುಬುಡಲ್ದ ಸೊಲ್ಮೆ ಸಂದಾಯ್ತ ಮತ್ತೊಂದಿಲ್ಲ. ಇನಿತ ಕಜ್ಜಡು ಮಲ್ಲ ಬಿನ್ನೆರಾದ ಪಾಲು ಪಡೆಯಿನ Shri Chittaranjan K managing director of B R bakery ಮೇರೆಗ್ಲ ನಮ್ಮ ಮಾತಿನ ಪರವಾದ ದಿಂಜಿಡಲ್ದ ಸೊಲ್ಮೆ ಸಂದಾಯ್ತ ಮತ್ತೊಂದಿಲ್ಲ. Rotarian Shrimati Pramoda Bolar past president inner wheel club of Mangalore south ಇಂಥ ದಿನತಾನೆ ಮಲ್ಲ ಬಿನ್ನೆರಾದ ಪಾಲು ಪಡೆದರು ಮೇರೆಗ್ಲ ನಮ್ಮ ಮಾತಿನ ಪರವಾದ ಸೊಲ್ಮೆ ಸಂದಾಯ್ತ ಮತ್ತೊಂದಿಲ್ಲ. ಯುವವಾಹಿನಿ ಕೇಂದ್ರ ಸಮಿತಿ ಮಂಗಳೂರು ಮೆತ್ತ ಸಂಘಟನಾ ಕಾರ್ಯಂತರು ಅಂಚನೆ ನಮ್ಮ ಘಟಕದ ಮೌಖಿಕ ಸಂಘಟನಾ ಕಾರ್ಯಂತರು ಶ್ರೀ ರಾಜೇಶ್ ಬಿಡ್ಕ ಮೆರೆಗ್ರ ಮಾತಿನ ಪರವಾದ ಸೊಲ್ಮೆ ಸಂದಾಯ್ತ ಬಂದಿಲ್ಲ. ನಮ್ಮ ಘಟಕವು ನುಪ್ಪು ನೀರಿನ ಆಶ್ರಯ ಕೊಪ್ಪಿನ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ ಕೊಲ್ಯ ನೆತ್ತ ಗೊತ್ತಾಲು ಶ್ರೀ ವೇಣುಗೋಪಾಲ್ ಕೊಲ್ಯ ಮೆರೆಗ್ರ ಮಾತಿನ ಪರವಾದ ಸೊಲ್ಮೆ ಸಂದಾಯ್ತ ಬಂದಿಲ್ಲ. ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ ಕೊಲ್ಯದ ಪೆರ್ಮೆದ ಗುರ್ಕಾರ್ಲು ಶ್ರೀ ಗೋಪಾಲ್ ಎಸ್ ಕೊಂಡನ ಮೇರೆಗ್ಲ ಮಾತಿನ ಪರವಾದ ಉಡಲದಲ್ಲಿ ಸೊಲ್ಮೆ ಸಂದಾಯ್ತ ಮತ್ತೊಂದಿಲ್ಲ. ಶ್ರೀ ನಾರಾಯಣ ಗುರು ಮಹಿಳಾ ಮಂಡಳಿ ಕೊಲ್ಯದ ಗುರ್ಕಾರ್ತಿ ಶ್ರೀಮತಿ ತ್ರಿವೇಣಿ ಉದಯ ಕುಂಪಲ ಮೇರೆಗ್ಲ ಮಾತಿನ ಪರವಾದ ಸೊಲ್ಮೆ ಸಂದಾಯ್ತ ಮತ್ತೊಂದಿಲ್ಲ. ಕಾರಂತಿಯನ್ನ ಜವಾಬ್ದಾರಿಕೆಯನ್ನು ಬಾರಿ ಪೊರ್ಲುಡೆ ನಡಪಾದಕ್ಕನ್ನ ಈಗಿನ ಮೂಕೆದ ಕಾರಂತರು ಶ್ರೀ ಜಗಜೀವನ್ ಕೊಲ್ಯ ಮೇರೆಗ್ಲ ನಮ್ಮ ಮಾತುಗಳ ಪರವಾದ ಸೊಲ್ಮೆ ಸಂದಾಯ್ತ ಮತ್ತೊಂದಿಲ್ಲ. ಮಿತ್ತ ಭಾಗದ ಚಾವಡಿಡು ಓಲಕ ಆದೊಪ್ಪುನ ನಮ್ಮ ಘಟಕದ ರಸರತ್ತ 25 ಜನ ಸಾಲದ ಗೊಟ್ಟಾರಿ ಜಕ್ಕ ಜವನೆ ಶ್ರೀ ನಿತಿನ್ ಕರ್ಕೇರ ಮಾಡರು ಮೇರೆಗ್ಲ ಉಡೌಡಲ್ದ ಸೊಲ್ಮೆ ಸಂದಾಯ್ತ ಮತ್ತೊಂದಿಲ್ಲ. ಈ ಸಭಾ ಕಜ್ಜಲು ಸುರುಕು ದೇವನ ಸುಗಿಪು ಮಲ್ಪಿನ ಕುಮಾರಿ ಯಶಿಕಾ ಪರಿಯತ್ತುರು ಮೇರೆಗ್ಲ ನಮ್ಮ ಮಾತಿನ ಪರವಾದ ಸೊಲ್ಮೆ ಸಂದ ಅಂಚಿನೆ ಉದ್ದೀಪನದ ಕೊಟ್ಟದು ಧರ್ಮ ಸಂಸ್ಕಾರದ ಶ್ಲೋಕ ಪಠಣ ಮಲ್ಪಿನ ಧರ್ಮ ಶಿಕ್ಷಣ ಕೇಂದ್ರದ ಕಲ್ಪಾರ್ಥಿಗಳಿಲ್ಲ ನಮ್ಮ ಮಾತಿನ ಪರವಾದ ಸೊಲ್ಮೆ ಸಂದಾಯ್ತ ಮತ್ತೊಂದಿಲ್ಲ. ಇನ್ನಿತ ಈ ಕಜ್ಜಲು ಯೂಟ್ಯೂಬ್ ಪ್ರಸಾರ ಮಲ್ಪಿನ ನಮ್ಮ ಘಟಕದ ಕಜ್ಜಲಿಗೆ ಏಪಲ ಬೆಲೆ ಕೊಟ್ಟು ಕೊಪ್ಪನ ಹೊಸದುರಲ್ಲಿ ಮಾಧ್ಯಮದ ಶ್ರೀ ವಿದ್ಯಾಧರ ಶೆಟ್ಟಿ ಕೊಲ್ಯ ಅರಣ ಬೊಕ ಅರಣ ಸಿಬ್ಬಂದಿಗಳಿಂದ ದಿಂಜುಡಲ್ದ ಸೊಲ್ಮೆ ಸಂದಾಯ್ತ ಮತ್ತೊಂದಿಲ್ಲ. ತಿತ್ತ ಚಾವಡಿದ ಕೊಡಿಯಡಿಟ್ಟು ಓಲಕ ಆದಪ್ಪನ ಅಪ್ಪೆಗೂಡು ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ ಕೊಲ್ಯ ಬೊಕ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ ಕೊಲ್ಯ ಮೆತ್ತ ಪಿರಿಯ ಕಿರಿಯ ಸದಸ್ಯರು ಅಂಚನೆ ನಾರಾಯಣ ಗುರು ಮಹಿಳಾ ಮಂಡಳಿದ ಮಾತ್ರ ಸದಸ್ಯರಿಲ್ಲ ಬುಡುಬುಡಲ್ದ ಸೊಲ್ಮೆ ಸಂದಾಯ್ತ ಮತ್ತೊಂದಿಲ್ಲ. ಅಪ್ಪೆಗೂಡು ಯುವವಾಹಿನಿ ರಿಜಿಸ್ಟರ್ ಕೇಂದ್ರ ಸಮಿತಿ ಮಂಗಳೂರು ಮೆತ್ತ ಮಾಚಿ ಗುರ್ಗಾರ್ಲು ಕಾರಿಕೆರೆಯನ್ನು ಪದಕರು ಪದುಕಿರು ಎಂಗ್ಲೇನ ಲೆಪ್ಪುಗು ಅತ್ತಿ ಬಿಟ್ಟಿಡು ಬರ್ತದೆ ರಂಗು ಬೀಜಾದರು ಮಕ್ಕಳಿಗಳ ಮಾತಿನ ಪರವಾದ ಉಡಲದಿಂದ ಸೊಲ್ಮೆ ಸಂದಾಯ್ತ ಮತ್ತೊಂದಿಲ್ಲ. ಇನ್ನಿತ ಈ ಸಭಾ ಕಜ್ಜಗು ಬೊಲ್ಪ ಬುಕ ಸ್ವರ ಪೆಟ್ಟಿಗೆದ ಅಟ್ಟನೆ ಮಲ್ತುಕೊರ್ನ ಶ್ರೀ ಗಣೇಶ್ ಕೊಲ್ಯ ಎರಿಗಳ ದಿಂಜುಡಲ್ದ ಸೊಲ್ಮೆ ಸಂದಾಯ್ತ ಮತ್ತೊಂದಿಲ್ಲ. ಇನ್ನಿತ ನಮ್ಮ ಈ ಕಜ್ಜಲು ಯುವವಾಹಿನಿದ ಬೇತೆ ಬೇತೆ ಘಟಕದ ಗುರ್ಕರ್ಲು ಕಾರಂತೇರು ಪದುಕೆರೆ ಎಂಕ್ಲೆ ಮಿತ್ತು ಮೂಕಿದ್ದು ಬೈದರು ಈ ಮೂಕಿಗೆ ಎಂಕೆಲ್ಲ ಬುಡುಬುಡಲ್ದ ಸೊಲ್ಮೆ ಸಂದಾಯ್ತ ಮತ್ತೊಂದಿಲ್ಲ. ನಮ್ಮ ಈ ಕಜ್ಜು ಎಟ್ಟೆಡು ಕೋಡಿ ಎತ್ತರ ಇರ್ಲು ಬಗೆಡು ಕೊಮ್ಮಂಡ ಮಲ್ತಿನ ನಮ್ಮ ಘಟಕದ ಮಾಜಿ ಗುರ್ಕಾರ್ಲು ಬೊಕ ಸದಸ್ಯರಿಲ್ಲ ಒಡಲದಲ್ಲಿ ಸೊಲ್ಮೆ ಸಂದಾಯ್ತ ಮತ್ತೊಂದಿಲ್ಲ. ಅಂಚನೆ ಇಂಥ ಕಜ್ಜಗು ಮೂಕೆಡು ವೈದಿನ ನಮ್ಮ ಸದಸ್ಯರಿನ ಬಂಧುಗಳ ದಿಂಜುಡಲ್ದ ಸೊಲ್ಮೆ ಸಂದಾಯ್ತ ಮತ್ತೊಂದಿಲ್ಲ. ಈ ಬೂಡುದ ಕೊಡಿಯಡಿಟ್ಟು ಕಜ್ಜಲು ನಡಪಾಯ ಜಾಗನ ಒದಗಾದ ಕೊರ್ನ ಅಪ್ಪೆಗೂಡು ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ ಕೊಲ್ಯ ಕೊಲ್ಯದ ಸರ್ವ ಪದಕರೆಲ್ಲ ಬುಡುವುಡಲ್ಲ ಸೊಲ್ಮೆ ಸಂದಾಯ್ತ ಮತ್ತೊಂದಿಲ್ಲ. ತಂತ್ರಜ್ಞಾನ ಎಡಿಟಿಂಗ್ ಮಲ್ತಿನ ನಮ್ಮ ಘಟಕದ ಉದಯೋನ್ಮುಖ ಪ್ರತಿಭೆ ಜಾನ್ ಕೊಲ್ಯ ಇರೇಗಲ ದಿಂಜುಡಲ್ಲ ಸೊಲ್ಮೆ ಸಂದಾಯ್ತ ಮತ್ತೊಂದಿಲ್ಲ. ಕಾಂಡಿದ ಕೊಟ್ಟು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತಿನ ನಮ್ಮ ಯುವವಾಹಿನಿಯ ಸದಸ್ಯರ ಮಾತ್ರ ಕಲಾವಿದರಿಗೆಲ್ಲ ಸೊಲ್ಮೆ ಸಂದಾಯ್ತ ಮತ್ತೊಂದಿಲ್ಲ. 2025-26ನೇ ಸಾಲಿಗೆ ಆಯ್ಕೆಯಾಯಿನ ನಮ್ಮ ಘಟಕದ ಹೊಸ ಕಾರ್ಯಕಾರದ ತಂಡದ ಇಂಜುಡಲ್ದ ಸೊಲ್ಮೆ ಸಂದಾಯ್ತ ಮತ್ತೊಂದಿಲ್ಲ. ಮಿತ್ತರ್ಮೆದ ಚಾವಡಿನ ಬಾರಿ ಪೊರ್ಲುಡೆ ಅಲಂಕಾರ ಮಲ್ತುಕೊನ್ನ ನಮ್ಮ ಸದಸ್ಯರಾಯಿನ ಮಹೇಶ್ ಕಣೀರ್ ತೋಟ ಬೊಕ್ಕ ರಘುರಾಮ್ ಪುರುಷೋತ್ತಮ ಮೇರೆಗಳ ನಮ್ಮ ಮಾತೆಗಳ ಪರವಾದ ಸೊಲ್ಮೆ ಸಂದಾಯ್ತ ಮತ್ತೊಂದಿಲ್ಲ. ಈ ಕಜ್ಜದ ಸಭಾ ಲೇಸನ ಬಾರಿ ಪೊರ್ಲುಡ ನಿರೂಪಣೆ ಮಲ್ತಿನ ಶಿರಾಲಿ ಕೊಲ್ಯ ಬೊಕ ಲತೀಶ್ ಎಂ ಸಂಕೊಳಿಗೆ ಅಕ್ಲೆಗ್ ಬೆರಿತಾಂಗ್ ಕೊರ್ನಾರು ಸುರೇಶ್ ಬಿಲ್ಲವ ನಿಕ್ಲೆಗ್ಲ ನಮ್ಮ ಮಾತೆಗಳ ಪರವಾದ ದಿಂಜುಡಲ್ದ ಸೊಲ್ಮೆ ಸಂದಾಯ್ತ ಮತ್ತೊಂದಿಲ್ಲ. ಈ ಕಜ್ಜೆಗ್ ನಮ್ಮ ಎದುರು ಬೊಕ ಮದೆಟ್ ಉಂಟು ಸಗಾಯ ಮಲ್ತಿನ ಮಾತ ಬಂದೆಗ್ ಈ ಪುರ್ತುಡು ಸೊಲ್ಮೆ ಸಂದಾಯ ಮಲ್ತೊಂದು ಎಂತ ಸೊಲ್ಮೆ ಸಂದಾಯದ ಜವಾಬ್ದಾರಿಗೇನು ಮುಗಿತರದ ಚಿಕ್ಕದು ಚಿಕ್ಕಿದೆಯೊಂದಿಲ್ಲ. ಸೊಲ್ಮೆಲು. ಜೈ ಗುರುದೇವ, ಜೈ ಯುವ. ತೂಲನೆ ಮುದ್ದು ರಾಮನ ಬಂಡ ಬುದ್ಧಿಯುಳ್ಳ ಹನುಮಂತ ಅದ್ದಾಗಿ ಹಾರಿದನೆ ಆಕಾಶಕ್ಕೆ. ಮುದ್ದು ರಾಮನ ಬಂಡ ಬುದ್ಧಿಯುಳ್ಳ ಹನುಮಂತ ಅದ್ದಾಗಿ ಹಾರಿದನೆ ಆಕಾಶಕ್ಕೆ. ಅದ್ದಾಗಿ ಹಾರಿದನೆ ಆಕಾಶಕ್ಕೆ. ಅದ್ದಾಗಿ ಹಾರಿದನೆ ಆಕಾಶಕ್ಕೆ. ಧನ್ಯವಾದಗಳು ದತ್ತಪ್ರಸಾದ್ ಇವರಿಗೆ. ಇದೀಗ ಜೀವನ್ ಹಾನಿ ಮತ್ತು ಜನನ್ ಇವರಿಂದ ದತ್ತ ಪ್ರದರ್ಶನ. Dos, ಜಯ ನಮ್ಮ ಇದೊಂದು ಪುಷ್ಪಾಯನ ಕುಮಾರಿ ಅಕ್ಷತ ಬೊಕ್ಕ ಶ್ರೀರಕ್ಷ ತಂಡದಕ್ಲೆಗ್ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ. ರತೀಶ್ ಎಂ ಸೊಪ್ಪರಿಗೆ ಆರ್ನ ಈ ಸಾಹಿತ್ಯಕ್ಕೆ ಸರೋವರಿಯರ ಎಲ್ಲಿಯ ಪ್ರಯತ್ನ ಹಣೆಟು ಬರೆಯಿನ ಬ್ರಹ್ಮನ ಬರವು ಗಿರೀಶ್ ಕಿನ್ಯ ಇತ್ತೆ Shashikant ಪದೇಕರು ಮೇಲ್ದೊಂಜಿ ಪದ ಉಂಡು ಐಟ್ ಬೊಕ್ಕ ಆರಾಧ್ಯಾಪಕ ಲಕ್ಷ್ ನಿಕುಲು ರೆಡಿ ಆವೊಡು. मैं ಮರೆಯಲಾರೆ ಮೌನ ಗೌರಿಯ ಮೋಹದ ಕೈಬಿಡಲಾರೆ ಬಾರೆ ಬಾರೆ ಚಂದದ ಚೆಲುವಿನ ಒಲವಿನ ಚೆಲುವಿನ. ಇಲಾಖೆ ಬೊಕ್ಕ